ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನ ದುಂಬು ಸುಗಿಪುವ ಜಂಬುನೇರಳ ಕರ್ಮನುಲ ಕೊರುದುಲ ಅಂಬೆಕಾರದ ಬಾಲೆ ಭಕ್ತಿಗ ಅಂಬೆಕಾರದ ಬಾಲೆ ಭಕ್ತಿಗ ಕಂಬ ಬುಡದುಲ ಬತ್ತಿದೀವರಿ ಕಂಬ ಬುಡದುಲ ಬತ್ತಿದೀವರಿ ನಂಬುಗೆಡೆಯಡಿ ಕೊರುವ ಈ ಕಥೆನ ಯಕ್ಷಗಾನ ಕುಲಭರಿತ ಸ್ವಾಮಿನ ಸುಗಿತೊಂದು ಪಗೆಲರಸ ಕುಲಭರಿತ ಸ್ವಾಮಿನ ಸುಗಿತೊಂದು ಜಗತ್ತು ಮರಣದ ಜಗತ್ತು ಮರಣದಾಂತಿನ ಕುರಲು ದಗೆ ಮೋಸ ಕಲು ಕಪಟ ವಂಚನಿಗೆ ದಗೆ ಮೋಸ ಕಲು ಕಪಟ ವಂಚನಿಗೆ ಶ್ರೀರಾಮನ ಅಗಲ ಮಂತ್ರನು ಜಪಿತೆ ಶ್ರೀರಾಮನ ಅಗಲ ಮಂತ್ರನು ಜಪಿತೆ ಬಕುತೆ ಎಸಳೆಸಳು ಶ್ರೀರಾಮನ ಮಂತ್ರನು ಜಪಿತೆ ಬಕುತೆ ಎಸಳೆಸಳು ಕರುಣಿದ ಸಿರಿಕಡಲು ಶ್ರೀರಾಮೇ ಕರುಣಿದ ಕಡಲು ಶ್ರೀರಾಮೇ ಕರುಣಿದ ಸಿರಿಕಡಲು ಶ್ರೀರಾಮೇ ಈರೆ ಕರುಣೆಡು ಕೊರಿ ನಿರಲು ರಘುರಾಮೇ ಈರೆ ಕರುಣೆಡು ಕೊರಿ ನಿರಲು ರಘುರಾಮೇ ರಘುರಾಮೇ ರಘುರಾಮೇ. ನಿರವುನ ಲೋಕದ ಕರ್ಮನು ಜರಿದ ಮೊರೆಸಲೆ ಧರ್ಮನು ಶ್ರೀರಾಮೇ ಮೊರೆಸಲೆ ಧರ್ಮನು ಶ್ರೀರಾಮೇ ಮೊರೆಸಲೆ ಧರ್ಮನು ಶ್ರೀರಾಮೇ ಕರುಣೆದ ಸಿರಿ ಕಡಲ ಶ್ರೀರಾಮೇ ರಾಮ ರಾಮ ಜಯ ರಾಮ ರಾಮ ಜಯ ರಾಮ ರಾಮ ಜಯ ರಾಮ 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 ಜಯ ರಾಮ ರಾಮ ಜಯ ರಾಮ ರಾಮ ಜಯ ರಘುರಾಮ ರಾಮ ಜಯ ಜಯ ರಾಮ ಜಯ ರಾಮ ಜಯ ಶ್ರೀರಾಮ ರಾಮ ಶ್ರೀರಾಮ ಜಯ ರಾಮ ರಘುರಾಮ ರಾಮ ಶ್ರೀರಾಮ ರಾಮ ಶ್ರೀರಾಮ ರಾಮ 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 ಶ್ರೀರಾಮಚಂದ್ರಮ ಓ ದೇವರೇ ಅಪಗ ಅಪಗ ಈ ಹನುಮಂತಗೆ ರಾಮದೇವರ ನೆನಪಾಗುವುದು ಕ್ಷಣ ಕ್ಷಣಕ್ಕುಲ ರಾಮೇ ಓಲಲ್ಲರೆ ರಾಮದೇವರು ಓಲ್ಲರೆ ಹನುಮನ ನೆನಪುಡೇ ಇಪ್ಪುನೆಂಚಿದ ಈ ಹನುಮಂತೆ ಒಂಜಿ ಕಾಲಡು ಅಯೋಧ್ಯೆಯ ಮನ್ನುಡಿ ಶ್ರೀರಾಮದೇವರೇ ಪುಟ್ಟೊಂಡಿರಿ ಅಯೋಧ್ಯೆಯ ಪ್ರಜೆಗಳಿಗೆ ಮಾತ್ರ ದೇವರೇ ಬತ್ತಲ ಕಾಂಡೆ ಬಂಡಿದೆ ಮಾತೆಲ್ಲ ರಾಮ ದೇವರೇ ಪೂಜೆ ಬಂತುತ್ತಿದ್ದೀರಿ ಕ್ಷಣ ಕ್ಷಣಕ್ಕಲ ಅವನು ರಾಮೇ ಮೂಲು ರಾಮೇ ಒಲ್ಪಲ್ಪ ತುಂಡಲ ಶ್ರೀರಾಮಚಂದ್ರಮೇ ಪಂಡಿದಿ ಪ್ರಜೆಗಳು ಪನೊಂದಿತ್ತೀರಿ ಆಂಡ ಅಪ್ಪನ ಪಾತೆಯನ್ನು ಒಲಿಪೇರ ಬೋಡಾದಿ ಅಯೋಧ್ಯ ಪುರೋದೆ ಬುಡ್ದು ಕಾಡಿದು ಬರಡಾಡಿ ಬರ್ಪುನ ಪೊರ್ತುಗು ತನ್ನ ಗುಡಿದಿಲ್ಲ ಅಂಚನೆ ಮೆಜ್ಜಿಲ ಒಟ್ಟಿಗೂ ಮೂತಿ ಜನ ಲಾಪಿದಡಿರಿ ದಾದನೋ ಧನ್ನ ಅವ್ರನ್ನ ಗ್ರಾಚಾರನೂ ಗೊತ್ತಿಜ್ಜಿ ದೇವರಿಗೆ ಅಂಚಿದ್ದ ದುಸ್ಥಿತಿ ಬರುವ ತನ್ನ ಬುಡಿದಿನಿ ದುಷ್ಟೆ ಆಯಂಚಿನ ರಾವಣೆ ಕಪಟಡು ನೆತ್ತೊಂದು ಪೋಯಿ ಒಯ್ತೊಂದು ಪೋಯಿ ಆ ಪುರ್ತಗು ನಾಡು ಒಂದು ಬತ್ತನ ಶ್ರೀರಾಮಚಂದ್ರಮೇ ಹಿಂಗನ ಕಿಸ್ಕಿಂದ ಹುಡುಕುಲ ಬತ್ತಿ ಕಿಸ್ಕಿನಿಗೆ ಬತ್ತಾನಗ ದೂರಡೆ ಗೊತ್ತಾಡಿ ಆರು ಏರು ಹೆಚ್ಚಿನ ಬಂಡಿದೆ ಆಂಡಲ ಸತ್ಯ ಗೊತ್ತಾವಡು ಪಲ್ಪನ ಉದ್ದೇಶಡು ಪ್ರಾಣಿನ ಒಟ್ಟಿನ ವಿಷಾದ ಹೋದು ಅಡಿನ ಪಾತೆ ಆರ್ನ ಪಾತೆನ ಕೇಳನಾನಕ ನನ್ನ ದುಂಬ ಎನ್ನ ಜೀವನಡು ಬದುಕು ಪಲ್ಪನ ಉಂಡೋಂದಾಂಡ ಶ್ರೀರಾಮದೇವನ ಸೇವೆಗೆ ಬೋಡಾದು ಪಂಡಿತ ಇತ್ತೆ ಅಂಚೆನೆ ಆಡಲ ಪಂಡೆ ಆವು ಮಗ ಬಲ ಅಂದು ಪಂಡೆ ದುಷ್ಟ ರಾವಣನೇ ಆಯನ ಒಟ್ಟಿಗಿತ್ತಿನ ಜನ ಅವಿತೋ ರಕ್ಕಸರಿನ ಪೂರ ಕೆರಿಯರಿ ಕೆರಿಪುನಲ್ಪ ರಾಮನ ಅನುಗ್ರಹಡು ಯಾನ್ಲ ಕೆಲವು ರಕ್ಕಸರಿಗೆ ಕೆರ್ತೆ ಅಂಚನೆ ಅಕಡೆ ಪೂರ ಕೆರ್ದಾದ ಪರಮ ಪ್ರತಿಭಕ್ಕೆ ನಂಚಿತ್ತ ಸೀತಾ ಮಾತೆರಿ ಅಯೋಧ್ಯೆಗಳು ತಂದು ಬರ್ತದೆ ಮಾತೆರಿಗಳ ವಿಜೃಂಭಣೆ ಪಟ್ಟಾಭಿಷೇಕ ಆಂಡು ಅಯೋಧ್ಯದ 5 ಬೊಕ್ಕ ಆಂಡು ರಾಮರಾಜ್ಯ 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 ಪಂಡಿದೆ ಧರ್ಮದಾನಿ ಸತ್ಯದಾನಿ ಪಂಡಿದೆ ಮಾತೆಲ್ಲ ತೆರಿಪುರಂಚಿನ ಯೋಗ ಆ ದೇವರಿ ಕನಪದ ಗುರಿ 5 ಬೊಕ್ಕ ಏನನ್ನು ಒಂದು ದಿನ ರೀತಿಯ ಪಂಡಿ ಮಗ ಹನುಮಂತ ನಾನು ನರಮನೆಯಾದ ಉಲ್ಲೆ ಏತು ಸಮಯ ಬದುಕುವೆ ಪಲ್ಪುನವು ಪನ್ಯರ ಸಾಧ್ಯಜ್ಜಿ ನರಮನೆಯಾದ ಪುಟ್ಟಿದ್ದ ಸಾವು ಖಂಡಿತ ಉಂಡು ಏತು ನೇಟೆ ಬದುಕು ಏನು ಪನ್ಯರ ಸಾಧ್ಯಜ್ಜಿ ಈ ಅಂಚತ್ತು ಈ ಅಂಚತ್ತು ಈ ಸೈಪುಜ ಈ ಚಿರಂಜೀವಿ ಮಗ ಈ ಚಿರಂಜೀವಿ ಆಂಡ ಯುಗ ಯುಗಟ್ಲ ಈ ಬದುಕೊಂದೇ ಬೋಡು ವಾಯುಗೊಟ್ಲ ಸತ್ಯದ ತುಡರಾದ ಇಪ್ಪಡು ಸತ್ಯದ ತುಡರಾದ ಇಪ್ಪಡು ಅಂದ ಸತ್ಯ ಧರ್ಮನು ಒರಿಪವಡು ಹನುಮಂತ ಬಂದು ರಾಮದೇವರನ್ನ ಪಾತ್ರದಲ್ಲಿ ಕುರಿ ಈ ಪುರ್ತುಗು ಈ ಯುಗಕ್ಕೂ ಬತ್ತಿಯುತ್ತದೆ ಆಂಡ ಮುಲ್ಪದ ಜನಮಾನಿಯರ ದೂರಗ ಆಪನ ವೇದನೆ ದಾದ ಜಗತೂಯಿ ಭಗವಂತ ಯುಗ ತ್ರೇತೊಡಾನಿಯೇ ಜಗತುಯಿ ಭಗವಂತ ಯುಗ ತ್ರೇತೊಡಾನಿಯೇ ಪಗಿಲಿಲ್ಲ ಕಾತರ ಭೂಮಿ ಪಗಿಲಿಲ್ಲ ಕಾತರ ಭೂಮಿ ಯುಗಮಾಯಿಡಾನಗ ಓ ಸ್ವಾಮಿ ಭೂಮಿಡು ಯುಗಮಾಯಿಡಾನಗ ಓ ಸ್ವಾಮಿ ಭೂಮಿಡು ದಗೆ ಮೋಸ ಕಪಟ ವಂಚನೆಲ ದಗೆ ಮೋಸ ದಗೆ ಮೋಸ ದಗೆ ಮೋಸ ದಗೆ ಮೋಸ ಕಪಟ ವಂಚನೆಲ ಜಗತುಯಿ ಭಗವಂತೆ ಯುಗ ತ್ರೇತೊಡಾನಿಯೇ ಪಗಿಲಿಲ್ಲ ಕಾತರ ಭೂಮಿ ರಾಮ ಶ್ರೀರಾಮ ರಘುರಾಮ ಜಯ ಜಯ ರಾಮ ರಾಮ ಶ್ರೀರಾಮ ರಾಮ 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 ಈ ಪುರ್ತುಗು ಪ್ರಪಂಚನರ ಕಲ್ಲು ಬುಲಾದ ತೂನಗ ದಾದ ಫಲೊಡೋ ಎಂಕು ಒಂಜಿಲ ಅರ್ಥ ಪುಚ್ಚಿ ಆ ಕಾಲೊಡು ಎಂಚ ಇತ್ತಿನ ಭೂಮಿ ಇತ್ತ ಎಂಚ ಆದ ಪಾತುಡು ಕರ್ಮಭೂಮಿ ಅಂದು ಆಟಲ ಜನಮಾನಿರು ಬದಲಾವಣೆ ಆತಿ ಇನಿ ಇತ್ತಿಲ್ಲ ಎಲ್ಲಿ ಪೂಜೆ ದಾಯಗಿ ಅಗ್ರ ಮಲ್ಪುನ ಕರ್ಮ ಅಂಚು ಸತ್ಯ ದಾನೆ ಧರ್ಮ ದಾನೆ ಏನಿಲ್ಲ ಗೊತ್ತುಚಿ ತಾನು ಬದುಕಿಂದ ಆಡಿ ಒಕ್ಕ ಕೊಕ್ಕರಿಯನ ಬಾರೆ ಸೈತಿಂದಲ ಮಲ್ಲತಿ ಎನ್ನ ಬದುಕು ಕ್ಷೇಮ ಆದಿಪ್ಪೋದು ಮುಂದೆ ಮಾತ್ರ ಪ್ರಿಯರ ಮೂಕ ಪ್ರಾಣಿಗಳು ಎಂಬುದು ಮಾತ ಕಾಡುಲ್ಲ ಕಾಡಿನ ಒರಿಪಬೇಡ ಇಜ್ಜಿ ಕಾಡು ನಾಶ ಮಲ್ಪಬೇರಿ ಎಂಕಿಲಿಗೆ ತಿನ್ನರೆ ಪರ್ದು ಇಜ್ಜಿ ಅಂಚನೆ ಪನ್ನೀರ ನೀರಾಳ ಉಂಡ ಅಲ್ಪ ಅಲ್ಪ ಕಟ್ಟ ಪಾಡಿದೆ ಪೂರ ಬೇರೆ ಕಡೆಗೆ ಹೋಗಬೇಕ ಮನಸ್ಸು ಆತೆ ಐದು ಪಕ್ಕ ದೂರ ನೀರಿಗೆ ಎಂಕಲ ತೋಟಕ್ಕೆ ಬೈದಿರಿ ಎಂಕಲಿಗೆ ಪರಿಯಲು ನೀರಿಜ್ಜಿ ಎಂಕಲಿಗೆ ತಿನ್ನರೆ ಇಜ್ಜಿ ಪರ್ದು ಇಂಚ ಪರ್ಯಂದುಳ್ಳೇರಿ ತಪ್ಪುಡು ಮಲ್ಪುಡ ದೂರ ಪಾಡ್ನ ಮೂಕ ಪ್ರಾಣಿ ಹೊರ್ಚಿ ತಿನ್ನೇರ ದಾಲಾಗಿ ಇಚ್ಚಿನ ಮಲ್ಲತ್ತಿ ಕಾಡಿನ ಮೃಗಕ್ಕಲು ಪೂರ ಕಾಡೇ ಇಪ್ಪಡು ಹೊರತು ಊರಿಗೂ ಬರಿಯರ ಬಲ್ಲಿ ಊರಿಗೂ ಬರೋದಿತ್ತಿಲ್ಲ ಕಾಡಿಡು ಅವಕಾಶ ಇಚ್ಚಿ ಐದು ರಾತ್ರ ಎಂಚಾಳ ಮತ್ತು ನಿನ್ನ ಪ್ರಾಣದ ರಕ್ಷಣೆ ಬಂದ್ಬಿಡು ಹೊನ್ಮನ ಉದ್ದೇಶಡು ಇಲ್ಲಿಯೋ ಕರಡಿಯೋ ಒಂದು ಪೂರ ಊರಿಗೂ ಬರ್ಪ ಊರಿಗೂ ಬರ್ತೀನಲ್ಲ ನೆಮ್ಮದಿ ಉಂಡಾ ಐಕ್ಲೇನೆ ಕೇಳ್ತೀರಿ ಮಲಕನೇ ಐಕ್ಲ ಜೀವ ದೇವರಿಗೆ ಕೊಡ್ತೀರಿ ಪನ್ಮನ ವಿಚಾರ ಈ ಮಾನವನಿಗೂ ಗೊತ್ತಿಜ್ಜಿ ಐದು ರಾತ್ರ ಆಕಳಿಗೆ ಕೆತ್ತೀರಿ ಸತ್ಯ ಇಜ್ಜಿ ಧರ್ಮ ಇಜ್ಜಿ ನ್ಯಾಯ ಇಜ್ಜಿ ಇಂಚಿನ ಪರಿಸ್ಥಿತಿ ಚಿರಂಜೀವಿ ಪಂಡಿತು ಯಾನು ಬದುಕೊಂದು ಬೋಡ ಕುಂದು ಎನ್ನ ಕಣ್ಣನ್ನು ತೂದು ಮನಿಪನ ಕುಲ್ಲಡ ಕುಲ್ಲೆ ಅವಲ್ಲಿ ರಾಮ ರಾಜ್ಯನ ತೋತುನ ಈ ಹನುಮಂತೆ ಈ ಹೊತ್ತಗೂ ಇಂಚಿತ ಅನ್ಯಾಯ ಅಪಚಾರನು ತೂಪನ ತಾಳ್ಮೆ ಆ ಶಕ್ತಿ ಖಂಡಿತ ಇದ್ದಿ. ಇದಕ್ಕೆ ಪರಿಹಾರ ನಾಡು ಬಣ್ಣ ಕಾರಣಕ್ಕೆ ಬೋಡಾದು ಇದ್ದೆ ಇಡೆ ಮುಟ್ಟ ಬತ್ತೆ ಇಡೆಗೆ ಬತ್ತಾರದ ಏಳಪ್ಪ ಬನ್ಕ ದುಮ್ಮಂಡ ರಾಮದೇವರ ಹನರೆ ಆಪೇಕಿಲ್ಲ ಪರಿಹಾರ ಎಲ್ಲ ಆವಂದಿರ್ತೀವಿ. ಇತ್ತೆ ಏನು ಪಂಚನ ಮಾತಿಲ್ಲ. ತಾನು ತನ್ನ ಬುಡಿದಿ ತನ್ನ ಜೋಕುಲು ಎಲ್ಲ ಬದುಕು ಎಲ್ಲ ಪತ್ತೈ ಬಂಗಾರು ಇಂಚಿನೇ ಪಂಪುನ ತಂದೆ ಬೊಕ್ಕರಿಗೆ ಉಪಕಾರ ಆಪುನ ಸ್ಥಿತಿಗೆ ವಾಮಾನವಿರ್ಲ ಇಜ್ಜಿ ಏರ್ಲ ಇಜ್ಜಿ ಅಂಚಂಡ ಉನ್ನೆ ಸೃಷ್ಟಿ ಮಂತನಾರ ಏರು ಸೃಷ್ಟಿ ಮಂತನಾರು ಮಹಾಮಾತೆ ಜಗನ್ಮಾತೆ ಆಲೆ ಆದಿಮ ಆದಿಶಕ್ತಿ ಅಲನೇ ಸ್ತುತಿ ಪಡತಾ ಸ್ತುತಿ ಪಡ ಓ ದೇವಿ ಮರಬೂರು ಸುದೆ ಕಡಲ ನೆಲಪಂತಿ ಪನ್ನೀರು ಉರಿದೊಂಬು ಸಿರಿಭೂಮಿ ವಸರೆ ಮರಿ ಸರ್ಪೆ ಕಡು ಮುರುಗ ತರ ತರಡು ಕೊಡುಕಿಂಚಿ ಮರಿ ಸರ್ಪೆ ಕಡು ಮುರುಗ ತರ ತರಡು ಕೊಡುಕಿಂಚಿ ಪೆರಿಶಕ್ತಿ ಆರಿ ಉಳ್ಳಾಲಿ ಪೆರಿಶಕ್ತಿ ಆರಿ ಉಳ್ಳಾಲಿ ವರ ವರತು ವರ ಸಾವು ವರ ತಿಳಿಗೆ ವರ ನಲಿಗೆ ವರ ಪುರಪು ವರ ಸಾವು ವರ ತಿಳಿಗೆ ವರ ನಲಿಗೆ ವರ ಪಾಪ ವರ ಪುಣ್ಯ ಸಾರ ವರ ಪಾಪ ವರ ಪುಣ್ಯ ಸಾರ ವರ ಸತ್ಯ ವರ ಸುಳ್ಳು ತಲೆಕಾರ ಕೊಡುತ್ತಿಂಚಿ ವರ ಸತ್ಯ ವರ ಸುಳ್ಳು ವರ ಸತ್ಯ ವರ ಸುಳ್ಳು ತರೆಕಾರ ಕೊಡುತ್ತಿಂಚಿ ಸಿರಿ ಶಕ್ತಿ ಆರಿ ಉಳ್ಳಾದಿ ಸಿರಿ ಶಕ್ತಿ ಆರಿ ಉಳ್ಳಾದಿ ಪ್ರಪಂಚನೇ ಸೃಷ್ಟಿ ಮಂತನಾಲು ಆದಿಮಾಯೆ ಆ ಉಲ್ಲಾಂದಿ ಈ ಪೊರ್ತುಗು ಆ ಲತ್ತಂದೆ ಇಂಚಿತ ಸ್ಥಿತಿಗೆ ಉನ್ನೇನು ಪರಿಹಾರ ಮಲ್ಪ ಆ ಲತ್ತಂದೆ ಬೇತೇನೆಗಳು ಗೊತ್ತಿಜ್ಜಿ I ಹಿಡಿದು ಗೋಡಾದಿ ಆ ಉಲ್ಲಾಂದಿನೇ ಸ್ತುತಿ ಮಲ್ಪೆ ಅಪ್ಪೆ ಜಯ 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 ಜಗಕ್ಕೂ ಜೀವನೇ ಕೊಡ್ತು ನಲಿಪವು ಜಗಕ್ಕೂ ಜೀವನೇ ಕೊಡ್ತು ನಲಿಪವು ಬಗೆ ಬಗೆತ ಕಾನಿಕೋದ ಸ್ಥಿರ ಶಕ್ತಿನ ಬಗೆ ಬಗೆತ ಕಾನಿಕದ ಸಿರಿ ಶಕ್ತಿನ ಬಗೆ ಬಗೆಟ್ ಸುಗಿದೆ ಬಗೆ ಬಗೆ ಸುಗಿದೆ ಸಿರಿ ಹನುಮಂತಿ ಬಾರಿ ಭಕ್ತಿಡು ಬಗೆ ಬಗೆತು ಸುಗಿತೆ ಬಾರಿ ಭಕ್ತಿಡು ದೇವಿನ ಉಡಲಗುಂಡೊಡು ಹನುಮಂತೆ ಸುಗಿತೆ ಆ ಆ ಆ ಉಡಲ ಭಕ್ತಿಗೆ ಒಲಿದು ಉಡಲ ಭಕ್ತಿಗೆ ಒಲಿದು ಸತ್ಯದ ಪಡಿನ ಕೊರಿಯರ ಬತ್ತಿ ದೇವಿ ಸತ್ಯದ ಪಡಿನ ಕೊರಿಯರೆ ಬತ್ತಿ ದೇವಿ ದುಡಿನ ಬುಡ್ದುಲ ನಿನ್ನ ಸುಗಿಪುದ ನಡೆನ ತೆರುಪೌಲ ದುಡಿನ ಬುಡ್ದುಲ ನಿನ್ನ ಸುಗಿಪುದ ನಡೆನ ತೆರುಪೌಲ ಹನುಮಂತ ಬಾಲೆ ಹನುಮಂತ ಉಡಲು ಪಂಚಿನ ಗುಂಡೊಡು ಏನನ್ನು ಪ್ರತಿಷ್ಠಾಪನೆ ಮಲ್ತದೆ ನಿನ್ನ ನಾರಾಯಡು ಎನ್ನ ನಾಮನು ಪಣ್ಣೊಂದು ಸುಗಿತೋ ನಿತ್ತ ಆತಿ ಎತ್ತು ಯಾನವರ ನಿನ್ನನ್ನು ತೂಡೊಂದು ಯಾನು ಬತ್ನಗ ಈ ಹೊರ ಬುಲಿಪುವ ಹೊರ ತೆಲಿಪುವ ಹೊರ ರಾಧ ಮಲ್ಪುವಂದೇ ನಿಕ್ಕು ಗೊತ್ತಾವಂದು ಅಪಗಂಡ ದಾನ್ನೋ ಒಂಜಿ ಆ ಒಂದಿನ ಮೂಲ ಆ ಒಂದು ಉಂಡು ಪನ್ಪುನೇ ಹಿಂಗ್ ಗೊತ್ತಾಗ್ತದೆ ನಿನ್ನ ಉಡಲ್ದ ಆಸೆ ಎಂಚನೆ ಇತ್ತನಲ್ಲ ಈ ಅಪ್ಪೆಡ ಈ ಪಣ್ಣನೊಲಿ ಯಾನ ನಡಪಾದ ಕೊರ್ಪೆ ಪನಮಗ ಭೂಮಿಡಲ ಬರಗಾಲ ಸೀಮೆಡಲ ಅನ್ಯಾಯ ಭೂಮಿಡಲ ಬರಗಾಲ ಸೀಮೆಡಲ ಅನ್ಯಾಯ ಕ್ಷೇಮ ಮಾರಣ ಹೋಮಮೂಲು ಕ್ಷೇಮ ಮಾರಣ ಹೋಮ ಕ್ಷೇಮ ಮಾರಣ ಹೋಮ ಕ್ಷೇಮ ಮಾರಣ ಹೋಮಮೂಲು ರಾಮದೇವರ ಭೂಮಿದಾಯರಲಿ ಬಲಿಲೆಂದು ರಾಮದೇವರ ಭೂಮಿದಾಯರಲಿ ಬಲಿಲೆಂದು ಈರೆ ಪಾದನು ಸುಜಿತೆಯಾನ ಈರೆ ಪಾದನು ಸುಜಿತೆ ಈರೆ ಪಾದನು ಸುಗಿತೆಯಾನ ಭೂಮಿಡುಲ ಬರಗಾಲ ಸೀಮಿಡುಲ ಅನ್ಯಾಯ ಕ್ಷೇಮ ಮಾರಣ ಹೋಮ ಮೂಲ ಅಮ್ಮ ಅಮ್ಮ ಆಂಜನೇಯ ಚಿರಂಜೀವಿಯ ನಾಡುಲ್ಲೆ ಹಾ ಸೈಯರ ಗೊತ್ತಿ ಚಪ್ಪೆ ಹಾ ಆಂಡಲ ಓಹೋ ಬದುಕುದೆ ಹ್ಮ್ ತುರಿಯರ ಆಪುಜಿ ಹಾ ದಾಯ ಗೊತ್ತುಂಟೆ ದಾಯಿ ಈ ಕರ್ಮ ಭೂಮಿಡಿ ಹ್ಮ್ ಅನ್ಯಾಯ ಅನಾಚಾರ ಒಂದೇ ಲಕ್ಕ ದೋಚಿಲತ್ತದೆ ಓ ಧರ್ಮ ಇಜ್ಜತ್ತೆ ಹಾ ಹಾ ಸತ್ಯ ಇಜ್ಜಿ ಅನ್ಯಾಯ ತಾಂಡವ ಗೊಬ್ಬೊಂದುಂಡ ಎನ್ನ ಮನಸ್ಸು ಗೊತ್ತಿದೆ ಭೂಮಿ ಕರ್ಮಭೂಮಿ ಸತ್ಯದ ಸುತರಾದ ಇಪ್ಪೋಡು ನರಮಾನಿ ಮಲ್ಪನ್ನ ಅನ್ಯಾಯನ ಮಲ್ತಿದಿ ನರಮಾನಿಗೆ ಗೊಬ್ಬರಿಯಾಗಿ ಹಿಂಸೆ ಕೊಟ್ಟು ಮೃಗಕ್ಕುಲಗಳ ಹಿಂಸೆ ಕೊಟ್ಟು ಈ ಪ್ರಪಂಚಡು ತಾನು ತನ್ನ ಬದುಕು ತನ್ನ ಸಂಸಾರ ಮುಂದೆ ಅತ್ತಂತೆ ಬುಕ್ಕೊಲಿನ ಬಂಜಿದ ಬಡವು ಏರೆಗಳ ಗೊತ್ತಾಗ್ತದೆ ಅಲ್ಲಿಗೆ ತೂದು ಸೈಸಾರ ತೀರದೆ ಉಲ್ಲಾತಿಯಾಯಿನ ಎನ್ನ ಅಪ್ಪಯ್ಯನ ಈನ ಮತ್ತೆ ಹನುಮಂತ ಕೊಂಜಿ ಸಾಧಿ ತೋಜಾದ ನಿನ್ನ ಮನಸ್ಸದ ಅಭಿಪ್ರಾಯ ಎಂಚಿನ ಅಂದ ಇಂಕ ಅರ್ಥ ಅಂಡು ದಯಪಂಡ ಯುಗ ಯುಗಟ್ಟು ರಾಮನ ಅವತಾರ ಆದ ರಾಮ ದರ್ಶನ ದಿಕ್ಕು ತಿಕ್ಕೊಂಡು ಇಂಚ ರಾಮದೇವರು ಪಂಡದು ಪೋತಿರಿ ಅಂಚಾದ ಆರೆಣು ತೂಪುನ ಯೋಗಲ ಇಜ್ಜಿ ಇಂದು ಕಲಿಯುಗ ಇಂದು ಈ ಜಾಗಡಿ ಇತ್ತಂಡ ಖಂಡಿತ ನಂಗೆ ಕರ್ಮಭೂಮಿಡು ಧರ್ಮ ವೈತಾವಂದಿಪ್ಪೆರ ಸಾಧ್ಯ ಇಜ್ಜಿ ಮುಲ್ಪ ಧರ್ಮಸ್ಥಾಪನೆ ಆವಡು ಪಂಚನ ಉಡಲ್ದ ಆಸೆನಿ ಏನಡ ಪಣ್ಣೊಂದುಂಡ ಆವಡಪ್ಪ ನಿಕ್ ಎಂಚಿನ ಆವಡುಂದುಂಡ ಅವೇನ ನಡಪ್ಪಾಯರ ಯಾನು ವ್ಯವಸ್ಥೆ ಮಲ್ಪುವೆ ಈ ಸುಕೋಟಿ ಹನುಮಂತಗ ದಿಂಜ ಬೇಜಾರು ಉಂಡು ಅಪಗಂಡ ಮನಸ್ಸದ ಆಸೆನ ಪೂರ ಏನಡ ಪಣ್ಣೊಂದಿಪ್ಪುನಗ ಅಪ್ಪೆಯಾದ ಯಾನ ಬೇರೆ ನಡಪವಡಾಯನ ಕರ್ತವ್ಯ ಅಂತ ಐಕೊಂಜಿ ಸಂಕಲ್ಪ ಮಲ್ತದೆ ಆ ಸಂಕಲ್ಪ ಗೊಂಜಿ ರೂಪ ಕೊರದು ಆ ರೂಪನೇ ಈಡೆಗೆ ಹೋಯ್ತು ತುಕ ಬರಡಿ ಈಡೆಗೆ ತೂಲ ತೀರ್ಥೊಂಜಿ ಲೋಕ ತೋಜೊಂದುಂಡು ಈ ಲೋಕ ಪನಿಪಿನವು ದ್ವಂದ್ವವಾಯಿನವು ಮೂಳು ಅನ್ಯಾಯಲ ಉಂಡು ಎಡ್ಡೆಂದಿನವಲ ಉಂಡು ಅಪಗಾಂಡ ಎಡ್ಡೆಂದಿನವು ಹೆಚ್ಚಿಗೆ ಉಂಡ ಅತ್ತು ಹಾಲು ಹೆಚ್ಚಿಗೆ ಉಂಡ ಅವೇನು ತೂಕ ಮಲ್ಪೇರ ಪೋಂಡುಂದಾಂಡ ಅಧಿಕವಾದ ತೋಜುದು ಬರುಪನವೇ ಅನ್ಯಾಯ ಅನ್ಯಾಯ ಅಪಗಾಂಡ ಇಂಚಿನ ಅನ್ಯಾಯ ನಡತೊಂದಿಪ್ಪುನಂಚಿನ ಪ್ರಪಂಚಗೂ ಧರ್ಮ ಪನ್ಪಿನವು ಒರಿಪಾವುಡುಂದಾಂಡ ಧರ್ಮ ಪುರುಷ ಈ ಓಡಾಪುಂಡು ದಾಯ ಪಂಡ ನಾಲು ಯುಗಕ್ಕುಲು ಕೃತ ತ್ರೇತ ದ್ವಾಪರ ಕಲಿ ಪಂಡದು ಅಂಚಿನ ನಾಲು ಯುಗೊಟ್ಟು ಇತ್ತೆ ಕಲಿಯುಗ ಆರಂಭ ಆತಂದು ಈ ಕಲಿಯುಗಟ್ಟು ಕಲಿಪುರುಷನವೇ ಕಾರ್ಬಾರು ನಡತೊಂದುಂಡು ಹೆಚ್ಚಿಗೆ ಆತಂದು ಅಂದ್ ಆಯನ ಪ್ರಭಾವದ ಹತ್ರ ಅನ್ಯಾಯ ಅಧರ್ಮಲು ಹೆಚ್ಚಿಗೆ ಆವೊಂದುಲ್ಲ ಅಪಗಂಡ ಅವನು ಮಾತ್ರ ಸರಿಸಾದಿ ಕೊಣತದು ಧರ್ಮ ಪುರುಷ ಆಯನಂಚಿನ ಈ ಸರಿ ಮಲ್ಪೊಡು ಹಿಂದಕ್ಕೆ ನಡೆದ ಸಾಧ್ಯ ಉಂಡ ವರ್ತಮಾನ ಕಾಲೋಡೋ ಒಂದು ಕಲಿಯುಗ ಪ್ರಭಾವ ಕಲಿಯುಗಡು ಕಲಿದ ಪ್ರವೇಶ ಆಯ್ನದ ಪರಿಣಾಮ ಆದ ಜನಮಾನ್ಯರು ಸುಖ ಸಂತೋಷ ಹೊಡಿದ್ದೀರಿ ಒರ್ವರಿಗೆಲ್ಲ ಮನಸ್ಸಿನ ಒಂದೊಂದು ರೀತಿಯ ಅಭಿಪ್ರಾಯ ಸುಖ ಶಾಂತಿ ಇಜ್ಜರೋ ಕಂಡ ಕೆಲವು ಜನಕ್ಕೂ ಇಲ್ಲ ಕೆಲವು ಜನಕ್ಕೂ ಇಲ್ಲ ಆಂಡ ಅಗ್ರ ನೆಮ್ಮದಿ ಕೆಡಿಸೋರ ಇಂಚಿನ ಒಂಜಿ ಅಧರ್ಮ ಪನ್ಪುನ ಒಂಜಿ ಸೃಷ್ಟಿ ಆಪುಂಡು ಅಂಚ ಅದು ಇಪ್ಪುನಗ ಎಟ್ಟೆಂದ್ರೆ ಹಾಳಾಪೆ ಹಾಳಾದಿದ್ದರೆ ಎಟ್ಟೆ ಸಾಧ್ಯತೆ ಉಂಟು ದ್ವಂದ್ವಮಯವಾಗಿದ್ದರೆ ಈ ಪ್ರಪಂಚ ಅವು ಒಂದೇ ರೀತಿಯಲ್ಲಿ ನಡಪೊಡ್ನ ಅಂಡ ಧರ್ಮ ಪನ್ಪುನವು ತೋಚಿದು ಬರೋಡು ಧರ್ಮ ಪುರುಷ ಈ ಬೇಲೆ ಬೆನೋಡು ಯಾನು ಬೇಲೆಗೆ ಜಪ್ಪೊಡಿತ್ತೆ ಬೇಲೆನೆ ಬೆಂದಿದೆ ಧರ್ಮ ಎಂಚಿನ ಬಂದದು ಈ ಕರ್ಮ ಪ್ರಪಂಚ ಜನಮಾನ್ಯರಿಗೆ ತೊಜಿಪಾದ ಕೊರಡತ್ತೆ ಮಣ್ಣು ಪನ್ಪಿನವು ಅವು ತುಳುವ ಮಣ್ಣು ಮಣ್ಣು ಧರ್ಮದ ಮಣ್ಣು ಅದು ಒರಿಯೋಡು ಅತ್ತೆ ಧರ್ಮದ ಮಣ್ಣು ಧರ್ಮದ ತುಡರು ಧರ್ಮ ಸತ್ಯದ ತುಡರು ತೋಜಿದು ಬರೋಡು ಅಪ್ಪಗನ ನಿಕ್ಕ ಬೇಲೆ ಪಿರವಡ್ದು ಯಾನು ಮಲ್ಪೋಡು ಪ್ರತಿಯೊಂದು ನನ್ನ ಮನಸ್ಸು ಇಡ್ಲ ಎಡ್ಡೆ ಅಭಿಪ್ರಾಯ ಮೂಡಿಬಿಲೇಕ ಯಾನಕ್ಲಿಗೆ ಪ್ರಚೋದನೆಯನ್ನು ಕೊರೋಡು ಅನ್ಯಾಯ ಅಕೃತ ಕಲಿ ಆಯನ ಪ್ರಭಾವನು ತೂಪ ಒಂದು ಪೋನಗ ಧರ್ಮ ಪುರುಷ ಆಯನ ನಿನ್ನ ಪ್ರಭಾವನೆ ಹೆಚ್ಚಿಗೆ ಅದು ತೋಜಿದು ಬರೋಡು ಅತ್ತೆ ಅಪ್ಪಣ್ಣ ಅಧರ್ಮವು ದಾಲಾತ್ ಧರ್ಮನೇ ಹೆಚ್ಚಿಗೆ ಪನ್ಪ್ರಂಜಿನ ಜನಕುಲೆಗೆ ಸಾರೋಡೈನ ಎನ್ನ ಕರ್ತವ್ಯತೆ ಚಿಂತೆ ಮಲ್ಪೊಡ್ಚಮ್ಮ ಎಡ್ಡೆ ಬೇಲೆನೆ ಬೇಲೆನೆ ಎಂಕು ಕೊಡ್ತಾರೆ ಪೋಪುನಂಚಿನ ಬೇಲೆಡೆ ನಿಕ್ಕ ಅನುಗ್ರಹ ಮಲ್ತೊಂದು ಯಾನಿತ್ತನುವೆ ಯಾನು ಮಾಯ ಅಪ್ಪನ ಆಶೀರ್ವಾದ ಮನಸ್ಸು ಅನುಗ್ರಹ ಎನ್ನ ಬದುಕು ತಿಕ್ಕಿನ ಹಿಡಿದ ಬೊಕ್ಕ ಅಪ್ಪನ ಅಪ್ಪನ ಪಡೆದು ಕರ್ಮ ಪ್ರಪಂಚದಂಚಿ ತಿರ್ಕೊಂಡು ಹೋವಡು ಅವನು ಅನ್ಯಾಯ ಮತ್ತೊಂದಿಲ್ಲೇರೋ ಸರಿ ಸಾಧಿ ಗುಣದ ಧರ್ಮವಾದುಂಡು ಯಾರು ಧರ್ಮ ನಡ್ತೊಂದಿಲ್ಲೇರೋ ಯಾಕಂದ್ರೆ ಕೈ ಕೊರತು ಉದ್ಧಾರ ಮಾಡ್ತಂದು ಬರೋಡು ಅಪನ ಎನ್ನ ಉದ್ದೇಶ ಧರ್ಮ ಸ್ಥಾಪನೆ ಪಂಪ್ಲವು ಕರ್ಮ ಪ್ರಪಂಚೋಡು ಒರಿದು ಬರೋಡು ಅವ್ನು ಮಾತಾ ಜನಕ್ಲಗಿಲ ತೆರೆದು ಇಪ್ಪೋಡು ನನ್ನ ಪ್ರಚೋದನೆ ಕೊರಡ ಎನ್ನ ಕರ್ತವ್ಯ ವಿಧಾನ. ವರ್ಮೆ ಪುದರಡು ಉಲ್ಲೆ ಕೀರ್ತಿದ ವರ್ಮ ತಿರಿದು ವರ್ಮೆ ಪುದರ ಉಲ್ಲೆ ಕೀರ್ತಿದ ವರ್ಮ ತಿರಿದು ಪೆರ್ಮೆಡಲಿಯ ಧರ್ಮರಾಯನೇ ಧರ್ಮ ಶಕ್ತಿಡು ಆ ಚದರ ಚೌಕದ ತುಳುವನಾಡು ಎಂದು ಬಂದರು. ಪರಶುರಾಮ ದೇವರ ಸೃಷ್ಟಿಯ ತುಳುವನಾಡು ಚದರ ಚೌಕಂಡನ್ನಲ ನೆಟ್ಟು ಏತೇತೋ ಪುದರ್ನ ಕೇರ್ನಂಚಿನ ಊರುಲ್ಲ ಏತೋ ಗುತ್ತುಬಾರಿಕೆಲುಲ್ಲ ಅವೇನು ನಂಬುದಿತ್ತನ ಏತೋ ಒಕ್ಕೆಲು ಸಕ್ಕೆಲ್ಲಕ್ಲಿಲ್ಲ. ಈ ವಿಚಾರವಾದ ಆಲೋಚನೆ ಮಲ್ತೊಂದು ಬೋಂಡನಾಂಡ ನಮ್ಮ ವಾಯಿನ ಈ ಧರ್ಮಪುರ ಲೋಕಡೆ ಮಾತೆಲ್ಲ ನೆಗಳತೆನು ಪುದರ್ನ ಕೇರ್ನಂಚಿನ ಊರು ಪೊಣ್ಣನ ಮುಂಡೋಡು ಬೊಟ್ಟೆಂಚ ಶೋಭಾಯಮಾನವಾದಿಪ್ಪುಣ ಅವೇ ರೀತಿ ತುಳುನಾಡು ಈ ಧರ್ಮಪುರ ಆಳ್ವಿಕೆ ಮಲ್ತೊಂದುಂಡು ಪುದರ್ನ ಕೇಂಡೊಂದುಂಡು ಪುಲ್ಪದಲಸುರು ಧರ್ಮರಾಜರು ದೇವರ ಲೆಕ್ಕತ್ನ ಧರ್ಮ ನಿಬಂಡದು ಪತ್ತು ಬಾಯಿಡು ಮುತ್ತದ ಲೆಕ್ಕತ್ನ ಸತ್ಯಪಾತರ ನಿತ್ಯಲ ಬತ್ತೊಂದುಂಡು. ನಿನ್ನ ಕೇರ್ನ ಗಮನಸು ಒಂಜಿ ರೀತಿಯ ಸಂತೋಷ. ತಾಯೇ ನಮ್ಮ ಆಳ್ವಿಕೆಡಾತ ಜನ ನೆಮ್ಮದಿಡುಲ್ಲೇರು ಮಲ್ಲಕಲು ಮಲ್ಲ ಭಾಷೆಡೊಂಜಿ ಪಾತೆರ ಪಂಡೇರು ಸಂತೋಷಂ ಜನಯತ್ ಪ್ರಜ್ಞ ತದೇವ ಈಶ್ವರ ಪೂಜನ 10 ಜನಕ್ಕೂ ಉಪಕಾರ ಪಿಲೆಕ ಎಡ್ಡೆ ಮೇಲೆ ನೋರಿ ಮಲ್ತೊಂದು ಭೂಪೆಂದಾಂಡ ಅವು ದೇವರನ್ನ ಪ್ರೀತ್ಯರ್ಥವಾಯಿನಂಚಿನ ಪೂಜೆಗೆ ಸಮಾನ. ನಮ್ಮ ಜೀವನದ ನಮ್ಮ ಆಚರಣೆ ಮಲ್ತೊಂದು ಬತ್ತನಲ್ಲವೇ ಧರ್ಮ ಒರಿತೊಂದು ಬತ್ತ ಆಚರಣೆ ಸತ್ಯ ಉಂಡು ಧರ್ಮ ಉಂಡು ಅವೆಡ್ದಾವರಣೆ ಊರುಡು ಒವ್ವೇ ರೀತಿದ ಕ್ಷಾಮ ಡಾಮರಲ್ಲಿಜ್ಜಿ ಕಾಲ ಕಾಲಗು ಓಡಿತನಾಥ ಬರ್ಸ ಬರ್ಕೊಂಡು ಗುಳೆಸಲೆ ಆವೊಂದುಂಡು ಕೃಷಿಕರು ತುಂಬು ನೆಮ್ಮದಿದ ಜೀವನ ಮಲ್ತೊಂದಿಲ್ಲರು ವಾಣಿಜ್ಯ ಸುಸಾಂಗವಾದ ನಡಪೋಣ ನೆನಪೂರ ಆಲೋಚನೆ ಮಲ್ಪುನಗ ಎನ್ನಾಳ್ವಿಕೆಡು ಈತ ಸಂತೋಷ ಉಂಡು ಆಂಡ ಜೀವನಡು ಎನ್ನ ಸಾಂಸಾರಿಕ ಜೀವನದ ಬಗ್ಗೆ ಯೋಚನೆ ಮಲ್ತಂಡ ರಡ್ಡು ಜೋಕುಲೆ ಕುಡ್ದು ನಿರ್ಮಲೆ ಎಡ್ಡೆ ಬಣ್ಣೆ ಮಣ್ಣಗೆ ಸಂದೆಳು ಆ ರಡ್ಡು ಜೋಗುಲೆ ಕೊಡ್ದು ನಿರ್ಮಲಿ ಕೇವಲ ಶರೀರದ ತೀಟನ ತೀರ್ಸಾರ ಓಡಾದರಿ ಧರ್ಮ ಸಿದ್ಧ್ಯರ್ಥಂ ಪ್ರಜೆಗಳನ್ನ ಉದ್ಧಾರಕ್ಕೂ ಬಾಡೋದು, ಊರದ ಕ್ಷೇಮಕ್ಕೂ ಬಾಡೋದು, ಧರ್ಮನ ಒರಿಪೆರಬಾಡೋದು, ಧರ್ಮ ಪುರುಷನೇ ಅವತಾರದೆತ್ತದ ಬತ್ತಿಲೆಕ್ಕ ಎಂಕ ರಡ್ಡು ಜೋಕುಲು ಪುಟ್ಟೊಂಡೇರು ಆಣಮಗೆ ಒರಿ ರಾಮರಾಜೆ ಎಂದು ಪುದಾರು, ಪೊಣ್ಣನ ಪುದಾರು ಕಾಂತಿ ಬಂಡದು. ಈರುವರು ಜೋಕ್ಲನೇ ಆನ ಪಡೆ ಆಣ ದಾನೆ ಮಲ್ಪನೆ ಪಲ್ಲೆ ಜೀವನಡು ನಾ ಸುಖನು ಯಾನ ಅನುಭವಿಪುನ ಕಾಲ ಮುಗಿದು ಪೋಂಡು ಕೈ ಪತ್ತನಂಚಿನ ಬಡೆದಿ ಈ ಲೋಕನು ಬಿಡ್ದು ಪರಲೋಕನು ಸಂದಂಡಲ. ಮಾತೆರೆಗಳ ಬಡೆದಿನ ಒಯ್ತೊನ್ನ ಯೋಗ ಭಾಗ್ಯ ಇಜ್ಜಾದ ಅಣ್ಣ ಆತೆ ಅತ್ತಂದೆ ತುಳುನಾಡುಂಜಿ ಶಾಪನದ ಅಣ್ಣ ಅರಸುನು ಕೇಂಡಲ ಬಡೆದಿ ಸೈತದೇ ಇಪ್ಪು ಅಂಚಿನ ಒಂಜಿ ಸ್ಥಿತಿ ಅದಲ್ಲ ನೆಕ್ಕ ಹಿನ್ನೆಲೆ ಇಪ್ಪು ಹಿನ್ನೆಲೆ ಇಜ್ಜಂದೆಂಚಾಯರ ಸಾಧ್ಯ ಇಜ್ಜಿ ಆಂಡಲ ಬುಡೆದಿ ತೀರ್ದು ಪೋಂಡಲ ಜೋಕ್ಲು ಪೊರ್ಕೋಲಿ ಜೋಕ್ಲಾಯರ ಬಲ್ಲಿ ಅಪ್ಪ ಇಜ್ಜಂದ ಕೊರತು ತೋಜ್ಜರ ಬಲ್ಲಿ ಪೊರ್ಲುಡು ತಾಂಕೊಂದು ಬತ್ತೆ ಆಜಿ ವರ್ಷ ಪ್ರಾಯಡು ಐಗುಲ್ಲ ಮಠಕ್ಕೂ ಕಡಪುಡ್ದು ಕೊರ್ತೆ ಬರವು ಸರವನ ಕಲ್ತದ ಜವನರಾದ ಬಿರುಸರಾದ ಬಲೆ ಮಗ ಪನ್ಪುನ ಉದ್ದೇಶಡು ರಡ್ಡು ಜೋಕ್ಲನ್ನ ಗುರು ಮಠಕ್ಕೂ ಕಡಪುಡ್ದೆ ಎಂಕಲ ಅಂಚನೆ ದುಂಬುದಲೆಕ್ಕದಲ್ಲ ತೀರುಜಿ ಅಂದಪ್ಪ ಪ್ರಾಯ ಒಂದು ವತ್ತನತ್ತ ಅಂಚಾದು ಆನಿದ ನೆನೆಪುಡಿತ್ತವೇ ಸಾದಿಡು ಬೋಪ್ನಿ ಅಂಚ ಓಲಗನು ಕೊರ್ತೆ ಗುತ್ತು ಬಾರಿಕೆ ದಕ್ಲು ಬತ್ತು ಸೇರ್ದೇರು ದಾದಾಲಕಲ ಕಷ್ಟನು ಪಂಡು ನೀರು ಇತ್ತಿನ ಪಂಡು ನೀರು ಅಕಲ ಕಷ್ಟನು ಪರಿಹಾರ ಮಲ್ತದಲ್ಲ ಕೊರ್ತೆ ಏರಾನ್ಲ ಅತಿಥಿಲಾದ ಭೇಟಿಯಾರ ಇತ್ತನಕ್ಲ ಇತ್ತಿನ ನಾಡ ಬರಡು ಆಸ್ಥಾನకు ಬರಡು ಶಿವಾಯ ಹರ ಹರ ಮಹಾದೇವ ಶಂಭೋ ಶಂಕರ ಜೈ ಶಂಕರ್ ಭೋಳೆ ನಮೋ ನಮಃ. ಅಯ್ಯಯ್ಯೋ ದೇವರೇ, ಎಂಚಿನ ದೃಶ್ಯನು ತೂವಂದಿಲ್ಲ ಯಾರು ಭೂಮಿಗೆ ಜೊತದ ಬತ್ತರಂಜಿನ ಭಗವಂತ ಲೆಕ್ಕ ಕಾವಿ ಅಂಗಿ ಬಾಡ್ನಾರು ಬತ್ತೊಂದಿಲ್ಲ ಅಂದಪ್ಪ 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 ಎನ್ನ ಆಸ್ಥಾನಕ್ಕೂ ಬರಡಾಯಿನ ರಸ್ತೆ ಕೇಂದ್ರ ದುಂಬುದ ಕಾಲೋಡು ಪೌರಾಣಿಕ ಕಾಲೋಡು ಇತ್ತೆರಿಗೆ ಋಷಿಮುನಿ ಕೆಲವು ಜನ ಇತ್ತೆರು ಅವೇ ಒಂಜಿ ಸನ್ನಿವೇಶಕ್ಕೆ ಸೃಷ್ಟಿಯಾಯಿಲೆ ಕಾಂಡು ಎನ್ನ ಆಸ್ಥಾನ ಬರಿ ಋಷಿ ಬತ್ತದೇರು ನಾಡ ಆರನ್ನು ಉಪಚಾರ ಮಲ್ಪೊಡ ನನ್ನ ಕರ್ತವ್ಯ. ಓ ಗುರುವರ್ಯ, ಅರಗಟ್ಟ ಬೋರುಂಡು. ಒಳ್ಳೆಯದಾಗಲಿ ಒಳ್ಳೆಯದಾಗಲಿ ಮಹಾರಾಜ. ಒಳ್ಳೆ ಎಲ್ಲಿ ಕುಲ್ಲಲಿ? ಸಿಂಹಾಸನನೇ ಕುಲ್ಲಲಿ, ಇಲ್ಲೇ ಕೂರಬೇಕೆ? ಆಗಲಿ ಶಿಷ್ಯೋತ್ತಮ, ಒಳ್ಳೆದಾಯಿತು ಕಂದ. ನನಗೆ ಶುಭವಾಗಲಿ ಶುಭವಾಗಲಿ. ಎಂಕ ಸುಬ್ಬಯ್ಯನ ಸಂತಾನದ ಕ್ಲೇಗ ಸುಬ್ಬಂಜಿ ಈಗಿಂದ ಶುರುವಾಗಲಿ ನಿನಗೆ ಶುಭ. ಮಹಾತ್ಮರನ್ನ ಬಾಯಿಡ್ದು ಬತ್ತನಂಚಿನ ಪಾತೆರೋ ವೇದವಾಕ್ಯ ಅಂದು ಲೆಕ್ಕ. ಹೌದೌದು. ಆಂಡ ಒಂಜಿ ಋಷಿಮುನಿಕಲು ಕುಳ್ಳುನೆಗ್ಲ ಒಂಜಿ ಕ್ರಮ ಉಂಡು. ಗೆಲ್ಲದ ಮಿತ್ತು ಮಂಗೆ ಕುಲ್ಲಿ ಲೆಕ್ಕ ಕುಳ್ಳುದಾರು. ಏನು ಮಾಡುವ, ಮಂಗನಿಂದ ಮಾನವನಲ್ಲವೇ? ಆದರೂ ಆ ಬಾಲದ ಸ್ವಭಾವ ಬಿಟ್ಟು ಹೋಗದೆ ಅಂಚಂದೆ ಇರ್ನ ಪೂರ್ವಾಶ್ರಮದ ನೆನಪ ಒಂದು ಪೂರ್ವಾಶ್ರಮದೆಲ್ಲ ನೆನಪಾಗುತ್ತಾ ಉಂಟು. ಅಂಚಾದ ನಾನು ಹೀಗೆ ಕೂತರೆ ನಿನಗೇನಾದ್ರೂ ಸಮಸ್ಯೆ? ಎಂಕ ಸಮಸ್ಯೆ ಈರದಿಂದ ಬಂತು ಕುಳ್ಳಡತ್ತೆ. ನನಗೆ ಹೀಗೆ ಆರಾಮ ಆಗುವುದು ಅಂಚ ಅರ್ಥ ಅಲ್ಲ. ಹೀಗೆಲ್ಲ ಕೂರ್ಲಿಕ್ಕೆ ಒಳ್ಳೇದಾಗುದಿಲ್ಲ, ಹೀಗೆ ನಿರ್ಮಲ ಆಗ್ತದೆ. ಆಯುಷ್ಯಗಳ ಆರೋಗ್ಯಗಳ ಹೌದೌದು. ದೂರಡಿ ಇರಬರ್ಪನೇನು ತೀಯೆ. ಓಹೋ, ಧರ್ಮನೇ ಒಂಜಿ ಶರೀರನು ಬುಡಾದು ಲಕ್ಕದ ಬತ್ತಿ ಲೆಕ್ಕ ತೋಜಿ ನೀರೇನು ತೂನಗ ಎದಕ್ಕೊಂದು ಇದೇ ಮುಟ್ಟಲೆ ತಂದು ಬತ್ತೆ ಪಾದ ಪೂಜೆನು ಮಲ್ತೆ. ಹೌದೌದು, ಒಳ್ಳೇದಾಗಿದೆಯಾ? ಎಂಚ ಪಾದ ಪೂಜೆ ಹೇಗೆ? ಕಾಣಿಕೆ ದೀದ ಪಾದ ಪೂಜೆ ಕಡೆತ್ತು. ನಮ್ಮಂತವರ ಸ್ವಾಮಿಗಳು ಬಂದಾಗ ಮೊದಲು ಕಾಣಿಕೆ ನೋಡಿಯೇ ನಾವು ಆಶೀರ್ವಾದ ಮಾಡುದು. ಎಲ್ಲರಲ್ಲ, ಕೆಲವು ಕೆಲವು ಮಾತ್ರ. ಅಂತಂದು ಮೋನೆಗೆ ಮಲ್ತ ಇರೆಗು ಮಂಗಳಾರತಿ. ಅದು ಕೆಲವು ಕಡೆ ಹಾಗೆ ಬಂದದ್ದು. ನಾನು ಅವು ಮೋನೆಡು ಒಂಜಿ ರೀತಿದ ಅಗ್ನಿ ಉಂಡುಗೆ, ಪೃಷ್ಠಭಾಗಡು ಒಂಜಿ ರೀತಿದ ಅಗ್ನಿ ಉಂಡುಗೆ, ಅಡಿನಲ್ಲ ಗೊತ್ತುಜು. ಅದೇ ನೋಡಿದ್ದು ಎಲ್ಲಿಯಾದ್ರೂ ಸುಡ್ತಾ ಉಂಟು ಅಂತ ಆಗದಿಂದ ಬಿಸಿ ಬಿಸಿ ಆಗುತ್ತಾ ಉಂಟು. ಬೇಡ, ಯಾರು ಸರಿಯಾಗಿ ಕೂತ್ಕೊಳ್ಳಿ. ಬಂಜಿಡುಂಡುಗೆ ಒಂಜಿ ರೀತಿದ ಅಗ್ನಿ. ಹೌದೌದು, ಉದರಾಗ್ನಿ. ಉದರಾಗ್ನಿ ಐಕೆ ಎಂಚಿನ ಕೊರಡು, ಅದಕ್ಕೆ ಲಘು ಉಪಹಾರ. ಹಣ್ಣು ಯಾಪಲ್ ಉಂಟೆ? ಎಂಚಿನ ಹಣ್ಣು ಯಾಪಲ್ ಉಂಟೆ? ಹಣ್ಣು ಹಂಪಲು. ಹಣ್ಣು ಹಂಪಲು ಉಂಟೆ? ಉಂಡು ಉಂಟು ಉಂಡ. ನಾನು ಫಲಾರ ಮಾತ್ರ ಸ್ವೀಕಾರ ಮಾಡುದು, ಹಣ್ಣು ಹಂಪಲು ತುಂಬಾ ಬೇಡ. ಒಂದು ಗೋಣಿ ಕೊಡು ಸಾಕು ನನಗೆ, ಹೆಚ್ಚಿಗೆ ಏತಕ್ಕೇಂಡಲ್ಲ ಮಹಾತ್ಮರಕ್ಕೇನು. ಹೌದೌದು. ಎಂಟ್ಲು ಕೊರ್ನೆಲ ಪೂರ ನಿಕ್ಲು ತಿಂದಾರ ನಾನ ನಿಕ್ಲು ಒದಿಯರು ಉಂಡ ಅತ್ತೆ. ಅಂದರೆ ನಿಕ್ಲು ಬೋಡಿತ್ತು ನಾತಿನ ಮಾತ್ರ ನಿಕ್ಲು ದೆತ್ತೊಂಡು. ಹೌದು. ಹಂಸ ಕ್ಷೀರ ನ್ಯಾಯ ಮತ್ತೆ ಬೇರೆ ಬೇತೆ ನೀರು ಬೇತೆ. ನೀರು ನೀರು ಬಾಡನ್ನೇ ಇಜ್ಜ ನಾವು ಆಗಿತ್ತು. ನೀರು ಬಾಡಂದೇನೆ ನೀರನ್ನು ಬುಡಿದು ಬೇರನ್ನು ಮಾತ್ರ ಬರ್ತಾನ ಸ್ವೀಕಾರ ಮಾಡುದು ನಾವು. ಮತ್ತೆ ಸ್ವಾಮಿ ವಾ ಊರುದಾರೆ ಈರ್ನ ಮಠ ಓಲು ಈರಿಗೆ ಏತ ಜನ ಶಿಷ್ಯನಕ್ಲು ಊರೂರು ಸಂಚಾರ ಮಲ್ತನಕ್ಲು ಎನ್ನ ವಿಷಯ ಕೇಳಿದು ಬರ್ತಾರ? ಆ ನಿನ್ನ ವಿಷಯ ಕೇಳಿಯೇ ಇಲ್ಲಿ ತನಕ ಬಂದವರ. ದಾದಾಲ್ಲ ಎನ್ನ ಜೀವನಡು ಕೊರತೆ ಉಂಡೆ. ಯಾವ ಕೊರತೆಯೂ ಇಲ್ಲ ನಿನ್ನಲ್ಲಿ. ಕೊರತೆನೆ ಬಾಬಾ, ನಾನು ಹೋದಲ್ಲೆಲ್ಲ ನಿನ್ನ ವಿಚಾರವೇ. ನನ್ನದು ಊರೆಲ್ಲಿ ಗೊತ್ತಾ? ವಾ ಊರು ದಾರಿ? ನಾನು ಇದು ಹೊಲಸೂರು ಗೊತ್ತಾ? ಹೊಲಸೂರು. ಹೊಲಸೂರಿನ ವಾಸನಾ ಮಠದ ಡೂಕುರಾ ದೊಡ್ಡ ಡೂಕುರಾನಂದ ಸ್ವಾಮಿಯ ಶಿಷ್ಯ ಸಣ್ಣ ಡೂಕುರಾನಂದ ಸ್ವಾಮಿ ನಾನು. ಹೊಲಸೂರು ಮಠ ಅಲ್ಲಲ್ಲ, ಹೊಲಸೂರು ರಾಜ್ಯದ ಹೊಲಸೂರು ರಾಜ್ಯದ ಹೊಲಸೂರು ರಾಜ್ಯದ ವಾಸನಾ ಮಠದ ವಾಸನಾ ಮಠದ ದೊಡ್ಡ ಡೂಕುರಾನಂದ ಸ್ವಾಮಿಯ ಸಣ್ಣ ಶಿಷ್ಯ ನಾನು. ಡೂಕುರ ಡೂಕುರಾನಂದ ಸ್ವಾಮಿಯ ಸಣ್ಣ ಡೂಕುರಾನಂದ ಸ್ವಾಮಿ ನಾನು ಶಿಷ್ಯ. ನನಗೆ 12 ಶಿಷ್ಯಂದಿರಿದ್ದಾರೆ. ಅಂದೆ ಅವರೆಲ್ಲ ಇದ್ದಾರ ಮಠದಲ್ಲಿ. ವಿಮರ್ಶೆ ಮಲ್ಪಿರ ಬಲ್ಲಿ ಸ್ತ್ರೀ ಮೂಲ, ನದಿ ಮೂಲ, ಋಷಿ ಮೂಲ ಪೂರ ವಿಮರ್ಶೆ ಮಲ್ತಂದು ಪಯರ ಬಲ್ಲಿ ಮಾಡಬಾರದು. ಎಂಚೆತ್ತನಗ್ಲಿ ಎಂಚಾದ ಬೋಪೇರು ಕಾಡದ ಬೇಡ ಆದಿತ್ತನಂಚಿನಯೇ ವಾಲ್ಮೀಕಿ ಪುನಃ ಋಷಿಯಾಯೇ ಅಪಗ ಮೂಲನು ಕೇನಿಯರ ಬಲ್ಲಿ ಏನ್ಬಾರದು. ಊರೂರು ಸಂಚಾರ ಮಲ್ತಾರೆ, ಊರೂರು ಎಲ್ಲ ದೇವಸ್ಥಾನಗಳಿಗೆ ಪವಿತ್ರ. ಇದೆಂತ ಮನೆ ಕಂತಕದ ಕರ್ಮ. ಅದು ದಂಡ ಉದ್ದ ಇತ್ತು, ಅದು ಮಾಡಿದ ಆಚಾರ ಸರಿ ಇಲ್ಲ, ಅಲ್ಲಿಗೆ ತುಂಡಾಗಿ ಹೋಗ್ತದೆ. ಈಗ ಕಂತದೆ ಕೈ ಇಡುವಾಗ. ಅಂದ್ರೆ ನಾನು ಊರೂರು ಸುತ್ತಾಡಿಕೊಂಡು ಬಂದದ್ದು. ಇಲ್ಲಿಗೆ ಬರುವುದಕ್ಕಿಂತ ಮೊದಲು ಪವಿತ್ರವಾದಂತಹ ಕೆಲವು ಪುಣ್ಯಕ್ಷೇತ್ರಕ್ಕೆ ಹೋದೆ. ಅಂದೆ ನಮ್ಮ ತುಳುನಾಡು ಕಾಶಿ ರಾಜ್ಯಕ್ಕೆ ಹೋದೆ ಮೊದಲು. ಕಾಶಿ ಕ್ಷೇತ್ರ ಅಲ್ಲಿಂದ ಬಂದದ್ದು ನಾನು. ನರಮನೆ ಆದ ಪುಟ್ಟನೆ ಜೀವಮಾನಡು ಹೊರಾಡಲ ಕಾಶಿ ಕ್ಷೇತ್ರಕ್ಕೂ ಹೋಗುಡು. ಹೌದು, ಅಲ್ಲಿ ಕಾಶಿಗೆ ಹೋಗಿ ಆ ಕಾಮಾಕ್ಷಿಯ ದರ್ಶನವನ್ನು ಮಾಡಿದೆ. ಅಲ್ಲಿಂದ ನೇರ ಕಾಶಿಗೆ ಹೋಗಿ ಕಾಮಾಕ್ಷಿಯ ದರ್ಶನವನ್ನು ಮಾಡಿದೆ. ಕಾಶಿಗೆ ಹೋದು ಕಾಮಾಕ್ಷಿಯ ದರ್ಶನ ಮಾಡಿದೆ. ಕಾಮಾಕ್ಷಿನ ಹಿಡಿದು ಆ ನಂತರ ಕಾಂಚಿಗೆ ಹೋದೆ. ಕಾಂಚಿಗೆ ಕಾಂಚಿಗೆ ಹೋಗಿ ಅಲ್ಲಿ ವಿಶ್ವನಾಥನ ದರ್ಶನ ಮಾಡಿದೆ. ಕಾಂಚಿಗೆ ವಿಶ್ವನಾಥನ ದರ್ಶನ ಮಾಡಿದೆ. ವಿಶ್ವನಾಥನ ಕಾಶಿಯಲ್ಲಿ ಕಾಮಾಕ್ಷಿಯ ದರ್ಶನ ಮಾಡಿದೆ. ಕಟೀಲಿಗೆ ಹೋದೆ. ಕಟೀಲಿಗೆ ಹೋಗಿ ಅಲ್ಲಿ ಮಂಜುನಾಥನನ್ನು ನೋಡಿದೆ. ಕಟೀಲಿಡು ಮಂಜುನಾಥಿ. ಧರ್ಮಸ್ಥಳಕ್ಕೆ ಹೋದೆ, ದುರ್ಗಾ ಪರಮೇಶ್ವರಿಯನ್ನು ನೋಡಿದೆ. ಹಾಗೆ ಎಲ್ಲ ಕಡೆ ಹೋಗಿ ಬಂದೆ ನಾನು. ಒಳ್ಳೊಳ್ಳೆ ದೇವರು, ಒಳ್ಳೊಳ್ಳೆ ಊಟ, ಒಳ್ಳೊಳ್ಳೆ ಅನ್ನ ಪ್ರಸಾದ. ಇದು ನಡತದೆ ಪೋಯಿನ್ನ ಒಳ್ಳೆ ನಿದ್ರೆ ಹೋಯಿ ಇಲ್ಲ. ನಾನು ಹೋಗುವಾಗ ಗಾಡಿಯನ್ನೆಲ್ಲ ಹೀಗೆ ಮಾಡಿ ಅರ್ಧದಲ್ಲೇ ಹೋಗುದು ನಾನು. ಈಗ ಬಾರಿ ಸಂಶಯ ತೋಜೊಂದು. ಯಾಕೆ ಶಿಷ್ಯೋತ್ತಮ? ವಾವಾ ಜಾಗ್ಯಗೆ ವಾವಾ ದೇವಸ್ಥಾನಕ್ಕೆ ಹೋಗ್ತಾರ ತದ್ವಿರುದ್ಧವಾದ ಪಂಡೊಂದುಲ್ಲ. ಬಹುಶಃ ಸಂಚಾರ ಮಲ್ಪುಣ ಪೊರ್ತುಗು ತಾನೆಲ್ಲ ನಿದ್ರೆ ಇಜ್ಜಂದೆ ಬಿತ್ತ ವಿಕಾರ ಅದು ಬದಲ ಇನ್ನದಾನ್. ನಿದ್ದೆ ಮೊನ್ನೆ 6ಕ್ಕೆ ಶುರುವಾಗಿದ್ದೆ ಬಿಡ್ಲಿಕ್ಕೆ, ಇನ್ನು 12 ಕಲಿಬೇಕು. ಅಲ್ಲಿವರೆಗೆ ನಿದ್ದೆ ಇಲ್ಲ, ಪುರ್ಸೊತ್ತಿಲ್ಲ. 2-2, 3-3 ಕಡೆ ಕಾರ್ಯಕ್ರಮ ಹೋಗಿ ಹೋಗಿ ಆಶೀರ್ವಾದ ಮಾಡಿ ಬರುವುದು. ಅಜ್ಜ ನಿನಗೆ ಒಂದು ಆಶೀರ್ವಾದ ಮಾಡುವಂತ ಇಲ್ಲಿ ತನಕ ಬಂದದ್ದು ನಾನು. ಅಂಚಾದ ಆಡೆಪುರ ಬೋದು ಇಡೆಗೆ ಬರ್ತೇನೆ, ಇಡೆಗೆ ಬರ್ತೇನೆ ಅಂದ್ ನಿನ್ನ ಪುದರಕ್ಕೆ ಇದೆ ಧರ್ಮರಾಜೆ ಬಾರಿ ದಾನ ಧರ್ಮ ಮಲ್ಪಗೆ ಅಂಚ ಯಾನಂತೆ ಪಣವು ಪತ್ತೊಂದು ಹೋಯಿಂದ ಬರ್ತೇನೆ. ಎಂಕ್ ತಿಂಗೋಲು ಗನಗ ನೆನಪಾಕೊಂಡಿದೆ ಧರ್ಮರಾಜ ನಡೆ ಬೋಡು ಎನ್ನಂಗಿ ಸಂಬಳ ಬಾಕಿ ಉಂಡು ಪತ್ತೊಂದು. ಧರ್ಮರಾಜ ನಡೆ ಬೋದು ಸಂಬಳ ಬತ್ತೊಂದು ಸಂಬಳ ಬತ್ತೊಂದು ಮುತ್ತ ಬೇಲೆದೆ. ಓ ಕೌಂತುರ್ನಾಯ ಏತ್ ಪುರ್ಲದ ವೇಷ ಮಲ್ಪೋಯ ವೇಷ ಪೊರ್ಲಾತನ ಬಕ ಮಾರನಿಗೆ ಪೋಯ ಓಲ ಆ ಒಂದೆರಡು ಅವೇ ಅವು 25,000 35,000 ಒರಿ ಒರಿ ಅದು ಆಂಡ ಈ ಪಗೆಲು ಬಾಡುನೇನೆ ಬಾಡೊಂದು ಬೋಡು ನಿನ್ನ ಬಾಡೊಂದು ಬೋಂಡ ದಾದಾ ಗುಣ ಬನ್ಲಿ ಅರಸುಲೆ ಯಾನ ಈರ್ನ ಗೂಢಚಾರಿ ಅಂದಪ್ಪ ಒಂದು ಪೂರ ಮಲ್ಗೂಡ ಅನ್ನ ಕರ್ಮ ಎಲ್ಲ ಇದೆಲ್ಲ ಪೂರ ಬಾಡೊಂದು ಓಡೆ ಪೋಯ ಸಮಯ ಮುಟ್ಕೋಡು ಸಿಂಹಾಸನೋಡು ಕುಲ್ಲಿನೇಕು ಆವಡು ಆವಡು ನೆಟ್ಟು ಏರು ಪೂರ ಮತ್ತು ಕುಳ್ಳುದು ಪೊತ್ತೆರು ಗೊತ್ತುಂಡ ದೇವಿಲ ನೆಟ್ಟೆ ಚಂಡ ಮುಂಡೆರ್ಲ ಇಟ್ಟಿ ಊರ ನೆಟ್ಟೆ ಓ ಅರಸುಲೆ ಈರೆಂಕ ನೇಮ ಕೊರಿಯರತ್ತ ಅಂದೆ ಊರು ತಿರ್ಕರೆ ಓಡೆ ಪೋಯ ಐದು ಪಕ್ಕ ಪೋಯ ಕೇಳೋಡು ಕೇಳೋಡುಳ್ಳಯ ಪತಿರೋ ಎನ್ನ ಪೊಲಿಲಂಡ ಏಪನೇ ಪೊಲಿದೋಡು ಎಂಚೆಂಚ ಬೂರ್ತು ಸೈತನಲ್ಲ ಪೊಲಿದಿಜಿಗೆ ಇತ್ತೆ ಪೊಲಿವ್ನ ಅವು ನಿಕ್ಕ ದೇವರನ ಅನುಗ್ರಹ ಅಂದಂದು ನನ್ನ ಇತ್ತನಾಥ ಕಾಲಲ್ಲ ಅವು ಶಾಶ್ವತವಾದ ವರಿಯ ಇಪ್ಪೋಡು ಇಪ್ಪೋಡು ಅರಸುಲೆ ಊರು ತಿರ್ಗೊಂದು ಬಲ ಅಂದು ಊರದ ವಿಷಯ ತೆರಿಲ ತೆರಿಯೋ ದಾದಾಲ ಕುಂದು ಕೊರತೆ ಇತ್ತಿನ ದಾಂಡ ಪರಿಹಾರ ಮಲ್ಪುಡಾಯನು ನಮ್ಮ ಧರ್ಮ ನಿಜವಾದ ಅವೆಡ್ದ ಅವರ ತಿರ್ಗೊಂದು ಬಲ ಅಂತ ಕೊಡ್ತೀನಿ ಓಡೆ ಪೂರ ಪೋಯ ಪೋಯ ಈರೆಂಕ ನೇಮ ಕೊರ್ನ ಕಾಂಡ ಕಾಂಡನೆ ಫಿದಾಡಿಯ ನಿಯಮ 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 ಕೊರ್ನ ಕಾಂಡನೆ ಯಾನು ಕತ್ತಲೆ ಕತ್ತಲೆ ಇಪ್ಪನಾಗನೆ ಬಿದಾಯಿಗೆ ಪೋಯೆ. ಕತ್ತಲೆ ಕತ್ತಲೆಗೆ ಬಿದಾಯಿ ಬೋಯ್ ಊರು ಊರು ಬಿಡಿಯ ಊರುಡ್ದು ಬಿದಾಯಿ ಬೋಯ್ ಊರುಡ್ದು ಬಿದಾಯಿ ಬೋಯ್ ಬಕ್ಕ ಅಂಡ ಎನ್ನ ಗುರ್ತ ಮಾತ್ರೆಗಳು ಉಂಡತ್ತ ಕೆಲವರಿಗೆ ಅಂದು ಏನು ಕೂಡ ಬೇವುಗಾರಿಕೆ ಮಲ್ಪೆ ಬಂದದು ಅಂದು ಅಂಚಾದು ಎನ್ನ ಗುರ್ತಾಯರ ಬಲಿ ಬಂದು ಒಂಜೊಂಜಿ ಊರಿಗೆ ಪೋನಾಗ ಒಂಜೊಂಜಿ ವೇಷ ಮಲ್ತಂದೆ ಪೈದ ಊರುಡೊಂಜಿ ವೇಷ ಅಂಚ ಒಂದು ಕಡೆಯಕ್ಕೆ ಪೋಯಿನ ಅಲ್ಪ ಪಾಡ್ನೆ ವೇಷ ಅಂಚನೆ ಇಡೆಗೆ ಬರ್ತದೆ ಅರಸುಲೆ ವೇಷೋಡು ನಮ್ಮನ್ನು ಗುರ್ತ ಬತ್ತೋಡು ಪಗಿಲು ಏರ್ಲ ಗುರ್ತ ಬತ್ತೆರ ಬಲ್ಲಿ ಬಲ್ಲಿ ವೇಷೋಡು ಮಾತ್ರ ಗುರ್ತಾವು ಐನೇನು ಉರಿತೊಂದು ಈತು ವರ್ಷ ಉರಿತೊಂದು ಅಂದ್ ಅರಸುಲೆ ಅಂಚ ಊರಿಗೆ ಪೋಯೆ ಒಂಜೊಂಜೆ ಊರಿಗೆ ಪೋನಾಗ ವಾ ಊರುಡ್ಲದಾಲ ಸಮಸ್ಯೆ ಇಜ್ಜಿ ಸಮಸ್ಯೆ ಇಜ್ಜಿ ನಮ್ಮ ಊರದ ಕುರಿತಾದು ಅಥವಾ ಈರ್ನ ಕುರಿತಾದು ಎಡ್ಡೆ ಪಾತ್ರನೇ ಉಂಡು ಒಂಜಿ ಆಡಳಿತ ಅಂದ ಬಂಡ ಒಂಜಿ ಅಧಿಕಾರಿಂದ ಬಂಡ ಈರೇನು ತೂದು ತೆರೆಯೋಡು ನಮ್ಮ ಊರುಡು ಧರ್ಮ ಉಂಡು ಅಂಚಿನೊಂಜಿ ಪುಗರ್ತದ ಪಾತ್ರಲು ಮಾತ ಕಡೆಲಕ್ಕೆ ಏನೊಂದಿತ್ತೆ ಐನಿಕೆ ಐನಿಕೆ ಎಂದು ಎಂಕುಲ ಬೇಜಾರ ಕೇಳಿದೆ ಬೇಜಾರ ನಮ್ಮ ಊರುಡು ಧರ್ಮ ಉಂಡು ನನ್ನ ಕೇಳಿದ್ರೆ ನಿಕ್ಕ ಬೇಜಾರ ಅಂಚತ್ತು ಬುಕದಾನೆ ಅನ್ಯಾಯ ಆಗ್ಬೋದು ಮಾತಿರಲ್ಲ ಒಂಜೇ ನಮೂನೆ ಪುಗರ್ವೇರ ದಲ ಬೇತ ನಮೂನೆ ಪುಗರ್ವೇರ ಅಂದ ಬಂಡದು ಹಾ ಹಾ ಒಂಜೇ ವಿಷಯನು ಪುಗರ್ನತ್ತು ಬೇತ ವಿಷಯಡು ಪುಗರ್ವೇರ ದಿನೋಲ ದೇವಿ ಮಾತ್ಮೇನೆ ಅಂಡ ಬೇಜಾರ ಬುಜಿ ಖಂಡಿತ ಅಪರೂಪ ಕೊಂಚ ಬದಲ್ತ ಪ್ರಸಂಗ ತಿಕ್ಕು ಅಪಗ ಮನಸ್ಸು ಪರಿವರ್ತನೆ ಮನಸ್ಸು ಪರಿವರ್ತನೆ ಮಂಡೆಗೆ ಕೆಲಸ ತಿಕ್ಕು ಅಂದು ಈಚೆ ನನ್ನ ಸಭೆ ತಕ್ಲೆ ಗೊತ್ತುಂಡು ಇತ್ತೆ ಬರ್ಪುಂಡು ಮೈಸೆ ಕೇರ್ಪುಂಡು ಪೋಪುಂಡು ನಮ್ಮಲ್ಲಕ್ಕೊಂದು ಪೋಯಿ ಉಂಕಾನು ಅಂಚ ಪೂರ ಅಂಚ ಅದು ಒಂದು ಬೇತೆ ನನ್ನ ಪೂರ ಕುಲ್ವೆ ಅದಕ್ಕೋಸ್ಕರ ಏನು ಬೇತೆ ನಮ್ಮ ನಡೀರಾಗ ಎರಡ ಪುಗಾರ ಬೇರೆ ಬಂದು ಇಂಚನೆ ಪೋಯೆ ಎಂಚ ಒಂದೊಂದು ಊರಿಗೆ ಪೋಯೆ ನಮ್ಮ ಊರ್ಲ ಸೇರ್ದು 50 ರಾಜ್ಯನು ತಿರುಗಿದು ಮತ್ತೆ 50 ರಾಜ್ಯ ತಿರುಗಿದು ಮತ್ತೆ ಊರ ಕಡಲ ಎಡ್ಡ ಪುಗಾರ್ತೇನೆ ಉಂಟು ಅವ ಕೆಲವು ಊರು ಮತ್ತೆ ಬೇತೆ ಬೇತೆ ನಮ್ಮ ನಡು ಪುಗಾರ್ ನಮ್ಮ ಎಂಚ ಈರನ್ನು ಕೆಲವರು ದೇವೇರು ಬಂದು ಪುನಃ ಭಾವನೆ ಪುಗಾರ್ನೆಲ್ಲ ಉಂಟು ದೇವೇರು ಓ ಅದೇನು ಅಭಿಮಾನಕ್ಕೂ ಬುಡ್ನ ವಿಷಯ ಅಂತ ನರಮನಿ ದೇವರಾಯರ ಸಾಧ್ಯ ಉಂಡ ಅಂದ ದೇವರ ಲೆಕ್ಕ ಪುಗಾರ್ ಇರುತ್ತ ಅಂಚ ಇಂತ ಕಲ್ಲಡು ದೇವರ ನಂಬು ಜನಮ ಅಂಚ ಈರೇನು ಅಂಚನೆ ನಂಬುದೇರು ಕೆಲವೇ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾಭವತಿ ಶಂಕರ ಬಕ ಪಂಡಿಜರ ಆರೋಪ ನಮ್ಮ ಕಲ್ಲದ ಮಿತ್ತು ದೇವರಿನ ಆರೋಪ ಮಲ್ತಂದಾಂಡ ಅವು ದೇವರ ಆಪುಲು ಆಪುಂಡು ಅವೇ ಕಲ್ಲಡೊಂಜಿ ದೈವನು ಆವಾಹನೆ ಮಲ್ತಂದಾಂಡ ಅವು ದೈವದ ಕಲ್ಲಾಪುಂಡು ಆಂಡ ಒಂಜಿ ಬೇಜಾರುಂಡೆ ಓ ಈ ಕಲ್ಲದ ಸುದ್ದಿ ಪಾತ್ರನಾಗ ಯಾನೊಂಜಿ ಮೂಲ ವಿಷಯ ಪಾತ್ರಡ ಕಲ್ಲದ ವಿಷಯ ನಿಕ್ಕು ಗೊತ್ತಿತ್ತು ನಾತು ಬಾಕಿತ್ನಗ್ಲೇ ಗೊತ್ತಿಪ್ಪ ಗೊತ್ತಿಜ್ಜಿ ಎಂಕ್ ಪೂರ ನಮೂನಿದ ಕಲ್ಲದ ಪರಿಚಯ ಉಂಟು ಅಂಡ ಒಂಜೇ ಒಂಜಿ ಬೇಜಾರ್ದಾದ ಪಂಡ ಆ ಕಲ್ಲನ್ನು ಪೊರ್ಲುಡು ಮೂರ್ತಿ ಮಲ್ತದ ದೇವಸ್ಥಾನ ದೀನೇಡು ಬಕ್ಕ ಕಲ್ಲು ಕೆತ್ತುನ ಎಲ್ಲ ಉಲಾಯ ಬುಡ್ ಪೂಜೆ ಅಂತ ಬೇಜಾರ ಅವು ಒಂಜಿ ದುರಾದೃಷ್ಟ ತುಲ ಒಂಜಿ ದೇವೇರ್ನ ಮೂರ್ತಿನ ಸೃಷ್ಟಿ ಮಲ್ತನಂಚಿನ ಶಿಲ್ಪಿ ಆ ಮೂರ್ತಿನ ಸೃಷ್ಟಿ ಮಲ್ಪುನೆ ಆ ಶಿಲ್ಪಿ ಕಡೆಗೆ ಪ್ರತಿಷ್ಠಾಪನೆ ಆಯನ ಹಿಡಿದ ಬುಕ್ಕ ಆ ಸೃಷ್ಟಿ ಆಯನ ಮೂರ್ತಿದ ಕಾರಮ ದೆಲ್ದುಂಬಿನಕ್ಕೆ ಎಂದು ನಟ್ಟುನಿ ಎನ್ನ ಬಡತನ ನಿವಾರಣೆ ಮಲ್ಪುಲ ಮಿಕ್ಕ ದುರಾದೃಷ್ಟ ಅಂದವನು ಆ ಮಟ್ಟಕ್ಕೆ ನಮ್ಮ ರಾಜ್ಯ ದುರಾದೃಷ್ಟ ಅಡಿಜಿ ಅದೃಷ್ಟಡೆ ಒಂದು ರಾಜ್ಯ ಇಂಚನೆ ಪೋಯೆ ಅವಳು ಈರೇನು ಕೆಲವರು ದೇವೇರು ಬಂದ್ಪುನ ಭಾವನಿಡು ಒಂಜಿ ಅಡಿ ಪೋಯೆ ಬೆರಲಾಗ ಪೋಯೆ ಅಂದು ಹೊಟ್ಟೆಗೆ ಹೊಟ್ಟೆ ಮುಟ್ಟ ಪೋಯೆ ಹೊಡೆದೇವು ಅವಳು ಈ ಒಂಜಿ ಇಲ್ಲಡೆ ಇರ್ನ ಚಿತ್ರಪಟನದ ಇದು ಆಯ್ಕೆ ಒಂಜಿ ಮೂರು ಕೆಂಪುದ ಬೊಟ್ಟದ ಇದು ಒಂಜಿ ಮಾಲೆ ಪಾಡ್ದು 4 ಊದುಬತ್ತಿದ ಇದು ಇರೇನು ಒಂಜೇ ನಂಬೊಂದು ಅವಳು ಎನ್ನ ಭಾವಚಿತ್ರದ ಅಂದುಂಡು ಅವು ಎನ್ನ ದಿಪ್ಪಂದು ಈರ್ನನೆ ತೂತಾನೆ ತೂತಾನೆ ಈರ್ನನೆ ಎನ್ನನೆ ಈರ್ನನೆ ಈರ್ ದೇವೇರ ಬಂದ್ಪುನ ಭಾವನೆ ನಂಬೊಂದು ಓ ಭಾವನೆ ಭಾವನೆ ಅಂದ್ ಸೈತಿನಂದತ್ತು ದೇವೇರ ಬಂದ್ಪುನ ಭಾವನೆ ನಮಕ್ ದಾಯಕ ಅಂಚ ಬೇತದಾಲ ಉಂಡನ್ನು ತಿರ್ಕೊಂಡು ತಿರ್ಕೊಂಡು ಪೋನಾಗ ಕಡೆ ಕೊಂಜಿ ಊರಿಗೆ ಪೋಯೆ ಅವೇ ದುರ್ಗಾ ಕಾರ್ಲ ದುರ್ಗ ಅತ್ತು ಮುಖವಾ ದುರ್ಗ ಒಂದು ಬೇತೆ ದುರ್ಗ ದುರ್ಗಾಪುರ ದುರ್ಗಾಪುರಗೂ ಪೋಯೆ ಪಂಡ ಪೂರ ಊರು ಅಂಗ ವಂಗ ಲಂಗ ಪೂರ ಪೋಯೆ ವಂಗ ಕಳಿಂಗ ವಂಗ ಕಳಿಂಗ ಲಂಗ ದೆಪ್ಪುಗ ವಂಗ ವಂಗ ಕಳಿಂಗ ಕಳಿಂಗ ಪೂರ ದೇಶಕ್ಕೂ ಪೋಯೆ ಕಡೆ ಕೆಡೆ ದುರ್ಗಕ್ಕೂ ಪೋಯೆ ದುರ್ಗಕ್ಕೂ ಪೋನಾಗ ಅವಲೊಂಜಿ ವಿಚಾರ ಸೇರಿ ಅಲ್ತವರು ಯಾರ ಸುಳ್ಳಿ ಆಯ್ ದುರ್ಜಯ ದುರ್ಗಾಪುರ ತರಸು ದುರ್ಜಯೇ ದುರ್ಜಯ ಆಯನ ಬಾಯಿಡು ಬತ್ತನಂಚಿನ ಪಾತ್ರ ಏನಂಚು ಉಲಾಯ ಪೋಣಕ ಕೇಂಡೆ ಒಂಜಿ ವಿಚಾರ ನಮ್ಮ ರಾಜ್ಯದ ಕುರಿತಾದ ಒಂಜಿ ಅರಸು ಪಾತ್ರ ಮುಲ್ಲೇರು ನಮ್ಮ ಊರದ ಬಗ್ಗೆ ಆಯ ಪಾತ್ರ ಊರ ರಾಜ್ಯದ ಎಡ್ಡೆ ಪಾತ್ರ ಬೇರೆ ಅಂಬೆ ಪಾತ್ರನ ಒಂಜೆ ಆ ಊರು ಭಾರಿ ಪೊರ್ಲುಡುಂಡು ಅಲ್ಪ ಸಂಪತ್ತುಂಡು ಅವು ಎಂಚನೆ ತೀರ ಬಲ್ಲಿ ಐನ ಆಯ್ನಾತ್ ಬೇಗ ದೆತ್ತು ಕಟ್ಟೋಡು ಆ ಊರುಗು ದಾಳಿ ಮಲ್ಪುಗ ಅರಸನ ಕೆರ್ಕ ಅಲ್ತ ರಾಜ್ಯನು ವಸಾತು ಮಲ್ಪುಗ ಅಂತ ಏನೊಂದಿಲ್ಲ ಇಂಥ ಬಂಡರ ಬಂಡರ ದೂತನ ದೂತನ ಕೋಪಡು ಪುಡಡುವೆ ಇದ್ದೇನೆ ಕಂಕಣ ಕೇಣಿ ಬಾಪುರೇ ಪೂತುರೇ ಪೂತು ಮಜರಿ ನನವಡೆ ಪೂತುನೆ ಪೂತು ಮಜರಿ ಪೂತು ಮಜರಿ ಸಂತೋಷದ ವಿಚಾರ. ನಮ್ಮ ಬಗ್ಗೆ ಎಡ್ಡನೇ ಹತ್ತು ಕೆಲವು ಹಾಳು ಭಾವನೆಲ್ಲ ಉಂಡು ಮಲ್ಪುನ ಈ ಪೋಯಿ ನೆಡು ಗೊತ್ತಾಂಡು ಉಂಡು ಐನು ಬಿರೆಲ್ಲ ಒಂಜೆ ಲೆಕ್ಕ ಉಂಡ ಇಪ್ಪುಜಿ ಇಪ್ಪುಜಿ ಇತ್ತನ ನಾಣ ಮುಷ್ಟಿ ಬತ್ತಿರಾಪುಜಿ ಆಪುಜಿ ಅಪಗ ದುರ್ಭಾವನೆ ದೀವೊಂದೇ ಆಯಿ ನಮ್ಮ ರಾಜ್ಯಕ್ಕೆ ದಾಳಿ ಮಲ್ಪೋಡು ಮಲ್ಪೋಡು ನಮ್ಮ ಸಂಪತ್ತನ್ನು ಸೂರೆ ಮಲ್ಪೋಡು ಮಲ್ಪೋಡು ನಮ್ಮನ್ನು ಗತಿ ಇಜ್ಜನ್ನೆ ಮಲ್ಪೋಡು ಮಲ್ಪೋಡು ನರಮಣಿ ಏತು ಎಡ್ಡೆನ್ನೆ ಅದು ಬೋಡಲ ಎಲ್ಲ ಜೀವನಡು ಕಷ್ಟ ಉಂಡು ಮನ್ಪುನಿಗೆ ಯಾನು ನಿದರ್ಶನ ಬೊಕ್ಕ ಧರ್ಮಿಷ್ಠ ಆದ ಬದುಕಣ್ಣ ಆಯನ ಸುಕೊಟ್ಟು ಬದುಕಿರ ಬುಡಯೇ ಇಂಚವರಿಗೆ ಆಲೋಚನೆ ಮಲ್ಪು ಎನ್ನಾಂಡ ಆಯನ ಬಗ್ಗೆ ನಮ್ಮ ದೃಷ್ಟಿ ದೀವುಡು ಬಾಡು ಬಾಡು ಏಪ ಬರ್ಪೆ ಏಪ ತಿಕ್ಕುವೆ ವಾ ಸಂದರ್ಭ ಆಯನ ಜುಟ್ಟು ಬತ್ತು ಬಗ್ಗಾವಲಿ ಇಂದೇನು ಪೂರ ಆಲೋಚನೆ ಮಲ್ತದೆ ಮುಂದ ಆಲೋಚನೆ ಡಿಪ್ಪುಗ ಸರಿ ವಿಶ್ರಾಂತಿ ಬಿಡಿ. ವರ್ಷ ಕೆಲವು ದಾಮ ವರ್ಷ ಕೆಲವು ಜಾಮತಿಲ್ಲ ಮದ ಬೊಡೆಂಚ ರಾಮರಾಜ ಪನ್ನಗಲ್ಪ ಜಾಮತಿಲ್ಲ ಮದ ರಾಮ ಜಮ ಪನ್ನಗ ರಾಮರಾಜ ಕಾಂತಿ ಶಾಂತಿನೇ ಬಾರಿ ಸಂತಸುಡು ರಕ್ಷಣೆ ಮಲ್ಪುಲ ಮಿತ್ರ ತಂಗಡಿ ಅಣ್ಣ ಈ ತುಳುವಪ್ಪೆ ಪನ್ಪಿನವು ಒಂಜಿ ಪವಿತ್ರವಾಯಿನ ಮಣ್ಣು. ಈ ಮಣ್ಣುಡು ಪುಟ್ಟಡ ಅಣ್ಣಲ ಪೂರ್ವ ಜನ್ಮದ ಪುಣ್ಯದ ಫಲ ಬೋಡಿಗೆ ಸರಿ ಐಟಿ ನಮ್ಮ ಭಾಗ್ಯವಂತೀರಿ. ನಮ್ಮ ಬದುಕಿಗೆ ಭದ್ರತೆಯನ್ನು ಮಲ್ತು ಕೊರಿನಾರು ನಮ್ಮ ಗುರುಕುಲು. ಐಕೆ ತಿರಿನಕುಲೊಂಜಿ ಪಾತಿರ ಪಂತೇರಿ ಕೇಂದ್ರ ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದನ್ನ ಮುಗುತಿ. ನರಮಾನ್ಯನ ಜೀವನ ಪಂಪಿನವು ಕುದುರೆದ ಗಾಡಿದ ಲೆಕ್ಕ. ಕುದುರೆಲು ಒಯ್ತೋ ಒಂದು ಪೋಪ ಆಯ್ತಾ ಅದಕ್ಕೆ ಉಪ್ಪುಂಡು ಆಂಡ ಐಕ್ ನಿಯಂತ್ರಣ ಕೊರ್ಪಿನವು ಕಡಿವಾನ. ಈ ಜಾಂಡ ಕುದುರೆಲು ಮರಳು ಕಟ್ಟುವ ಮರಳು ಕಟ್ಟಿಂಡ ಮನುಷ್ಯನ ಜೀವನಲಾ ಪೊರ್ಲು ತಪ್ಪು. ಅಂಚಾಂಡ ಬದುಕಿಗೆ ಭದ್ರತೆ ಅಂಚಿನ ಅಂದಕೇಂಡ ಮೂಲಭೂತವಾದ ಗುರುಕುಲು ಕೊರ್ನಂಚಿನ ಜ್ಞಾನ. ಆ ಸುಜ್ಞಾನ ನಮ್ಮ ಸದುಪಯೋಗ ಮಲ್ತನೋಡು. ಗುರುಮಠ ಇತ್ತಿನಕ್ಲು ನೊಟ್ಟುಕು ಸ್ನೇಹ ಜೀವಿಲಾದ ಗುರುಕುಲು ನಮ್ಮನ್ನು ಬುದ್ಧಿಜೀವಿಲಾದ ಮಲ್ತೇರಿ. ಮಿತ್ರ ಗುರುಕುಲು ಕೊಡಲೆತ್ತಿದ್ದು ಪಂಡಿನಂಚಿನ ಪಾತ್ರೆ ನಿಕ್ಕ ನೆನಪುಂಡ ಎಂಚ ಜೋಕುಲೆ ನಿಕ್ಕಲಿನ ಬದುಕು ಬಂಗಾರ ಅವಳಿಂದ ಪಂಡೀರಿ ದಾಯ ಪಂಡೀರಿ ಪಾತಿರ. ನಮ್ಮ ಗುರುಮಠಟು ಬಡವೆ ಬಲ್ಲಿದೆ ಪಂಪಿನ ಭೇದದಂತೆ ಸ್ನೇಹ ಭಾವಡಿತ್ತ ಸತ್ಯ ಇನ್ನಿರಿದು ಬಕ್ಕ ಈ ನಿನ್ನೆಲ್ಲಡೆ ಪೋಪ ಎಂಕುಲು ಎಂಕ್ಲನೆ ಇಲ್ಲಡೆ ಪೋಪ ಆಂಡ ಈ ಪ್ರೀತಿ ಪಂಪಿನ ತುಡರು ಯಾಪಲ ಪೊತ್ತೊಂದು ಪಡಾವಂದ ಸತ್ಯ ಅಂಜಡ ಪೋಯತನಮ ಆಂಡ ಒಂಜಿ ಪಾತ್ರ ಉಂಟು ದಾದ ಮಿತ್ರ ಮಿತ್ರ ರಾಮ ಕೆಲವು ಸಮಯದಿಂದ ನಮ್ಮ ಈ ಗುರುಮಠ ಅಂದ್ ಅವೇತೋ ಸಮಯನೇ ಸಂದದು ಬೋಂಡು ನಮ್ಮ ಹಿರಿಯಾಕಲು ಕರಪುರ್ದು ಕೊರ್ಪಿನಂಚಿನ ಪೊರ್ತುಡು ಒಂಜಿ ಪಾತ್ರನ ಬಂತೆ ಎಂಚ ಗೊತ್ತುಂಡು ಚಿಂತೆನು ಬುಡ್ಡು ತುಂಬು ಮೋಗಿದ ಪಂತೆನು ಈ ನಂಬು ಮೋಗಿದ ಪಂತೆನು ಈ ನಂಬು ಮೋಗ್ಯದ ಪಂತೆನು ಈ ನಂಬು ಅಂತ್ಯನೇಜಿಯ ಸ್ವಂತದ ಮೋಗಿಗು ಅಂತ್ಯನೇ ಇಜ್ಜಿಯ ಸ್ವಂತದ ಮೋಗಿಗು ಕಂದನೆ ಕೊರಡಯ ಶಾಂತಿಲ ಪನಗ ಅಂತ್ಯನೇ ಇಜ್ಜಿಯ ಸ್ವಂತದ ಮೋಗಿಡು ಕಂದನೆ ಕೊರಡಯ ಶಾಂತಿಲ ಪನಗ ಚಿಂತೆನ ಬುಡುದುಂಡು ಚಿಂತೆನ ಬುಡುದುಂಡು ಮೋಗ್ಯದ ಪಂತೆನ ಈ ನಂಬು ಮೋಗ್ಯದ ಪಂತೆನು ಈ ನಂಬು. ನಮ್ಮ ಮಿತ್ತು ವಿಶ್ವಾಸ ನಮ್ಮ ಹಿರಿಯಕುಲು ಮಕ್ಕಳಂಜಿ ಆದರ್ಶ ವ್ಯಕ್ತಿಲು ತುಂಬ ಗಾವಡು ಪನ್ಪಂಚಿನ ಉದ್ದೇಶ ಒಂದು ಗುರುಮಠಕ್ಕೂ ಕಡಪುಡಿಯರು ಗುರುಮಠಕ್ಕೂ ಏತೋ ಜನಕುಲು ಇದ್ದೇನೆ ಏತೋ ಜೋಕುಲು ಇದ್ದೇನೆ ಅಂಡ ನಮ್ಮ ಮೂಜಿ ಜನ ತಲಕ ಬೇತಕಲಿಜ್ಜಿ ಪನ್ಪುನಂಚಿನ ಪುಗಾರ್ತಿಕದ ಪಾತ್ರನು ಗುರುಕುಂಡಲ ಮಕ್ಕೆ ಎನ್ನಕಲಿ ಆ ಪೊರ್ತುಡು ಜೀವನಡು ದಾದನ ಒಂಜಿ ಭರವಸೆ ದಾದಾಂಡಲ ಒಂಜಿ ಜೀವನಡು ದುಂಬಗೆಯನ್ನು ಸಾಧನೆ ಮಲ್ಪೆ ಅಂಚನೆ ನಿಖಲ್ಲ ಎನ್ನೊಟ್ಟು ಗುಪ್ಪೋರು ಪನ್ಪುನಂಚಿನ ಈ ವಿಶ್ವಾಸ ಎನ್ನ ಮನಸ್ಸಿರುತ್ತದೆ ಇನಿತ್ತ ದಿನೊಟ್ಟು ನಮ್ಮ ನಮ್ಮ ಊರುಗು ನಮ್ಮ ಬಿದಣ್ಣಾಗಿದೆ ಈ ಪೊರ್ತುಡು ಈ ಪನ್ಪುನಂಚಿನ ಪಾತ್ರ ಈತು ಪೊರ್ತುಗು ನಮ್ಮ ಮೂಲು ಆತು ಅನ್ಯೋನ್ಯವಾಯಿನಂಚಿನ ಮಿತ್ರರ ಅದಿತ್ತಿನಕಲಿ ನನ್ನ ದುಂಬಗ ನಮ್ಮ ನಮ್ಮ ಊರುನು ಸೇರ್ನ ಹಿಡಿದು ಬೊಕ್ಕ ನಮ್ಮ ಮದಪೆರವಲ್ಲಿ ನಮ್ಮ ಒಟ್ಟಿಗೆ ಒಪ್ಪಡು ಮಾಡೋದಿಲ್ಲ ಈ ಚಿಂತೆ ಬಿಡು ನಿಕ್ಕ ದಾಯ ಚಿಂತೆ ಮಿತ್ರತ್ವ ಪನ್ಪುನವು ಏಪೋಗ್ಲ ಮುಗಿಯುನಂಚಿನ ವಿಷಯ ಅತ್ತಿ ಅವು ಏಪ ಇತ್ತಿನಲ್ಲ ನಿರಂತರವಾದ ದುಂಬು ಬೋವಡಾಯಿನವು ನಮ್ಮ ಮಿತ್ರರ ಎಂಚ ಎಂಚ ನಿಕ್ಕೋಲಾಂಡಲ ಕಷ್ಟಪತ್ತಿನ ಪಂದಾಂಡ ಅವು ಎಂಕೆ ಕಷ್ಟಪತ್ತಿನ ಪಂದ ಪಂಪಿನ ರೀತಿಯಲ್ಲಿ ನಮ್ಮ ಚಿಂತೆ ಮಲ್ತೊಂದಿತ್ತಿನಕಲಿ ಅತ್ತರ ಅಲೆಗೋಲಾಂಡಲ ಕಷ್ಟಪತ್ತಿನ ಆಲು ನಮ್ಮ ರಡ್ಡು ಜನ ಅಂಚೇಲಿ ನಮಗೇ ಕಷ್ಟಪತ್ತಿನ ಪಂಪಿನ ರೀತಿಯಲ್ಲಿ ನಮ್ಮ ಎತೆರೆ ದೆತ್ತೊಂದಿತ್ತಿನಕಲಿ ಅಂಚಿನವಳು ನಮ್ಮನ್ನು ಮದಪೊಡ್ಚಿಂದ ಪಣ್ಣೊಂದುಲ್ಲಪ್ಪ ಖಂಡಿತವಾದ ಮದಪುನಂಚಿನ ವಿಷಯನೇ ಇಜ್ಜಿ ಇನಿ ಎತ್ತಿ ನನ್ನ ಏತ್ತು ವರ್ಷನೇ ಬೋಣು ಅಂಡಲ ನಿನ್ನನ್ನು ಮದಪುನಂಚಿನ ವಿಷಯನೇ ಇಜ್ಜಿ ಈ ವಿಷಯದ ಬಗ್ಗೆ ಈ ಚಿಂತೆನೂ ಬಿಡ್ಲ ನೀರ ತಾಮರೆ ಏನು ದೀದಲ ಅರಳಿ ನಂಚಿನ ಏನು ದೀದಲ ಏನು ದೀದಲ ಏನು ದೀದಲ ಅರಳಿ ನಂಚಿನ ನಮ್ಮ ಉಡಲಡು ಗೇನು ಒರಿಯೊಡು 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 ನಮ್ಮ ಉಡಲಡು ಕೇನು ಶಾಂತಿಯೇ ಪನ್ನಗ ಕೇನು ಶಾಂತಿಯೇ ಪನ್ನಗ. ಪಂಡಿನಂಚಿನ ಪಾತ್ರನಿಗೆ ಏನಾಗ ಮನಸ್ಸಿಗೆ ಖುಷಿ ಆಪುಂಡು ದಾಯಪನಿಗೆ ಇತ್ತ ಐಕುಲ ಮಟ್ಟ ನಮ್ಮ ವಿದ್ಯಾಭ್ಯಾಸ ಪೂರ ಕಲ್ತದೆ ನನ್ನ ಅರಮನೆಗೆ ಸೇರ್ನಂಚಿನ ಪೊಟ್ಟು ಅಪ್ಪಾಜಿನಿ ತೂವೋಡು ಊರದ ಪೊರ್ಲು ಪೊಲಿಕೆನೆ ತೂವೋಡು ಅಂಚಾದ ಇತ್ತ ಅರಮನೆ ದತ್ತ ಐಕುಲು ಪೋಯನೆಂದು ಪಿದರ್ದು ಕುಲ್ದ ಆಂಡ ನಿಗುಲು ಪನ್ನಂಚಿನ ವಿಚಾರ ಎಂಚ ನನಗುಲು ಬುರ್ದು ಪೋಪಿನಂಚಿನ ಸಂದರ್ಭಡು ಪ್ರೀತಿ ವಿಶ್ವಾಸ ಇದರಡ್ಡಲ ಎಂಗುಲೊಟ್ಟಿಗೆ ಏಪಲ ಇಪ್ಪಡು ಪನ್ಪಿನಂಚಿನ ಐಕೊಂಚ ಕಾರಣ ಉಂಡು ಎಂಚ ಇತ್ತ ತುಲೆ ಸೂರ್ಯದೇವರನ್ನ ಕಿರಣ ಒಲ್ಪಿಪ್ಪನ ಸೂರ್ಯದೇವರು ಮಿತ್ತಿಡು ಬಾನಡು ನೀರಡಿಪ್ಪನು ತಾಮರೆ ಇತ್ತ ತಾಮರೆ ಅರುಳು ಅರುಳುನಾನ ಸೂರ್ಯದೇವನ ಕಿರಣ ಬೋಡಾ ಬುಡ್ಚ ಬೂರೋಡೆ ಆತ ಸಂಬಂಧ ಆತ ವಿಶ್ವಾಸ ಆತ ಪ್ರೀತಿ ಏಪಲ ಎಂಗಲೊಟ್ಟಿಗೆ ಇಪ್ಪಡು ಅಂದ್ಯ ನಿಖಲಿತ ಏನ್ ಸಲ ಪಂಡರು ನಮ್ಮ ಅರಮನೆ ಅರಮನೆ ದಚ್ಚಿ ಪೋವಡು ತಡಮಲ್ ಪುನಿದಾಯೆ ಇತ್ತೆ ಪೋಯಾತ ಅಪ್ಪಾಜಿನ ತೂವೋಡು ಅಪ್ಪಾಜಿನ ಪಾತಿರುಡು ನಮ್ಮ ದಾದುಪುರ ವಿದ್ಯೆನ ಕಲ್ತದ ಅವೇನು ಪೂರ ಪೋದು ಪನೋಡು ತಡಮಲ್ ಪುನಿದಾಯೆ ಅಂಚಿ ಪೋಕ ಮೋಗಿದ ಮರ್ಗಿಲ ಬುರ್ದುಲ ಶಾಂತಿನೇ ಆ ಕರೆ ಕರೆ ತೂಂದು ಮೋಗಿದ ಮರ್ಗಿಲ ಬುರ್ದುಲ ಶಾಂತಿನೇ ಮೋಗಿದ ಮರ್ಗಿಲ ಬುರ್ದುಲ ಶಾಂತಿನೇ ಆ ಕರೆ ಕರೆ ತೂಂದು ಆ ಕರೆ ಕರೆ ತೂಂದು ಏಕರೆಡು ಪುನಃ ಕಾಂತಿನ ಪುಲ್ಲುದ ಏಕರೆಡು ಪುನಃ ಕಾಂತಿನ ಪುಲ್ಲುದ ಸೂಕೆಗ ಪೂರಿಯೆ ಮಲ್ಲಂದು ಸೂಕೆಗ ಪೂರಿಯೆ ಮಲ್ಲಂದು ಮೋಕೆದ ಮರ್ಗಿಲ ಬುರ್ದುಲ ಶಾಸ್ತಿನಿ ಮೋಕೆದ ಮರ್ಗಿಲ ಬುರ್ದುಲ ಶಾಸ್ತಿನಿ ಆ ಕರೆ ಕರೆ ತೂಂದು ಆ ಕರೆ ಕರೆ ತೂಂದು ಕಡಲ ತರಟ ಜಾರು ಮಂದಿರ ಕಡಲ ತರಟ ಜಾರು ಚಂದಿರ ನಿನ್ನ ಪೊರಲು ಜ್ಞಾನ ಉಡಲ ಅದಿಟ ಕಟ್ಟಿ ಮಂದಿರ ಉಡಲ ಅದಿಟ ಕಟ್ಟಿ ಮಂದಿರ ಮಡಿತ ಪೊರಲು ನಿನ್ನ ಕೇಳಿ ಬುಡಡೈಯೇ ಎನ್ನ ಕೈ ಮಡಿತ ಪೊರಲು ನಿನ್ನ ಕೇಳು ಬುಡಡೈಯೇ ಎನ್ನ ಕೈ ಕೊಡೆತ ನಿರಲು ಆಣ ಕೊಡೆತ ನಿರಲು ಕೊಡೆತ ನಿರಲು ಕೊಡೆತ ನಿರಲು ಈಯೇ ಆಣ ಬುಡುಗು ಕೊನಲ ಎನನ ಬುಡುಗು ಕೊನಲ ಎನನ ಕೊಡೆತ ನಿರಲು ಈಯೇ ಆಣ ಬುಡುಗು ಕೊನಲ ಎನನ ಕಡಲ ತರಟಲ್ ಜಾರು ಚಂದಿರ ನಿನ ಪೊರ್ಲು ಜ್ಞಾನ ಉಡಲ್ ದಿಂಜಿದ ಪೋಡು ಉಡಲ್ ದಿಂಜಿದ ಪೋಡು ಮೋಕೆದ ಕಡಲ್ ಎರ್ಕಿನ ಯಾನ ತುಯ್ಯನೆ ಕಡುತ ಐಸಿರಿ ಮೆದುತ ಕಾಂತಿನ ಕಡುತ ಐಸಿರಿ ಮೆದುತ ಕಾಂತಿನ ಬುಡಯೇ ದುಂಬುಗುಲ ಕಾಂತಿನ ಬುಡಯ ದುಂಬುಗುಲ ಉಡಲ್ ದಿಂಜಿದ ಪೋಡು ಮೋಕೆದ ಕಡಲ್ ಎರ್ಕಿನ ಯಾನ ತುಯ್ಯನೆ ಆ ಆ ವಿಷಯದ ಸ್ಪಷ್ಟತೆನೇ ಎಂಕು ಗೊತ್ತಾವಂದಿತ್ತು. ತಾಯೇ ಈ ಪೊರ್ತುನೊಂದು ಸಂತೋಷದ ಸಂದರ್ಭ ಅಂತ ಪನೊಲಿಯಾ ಅವೆಕ್ಲ ಮನಸ್ಸು ಒಪ್ಪುಜಿ. ಅತ್ತು ಒಂದೊಂಜಿ ದುಃಖದ ಸಂದರ್ಭ ಅಂದ ಎನ್ನೋಡ ದಾದನ ಅವೆಕ್ಲ ಮನಸ್ಸು ಒತ್ತೊಂದಿಜ್ಜಿ. ತಾಯೇಗೆ ಎನ್ನ ಊರುನು ಯಾನು ಇನ್ನಿತ ದಿನಟ್ಟು ಸೇರುವೆ ಪನ್ಪುನಂಚಿನ ಒಂಜಿ ಸಂತೋಷದ ಖುಷಿ ವಿಷಯ ಅಂದ ಅಂಡಲ ಬೊಕ್ಕೊಂಜಿ ಎನ್ನ ಒಟ್ಟುಗಿತ್ತಿನಗಲಿ ಎನ್ನ ಮಿತ್ರೆ ರಾಮರಾಜೆ ಬೊಕ್ಕ ಕಾಂತಿ ಮೊಕ್ಲೇನು ಬುಡ್ದು ಪೋವಂದಲ್ಲ ಪೋವಂದಲ್ಲತ್ತ ಪನ್ಪುನಂಚಿನ ದುಃಖ ಮನಸ್ಸಿನ ಒಂದುಂಡು. ಅಂಡ ಒಂಜಿ ವಿಷಯ ಸ್ವಾಮಿ ಅವೇತೋ ಸಮಯದಿಂದ ಈ ಗುರುಮಠೋಡು ಎಂಕಲು ಇತ್ತಿನಕಲು ಸತ್ಯ ರಾಮರಾಜೆ ಎನ್ನ ಮೋಕ್ಯದ ಮಿತ್ರೆ ಆಯಗೆ ದಾದ ಕಷ್ಟ ಪತ್ತನು ಬಂದ ಅಂಡಲ ಎನ್ನ ಮನಸ್ಸಿನಲ್ಲ ದಾದನ ಒಂಜಿ ಯತೆ ಆವಂದಿತ್ತಿನವು ಸತ್ಯ. ಅಂಡ ಆಯನ ಮೆಗ್ದಿ ಕಾಂತಿ ಅಲೆನ ತೂದ ಅನಗ ಮನಸ್ಸಿನ ದಾದನ ಒಂಜಿ ಹೊಸ ಆಸೆ ಪುಟ್ಟೊಂದುಂಡು. ಹೊಸ ಆಸೆ ಪುಟ್ಟೊಂದಾಂಡ ಕಾರಣ ಬೊಕ್ಕದಾಲ ಅಷ್ಟೇ ಆಲೆನ ಗುಣನಡತೆ ಆಲೆನ ರೂಪ ಅವನು ತೂದಾನಗ ಎನ್ನ ಜೀವನಡು ಬಾಳ ಸಂಗಾತಿಯಾದ ಬತ್ತನ್ನಾಂಡ ಅವು ಮೋಲೆ ಆವಡು ಪನ್ಪುನಂಚಿನ ಆಸೆ ಎನ್ನ ಮನಸ್ಸು ಪುಟ್ಟೊಂದುಂಡು. ಅಂಚಂದು ನೇರವಾದ ಪೋದ ಆಳ್ನ ಅನ್ನಡ ಪಂಕನ ದಾದನ ಮನಸ್ಸು ಒತ್ತೊಂದಿಜ್ಜಿ. ದಾಯ ಬಂದ ಆಯ ಓಲಾಂಡಲ ಏನನ್ನು ತಪ್ಪು ಎನ್ನುವೆನಾ ಪನ್ಪುನಂಚಿನ ವಿಷಯ ಎನ್ನ ಮನಸ್ಸು ಎನ್ನೊಂದುಂಡು. ಆಲೆಡನೆ ಪೋದು ಪನ್ಕನ ದಾದನ ತೆರಿಯೊಂದಿಜ್ಜಿ. ಆಲೆನ ಹಾವಭಾವಲೇನು ಪೂರ ತೂನಗ ಅಲೆಗಲ ಎನ್ನಡ ಮನಸ್ಸುಂಡಾದಾದನ ಪನ್ಪುನಂಚಿನ ಸಂಶಯ ಎಂಕಾಗೊಂದುಂಡು. ಅಂಡ ಓಲಾಂಡಲ ಆಲ್ಡ ಪಂಡಿವ ಕಾಲು ಒತ್ತೊಂಜಲುಂದಾಂಡ ಐಡ್ದಾಪಿನಂಚಿನ ನಿರಾಶೆ ಅವು ಆತಿ ತತ್ತೆಂದು ಪನೆಯರ ಸಾಧ್ಯ ಇಜ್ಜಿ. ಮಗಂಡ ದಾದ ಮಲ್ಪೊಡು ಎಡ್ಡೆ ಸಂದರ್ಭನು ಕಾಪೋಡು ಎಡ್ಡೆ ಸಂದರ್ಭನು ಕಾತದೆ ಎನ್ನ ಮನಸ್ಸಿಡಿತಿನಂಚಿನ ಆಸೆನೆ ಆಲೆಡ ಪನಡು ಐಡ್ಲು ದುಂಬು ಎನ್ನ ಊರುಗು ಬಿದ್ದಾಡು. ದುರ್ಗಪುರ ಸ್ವರ್ಗ ಸಿರಿಭೂಮಿ ದುರ್ಗಪುರ ಸ್ವರ್ಗ பெரிராய ஜெயில போரோடு வரு பிறவி சிறிசீமை பங்கார் பெருக துர்ஜெய ನಮಸ್ಕಾರ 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 ದುರ್ಜಯ ನೆನಪುದರೆ ದುರ್ಗಾಪುರ ಬನ್ಬರು ಎನ್ನ ಊರು ಹಾ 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 ಅರಸೊತ್ತಿಗೆದ ಮಿತ್ತ ಮುಟ್ಟುಡಿಯಾನ ಮೇಲೆ ಒಂದಿಚ್ಚಿ ಹಾ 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 ಎನ್ನ ಬಾವೆ ಬಾವೆ ಆಪಲಂಚಿನ ಅರುವರಿ ಅಂಕ ಒಂಜಿ ಊರನ್ನು ಕೊರಿಯರಿ ಹಾ ಹಾ ಏಟ ಬದುಕೊಂದಿಪ್ಪು ಒಂದು ಸರಿ ಸರಿ ಎಂಚ ಬದುಕೊಡಲಾರ ಹಣದ ಕೊಡ್ತಿದ್ದೀರಿ ಎಂಕ ಹ್ಮ್ ಹ್ಮ್ ಎಂಚಲ ಮಾರ್ಯಾದ ಗಡಿ ಗಡಿ ಬತ್ತದ ಕೇಳುವ ಅತ ಅತ ಎಂಚ ಬದುಕೊಂದಿಲ್ಲ ಛೆ ಛೆ ಎಂಚ ಬದುಕೊಂಡ ಯಾಕೆ ಗೊತ್ತಿಜ್ಜ ಅತ್ತ ಅತ್ತ ಯಾರು ಪುಟ್ಟದಾಗೆ ಸೈಯೋಡು ನಂಗೆ ಗೊತ್ತಿಜ್ಜ ಹ್ಮ್ ಹ್ಮ್ ಒಂಜತ್ತು ಒಂಜಿ ದಿನ ಪ್ರತಿ ಒಂಜಿ ನರಮಣ್ಣ ಈ ಲೋಕವನ್ನು ಬಿಡುದು ಪರಲೋಕವನ್ನು ಸೇರೋಣ್ ಬೇರೆ ಹಾ ಹಾ ಇತ್ತಿನ ಮೂಜಿ ದಿನೊಟ್ಟು ಒಂಜಿ ದಿನ ಪುಟ್ಟೆರ ಬುಕ್ಕೊಂಜಿ ದಿನ ಸಯ್ಯರ ಸತ್ಯ, ಈ ಸತ್ಯ. ಒರಿ ದಿನ ಒಂಜಿ ದಿನೊಟ್ಟು ಕಾರ್ಬಾರ ಮಾಡ್ಕೊಡ ಅಂಚಿಲಿಗೆ ಪ್ರಯತ್ನ ಮತ್ತೊಂದಿತ್ತಿನ ಅಂಚಿನ ದುರ್ಗನ ಜೀವನ ಹ್ಮ್ ಹ್ಮ್ ನನ್ನ ಮನೆಯ ಜೀವನ ನೋಡ್ರಿ ಅಡ್ಡಿ ಅಂಡೇರಿ ಎಂಚಿನ ಗೊತ್ತುಂಡೆ ಇಂಚ ಒಂಜಿ ಕತ್ತಲೆ ಒಂಜಿ ಬೊಳ್ಪು ನೇಸರ ದೇವರ ಮಿತ್ತೆ ಇರ್ಲಗ ಬೊಳ್ಪಾಪುಡು ತೀರ್ಥ ಜಪ್ಪುನಗ ಕತ್ತಲೆ ಆಪುಡು ಸರಿ ಸರಿ ಕತ್ತಲೆ ಆಯ್ತು ನನ್ನ ಮನತಲ್ಲಿ ಬೊಳ್ಪು ಒಂದಿರಲ್ಲ ಪಣ್ಪೇರ ಎನ್ನ ಜೀವನ ನೋಡ್ಲಾತೆ ಅಂದ ಅಂದ ಕತ್ತಲೆ ಇತ್ತಿನ ಬೊಳ್ಪ ಮಲ್ಪಡು ಅಂಡ ಸ್ವತಂತ್ರವಾದ ಮೇಲೆ ಅವಳು ಸರಿ ಸರಿ ಎಲ್ಲವೇ ಬಲ್ಪಡಂಚಿನ ಒಂಜಿ ಊರು ಅವಳು ಅನೇಕ ಕೊಡ್ತೇರಿ ಅವು ನಾಲ್ಕು ಜನ ಬತ್ತನಾಗ ಮುಗಿದು ಬೋಡು ಮುಗಿಲ್ಲ ಇಲ್ಲಡೆ ಬರ್ಬೋದು ಬಿನ್ನೆರ್ಲ ಅಂಚನೆ ಇಂಚ ಇಂಚ ಸಾಧಿಯಂದೆ ಅರ್ಪೇರಿ ಅಂದ ಅಂದ ತಾಯಿ ತಾಯಿ ಒರಿ ಕೊಡುಗೈದಾನಿ ಅಂದನಾಡ ಆಯನಾಡಿಗೆ 10 ಜನ ಬರ್ಪೇರಜ್ಜ ಅತ ಅತ ಅಂಚೆ ಕೊರಿಯ ದೆತ್ತೆತ್ತು ಕೊರಿಯ ಪುರ ಹಾ ಹಾ ಇತ್ತೆ ಗೊತ್ತಾಪುಡು ಅಂಕ ಪೋಡು ಒಂದು ಛೆ ಛೆ ಪೋಡು ನನಗೆ ಮುಲ್ಪದಾಲಚ್ಚಿ ಅಂಚನಕ್ಕೆ ಎಂಚಾನ ಮತದ ಪಡೆವನಡು ಈ ದುರ್ಗಯ್ಯನ ಜೀವನ ಹ್ಮ್ ಹ್ಮ್ ದುರ್ಜಯನ ಜೀವನ ಮುತ್ತುಂಗ ಎರಡು ನಾಡ ಒಂಜೇ ಒಂಜಿ ಬೇಲೆ ಎಂಕ ತೋಜುನ ಒಂಜಿ ಭೂಮಿ ಆವೇ ಧರ್ಮರಾಜನ ಪುರುಣ ಬಂದಡು ಅತ್ತಡು ಧರ್ಮರಾಜನ ರಾಜನ ಬಂದಡು ಧರ್ಮ ಧರ್ಮ ಉಂಡು ನಾನಿ ಧರ್ಮಪುರ ಪನ್ಪುರ ಒಂಜಿ ಊರುಂಡು ಸಂಬಂಧದಾರ ಎಂಕ ಅಂಡ ಸಂಬಂಧದ ಬಣ್ಣೆರೆಂಕ ಪೊಕ್ಕಡೆ ಅವನು ದಾಯ ಬಂಡ ಎಂಕ ಬೋಡಿತ್ತಿನ ತಾರುವುದ ಗಜ್ಜರೆ ಅಂಚಾದೆ ಮಲ್ಲೆ ಉಡು ನರದಾನ ಮಲ್ಪಡು ಇತ ಕಡಲದವೇ ಒಂದು ಕಾರ್ಯಕ್ರಮ ತೊಳ್ಕೊಳಮ ಮಲ್ಲ ಮೀನು ಎಲ್ಲಿಯ ಮೀನಿನ ಬತ್ತದೇ ಬದುಕುಣತೆ ಬರೀ ಮಲ್ಲ ಉಡನಾಂಡ ಎಲ್ಲಿಯ ಕಿರಿದೇ ಬದುಕಬೇಕು ಸತ್ಯ ಒಂದು ರಾಜಕೀಯದ ತಂತ್ರ ಓಹೋ ಎಂಚಲನೆ ಅವಡು ಎಲ್ಲ ಜೀವನ ಮಿತ್ತು ಬೋಡು ಯಾನ ಮಲ್ಲ ಯಾದ ಮೇರೆ ಅವಡು ಒಂಜ ಖಂಡೋಡು ಅತ್ತನಾಂಡ ಬುಕ್ಕೊರಿಯನ್ನು ಖಂಡ್ಯರ ಕಡಬಿಡೋಡು ನಮ್ಮ ಉಳಾಯ ಕುಳ್ಳದೆ ಏರು ಬೋಡನ ಎಂಚನೆ ಸಯ್ಯಡು ಧರ್ಮಪುರ ಎನ್ನ ಸ್ವಾಧೀನ ಅವಡು ಸರಿ ಸರಿ ಅರಸುನು ಎಂಚನ ಪಡ್ತ ಜಪ್ಪಾಡು ತನ ಮಲ್ಪಡು ಉರಿಯನ ಎನ್ನಾಯನೆ ಒರಿ ಉಲ್ಲೆ ಬರಸಬೇಕು ನಮಸ್ಕಾರ ಪ್ರತಿ ನಮಸ್ಕಾರ ಈರು ಬೇತೆತ್ತಿ ಯಾನು ಬೇತೆತ್ತಿ ಇನ್ನಿ ಕಾಡತ್ತೆ ಒಟ್ಟಿಗೆ ಪುನಃ ಎತ್ತೋ ವರ್ಷ ಒಟ್ಟಿಗೆ ಅಲ್ಲ ಅತ್ತ ಐಕಿರಗೆ ನಮಸ್ಕಾರ ಮಾಡ್ತೀರಾ ಪ್ರತಿ ನಮಸ್ಕಾರ. ಒರಿ ಒರಿ ಇಲ್ಲಡೆ ಮಲ್ಲನರ ಮನೆ ಇತ್ತೇನಾಂಡ ಆಯನ ಮೇಲೆ ಪೂರಾ ಬೇಲೆಯನ್ನು ಮಲ್ಪೇನಾಂಡ ಆಯನ ಬೇಲೆದಾಯನ ಲೆಕ್ಕ ತೂಪೇರು ಯಾನಂಚತ್ತತೆ ಎನ್ನಡ್ದು ಹಿರಿಯರು ಸ್ವಾಮಿ ಅಭಿಮಾನ ಉಂಟು ಸ್ವಾಮಿ ಎಂದು ಬಂಡ್ರಿಯಾರ ನಾನು ಆನತ್ತು ಎಲ್ಲರದ್ದು ಒಂತೆ ಮಿತ್ತ ಜಾಗಡಿರುಲ್ಲ ಅತ್ತ ಈರ ಕಷ್ಟನೇ ಎಂದ ಕಷ್ಟ ಈರ ತಾತ ಬಣ್ಣಿಡಲ್ಲ ಈತ ಆಪುಜಿ ಬಣ್ಣ ಎತ್ತು ಚಾಚಿ ತಪ್ಪಂದೆ ಚಾಚಿ ಬಣ್ಣ ಬೇತಪ್ಪು ಅತ್ತ ತಪ್ಪಂದೆ ಮತ್ತೆ ನರೀರಿ ಓ ಸ್ವಾಮಿ ಯಾನ ವೈನ ಕೊರ್ನೆಲ್ಲ ತೊಣ್ಣು ಅರೀರಿ ಅತ್ತ ವಿಶ್ವಾಸ ಉಂಟು ಈರಕ್ಕೆ ವಿಷ ಕೊರ ಅತ್ತ ಅಂಚಿನ ಇತ್ತಿನ ದಾನ ಎಲ್ಲ ಇತ್ತಿನ ಯಾನು ಬರೆದಿರೇ ಕೊರುವೆ ಅತ್ತ ಐದವರ ಇನ್ನೀರ ತುಲಗ ಒಂಜಿ ಬಾರಿ ಉಲ್ಲಾಸಡು ಉಲ್ಲಾಸ ಆತತ್ತು ಒಂಜ ಮಂಡ ವೆಚ್ಚಡಿತ್ತಿನ ಅತ್ತ ದಾದ ಸಮಸ್ಯೆ ಎರಡು ದಾರಾಳು ತೆರಿಬಲ ಇಂದು ವಿಷಯ ಧರ್ಮ ಧರ್ಮೇ ಮಲ್ಲ ಪದರದವ ನಮ್ಮ ಜಾಗೆ ಗಾಯ ಬರ್ಪಣೆ ಸಮಾನತೆ ಬೋಡು ಐಕೆ ಈರನೇ ನೇಮಕ ಮಾಡ್ತದನ ಇಜ್ಜಿ ನನ್ನ ಈರ ಅಗತ್ಯ ಐತನ ಇಲ್ಲಿ ಜವಣರಿಜ್ಜರ ನನ್ ಕಂಚಿನ ಕ್ಲಾಪ್ ಮಲ್ಲೆ ಹೊಡಿ ಎಂಕ ಕೊಡ್ತೇರು ಒಂಜಿ ಊರು ಅಣ್ಣ ಮಾತ್ರ ಮುಗಿಡತೆ ಮುಕ್ಕಾಲು ವಾಸಿಲ್ಲ ಎಂಚವು ಕೊತ್ತನಗ್ಲೇತು ಜನ ಎಂಕ ಕೊರ್ಲೆ ಎಂಕ ಕೊರ್ಲೆ ಅನಾಥಾಶ್ರಮ ಎತ್ತಿ ಜನ ಬತ್ತ ಊರು ಬೊಲ್ಲ ಓತನವನದ ಎತ್ತಿ ಜನ ಬತ್ತ ಸತ್ಯ ಬನ್ನೋಡ ಬಾಕಿಯಲ್ಲಿ ಮಂತ್ರಿ ಮಾರೊಂದು ಬರ್ಪೇರಿ ರಾತ್ರಿ ಇಲ್ಲಿಗೆ ಬಗ್ಗ ಬೇರೆ ಒಂದು ಒಂಜಿ ಊರು ಬೋತನ ಬಂದ್ಪೇರೆ ನಮ್ಮದೆತ್ತು ಕೊರ್ಪ ನಂಕ ಗೊತ್ತೇ ಜತ್ತೆ ಐಕ ಬಡದ ನಮ್ಮ ಕೊರ್ಪ ಧರ್ಮಪುರ ಬಂದ್ಬಿಡೋಣಕ್ಕೆ ಅಂತಾರೆ ನಮ್ಮ ಮುಟ್ಟದನೆ ಸಂಬಂಧಲ್ಲ ಇಂಕ ಚೂರಾರೆ ಗೊತ್ತು ವಿಷಯ ಅತ್ತ ಆರು ಬಾರಿ ಮಲ್ಲ ನರಮಣಿ ಅದ ಮೇರೆ ಒಂದುಳ್ಳೆ ಇಪ್ಪಡಿಯೇ ಎಂಜಿನ ಇಪ್ಪಡಿ ಏನಾಂಡ ಎದ್ದಾವಡು ಅಪ್ಪಗ ನಮ್ಮ ಹಾಳಾವಡು ಆಯ್ತು ಅಂಚತ್ತೆ ಏರು ಸೈತ್ಯಂಡಲ್ಲ ನಮ ಮಿತ್ತು ಬೋಡು ಅಂಚಡ ಧನ ಮಲ್ಕೊಡು ತಪ್ಪಂದತ್ತಿ ತುಂಬದ ಕಾಲೋಡು ಪುರ ನೋಡಿ ಬೋತಜರಿ ಎಂಚೆಂಚಿನ ಊರನ್ನು ಉದ್ಧಾರ ಮಲ್ಕರ ಬೋಡತ್ತೆ ಬುಕ್ಕರಿಯನ್ನು ಒಯ್ತು ಬಾಡ್ತು ಪಟ್ಟೊಳಿಯರನ್ನ ಮಗೆ ಇಜ್ಜನ ಅಮ್ಮಗ ಮದುವೆ ಮಲ್ತನ ಮಗೆ ಒಳ್ಳೆನ ಒಳ್ಳೆನ ಪುರ ನೋಡಿ ಏರ್ನ ಬುಜಟ್ಟು ಬಲ ಉಂಡ ಆಯ್ತು ಬೊಕ್ಕಜಿ ಊರು ಸ್ವಾಧೀನ ಅಧಿಕಾರ ಉಂಡು ಈರಗೆ ನನ್ನ ತಂಕ ಇಜ್ಜ ಇಜ್ಜ ಸಾಮರ್ಥ್ಯ ಇಜ್ಜ ಏರ್ನ ಬುಜಟ್ಟು ಬಲ ಉಂಡ ಆಯ್ ಭುಜ ಬಲಿ ಅಂಚಾದೆ ಮಾತನ ತೀರು ಅಂಚ ನೆಡು ಅಂತೆ ಅರಸನು ಒಯ್ತು ಬಾರ್ದು ಅರಸನು ಅರಮನೆ ಎಂಕ ಸೇರೋಡು ತಾನು ಇರ್ನ ಅಭಿಪ್ರಾಯ ಆದ್ಯಂತ ಈ ವಿಷಯ ಮತ್ತೆ ಮಂಡೆ ವೆಚ್ಚ ಮಲ್ಪೇರು ಈ ಬಿರಲ್ಡು ತೋಜಾಯನ ನಾನು ತರೆಟ್ಟು ತುಂಬುದು ಮಲ್ಪನ ಈ ನೋಟು ಯಾನ್ ಬರ್ತೆ ಇದ್ದೇನೆ ಬಂಡ ಸಂತೋಷ ಮಲ್ಪುಣ ಮರಂದ ಕೊಡಿ ನೇಲು ಅಂದ ಅಂದ ಮಗ ಏತು ವರ್ಷ ಜೋಕ್ಲೆಂದು ಬಂದೆ ಐಗುಲ ಮಠಕ್ಕೆ ಹೋಯಿನ ಜೋಕುಲು ಬರ್ಪೇರೆಂದು ಸುದ್ದಿ ದಿಕ್ಕಲಿ ಅವರ ತುಲೆ ಏತ ಶೃಂಗಾರ ಐಕ್ಯ ಓಡಾದೆ ಶೃಂಗಾರ ಮಲ್ತೀನಿ ವರ ಆ ಜೋಕ್ಲೆಂದು ಓಡದ ಆಸೆ ಬತ್ತರಿಗೆನಾ ಜಾತಕ ಪಕ್ಷಿ ನಂಜುಂಡು ಮಗ ಅವು ಏಪ ಬರ್ಸ ಬರ್ಪುನು ಏಪ ಬರ್ಸ ಬರ್ಪುನು ಅಂದ್ ಕಾತು ನಿಪ್ಪುನಿ ಕೆಲಾ ವರ್ಷ ಈಗಲೇ ಮಠಕ್ಕೂ ನಿಕ್ಲು ಬೋದು ನಿಕ್ಲು ಏಪ ಬರ್ಪಾರು ಏಪ ನಿಕ್ಲಿನರ ತೂವೆ ಏಪ ಹರಾದು ಬತ್ತುವೆ ಮುಂಚೆ ನಂಗೆ ಆಸೆ ಹಿಡಿತೆ ಮಗ ಒಂದು ಸುಮಾರು ವರ್ಷ ಮಗ ಬಂದೆ ಗುರುಕುಲು ಎಡ್ಡೆ ಕಲ್ಪಾಯರ ಮಗ ದಾದಪುರ ವಿದ್ಯೆನ ಕಲ್ಪಾಯರ ನಿಕ್ಲೆಗ್ ಹೆಚ್ಚಿನಪುರ ಅನುಗ್ರಹ ಮಲ್ತೇರು ಮಗ ಅಪ್ಪಾಜಿ ಸಾಧಕ ವಿದ್ಯೆ ಜ್ಞಾನನು ಜಿಂಜವನಂಚಿನ ಜ್ಞಾನ ಭಂಡಾರದ ವಿದ್ಯೆ ನನ್ನ ಮಾತು ಗುರುಕುಲಿಗೆ ಕಲ್ಪಾದ ಕೊರಿಯೇ ಗುರುಕುಲನ ಸೇವೆಯನ್ನು ಮಲ್ತದ್ದು ಗುರುಕುಲನ ಮನಸ್ಸನ್ನು ಗೆಂದದ್ದು ಅರಡಿತ್ತಿನಂಚಿನ ವಿದ್ಯಾ ಸಂಪತ್ತಿನ ತೊಂಡ ಅಪ್ಪಾಜಿ ಎಂಗ್ಲು ಮುಳ್ಪಾಡ್ದು ಪೋಪುನೆಂಚಿನ ಪೊರ್ತುಡು ಇರೊಂಜಿ ಪಾತೆರೆ ಬಂದಿತ್ತಾರೆ ಕೈಟಿತ್ತಿನ ಪಣವು ಖರ್ಚಾದ ಪೋಪುಂಡು ನನ್ನ ಮಗ ಆಂಡ ವಿದ್ಯಾ ಸಂಪತ್ತು ಪನ್ಪಿನವು ನಿನ್ನ ಜೀವನದ ಅಕೇರಿ ಮುಟ್ಟ ಒರಿಯುಂಡು ಪಂಡರೆ ಈ ನಾಡದ ಜನಕ್ಲೆನ ಸೇವೆಗಾತ್ರ ಒರಿಯುಂಡು ಪಂಡರೆ ಈ ನಾಡದ ಜನಕ್ಲೆನ ಬಗ್ಗೆ ಚಿಂತನೆ ಮಲ್ಪುಲ ಅನ್ಲ ಪಂಡರೆ ಈ ತಿನೆಟ್ಟೆ ನಾನು ರಿಪಾಂಡ್ ಬೈದೆ ಅಪ್ಪಾಜಿ ನೆಕ್ ಮಾತಿರ್ನ ಆಶೀರ್ವಾದ ಎಡ್ಡೆ ಭವಿಷ್ಯ ಉಂಡು ಮಗ ನಿಕ್ಕ ಎಡ್ಡೆ ಭವಿಷ್ಯ ಉಂಡು ಎಡ್ಡೆ ಪುದರನಿಕೆ ನೋಡು ಈ ಎಡ್ಡೆ ಪಾತ್ರ ಓಲು ಬರ್ಪುಂಡು ಕೇಂಡ ಎಡ್ಡೆ ಮನಸ್ಸುಂಡು ಬರ್ಪುಂಡು ಉಡಲ್ದ ಉಲಾಯಿ ಶುದ್ಧವಾದುಂಡು ನಾಡ ನಾಲಾಯಿಡು ಬರ್ಪುಂಡು ಪಾತ್ರಲ್ಲ ಅವು ಸತ್ಯವಾದಿತ್ತು ಧರ್ಮ ನಿನಡುಂಡು ಸತ್ಯ ನಿನಡುಂಡು ಆವಾಡು ಮಗ ನಿಕ್ಕ ಪೆಟ್ಟು ಮಲ್ಪೇರ ಮಾತ್ರ ಕಲ್ಪಾದನ್ನ ನಲಿಪೇರ ಕಲ್ಪಾದಿರ ಪೂರನ ಕಲ್ತೊಂದು ಬೈದೆ ನಲಿಪೋಡು ಮಗ ಯಾನ್ ಎಡ್ಡೆ ನಲಿಪೆ ಮಾತಿಗಿರ್ದಿ ನಲಿಪು ನೀಟ್ ಯಾನೇ ಹುಷಾರು ನಲಿಪನ್ನ ನಕ್ಲಿಗೆ ಬಿಲೆನೇ ಇತ್ತು ಮಗ ಆರಾಮ ಆರ ನಲಿಪೋಡು ಯಾವೊಂದು ಬನ್ನಿಟ್ಟು ನಲಿಪೋಡು ಅಂದಪ್ಪ ಒಂಜಿ ಕಾಲೋಡಿಗೆ ಅಲ್ಲ ನಲಿತೊಂದಿತ್ತ ಮಗ ಮಗ ಯಾನ ನಲಿಪುನೇ ನಿಂಕಿದು ಏರೋ ಒಂದಿಚ್ಚ ಜಮನಟಿಗೆ ನಲಿತೊಂದಿತ್ತಾನ ದಾನಿ ಮಗ ಎಂಜಿನ ಎಂಜಿನಾಗೆ ದಂಡ ಬೈದಿ ಮುಟ್ಟದು ನಮ್ಮ ಸಂತೋಷನ ಅನುಭವಿಪುನ ಕಾಲನೆ ಅತ್ತಂದ ಅದು ದಾನೆ ಮಲ್ಪುನೆ ಪನು ಆಯೋರಿ ದುರ್ಗದ ಅರಸುಗೆ ಆಯ್ ನಮ್ಮ ಮಿತ್ತ ದಾಳಿ ಮಲ್ಪೊಂದು ಕಾತೊಂದಿತ್ತೆಗೆ ಸುದ್ದಿ ಎಂಕು ತುಂಬೆ ಗೊತ್ತಿತ್ತು ನಮ್ಮನ್ನು ಸ್ವಾಧೀನ ಈ ಊರಿನ ಸ್ವಾಧೀನ ಮಲ್ಪೆರ ಬೋಡ ಇನಿ ಬತ್ತದಕ್ಕೆ ಮಗ ಇತ್ತ ಬಿದಡು ದುರ್ಜಯ ಪಂಪಿನ ದುಷ್ಟಗ ಸರಿಯಾಯನ ಬುದ್ಧಿನ ಕಲ್ಪಾಡಾಂಡ ತೀರ್ಪೊಪ್ಪಿನ ತಪ್ಪಾಜಿ ಇಂಕ ಆಶೀರ್ವಾದ ಬಂದು ಕಡಪುರಿ ಅಂತ ಅಂಡ ಆಯನ ತರಣ ಕಟ್ಟು ಯಾರು ಬರ್ಬೇಕು ಬತ್ತಿನ ಗೋತಿಗೆ ಮನುಗಳು ಐಡು ಅಪ್ಪಾಜಿ ಬೋರ್ಡ್ ಅಪ್ಪಾಜಿ ಇರ್ ಪನ್ನಂಚಿನ ಪಾತ್ರನಿಗೆ ಏನಾಗ ಮನಸ್ಸಿಗೆ ದಾದನ ಕೋಪ ಕೋಪ ದಾಯಿ ಪಲ್ಲಿಗೆ ಏನ ಕೈ ಹಿಡಿದೀಯಾರ ಬಿರುಪಗರಿ ಬಿಸಿರು ಹತ್ರ ಅಂತಾನೆ ಕೈ ಬಿತ್ತಿನ ಪೂರ ರಕ್ತದೇ ಹೋಗು ಅಪ್ಪಾಜಿ ಈ ರೀತಿ ಅಪ್ಪಣೆ ಕೊರಿಯರು ನಾಂಡ ಬಾಣನೆ ಆಯನ ಮಿತ್ತು ಪ್ರಯೋಗ ಮತ್ತೆ ದಾಯನ ಮುದ್ರ ಗಿಡ ತುಪ್ಪ ಮಾತ್ರ ಜೋಕ್ಲೆನ ಕಡೆ ಪುಣ್ಣ ದಾನೆ ಬನ್ವೇರು ಆಯಾರ ಸುತ್ತ ಬರಬ್ಬೆ ಆಯಗಿದ್ದ ದಾಲ ತೀರುಜಿ ಜೋಕ್ಲೆನ ನೂಕುದು ಬಿಡ್ತೆ ಇಂಚ ಮನೆಯರ ಅಪ್ಪಾಜಿ ಎಂಕಲ್ ಇಪ್ಪಣಿಗಿರಿಗೆ ಮಂಡೆ ಬೆಚ್ಚದಾಯಿಗೆ ಮಂಡೆ ಬೆಚ್ಚ ಏರಿಜಿಲ್ಲ ಐಕುಲು ಮಂಡೆಗೆ ಇಂಕುಲು ಪೋತಿಂದಾಯಿ ಅಯ್ಯೋ ದೇವರೇ ಯಾನ ಜೀವನಡು ಮಂಡೆನೇ ಬೆಚ್ಚ ಮಲ್ಪ ಅಂದ ರಮ್ಮನಿ ಮಗ ಏರೇರ್ನ ಮಂಡೆನು ಬೆಚ್ಚ ಮಲ್ತದೆ ಅತ್ತಂದೆ ಎನ್ನ ಮಂಡೆ ಬೆಚ್ಚ ಆತಿಜಿ ಮಗ ಇಂಕುಲು ಎನ್ನೊಟ್ಟು ಬರ್ಪಾರ ಜಿಂಜ ಬೆಟ್ಟು ಮಲ್ಪುಟ್ಟಿ ಚೂರು ಚೂರು ಬೆಟ್ಟು ಮಲ್ಪುಟ್ಟಿ ಬೊಕ ಜಿಂಜ ಬೆಟ್ಟು ಮಲ್ಪೆರ ಯಾನುಲ್ಲೆ ಯಾನ್ ಎಂಚ ವಾ ಕ್ರಮಟ್ಟು ಪೂರ ಬೀಜಾವೆ ಎಂಚಾಕ್ಲೆ ನಡ್ಡಬಾರ್ದು ದೊಂಕುವೆ ಎಲ್ಲ ಬೋಡು ನಿಕ್ಕ ಎಂಟ್ಲ ಬೊಕ್ಕ ಎಲ್ಲ ಇಪ್ಪಯ್ಯ ಅವ ಅಪ್ಪಾಜಿ ಇನ್ನು ಪೂರ ಕಲ್ಪೊಡು ಅಪ್ಪಾಜಿ ಈರು ದುಂಬು ಪೋಯಿನ ಸಂದರ್ಭ ಇನ್ನ ಬೆರಿ ಸಹಾಯದ ಎಂಕುಲು ಬರ್ಪ ಪೋಯಿ ದುಂಬು ಎಂಗಲ ಬುರಕ್ಕೆ ದಾಡಿ ಮಲ್ಪರೆ ಬತ್ತನ ಎಡ್ಡೆ ಪಾತ್ರದ ಪನ್ನೊಂದಿಲ್ಲ ಪೊಣ್ಣು ಬಂದು ಸಸರ ಮಲ್ತ ಮುಲ್ತುರ್ದು ನೀನ ಗಿಡದೊಂದು ಪೋಪೆದು ಬೀರೆ ಬೀರೆ ಆಶ್ಚರ್ಯ, ಪರಮಾಶ್ಚರ್ಯ. ಎನ್ನ ಕಣ್ಣನಕ್ಕೆ ನಂಬಿರಾಪುಜಿ, ಎನ್ನ ನಿರೀಕ್ಷಣೆ ಸುಳ್ಳಾದ ಬೋಂಡು ಯಾವ್ದಾನೆ ಅಂಕದ ಕಾಟು ಎಲ್ಲದಕ್ಕ ಒಂದು ಜಕ್ಕ ಜವಳಿ ಬರುವೆ ಎಂದು ಇಟ್ಟ ತೂನಗ ಒಂದು ಎಲ್ಲ ಪ್ರಾಯದ ಪೊಣ್ಣು. ಆಶ್ಚರ್ಯ ಅಂದು ಆಶ್ಚರ್ಯ ಆವಡಿಂದ ಬರ್ತೀನಿ ಅದು ಅಂಕದ ಕಾಟ್ಕು ಮತ್ತೆ ಪೆಟ್ಟು ಮಲ್ಪನಕ್ಕೆ ತಪ್ಪುದಾಲಜ್ಜಿ ನಿನ್ನ ಲಡೈ ಮಲ್ಪನಗ ಯಾನಂತೆ ಆಲೋಚನೆ ಮಲ್ಪಡು ಪೊಣ್ಣುಡ ಲಡೈ ಮಲ್ಪ ಮಲ್ಪಂದೆ ಪೋಲ್ಯ ಪೋಟದಾದ ತಾನೆ ಆ ಪೋಟ ಬರ್ಪುಂಡು ಪೊಣ್ಣುಡ ಪೋಟಿದಾವೆ ಬರ್ತೇನು ಐಡ್ದವರ ಪೊಣ್ಣು ಅನ್ಪ ಮಮಕಾಡು ನಾ ಒಂಜಿ ಪಾತ್ರ ಅನ್ಪೆ ತಾನೆ ಎನ್ನ ವಿಷಯ ನಿಕ್ಕೊತ್ತಿ ಜಪ್ಪೆ ನಿನ್ನ ವಿಷಯ ಅಂದು ವಿಷಯ ಗೊತ್ತಿಜ್ಜಿ ವಿಷಯದ ಅಗತ್ಯ ಲೆಂಕಿಜ್ಜಿ ಅಗತ್ಯ ಮರ್ಯಾದ್ರೆ ಅನ್ಪೆ ಎನ್ನ ಕೈಟ್ ಪೆಟ್ಟಿ ಸೈ ಹೊಡ್ಚಿ ಕಲಿಪು ದಂಡನ ಸೇರ ಒಂದು ನಮ್ಮ ನಾಡಿನ ಪಡವಲಿ ಪಂಡಿತು ಬರ್ತಾರ ಅರಸುಲೆ ತಪ್ಪು ಚಿಂತನೆ ಮಲ್ತಾರೆ ಈರು ದುರಾಶೆ ಸರಿಯತ್ತ ಅರಸುಲೆ ಬತ್ತಿ ಸಾದಿರೆ ಪಿರ ಪೋಲೆ ಇಚ್ಚಾಣಿರ ತರಬೋವು ಎಚ್ಚ ಈ ಬತ್ತದ ತರೆ ಕಡ್ಪು ಪಣಪತ್ತ ಮಗೈ ನಿನ್ನ ಎಂಕ ಲಡೈ ಮಲ್ಪೆರ ಮನಸ್ಸಿಜ್ಜಿ ನಿನ್ನ ಅಮ್ಮೇರುಳ್ಳಿರತ್ತ ಅಮ್ಮೇರ ಮಾಮಣ್ಣನ ಅರಸುಲು ಅಪ್ಪಾಜಿ ಆರೇನು ಕಡ ಪುಡ್ತು ಕೊರು ಇರ್ನಲ್ಲ ಕೊಂದನಾರೆ ಒರಿ ಬತ್ತದೇರು ಬಾರಿ ಮಲ್ಲ ಬಿರ್ಸೆ ಅಂದ ಪಂಡದ ಪೋದು ಪಣಪಣ ಮತ್ತೆ ನಾಲ್ ಬಳಸೋಡನಿಕ ಅತ್ಯ ಎನ್ನ ತಂಗಡಿಯೇ ನಿನ್ನ ಜನನ ಸೋಪಾದಾಂಡು ನನ್ನ ಯಾನೋರಿ ಆನ್ ನಿನ್ನ ಸೋಪ ತೀರಿಂದ ಚಿಂಚನೆ ಪಡ ನಿನ್ನ ತಂಗಡಿ ಎಕ್ಕಡೆ ಬತ್ತನ ಪೊಣ್ಣು ಎಲ್ಲ ತಲಬಾಯಿ ಬೊಕ್ಕ ಆಯ ಒಂಜಿ ಸಂಗತಿ ಆಯ್ ಮಾತಿರಕಲ್ಲ ಸೋಪು ಆಯ್ ದಯ ಬಂಡ ತೋರೋ ಈತು ಮಲ್ಲ ಬಂಜಿ ಆಗ ನಡಪೇರ ತೀರುಜಿ ಅಂಚಾತ ನಾನು ಬುಟ್ಟಿನಾಗ ಆಯ್ ಬಳಿಪೋಯ್ ಅಂಚ ಯಾನ ಅಂಚತ್ತ ಒಂಜೋ ಪೆಟ್ಟತಿ ನೋಡಿ ಇದು ನಾನು ಬೇಕು ನಾನು ಆಗ ನಿಕ್ಲ ಹಾಕಿರವಲ್ಲಿ ಅಪ್ಪಾಜಿ ರಾಜಕೀಯವಾದ ನಮ್ಮ ಏತ ಆಲೋಚನೆ ಮಾಡ್ತಲ್ಲ ಯಾವುದು ಮಗ ನಮ್ಮ ಮುಳ್ಳು ಪೆಟ್ಟು ಮಲ್ತೊಂದುಲ್ಲ ದಾಯೆ ನಮ್ಮ ಊರುಗು ದಾಯೆ ದಾನೆ ಅಲ್ಲ ಮೋಸನ ಮಲ್ಪೆರ ಏರೆಲ್ಲ ಕಡಪುಡ್ದಿಪ್ಪೆರ ಬಲ್ಲಿ ಅಪ್ಪ ಗೌಲಿತ್ತನಕ್ಲೆಗ್ಲ ತೊಂದರೆ ಯಾರ ಬಲ್ಲಿ ಅವೆಡ್ದವರ ತಂಗಡಿಲಲ್ಲಿ ತಂದು ಈ ಊರುಗು ಪೋಲ ಉದ್ಯಾನ ವಿಚಾರಣೆ ಮಂತದ್ದು ಯಾನು ಬರ ಸತ್ಯ ಬಣಪೆ ಜಗ್ಗಣ ಧರ್ಮರಾಜ ಧರ್ಮರಾಜ ತಪ್ಪುನ ಅಂಚವೆ ಅವು ಮಿತ್ರತ್ವ ಒಂದು ಮಣ್ಪೆರೆಕೆ ದಯಮಂಡ ತುಂಬ ನಮ್ಮ ಒಂಜಿ 10 ವರ್ಷ ಹೋಗೋದು ಒಟ್ಟು ಗಿತ್ತದು ಅರ್ನಾಂಡ ಇಂದು ಇಂಚತ್ತು ಓಲೋ ಇತ್ತದು ಎಂಬರೆ ಜೋಕುಲು ಪೆಟ್ಟಿಗೆ ಬಂದಾಗ ಜೋಕುಲ್ನ ಎದುರುಡು ಬಾರಿ ಕಾರ್ಬಾರ ಅವು ಅಂಚತ್ತೆ ಜೋಕುಲ್ಲ ಪಾತ್ರೆಲ್ಲ ಕಣೆ ಪಾತ್ರೆಡು ಎಡ್ಡೆ ಪಾತ್ರಿ ಅರಸೊಂದು ಬಂಡೆ ಸಂತೋಷ ನಾಯಕ ನಿನ್ನ ತಲೆಗಡಪೆ ಎಂದು ಬಂಡ್ರಿ ಅಪ್ಪ ಬೆಚ್ಚ ಅಮ್ಮ ಪುಟ್ಟನಾಗಿ ಬೆಚ್ಚಾವ ಅಂತೆ ತಾಯಾವು ಅಕ್ಕಲು ಗಡಪಡ ಯಾನತ್ತ ಗಡಪಡ ನಿನ್ನ ತರೆ ಅಮ್ಮೇಲೆ ಗಡಪಡ್ತಾನ ಪಂತಿಗೆ ಅವತ್ತು ಅಕ್ಕಲು ನಿನ್ನ ತರೆ ಗಡಪಡ ಬಲ್ಲಿ ಬಲ್ಲಿ ಯಾನತ್ತ ನಿನ್ನ ತರೆ ಗಡಪಡ ನಿನ್ನ ತರೆ ಗಡಪಡ 10 ವರ್ಷ ತುಂಬು ತಿಕ್ಕೊಡಿತ್ತು ತರೆ ಕಡ್ತಾರೆ ಅಪ್ಪನ ಅಂತ ತೋಡಿ ಅತ್ತತ್ತು ನಮ್ಮ 10 ವರ್ಷ ದುಂಬು ಲಂಚನಿ ಇತ್ತ ಲಂಚನಿ ನನ್ನ 10 ವರ್ಷ ಲಂಚನಿ ಅಂತ ಹೆಚ್ಚಿನ ಅವಸ್ಥೆ ಮನೆ ನರಮನೆ ಬದುಕೆರ ಏತಲ ತಾದಿಲ್ಲ ಒರಿಯನ್ನು ಮೋಸ ಮಲ್ಪೆರ ಬಲ್ಲಿ ಒರಿಯಾಗ ಹಾಳು ಬಯಕೆರ ಬಲ್ಲಿ ನಿನ್ನ ಸುದ್ದಿಗೆ ಅನ್ಬತ್ತೀಚಿ ಎನ್ನ ಸುದ್ದಿಗೆ ಈ ಬತ್ತದ ಅಂದಾನ ನಿನ್ನ ವೀರಪಾಯರ ಬಡುಪು ಪುರಾಣದ ಬಗ್ಗೆ ನಡಕೆಯಲ್ಲಿ ಆಂಡಲ ಪಣ್ ಪೂಜೆ ದಾಯಿ ದಾಯಿ ಪಣ್ಣೋಡು ಎಂಕು ಬೋಡ ಬದುಕು ಒರಿಯನ್ನು ಕೆರೆದು ಒರಿಯ ಬದುಕೊಳ್ಳಿ ಒಂಜಿ ಪಟ್ಟದ ಒಯ್ತಬಾರ್ದು ಆ ಪಟ್ಟೋಡು ಕೊರಿಯ ಕುಲ್ಲೊಲಿ ಆನೆಯ ತಿರುಪತಿ ಮಾಡ್ತೀರಿ ಶಕ್ತಿ ಉಂಡು ಸಾಮರ್ಥ್ಯ ಉಂಡು ಮರ್ಯಾದೆ ಹಿಡ್ಕೊಂಡು ಕೊರ್ಪುಜಾರ ನಿಂಕ್ಲ ಗೊತ್ತುಂಡು ಐಕ ಬಡದ ಕತ್ತಿ ಸುರಿಯನ್ನು ಕೈಟ ಬತ್ತಂದೆ ಬರ್ತದೆ ಎಂಕ ಕೊರಿಯರ್ ನೀರಿನ ಬದುಕರ ಬಿಡುವೆ ಈ ಜಿನನ್ನು ವಾ ಸಂಬಂಧలను ಮದತ್ತದ ಸೋರೆ ಕೊಡ್ತೆ ಪದ್ದೆ ಈ ಬಂಗಾರು ಊರು ಅಧಿಕಾರ ಪೂರ ನೆತ್ತ ಕೊಡಿಟ್ಟು ದೀತೆ ತೀರ್ನದೆ ಬರಲಿನ ದುರ್ಜಯ ಜೋಲು ಬೆರಿಬೋಡು ಸುಮತಿ ತರೆಯಲು ಅಯ್ಯೋ ಸೋಲು ಪುಣ್ಯಾತ್ಮಕ್ಕೆ ನೋಡು ಒಪ್ಪ ಪುಟ್ಟಿನ ಅಣ್ಣೆ ಕಣ್ಣಾದ ಉಲ್ಲಿರೇ ಮೋಲು ಪುಣ್ಯ ಪುಣ್ಯ ಕಟ್ಟಡು ಸತ್ಯ ತಮ್ಮಯ್ಯ ಬುಡುದರೆ ಚಂದನು ಕಾಪಡು ಹಿರಿ ಪುಣ್ಯ ಕಟ್ಟಡು ಸತ್ಯ ತಮ್ಮಯ್ಯ ಬುಡುದರೆ ಕಾಪೊಡುಯಿರೇ ಪುಣ್ಯಾತ್ಮ ಉಂತಾಲೆ ಉಂತಾಲೆ ದಮ್ಮಯ್ಯ ಇರಿಗೆ ಕೈ ಮುಗಿಪೇಯ ಕೋಪದ ಕೈಕ್ ಬುದ್ಧಿರು ಕೊರೊಂದುಲ್ಲರಿ ಈ ಪೊರ್ತುಗು ಸೋತಿನಂಚಿನ ವ್ಯಕ್ತಿನ ಕಡ್ಪೆರ ತುಂಬಾ ಇರುತ್ತೆ ಹರಿಯನ್ನ ಪಲೇ ಸ್ವಾಮಿ ಅಣ್ಣೆ ಒಡ ಹುಟ್ಟಿನ ಕಳೆವಣ್ಣ ಸುಲಭ ಅಣ್ಣ ಆಯ್ನ ಒರಿಪಾವನ್ನ ಪಡೆವಣ್ಣ ಭಾರಿ ಕಷ್ಟ ಅಂಚಾದಿಯಡ ಕೈ ಮುಗಿದಿನಟ್ಟೊಂದಿಲ್ಲ ಒರಿಪಾಲೆ ಎನ್ನ ಪಲೇನ ಜೀವನ ಒರಿಪಾಲೆ ಹರಿ ಎಂಚಲ ಅವಳು ಬದುಕದಿಪ್ಪಾಡ ಎಂಚಲ ಅವಳು ಯಾನು ಎಂಚಿನ ನಟ್ಟೆರ ಓಡುದು ಆಲೋಚನೆ ಅಂತಾರೆ ಎಂಚಲ ಅವಳು ಬದುಕದು ಪಡಲು ಬಣ್ಣ ಅರ್ಥ ಬೇರೆ ಅಂಚಪುರ ಬಂದ್ರೆ ಅಂಚಪುರ ಬಂದ್ರೆ ಯಾನ್ ಅಲ್ದಂಜಿ ರಟ್ಟು ಮಾತೇರಿ ಈ ಒಂದು ಉಳಾಯಿತು ಪೊಣ್ಣವ ದೂರ ಹೋಗ್ತು ಪೊಣ್ಣೊಂದು ಎಲ್ಲ ತಂಗಡಿ ಪೊಣ್ಣೊಂದು ಅಂದಂದು ಪೊಣ್ಣ ಏನಿಡ್ದವರ ತಂಗಡಿ ನಮಸ್ಕಾರ ಆರುಡು ಧರ್ಮರಾಜಿನಿಯೇ ಏರಿನೈ ಸಿರಿತು ಮೇನಗೆ ಊರಿ ಪಜ್ಜೆಡ್ ಗಿಜ್ಜಿದು ನಿಪುಲ ಸಿರಿಯೇ ಒಂದು ತೆರಿಯೇ ಸಿಂಗಾರ ಸಿರಿಯಾದ ಬಂಗಾರ ವರ್ಣದ ರಂಗಡೊಪ್ಪುನ ಪುಣ್ಯ ಕೇನೆ ಕೇನೆ ಆಯ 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 ಸಿಂಗಾರ ಸಿರಿಯಾದ ಬಂಗಾರ ವರ್ಣದ ರಂಗಡೊಪ್ಪೋನ ಬಾಲಿಕೇನೆ ಪುಣ್ಯಗೇನೆ ಪುಣ್ಯಗೇನೆ ಪುಣ್ಯ ಅಂಗಿಲ ತೊಡಿಪುಡು ಪಾತಿರೋಡು ಅಂಗಿಲ ತೊಡಿಪುಡು ಪಾತಿರೋಡು ರಂಗ ಮರ್ಮಲೆ ಈ ಪೊಲ್ಲು ಅಂಗಿಲ ತುಡಿಪುಡು ಪಾತಿರೋಡುಂದಿಲ ರಂಗ ಮರ್ಮಲೆ ಈ ಪೊಲ್ಲು ಸಿಂಗಾರ ಸಿರಿಯಾದ ಬಂಗಾರ ವರ್ಣದ ರಂಗಡುಪ್ಪುನ ಪುಣ್ಯೇನೆ ಪುಣ್ಯ ಪುಣ್ಯ ಲಡೈದ ಕಳನ್ನು ಏರನ ಜೀವನ ಏರುದೆಪ್ಪುನೇನು ಹೊಯ್ದಾಡೊಂದಿಪ್ಪುನ ಪೊರ್ತು ನಿನ್ನ ಪಲಾಯನ ಜುಟ್ಟು ಬತ್ತದು ಆಯನ ತರೆನ ಕಡುಪುಗ ಇಂಚ ಆಲೋಚನೆ ಮಲ್ತೊಂದಿತ್ತು ಯಾನು ಒರಾನೆ ಮೆಂಚಿದಕ್ಕೆ ಲೆಕ್ಕ ಈ ಬತ್ತ ತಡೆತದ ಉಂತಾಯ ಎನ್ನ ಅಣ್ಣನ ಜೀವದಾನ ಮಲ್ಪಲಿ ಎಂದು ಬಂದ ಆ ಪುತ್ತುಡು ಬಂಗಾರದ ಮೂರ್ತಿದ ಲೆಕ್ಕ ತೋಜ್ಯ ಎಂಕು ಈಗಿನ ಮನಸ್ಸು ಮಲ್ಲೆ ಸಿಂಗಾರದ ಬೊಂಬೆ ಈ ಪೊರ್ಲ ಕಂಠದ ರೂಪ ಎಂಚಿನ ಕಲಾಲ್ನ ಮರ್ಲುಡಾಯಿನಂಚಿನ ರೂಪ ನಿನ್ನವು ಅವಿಡ್ದ ಅವರ ಈ ಆನ ತಂಗಡಿ ಅತ ಅಂದೆ ನಿನ್ನ ಪುದರ್ ಸುಮತಿ ಸುಮತಿ ಅಂದೆ ಆಗ ಜೀವದಾನ ಆಗ ಜೀವದಾನ ಕೊರಿಯರಂತೆ ಕೊರಿಯ ಸಂಪೂರ್ಣ ಗೊತ್ತುಜಿ ಈಗಿನ ಮನಸ್ಸು ಮೈದಾನ ಅಂದಂದು ಮೈದಾನದ ಎಂಚಿನ ಪುರ ಆಪಣದು ಗೊತ್ತುಜಿ ಅವ ಮಲ್ಲ ಮನಸ್ಸು ದಾರಿ ಯಾನು ಜೀವದಾನ ಮಲ್ಕೊಂಡ ಎನ್ನೊಂದು ಆಸೆ ಉಂಡು ಇಜ್ಜಿ ಪೂರ್ತಿ ಗೊತ್ತುಜಿ ಹೌದಾನೆ ಅವು ಕೊರೋಡು ನಾನು ಎನ್ನ ಬೇಡಿಕೆ ಇದೆ ಅದು ಈರಿ ಎಂಚಿನ ಕೊಡಲ್ಲ ಕೇಳಿ ಯಾರು ಕೊರುವೆ ಈ ಕೊರುವನ ಖಂಡಿತ ಕೊರುವನ ಎನ್ನ ಅಣ್ಣನ ಪ್ರಾಣ ಒರಿಪಾರ ಅಣ್ಣ ಯಾರು ಎನ್ನದು ಎಂಚಿನ ಸೇವೆ ಹಾಕುಣ ಆ ಸೇವೆನ ಮಾತ್ರ ಸೇವೆ ಬಡ್ತಿ ಸೇವೆ ಸೇವೆ ಬಂದದ್ದು ಏರ್ಲ ಬಿಡ್ದು ಹೋಗ್ಬಿಟ್ಟಾರೆ ಪೂರ ಮತ್ತೊಂದೇ ಹೋಗ್ಬಿಟ್ಟು ಸೇವೆ ಬಡ್ತಿ ಯಾನ್ ಕೇಣ್ಣೆನು ಕೊರ್ಪನ ಈರ್ ಕೇಣ್ಣೆನು ಕೊರ್ಕ ಒಂಜಿಗಳಿಗೆ ಕೊರ್ಪುನ ಬತ್ತವು ಜೀವಮಾನ ಇಡೀ ಕೊರ್ಪುನಂಚಿನ ವಿಷಯ ಜೀವಮಾನ ಇಡೀ ಅಂದೆ ಅವು ಹೆಚ್ಚಿನ ಗೊತ್ತಾಯಿತು ಯಾನ್ ಮದಿಮೆ ಆಯಿನಾಯಿ ಮದಿಮೆ ಆಗ್ತದ ಜವನೆರಡು ಜೋಕ್ಲುಲ್ಲೇರು ಅಂದೆ ಆಂಡ ಬುಡೆದಿಚ್ಚಾರ ಬುಡೆದಿಚ್ಚಾರ ಬುಡೆದಿ ಆಲೋಕನು ಸಂಧ್ಯಾನ ಅಂದೆ ಆ ಜಾಗೆ ನನ್ನೊಂದು ಅಂಚನೆ ಉಂಟು ಆ ಜಾಗೆಗೆ ಏರ್ಲ ಬತ್ತಿ ನೇಚೇರು ಏರ್ಲ ತಿಕ್ಕಿಜೇರು ಏರ್ಲ ತಿಕ್ಕಿಜೇರು ನಿನ್ನನು ತೋನಾಗ ಎಂಕ ಅಂಗ ಅಂಡು ಇದು ಪೋಯಿನ ಜಾಗೆಗೆ ಏರ್ಲ ಜನ ತಿಕ್ಕುಜೇರು ಪೋಯಿನ ಜಾಗೆಗೆ ನನ್ನ ತಿಕ್ಕುನ ಇಚ್ಚೇರು ಕಾಡೆ ಇತ್ತನಗ್ಲಿಂದ ಕಡಪುಡೋಡತ್ತಂದೆ ಪೋಯಿನ ಜಾಗೆ ಅಂಚನೆ ಆ ಜಾಗಿನ ದಿಂಜಾವಣವಂತ ಸಾಮರ್ಥ್ಯ ಇಪ್ಪು ನಿಕ್ಕು ಎನ್ನ ಬಡೆದಿ ನಿರ್ಮಲನ ಜಾಗಿನ ದಿಂಜಾವಣ ಸಾಮರ್ಥ್ಯ ನಿಕ್ಕೊಂಡು ಒಂದು ತಿಳಿಯ ಎನ್ನ ಬಡೆದಿಯಾದೆನ್ನ ಅರಮನೆಗೆ ಬರುವನ ಮದುವೆ ಅಪ್ಪರೇ ಅಂದು ಒಂದೆರಡು ಮಲ್ಲ ಬಾಕಿ ಎಂಚಿನ ಬೋಡು ಪಲ್ಲೆಗೆ ಇಂಚಿಡ್ದು ಈರು ಉಪಕಾರ ಮಲ್ತಿನಾರು ಇನ್ನ ಫಲ ಪ್ರಾಣನು ಒರಿಪಾಯರು ಉಪಕಾರ ಮಲ್ತಿನಕ್ಲಿಗೆ ಪ್ರತ್ಯುಪಕಾರವಾದ ನಮ್ಮದು ತೀವ್ರ ಸಹಾಯನ ನಮ್ಮ ಮಲ್ಪಡು ಈರ ಅರೆಗಳಿಗೆ ಸುಖನಿಕೆ ಎಂದಿನ ಈರಿನ ಜೀವನ ಪರ್ಯಂತರ ಈರಿನ ಒಟ್ಟುಗು ಈರಿನ ಬುಡಿದಿಯಾದ ಬದುಕುನ ಅವಕಾಶ ನೀರು ಕಲ್ಪಿಸೋದು ಕೊರೊಂದುಲ್ಲರಿಂದಾಂಡ ಯಾನು ಬೊಡ್ಚಿಂದ ಪಂಡ ಅವು ನ್ಯಾಯ ಅಂದ ಹಾಕುಜಿ ಅವು ತಪ್ಪಾದ ಕೋಪುಣ ಅಂಚಾದ ಈ ಮದುವೆ ಆಪಾರ ತಾಂಡ ಎನ್ನ ಒಪ್ಪಿಗೆ ಉಂಡ ಒಪ್ಪಿಗೆ ಉಂಡು ಅಣ್ಣ ಒಪ್ಪೇನಾ ಅಣ್ಣನ ಯಾರು ಬಂದ್ಕೊಳ ಅಣ್ಣ ಜನ ಇಂಚ ಮರೈತಿ ಜನ ಇಂಚ ಬಂಗಾರದ ಮನೆ ಅವನಿಗೆ ಇಂಚ ಒಂಜಿಗಳಿಗೆ ಇಡುತ್ತಾಯಿಲ್ಲ ಆದ್ರೆ ಪಾತ್ರ ಹಿಡಿದು ಅದೆಲ್ಲ ಕೇಳಿದಿರುತ್ತ ಕೇಂಡಿರಿ ಕೇಂಡಿರಿ ಕೇಂಡಿರ ನಮ್ಮ ಇಪ್ಪಣೆ ಉಂಟೆ ಮರೈತಿ ಇದು ಮತ್ತೆ ಎಲ್ಲ ಬಾಡಿಗೆ ಅತ್ತೆ ಅವು ಆಡಿಗಿದಾಯಿ ಆರಡಿ ಇದ್ದೆ ಬೋಡಿತನಾತೆ ಕೇಂದ್ರ ಇಲ್ಲ ಜಾಗ ಜನಕ್ಕೆ ಇದಕ್ಕೆ ಅತ್ತೊಡುದು ಒಂದುಲ್ಲ ಅವು ಕೈ ಕಾಲು ಕೇಂದಿನ ಅವೇನ ಅತ್ತೆ ಆಹಾ ಕೇಂದಿನಿ ಅನನ್ ಸತ್ಯ ನಿಜವಾದಿಲ್ಲ ಮದುವೆ ಅಪ್ಪನ ಅಂದಕ್ಕೆ ನನ್ನ ಮದುವೆ ಅಪ್ಪನ ಅಂದ ಕೇಂದಿರಿ ಆ ಜನಕ್ಕೆ ವರ್ಷೇ ತವ್ಯ ವರ್ಷ ಏತೆ ಅವಡು ಇದು ಬೊಡ್ಚಿ ಬಂದು ನನ್ನ ನಿನ್ನ ಪ್ರಾಣ ದಿಗ್ಗುಜೇರ ಇದು ಅಂಚ ಬಂದ ರಾಜನ ಮುಖ ನಿನ್ನ ಪ್ರಾಣ ಓಡಿಪೋಡು ಅಂದ ಈ ಏನನ್ನ ಮದುವೆ ಆವಡು ಅಂತ ಕೇಳಿ ಈ ದನೆ ಬಂಡ ಏನ ಆವೊಂದು ಬಂಡೆ ಆವೊಂದು ಬಂಡೆ ನಡೆದುಕ ಏನಲ್ಲಿ ಪುನಚಿರಿ ಕರ್ಬೋದ ಮಾರಾಯ ಆಂಡ ಒಂಜೊಂದು ತುಂಬುದ ಬುಡಿದಿಜ್ಜಿ ಇತ್ತ ಆ ಜನಕ್ಕೆ ಮದುವೆ ಅಂತ್ಯ ಏನಾಡ್ತು ಮಲ್ಲ ಜೋಕುಳು ಮಾರೈತಿ ಅಂದೆ ಜೋಕಿ ಪಾಡಿ ಆ ಜನತು ಸತ್ಯ ಅಂತೆ ಆ ಜನತು ಊರು ಪೆರ್ಲ ಅಂದ ಜನ ಇಂಚಿ ಬತ್ತನೆ ಐತೆ ಅಂದ ಎಂಚನೆ ಆದಿಪ್ಪಾಡು ನಮ್ಮ ಒಂಜಿ ಒಂದು ಪಾತ್ರಕ್ಕೆ ಅಂತ ಕೇಂದ್ರ ಜನ ನಮ್ಮ ಬೇಲೆ ಅವಳು ನಾಂಡ ಕತ್ತದ ಕಾರಣ ನಮ್ಮ ಪತ್ತೋಡು ಇತ್ತೆ ಅವು ಮುಖ್ಯ ಲಡೇರಿಯನ್ನು ಸೋತನಲ್ಲಿ ಸತ್ಯ ಯಾನು ಕೊರ್ಪೆ ಅಂದತ್ತು ಎಲ್ಲ ನಿಕ್ಕದಾನೆಲ್ಲ ಕಷ್ಟ ಬತ್ತ ನನ್ನ ತೋಡೈನ ಅಲಿಯೇ ಈ ನಿಕ್ಕ ಮನಸ್ಸು ಉಂಡ ಅಂಚಡೆ ಯಾನು ಒಪ್ಪಿಗೆ ಕೊರ್ಪೆ ಎನ್ನ ಮನಸ್ಸು ಎನ್ನ ಮನಸ್ಸು ಆದ ಪಂಪಿನವು ನಿಕ್ಕೊಂತ ದಿನ ಕಡಿಮೆ ಅರ್ಥವು ಸರಿ ಅರಸುನ ಪುಣ್ಯಪಾದ ಸರಿದಕ್ಕವಂಡೆ ಸತ್ಯಾಂಶ ಎಂಚಿನ ಎಂಕ ಗೊತ್ತಾಂಡ ನನ್ನ ಇರಿಟ ದಾಲಯನ ಪಾತ್ರ ಬುಕ್ಕ ಸತ್ಯ ಮನಪುರಂದಾಂಡ ಈ ಪೊಣ್ಣಗೆ ನಿಘಂಟ ಆತಿತ್ತು ಒಂಜಿ ಜಾಗೆ ಅಂದ ಅಂಚಿ ಕೆದ್ದಿಲಾಗ ಕೊರ್ಪೆ ಅಂದ ಪಂಡದಾತನ ಬುಕ್ಕ ಮೂಳು ಈತು ಮುಟ್ಟಾಡು ಅರಸುಲೇ ಕೇಳ್ಪೇರಿಂದ ಆನಗ ಅಲ್ಲಟ ಕೇಂಡೆ ಅಭಿಪ್ರಾಯ ವ್ಯಕ್ತಪಡಿಸಾಲೆ ಈ ಋಣಾನ ಬಂದ ಸಂಬಂಧ ಪನ್ಪುಣ ಸ್ವರ್ಗುಡು ನಿಘಂಟ ನಿಜವಾದ ಮದುವೆದ ಮಂಟಪಡಿ ತತ್ತದ ಹೋಗುಡು ತತ್ತದ ಹೋತು ಅವು ಈ ಜನಕ್ಕೆ ದುಂಬುದ ಬಿಡಿದಿಲ್ಲ ಆತನ ಅಂಚನೆ ಅದನ್ನ ಏರೇ ಗೊತ್ತು ಮನೆ ಬಂದಳು ಅವಾಗ ಮದುವೆ ಆದಿತ್ತಿಲ್ಲ ತೇರಿಗೆ ಅಂದ ಪಂಚಮನೆ ಜೋಕ್ಲು ಇಲ್ಲ ಅಂದ ಹೌದು ಬುಡದಿ ತೀರ್ಲಿ ತೀರ್ಲಿ ಇತ್ತೆ ಮಗೆ ಎಲ್ಲಿ ಆಯ್ನ ಎಲ್ಲಿ ಆಯ್ತು ಜವನಿ ಮದ್ಮೆದ ಪ್ರಾಯ ಮದ್ಮೆದ ಪ್ರಾಯ ಆಂಡ್ ಮಲ್ಪೊಲಿ ಆಂಡ ಮಲ್ತೀಜೆ ಮದ್ಮೆದ ಪ್ರಾಯ ಬುಕ್ಕ ಈ ಜನಕ್ಕೆ ಕೇಳೋ ಆದಿಪ್ಪದ ಮಣಿಪುರ್ಚಿ ಸರಿ ಕೇಳು ಎಂಕೆ ಎಂಕೆ ಅತ ಅಂಚೆ ಬಣ್ಣ ಆಲೋಚನೆ ಮಲ್ಪೊಡ್ಚಿ ಪ್ರಾಯ ಮಿನಿ ಆತ ಎಲ್ಲೆಲ್ಲಿ ಮೀಸೆ ದೀಪುನ ಐಕ್ಯಬೋಡ ಅದು ಪ್ರಾಯ ಆತ ಜೀವನ ತೋಜಾರ ಎಂಚಿನ ನಾಡು ಇರ್ನ ಮನಸ್ಸು ಮಲ್ಲ ಅವನು ಕರ್ತ ಏನನ್ನ ಕಿರ್ಪುನಂಚಿನ ಆ ಪೊರ್ತು ಬಣ್ಣಗಾಲ ಅಡ್ಡ ಬತ್ತ ನಡ್ದಾರ ಈ ಇಂದು ಇಂಚ ಈ ಕತೆ ತಿರ್ಗಂಡು ಎಂಚಿನ ನಾಡು ಸಂಬಂಧ ಇತ್ತ ನಡಿಗೆ ಬಹುದು ಸೇರೋಡು ಅವು ಕೊಟ್ಟೆ ಮಲ್ಪದ ಅಧಿಕಾರ ನೀ ಏತು ಒಂದಿಪ್ಪು ಏನು ಇತ್ತೆ ಯಾನು ಗೆಂದಲ್ಲ ಅಧಿಕಾರ ನಿಕ್ಕೆ ಲೆಕ್ಕಪತ್ರ ಸರಿ ಬರೆದೀವು ಸರಿ ಬರೆದು ಏರೆಗೆ ಏತು ಕೊರ್ತ ಏರು ಏತು ಕೊನತ್ತು ಕೊರ್ತೇವೆ ಐತಿ ಏರೆಗೆ ಏತು ಕೊರುಡು ನಂಗೆ ಏತು ಒರಿಪುಡು ದುಂಬು ಒರಿಪ್ಪುನೇನು ಬರದಿವು ಅವು ಒರಿಯೋಡು ಒರಿಯೋಡು ದಯಪಂಡ ಪೂರ ಮಲ್ಪದನ ಅರತ್ತಿ ಅಪಗ ಆತ್ ಒರಿಪ್ಪಾದು ಅಂದೆ ಅವನು ಎಂತ ಒರಿಪವನು ಮಂಡ ಒರಿಪವನು ಇಂಬೆಗೆ ರಡ್ಡು ಕೊರ್ರೆತ್ತಂಡ ಒಂಜರನೆ ಕೊರ್ಪುಂಡ ಅಂಚತ್ತು ಕೊರ್ಪುನೆಡೊಂತೆ ಹೊಂದಾಣಿಕೆ ಅವೇನೆ ಬಂದಿನಿ ಅವು ಆ ವಿಷಯ ಮತ್ತೆ ಯಾನಿಜ್ಜಿ ನಿಕ್ಲೆಗೆ ಏತು ಕೊರಡು ಆತನ ಕೊರದೇ ತೀರುವೆ ಮರನ ಕಡ್ತದ ಮರ್ತು ಮಲ್ಪುನತ್ತೆ ಮರನ ಕೆತ್ತು ಎಂಚ ಬೋಡ ಅಂತ ಸರಿ ಅಧಿಕಾರ ತಗೊಂಡಿಪ್ಪಲ್ಲ ಶುಭಗಳಿಗೆ ಕೈ ಬತ್ತು ಅರಮನೆ ಜನಗಡ ಪುಡ್ಜಿಲ್ಲ ಕೆಲವು ದುಷ್ಟರಿನ ನಂಬ್ಯರ ಕಾರಸ್ಥಾನ ಅಂದಿಪ್ಪು ನಿಕ್ಲು ಪೋಯಿನೆಡ್ದುಕ್ಕ ಬಾರಿ ಕತೆ ನಡತ್ತ ನಮಗ ಯಾನು ಪೆಟ್ಟು ಮಲ್ತದ ఆయన ಸೋಪಾಯ ఆయన ತೆರೆಗಡಪೆರ ದುಂಬು ಪೋನಕ ఆయన ತಂಗಡಿಗೆ ಸುಮತಿ ಬನ್ಪುನ ಅಲ್ಬತ್ತು ತಡೆತ್ತಲ್ಲ ಕೆಟ್ಟು ಒಡ್ಚಿ ತಾಯಿ ಎಂದು ಗೊತ್ತುಜ್ಜಿ ಮಗ ಇದ ಮುಟ್ಟೆನ್ನ ಮನಸ್ಸು ನಂಚಿನ ಆಶೆ ಪುಟ್ಟನ ವಿಜ್ಜಿ ದಯಪಂಡ ನಿಕ್ಕಲ್ನ ಭವಿಷ್ಯಕ್ಕೆ ಬೋಡಾದಿ ನೀ ಮುಟ್ಟಲ್ಲ ಯಾನು ಒಂಟಿ ಜೀವನ ಮಲ್ತೊಂದಿತ್ತನೆ ವಿಧಿ ಲಿಪಿಯೋದ ಅನ್ನ ಮಗ ಆ ಪೊಣ್ಣಂತೋದನ್ನಾಗ ಅಲ್ಲಿ ಮದ್ಮೆ ಅವರು ನಿಂಗೆ ಆಶೆ ನಾನು ಬೇಜಾರಿ ಎನ್ನಡೆ ಮಗ ಶರೀರದ ಚರ್ಬಿನ ಜಪಡಾಯರ ಬೋಡಾದ ಮದಿಮೆ ಐನತ್ತು ಯಾನ ನನ್ನ ಪ್ರಾಯ ಅದು ಜಿತ್ತನವು ಲಾಪನ ಪೊರ್ತುಗೆಲ್ಲ ಚಾಕ್ರಿ ಒಂಜಿ ಪೊಣ್ಣು ಬೋಡ ಬೊಡ್ಚ ಅಂಚ ಅದು ಅಲ್ಲಿನ ಮದ್ಮೆ ಅದನ್ನೇ ತೊಂದು ಬತ್ತೆ ಮಗ ನಿಕ್ಕ ತಲ ಬೇಜಾರು ದೀಪ ಜನ ಮಗ ಓ ಸಿರಿಪೋಯಿ ಊರುಗಳು ಸಿರಿ ನೀರು ಕಂದರೆ ಅಯ್ಯಕ್ಕೆ ಎಂಕ್ಲೆ ಸರ್ವಾಂಗುಡುಗಳು ಇರೆ ಮೋಗಿದ ತಿಲ್ಲಿ ಅಯ್ಯಕ್ಕೆ ಕರ ಕರ ಅಯ್ಯಾಕೆ ನಿತ್ಯರ ಅಪ್ಪನ ಪಾದೋ ಅಯ್ಯಕೆ ಸಿರಿಪೋಯಿ ಉರುಗು ಸಿರಿ ನೀರಿ ಕಂದರೆ ಅಯ್ಯಾಕೆ ಎಂಕ್ಲೆ ಸರ್ವಾಂಗುಡು ಇರೆ ಮೋಗಿದ ತಿಲ್ಲಿ ಅಯ್ಯಾಕೆ ಅಯ್ಯ ಅಯ್ಯೋ ಅಂದ ಮಗ ಎಂಕ ಪನ್ನೀರ್ಲ ಬೋಡಿಗೆ ಅಂದ ತಿಗಳದೆತ್ತರ ಬುಲೇನ ಜೋಕುಲ್ಡ ಯಾನಿಂಚು ನಂಜಿ ತಪ್ಪುದ ಬೇಲೆ ಮಲ್ತೆ ಎಂಚ ಪನ್ಪುನೇ ಪನ್ಪು ಬೋಡಿಗೆ ಇತ್ತು ನಮ್ಮ ದಾಯ ಬಂಡ ನಿಕ್ಲೆಗ್ ಮದಿಮೆ ಮಲ್ಪುನ ಪ್ರಾಯ ಮಗಂದು ಈ ಬರ್ತದೆ ಅಮ್ಮೇನೆ ಮದಿಮೆ ಆತ ಎಂದು ಬಂಡ ಲೋಕದಕಲ್ ದಾನೆ பண்ணுವೇರು ಆತ ಅವು ಒಂಜಿ ಜೋಕುಲು ದಾನೆ ಎನ್ನುವರು ಎಂಕ್ಲೆಗ್ ಮದ್ಮೆ ಆಪನಂಚಿನ ಪ್ರಾಯ ಈ ಪ್ರಾಯಡ್ ಅಮ್ಮೇರು ಮದ್ಮೆ ಆಯರು ನಿಕ್ಕಲ ಮನಸ್ಸುಗಳಂಜಿ ಬೇಜಾರತ್ತ ಮಗ ಇಜ್ಜಪ್ಪಾಜಿ ಓ ಎಂಕಲು ಸಂತೋಷ ಪಡೆಯೋಡು ಓ ಎಲ್ಲಿಯಪ್ಪನಾಗ ಅಪ್ಪನ ಮಟ್ಟದ ಎಂಕಲು ಜಾರ್ಯ ಆಂಡ ಈರ್ನ ಮಟ್ಟಿಲನೇ ತೊಟ್ಟಿಲ್ ಮಲ್ತು ಕೊರಿಯರ್ ನಮಗ ಅಪ್ಪನ ತಿಗಲದ ಪೇರು ಪರ್ಪಿನ ಯೋಗ ಜನಲ ಪೆತ್ತದ ಪೇರಿನ ಕೊಡ್ತು ನಮ್ಮನ್ನು ಮಲ್ಲೆ ಮಲ್ತಾರೆ ಆ ಗೋಮಾತನೇ ಎಂಕ್ಲನ ಅಪ್ಪೆದ ತೆರಿಪಾದ ಕೊರ್ನಾರು ಈರಿ ಇನಿ ಇಲ್ಲಡೆ ಐಶ್ವರ್ಯ ಲಕ್ಷ್ಮಿ ಆತ ಭಾಗ್ಯಲಕ್ಷ್ಮಿನ ಕಾಣತ್ತೆ ಅಂತ ಬಂಡ ಭಾಗ್ಯಲಕ್ಷ್ಮಿ ಮಗ ಭಾಗ್ಯಲಕ್ಷ್ಮಿ ನಮಗ್ ಬೇಜಾರು ಯಾರು ಉಂಡೆ ಅಪ್ಪಾಜಿ ಇಚ್ಚ ಮಗ ಭಾಗ್ಯಲಕ್ಷ್ಮಿ ಬತ್ತನ ಏರಿಗ್ಲ ಬೇಜಾರಾವನ್ ಎಂಕ್ಲೆಗ್ ಸಂತೋಷ ಅಂಡ ಅಪ್ಪಾಜಿ ಈರ್ ಮದಿಮೆ ನಾವು ಎಡ್ಡೆನ ಅಂಡ್ ತೃಪ್ತಿ ಅಂಡ್ ಅಪ್ಪಾಜಿ ಈತನೇಟ ಅಪ್ಪೆ ಅಮ್ಮೆ ರಡ್ಡ ಸ್ಥಾನಲ್ಲ ತುಂಬಿನಾರು ಈರು ನನ್ನ ದುಂಬಗ್ ಅಪ್ಪೆ ಪಂಪಿನ ಸ್ಥಾನಗ್ ಒಂಜಿ ಅಪ್ಪೆನ ಕಂತು ಕುಲ್ಲಾಯಾರು ಸಂತೋಷ ಅಂಡ ಅಪ್ಪಾಜಿ ಮತ್ತೆ ಇಂಕಲ ದಾಲ್ ಇಂಕ್ಲ ಬೇಜಾರ್ಲ ಇಜ್ಜಿ ಸಂತೋಷ ಅಂದು ಕೊರ್ಪುನ ಪ್ರೀತಿ ಡಾವಡು ತಿರುಪುನ ತಿನಸು ಡಾವಡು ಅವನ ಮೋಕಿ ಡಾವಡು ಅಂದ್ರೆ ನನ್ನ ತತ್ತದ ನಡಪುರ ಕಡಿಮೆ ಮಲ್ಪುರ ಆಲೋಚನೆ ಮಲ್ಪಾಡಿ ನನ್ನ ಏತ ವರ್ಷ ಪೋಂಡಲ್ಲ ನಿಖಿಲ್ದ ಪ್ರೀತಿ ಇಂಚನೆ ಇಪ್ಪುಡು ಕಾಲ ಕಾಲುಗು ನಿಖಿಲಿಗ ಅವಡ ಎಡ್ಡೆ ಬಲಿಕ್ಕಿ ನಾನು ಕಾಲ ಕಾಲುಡು ಮಲ್ಪು ಮಗ ಬೇಜಾರು ಜೀವನಡೆ ಮಗ ರಡ್ಡು ಉಣ್ಕಣ ಮಗ ಬಲಿ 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 ಚಂದ್ರಿಕೆ ಪೊಲ್ಲು ಬೊಂಬೆನೆ ಮೀರು ನಂಜಿನ ಪೊಲ್ಲು ಪುತ್ತಳಿ ಚಂದ್ರಿಕೆ ಪೊಲ್ಲ ಪುತ್ತಳಿ ಚಂದ್ರಿಕೆ ತಿರ್ಲು ತಾಮರೆ ದೆಸಲಿ ಕಣ್ಣದ ಪೊಲ್ಲುದಾಲೆ ತಿರ್ಲು ತಾಮರೆ ದೆಸಲಿ ಕಣ್ಣದ ಪೊಲ್ಲುದಾಲೆ ಚಂದ್ರಿಕೆ ತಿರ್ಲು ತಾಮರೆ ದೆಸಲಿ ಕಣ್ಣದ ಪೊಲ್ಲುದಾಲೆ ಪೊಲ್ಲು ರಂಭೆನೆ ಮೀರು ನಂಜಿನಾಯ್ ಪೊಲ್ಲು ಪುತ್ತೊಳ್ಳಿ ಚಂದ್ರಿಕೆ ತಿರ್ಲು ತಾಮರೆ ದೆಸಲಿ ಕಣ್ಣದ ಪೊಲ್ಲುದಾಲೆ ಚಂದ್ರಿಕೆ ಚಂದ್ರಿಕೆ ಸ್ವಾಮಿ ದೇವರೇ ಹಿರೇ ರಕ್ಷಣೆ ಮಲ್ಪಲೆ ಎನ್ನ ಜನ್ಮನನ್ನೇ ಸಾರ್ಥಕ ನಾನು ಎನ್ನೋನುವೆ ಪೊಣ್ಣನ ಬದುಕಡು ಅಲ್ಲಿಗ ಅಮೂಲ್ಯವಾದ ಪದ್ದೇ ಬಂಗಾರು ಒಂದು ಕೇಂಡ ಶೀಲಗೆ ತೆರಿನಕುಲು ಪನ್ಯ ಪಾತೆರ ಪ್ರಾಣೋರ್ದು ಹೆಚ್ಚಿಗೆ ಶೀಲ ಪನ್ಪನವು ಮುಖ್ಯಗೆ ಅಂದು ಪನ್ನೊಂದು ಪೋ ಪನ್ನೊಂದು ಹೊಂದಾಣಿಕೆ ಆಪುಂಡ ಇಂಕ ಪೀಟಿಕೆ ಆಪುಂಡಿಯ ಇನಿ ಎಂಜಿನ ಪಾತೆರ್ನಲ ಈ ಪಾತೆರ್ನೇ ಸತ್ಯ ಆದಪ್ಪು ಯಾನ್ ಇಂಚಿ ಇಪ್ಪೊಡೊಂದು ಕೈಪುನ ದೇವಂಡ ಇಲ್ಲರ್ದಿನಿ ಶುರು ಆತ ಒಂದು ಪ್ರಯೋಗ ನಿನ್ನ ಬಿದಾಯ ಬರ್ಪಿನ ಅನ್ ಸತ್ಯ ಬಗ ಮಿಗ್ಗಿಯ ಓ ಯಾನ್ ಇಂಚಿ ಇಪ್ಪೊಡೊಂದು ತೀರ್ಮಾನ ಮಲ್ಪುನು ಅನ್ನ ಆಂಡಂತ ಬದುಕರ ಆಪಿನ ಇಜ್ಜಿ ಅವೇ ಅವೇ ಬದುಕರ ಆಪಿನ ಎಂಚ ನಾವು ಬದುಕು ತೋಜೆ ಪೋಡು ಅಂದು ಅಂದು ಆತೆ ಅತ್ತೆ ನಿಕ್ಕ ಗೊತ್ತುಂಡು ಇಂಕ ಗೊತ್ತುಂಡು ತೂಪ್ನಕಲೆ ಗೊತ್ತುಂಡ ಇಜ್ಜಿ ಅಂಡ ಕೆಲವೇರು ಪಂಪಿನ ಪಾತೆರ ಇಂಚಿನ ದಾದಾ ಸೂಳೆ ಹಾ ಇಂಚಿನ ಅಂದು ಸೂಳೆ ಪಂಡ ಪದಾರ್ಥ ಇಂಚಿನ ಹೆಂಗ್ ಗೊತ್ತು ಜಪ್ಪ ತಾನೇ ಗೊತ್ತು ಬಂದೆ ಎಲ್ಲಿ ಒಟ್ಟಿಗೆ ಸಮಯ ಉಲ್ಲ ಯಾನು ಉಲ್ಲೆ ಮಾತ್ರ ಸೂಪಣ್ಣ ಎಂಚಿನ ಸೂಪಣ್ಣ ಅದಕ್ಕೆ ದೀಪಿನ ಅಯ್ಯೋ ದೇವರೇ ಅವು ಅತ್ತು ಮಲ್ಲ ಶಬ್ದ ಸೂ ಸೂ ಅಸ್ತು ಸೂ ಸೂ ಎದ್ದೆ ಅಂತಿ ನಾವು ಬೊಕ್ಕ ಒರಿ ನಾವು ಇಳೆ ಇಳೆ ಐಕೆ ಈ ಸೇರ್ಪಾಲ ಇಳೆ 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 ಪಂಡ ಎಂಚಿನ ಎಟ್ಟೆಂತಿನ ಭೂಮಿ ಪಂಪಿನ ಅರ್ಥ ಕೊರ್ಪುಂಡಿಗೆ ಗೇತ್ ಅಂದು ಅಂದವು ಅಂದು ಸೂಳೆ ಪಂಡ ಎಡ್ಡೆಂತಿನ ಭೂಮಿ ಇತ್ತಿಲಕ್ಕ ಅಂದು ಮಿಗ್ಯ ಓ ನಡಕೇನು ನೊಕ್ರಿ ತಾತ್ಸಾರ ಮಲ್ಪರತ ಅಂದು ಎನ್ನಂಚಿನ ಪೊಣ್ಣು ಜೋಕುಲು ಇಪ್ಪುನ ಕಾರಣ ಮಾನವಂತ ಪೊಣ್ಣು ಜೋಕುಲಿಗೆ ಸಾಧನೆ ಪರ ಸಾಧ್ಯತೆ ಉಂಡು ಅನ್ನಂದು ಆತೆ ಅತ್ತೆ ಮಿತ್ತ ಮಿರಿ ಲೋಕೊಡು ನಮ್ಮ ನೇಲಪ್ಪ ಜೋಕುಲು ಇದ್ದೀರಾ ಅಲ್ಲ ನಮ್ಮ ಕುಟುಂಬದಾಗಲು ಸದಸ್ಯರು ದುಂಬುಚ್ಚಿನ ಏರವು ರಂಬೆ ಊರ ಸೀಮೆಯ ಕೇತಿಲೊತ್ತಮೆ ಮಂಜಿಗು ಶೇಖರತ ಜೀವುಲು ಪಿಂಚಪುರ ಉಂಡು ಅಂದು ನಮ್ಮ ಸಮಾಜ ಸೇವೆ ಸಮಾಜ ಸೇವೆ ಅಂದಪ್ಪ ಉನ್ನಡ ಒಂಜಿ ಪಾತ್ರಕ್ಕೇನುವೆ ಬದುಕುಡು ಪಣವು ಮುಖ್ಯ ಪಣವು ಮುಖ್ಯ ಪಣವು ಮುಖ್ಯ ಅಂದು ಐಕಬೋಡಾದು ಈತ ಮಾತ ಕೋಲ ಕಟ್ಟಡ ಪುಣ್ಣಮ ಅಂದಂದು ಇನ್ನಡಕ್ಕೇನು ನಮ್ಮ ಬದುಕು ಕೊಂಚ ಭದ್ರತೆ ಬೋಡು ಆಧಾರ ಬೋಡು ಅಂದಪ್ಪ ದಾದ ಮಲ್ಪುನೊಂದು ಕೇನಿಂದ ಆಧಾರ ಬೋಡೇ ಬೋಡು ಆಂಡ ಇಂಚೆನೇ ತಿರುಗಾಟ ಮಲ್ತಂದು ಎನ್ನ ಪ್ರಾಯ ಇಂಚೆನೇ ಇಪ್ಪುಂಡ ಇಂದು ಎಲ್ಲೆ 4 ದಿನ ಪಾಡು 4 ವರ್ಷ ಪಾಡು ಬನ್ಪುಜಿ ಎಂಚದು వండదు ಯಾನು ಅಂದು ಆ ನಮೂನೆ ಆಪುಡು ಅಂದು ಎಂಕಲ್ಲ ಅಂಡಲ ಅವಂತ ಕುಜ್ಜೆ ಜೀವ ತೊಂದರೆ ಜೀವ ನೀನು ಒಂಜಿ 10 ವರ್ಷ ಒಂದು ಮೂರ್ತಿ ಇಲ್ಲಿ ಅಲ್ಲ ಕೀರ್ತಿ ಹೆಚ್ಚಿಗೆ ಉಂಡು ನಿಂಚೇನೆ ಒರಿಯುಂಡು ಆನಂಜೋರು ನೆತ್ತ ರೂಪ ಪೊಂಡ ಬಕ್ಕ ಏರ್ಲ ಇಜ್ಜೇರು ಕೈ ಕಡೆ ಬರ್ಪುಜೇರು ಪುಗಾರು ಬೇರು ಪೊರ್ಲು ತಾಮರೆ ಕಣ್ಣ ಎಸಲು ಅಂದು ಬೊಕ್ಕ ನಿಕ್ಕಲ ಪುರುಷೊತ್ತಿಜಿ ರಗಡ್ ಜಾಗೆ ಮುಜಿ ಮುಜಾಗೆ ಬೋದ್ ವರ್ಪ ಐಕೆ ಪನ್ಪಿನಿ ಕೂಲಿ ಗಟ್ಟಿ ಉಪ್ಪುನಗನೆ ಕಡ್ಲೆ ಅಗ್ಗೋಡು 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 ಇಕ್ಕಿಂದ ಬೊಕ್ಕ ನಾವು ಟೌನ್ ಉಳ್ಳೋಡು ಆ ಕೊಡೆಂಜಿಡ್ದು ಈ ಕೊಡೆಂಜಿಗು ಈ ಕೊಡೆಂಜಿಡ್ದು ಆ ಕೊಡೆಂಜಿಗು ಅಂದು ಆಂಡ ಈ ಸಿರಿ ಸಂಪತ್ತು ಶಾಶ್ವತವಾದ ಒರೆಯೋಡು ಐಕೊಂದು ಸಾಧಿ ಮೆಗ್ಗೆಯಾನ ಉಲ್ಲೇ ಮೆಗ್ಗೆಯಾನ ಉಲ್ಲೇ ಸಂಕುಯ ಸಂಕು ಸಂಕಭಾಷಣ ನನೋರಿಯಾಗಿ ನಿನ್ನ ಬಾಲಿಗೆ ಯಾನು ನಿನ್ನ ಮೆಗ್ಗೆ ಸಂಕು ಅಕ್ಕ ನಿನ್ನ ಮೆಗ್ಗೆಯಾನೆ ಉಲ್ಲೇ ಸಂಕುಯ ಯಾನುಲ್ಲೇ ಸಂಕುಯ ಮಾರ್ಗದ ಬರಿಟಿ ಮೂರು ಮಾಸದ ತುಂಡುಗಳಕ ನಾಯಿಕಕ್ಕೆ ಪುಚ್ಚಲಾಯ್ತು ಬಾಯಿ ಬಾಡುಂಡು ಬೋಡು ಅಂಚಾದ ಪೊಣ್ಣ ಗುಂಜಿ ಭದ್ರತೆ ಬೋಡು ತೆರನಕಲು ಅಂತೀರಿ ನಮ್ಮ ಅಪ್ಪೆ ಮೆಚ್ಚಿನ ವಸ್ತು ದೇವಣ್ಣ ಎಲ್ಲಿ ಪ್ರಯಾಣ ನಮ್ಮ ತೂತುಜ ಆಂಡಲ ಹೆಂಗ್ ಫಲಿ ಇತ್ತ ಎರಡು ಬಾರಿ ಮೋಕೆಡ್ ತಾಕಿದ ಬಲ್ಲ ಮಲ್ತ ನಿಕ್ಕೋರಿ ಆಧಾರ ಯಾನ ಮೆಗ್ಗೆ ಉಲ್ಲೆ ಒಂಜಿ ಫಲಿದ ಬಗ್ಗೆ ಚಿಂತನೆ ಮಾಡ್ಕೊಡ ಯೋಗ್ಯತೆ ಹೆಂಗಿಜ್ಜ ಐಕೊಂಜಿ ಪಾತೆರಜ್ಜ ಒರಿಯಾಗ ರಾಯರಲಕ ಮಸ್ತ್ ಮನಸ್ಸುಪ್ಪುಂಡು ಆಂಡ ರಿಂಕೆಡು ಬಲಜ್ಜದ ರಾಯರ ಪುಡ ಪಕ್ಕಿಗೆ ಬಲವಿಟ್ಟು ರಿಂಕೆಡು ಈಗ ದೇವರಿಗೊಂಜಿ ನಮ್ಮ ದೇವ್ ಮಲ್ಲಿಗೆನ ದೇವರಂಡ ಸುರುಕವು ಮುಖ್ಯ ಅದು ಪಡುತ್ತ ಆ ಮುಖ್ಯ ಅರಳ್ದು ಬಂದಾಗ ಮಾತ್ರನೇ ಪರಿಮಳ ಪರಿಮಳ ಹೊರಾನೆ ಅರಳ್ದು ಪೋಂಡ ನೀರು ಮುರಿ ಬಿಡಿ ಪರಿಮಳ ಪೋಪುಂಡು ಪರಿಮಳ ಪೋಪುಂಡು ಬಾರ್ದು ಪೋಪುಂಡು ಒಯ್ಕಲ ಬೊಂಡದಲ್ಲಿ ಒಂಜಿ ಬಾವೆತ್ತನ್ನ ಮಾತ್ರ ಪರಿಯರ್ನ ಎಡ್ಡೆ ಆಪುಡು ಬಡವುಗುಲ ಎಡ್ಡೆ ಆಪುಡು ಖಾಲಿ ಕರ್ಕಿತ್ತದಾದ ಪ್ರಯೋಜನ ನಮ್ಮ ಬದುಕ ಅಂಚಾತುರು ಕರ್ಕದ ಲಕಲಾಯರಬಲ್ಲಿ ಅರಳಿನ ಭೂತ ಲಕಲಾಯರಬಲ್ಲಿ ರೆಕ್ಕೆಜಿನ ಪಕ್ಕಿನ ಲಕಲಾಯರಬಲ್ಲಿ ನಾದಿರೋದ ಬದುಕು ನಮ್ಮ ಅಂದು ಆಂಡ ಬದುಕು ನಿಂಚಾದ ಇಪ್ಪೋಡು ನಮ್ಮ ಶ್ರೀಮಂತಿಗೆ ಬೋಡು ಶ್ರೀಮಂತಿಗೆ ಒಯ್ಕಲ ಕೊರತೆ ಉಪ್ಪರೆ ಬಲಿ ಬಲ್ಪ ಇಟ್ಟೇತೋ ಜಂಟ ಶ್ರೀಮಂತಿಗೆ ಉಂಡು ಅವಕ್ಕಲು ಅಪ್ಪೆಮ್ಮೆ ಮಲ್ತಿದ್ದಿನ ಶ್ರೀಮಂತಿಗೆ ಬದುಕುನು ನನ್ನ ಕೆಲವೆರಡು ದುಡ್ಡುಂಡು ಮಸ್ತ್ ಬೇರೆ ಮೋಸ ಮಲ್ತಿನ ದುಡ್ಡು ಮಾತ್ರ ಕಂಡ ಒಪ್ಪುನು ನಮ್ಮ ಬದುಕು ಅಂಚಾರವಲ್ಲಿ ನಮ್ಮ ಬಂಗ ಬರುಡು ಬಂಗ ಬರುಡು ಬಂಗ ಬತ್ತನ್ನ ಮಾತ್ರ ದುಡ್ಡಿದೆ ಬಿಲೆ ದಾದ ಅಂದು ಗೊತ್ತಾಗುಡು ಚಂದ ಬೆರಿ ಬಗ್ಗರವಲ್ಲಿ ಬೆರಿ ಬಗ್ಗರವಲ್ಲಿ ದುಡ್ಡಾವುಡು ದುಡ್ಡಾವುಡು ಪಣವಾವುಡು ಈಗ ಖಾಲಿ ಪುಡ್ಕುಡ್ತಾಂ ಪುಡ್ಕುಡ್ತಾಂ ಬೆರಿ ಬಗ್ಗರ ಹಾ ಅಂಚಾದು ಸಾಧಿದಾದ ಅಂತ ಕೇಂಡಾಗ ಏರು ನನ್ನ ಒರಿಯನ ಗಟ್ಟಿದೆಯನ್ನು ಪತ್ತೊಂಡ ನಂಗೆ ಜೀವನಗೂ ತೊಂದರೆ ಜಿ ಅಗೇರಿ ಬಿಟ್ಟ ಇಂಚ ಇಂಚ ಏರು ಪಂಡಿತರು ಕೂಲ್ದೆಪ್ಪರು ಕೂಲ್ದೆಪ್ಪರೆ ಅವು ನಿನ್ನ ದೆಪ್ಪೊಡ ನಿಂತ ಅಗತ್ಯ ಜೋ ತನ್ನದಿಗೆ ನಿನ್ನ ತಾಳ್ದು ಹೋಗು ಆರು ಗಟ್ಟಿ ಬಂಡ ಗಟ್ಟಿ ದಿನ ಕೂಯಿನ ಒಯ್ತು ದಕ್ಕೇರೆ ಉಪ್ಪುನಾರು ದಾದಲ ಕಂತದ ಪುಸ್ತಕ ಪಾನ ಉಡ್ದಲ್ಲ ನನ ಗಟ್ಟಿ ಅವಳತೆ ದೊಡ್ಡ ಉದ್ಯೋಗ ಉಂಡಾಂಡ ನೆಟ್ಟಿದ್ದ ಒಟ್ಟು ಮಲ್ತೊಂದು ಪಕ್ಕದಾದಲ್ಲಿ ಮದುವೆ ಮೇದ ಪಕ್ಕ ಇಲ್ಲಿ ಕಟ್ಟದು ಐದು ಪಕ್ಕದಾದಲ್ಲ ಗಟ್ಟಿ ಅವಳು ಬಂದು ಈತ ಬೇಗ ಹಾಳಾಪಿನ ಬರ್ಚ ನಂಗೆ ಕಂಡ ಕೇನ್ನಕ್ಲು ಯಾ ಜನ ಗುರುಕುಲ್ಲಲ್ಲೇರು ಕೇನ್ನಾರು ಪಕ್ಕ ಅಮ್ಮೆ ತಮ್ಮಲೆ ಪುರಡೆ ಗಟ್ಟಿ ಇಲ್ಲೇರು ಅರೇನು ಪತ್ತೊಂಡ ಪೋಯ ಮಗ ಅಲಕ್ಕ ಪೋಯ ದಿದ್ದಗ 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 ನಿನ್ನ ಪುಡ್ಕೊಡ್ತಾ ಅಂಬ ದಿದ್ದಾಗ ಆಪು ಅವು ಒಂಜಿ ಗಾತೆ ಜೈಕ್ ಸತ್ತ ದನದ ಧರ್ಮವ ಗುದ್ದಿ ಸರಿ ನೆನಪುದಿಲ್ಲ ಸತ್ತ ದನದ ಚರ್ಮವ ಗುದ್ದಿ ಇದ್ದವರ ನಿದ್ದೆಗೆಡಿಸುವ ಮದ್ದಲೆಗಾರನ ಊರಿಂದ ಒದ್ದು ಹೊರಗೋಡಿಸಿರೋದು ಏರನ್ನು ಗಟ್ಟಿಗೆ ಹಂಚಿಕೊಂಡು ಏರು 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 ನಮ್ಮ ಇಂಚನೆ ನಮ್ಮೊಂದು ಸಾದಿನ ಅಡ್ಗ ತಿರುಗಾಟ ಮಾಡ್ಬಿಡಿ ತಿರುಗಾಟ ಮಾಡ್ಬಿಡು ಸಾದಿನ ಅಡ್ಗ ಆ ಸಾದಿನ ಎಂಚಂದು ಗೊತ್ತಾಡು ಗೊತ್ತಾಡು ಕೊಂಪದವು ಪೂರ್ಣಮ್ಮ ಕೊಂಪದವು ಕೊಂಪದವು ಅವು ಇತ್ತೆ ಪ್ರಚಾರ ಮಲ್ಪರವಲ್ಲ ಅವು ಪೋಯಿನ ನಮಕ ನಮ್ಮ ಮತ್ತೊಂದು ಪ್ರತಿ ವರ್ಷ ಪೂಜೆ ನಲಿಪುಜೆ ನೆನಪುದು ನಲಿಪು ಮನೋರಂಜನೆ ಬಲ್ಲ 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 ಅಂತ ಮಲ್ಪುಡೆ ಆಯೆ ಪನ್ಮೆ ಆಯೋಲ ನಲ್ತು ಬರ್ಪೇತಂದ ನಮನ ಬಂಗ ಬರ್ಪೋನ ಆಯ್ ಗೊರ್ಲುಡುಲ್ಲ ಹೋಯ್ಸಲ ಯಾನ್ ಬತ್ತಿನ ಬಂಗ ತುಂಡ ಉಳ್ಳಂತ ಉಳ್ಳಂತ ಇಡೆಗೆ ಬರಡ ಅನ್ನಂದು ಬರಡಾಪುಡು ಆತ ಬಂಗದ ಇದೆ ಆಂಡ ಆಯ್ ನಂಬುದು ಬೋಪಿನ ಬರ್ಚಿ ಅವು ಬೊಕ್ಕರಿಲ್ಲ ಅರೆ ನಂಬುದು ಪೋಯಿ ನಮ್ಮ ಏರು ಕೊಂಪದೋಡು ಪುರ ಜಾತ್ರೆ ಪುರ ಮಲ್ಪೋಯಿರತ ಅರೆ ನಂಬುದು ಜಾತ್ರೆ ಚೌತಿ ಚೌತಿ ಬಂಡ ಜಾತ್ರೆನೇ ಗಣಪತಿನ ಕುಲ್ಲಾದಿರಿಗೆ ಬೊಕ್ಕ ಏ ಪಲಾಲ್ ಪೂಜಾರಿ ಜನಕ್ಕೂ ನಾಂಡಲ ಜನಕ್ಕೂ ದಿಕ್ಕುಜರು ಚೌತಿದ ಕೊಡ್ತಿಡು ಮಾತ್ರ ಕೊಂಪದೋಡು ಆತ ಜನ ಸೇರರು ಈಗ ಜಾತ್ರೆ ಅಂದೆ ಯಾರು ಮನ್ಪಿಯ ಜಾತ್ರೆ ವಾತ ವ್ಯವಸ್ಥೆ ವರಾರ ವರಾರ ಬರ್ಪಿನ ಜನ ಹೆಚ್ಚದ ಬಕ್ಕ ಕೆರೆಗೆ ನುಪ್ಪುಲ ಪೂಜೆ ಆತ ಜನ ಬರ್ಪಿನ ಅವು ಜಾತ್ರೆ ಅಂದ ಅಂಚ ಆ ಜಾಗೆ ಆ ಜಾಗೆ ಫೋನ್ ಇದು ಕೊಂಪದ ಮತ್ತು ನಿಡ್ಡೋರ್ದ ಜನಕ್ಕೆಲ್ಲ ಯಾವ ಆತ ಉಂಟು ಈಗ ತಲೆ ತಲೆ ಸರಿ ನಿನ್ನೊಟ್ಟು ಬರ್ಪೇನ ತಲೆ ಸರಿ ಉಂಡು ಅಲಂಕಾರ ಯಾವ ಈತ ಅಲಂಕಾರ ಪಕ್ಕ ನಾನೇ ಹೆಚ್ಚು ಬಂದ ನೆರೆದು ತುಂಬ ಗಂಜಿ ಬಟ್ಟಗಳು ಬಾರಿ ಹಾಕೊಂಡು ಆತ ದಿಕ್ಕು ಪೂರ ಎಡ್ಡೆ ಅನುಭವ ಮಾತ್ರ ಅಂದು ಅಂಚಾದ ನಿನ್ನ ಒಟ್ಟು ಕುಪ್ಪುರಾಗ ಆತ ಅಲ್ಲ ಏನು ಪಂಡಿತಿಂದ ವಿಲೇಜ್ ನೆಮ್ಮದಿ ನೆಮ್ಮದಿ ಬರವು ಸರವರು ಕಲ್ಪಿ ಪೊರ್ತುಗು ಕೊರಿಗೆ ಮನಸ್ಸೆಯೋನೆ ನಾಟ್ಯುಗುಲ ಸರವನು ಕಲ್ಪಿ ಪೊರ್ತುಗು ಕೊರಿಯೇ ಮನಸ್ಸು ಯೋನೆ ನಾಟ್ಯುಗುಲ ಕೊರಿಯೇ ಮನಸ್ಸು ಯೋನೆ ನಾಟ್ಯುಗುಲ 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 ಮರೆತು ಪೋಯರೆ ಬಲ್ಲಿ ಕಾಂತಿಗೆ ಸಿರಿಯೇ ಪಂದಿ ಬರವು ಸರವನು ಕಲ್ಪಿ ಪೊರ್ತುಗು ಕೊರಿಯೇ ಮನಸ ನಾಟ್ಯಗುಲ ಮರೆತು ಪೋಯರೆ ಬಲ್ಲೆ ಕಾಂತಿಗೆ ಸಿರಿಯೇ ಪಂದಿ ಕಾಂತಿ ಸ್ವಾಮಿ ದೇವರೇ ಹಿರಿಯ ರಕ್ಷಣೆ ಮಲ್ಪಡು ಈ ತುಳುನಾಡದ ಅಪ್ಪನ ಮಟ್ಟೆಲ್ಡ್ ಪುಟ್ಟಡು ಅಂಡ ಪೂರ್ವ ಜನ್ಮದ ಪುಣ್ಯ ಬೋಡಿಗೆ ಯೋಗ ಬೋಡಿಗೆ ಭಾಗ್ಯ ಬೋಡಿಗೆ ಐಟಲ ಧರ್ಮರಾಜಿಗೆ ಜೋಕುಲಾದ ಪುಟ್ಟಡು ಅಂಡ ನಾನು ಪೂರ್ವ ಜನ್ಮಡು ಮಂತ್ರ ಪುಣ್ಯ ಅಂದೆ ಅದು ಎನ್ನುವೆ. ಧರ್ಮರಾಜನ ಮಗಳಿಯಾನ ಕಾಂತಿ ಪಂಡಿತ ಪುದರ್ ಐಗುಲ ಮಟ್ಟಿಟ್ಟು ಬೋಡ್ ಬೋಡಾಯಿನಂತ ವಿದ್ಯೆನ ಕಲ್ತೆ ಬೋಡಾಯಿನಂತಿನ ಸಂಸ್ಕಾರನು ಎನ್ನ ಅಮ್ಮೇರು ಕಲ್ಪಾಯ್ತು ಕುರಿಯೇರು ಅಂಡ ಒಂಜಿ ವಿಚಾರ ಐಗುಲ ಮಟ್ಟಿಟ್ಟು ಕಲ್ಪನಾ ಜಿತ್ನ ಪೊರ್ತುಗು ಎನ್ನ ಮನಸ್ಸು ಇತ್ತಿನ ಮಾತ್ರ ನಾಟ್ಯದಂಚಿ ನಾಟ್ಯನೇ ಕಲ್ಪೊಡು ಪನ್ಪುನವು ಆಂಡ ಅವು ಮರತ ಪೋರ ಬಲ್ಲಿತ್ತೆ ಕಲ್ತಿನವು ಐಕು ಬೋಡಾದು ಈ ದೇವರಿಗೆ ಪರಕೆ ಪೆಣದಿತ್ತೆ ಒಂಜಿ ದಿನ ಕೊಂಪದವದ ಚೌತಿದಾನಿ ಪೋದು ಆ ದೇವರನ್ನ ಎದುರಿಗೂ ನಾಟ್ಯ ಸೇವೆ ಮಲ್ಪುವೆ ಎಂದು ಪಂಡದು ಐಕಿನಿ ನಾಟ್ಯ ಸೇವೆ ಮಲ್ಪರೆ ಅನ್ನು ಪಿದಾಡ್ದು ನಾಲ್ ನಡ ಮಲ್ಪುನ ಸರಿ ಎತ್ತು ಕೊಂಪದವದಂಚಿ ಪೋಪೆ பெரியூரு சேருதின் குறி கோரி ராஜேந்திரி சரி சத்யோபனே குரு ராஜா தெரிநகுலு சேரு தெரி கரை கொரிய நாராய சுருமல் பெருந்த நாட்டினுலா ಆವಡು ಪ್ರತಿ ವರ್ಷ ಮಲ್ಪುಲಕ್ಕ ಈ ಕೊಂಪದವದ ಗಣೇಶ ಉತ್ಸವ ಕಾರ್ಯಕ್ರಮ ವ್ಯವಸ್ಥೆ ವ್ಯವಸ್ಥೆ ಅರಸುಲು ಬಂಡದಾತನು ನಮ್ಮ ಒಂದು ಅಧ್ಯಕ್ಷ ಸ್ಥಾನ ಉಂಟುದು ಭಾರಿ ಪೊರ್ಲುಡು ಗುರಿಕಾರನಗಳು ಮಾತ ಒಟ್ಟಾದು ವ್ಯವಸ್ಥೆ ಮಲ್ತದ ಮಾತ್ರ ಇಲ್ಲ ಕೊರತೆ ಬರಲ್ಲ కానీ ನರ್ತನ ಸೇವೆ ದಿನೋ ಏಪಲ ಬರ್ಪುನಲ್ಲ ನಲ್ಪರೆ ಬರ್ಪುನು ಆಂಡ ಇನಿ ಅಂಚತ್ತು ನಮ್ಮ ಮಹಾರಾಜರ ಮಗಳ ಬರ್ಪಲ್ಲಿಗೆ ಹಾ ನಲ್ಪರೆ ಬರ್ಪೆ ಅಂತ ಬಂತೇರಿ ಕಾತೊಂದು ನಮಸ್ಕಾರ ಗುರುಕರ್ಲೆಗೆ ನಮಸ್ಕಾರ ಪರಿಚಯ ಅಂಡಿ ಗೊತ್ತಾಂಡು ಗೊತ್ತಾಂಡು ಧರ್ಮರಾಜರ ಮಗಲ್ ಗೊತ್ತಾಂಡು ಕಾಂತಿ ಬಣ್ಣದ ಪುದರೆಲ್ಲ ಗೊತ್ತಾಂಡು ಒಂದು ನಲ್ಪರೆ ಅದು ಪೋಯಿ ವರ್ಷ ಪೂಜೆ ಕಟ್ಟದು ಪೋತೆ ಆ ಮಗನೇ ಪಂಡದಿತ್ತೆ ಅವನಿಗೆ ಪರಕ್ಕೆ ಅಂದೆ ದೇವರನ್ನ ಹೆಸರು ನಲಿಪೊಡು ಅಂತ ಪಂಡದ್ದು ಪರಕ್ಕೆ ಬಂದ್ಕೊಂಡು ಮಾತ್ರ ಪರಕ್ಕೆ ಸಂದಾಯ ಮಾಡ್ಕೊಂಡು ಅಂದು ಸಂದಾಯ ಒಂದು ಅನ್ನ ಮಗೇನ ಅಂದು ಅರಸುಲ್ಲ ಮಗ್ಗೆ ಓ ಗೋಕುರ್ ಕಪ್ಪಿದ್ದಾರೆ ಓ ಇದು ಯಾನ್ ಮಗೆಲ ಗೊತ್ತೋಜು ನಂದು ಅತ್ತ ಇದೆ ನಮ್ಮ ಆ ಪುಣ್ಯನ ಮಗನ ಪ್ರಾಯ ನನ್ನ ಅತ್ತ ತೊಂದೆ ಬಂದಿದ್ದ ತಡೆಗೆ ಅಚ್ಚ ನಲ್ಪೊಡು ನಲ್ಪೊಡು ಎಂಕಲ ಆ ಪೊರ್ಲನ್ನು ತೂವೊಡೊಂದು ನಾಟ್ಯ ಸೇವೆ ಮಲ್ಪೊಡು ಅಂದಂದು ಎತೆ ಓಲ್ಲ ಏನೋ ನಾಟ್ಯ ಮಲ್ಪುಜಿ ದೇವರ ಎದುರು ಮಾತ್ರ ಸರಿ ಇದೊಂದು ವೇದಿಕೆ ತಯಾರಾದುಂಟು ತಯಾರಾದುಂಡತೆ ಅಂದು ಪೂರ ವ್ಯವಸ್ಥೆ ಮಲ್ದರತೆ ಪೂರ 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 ವೇದಿಕೆ ಹಿರೇಗೆ ಬಿಡ್ದು ಕೊಡ್ತಾ ಸರಿ ಉದಯ ಬಲ್ಲೆ ನಿಗುಲು ಸರಿ ಉದಯ ಬಲ್ಲೆ ನಿಗುಲು ಎನ ಜಾತಿ ಬಲಿತ ಕುಲದಲ್ಲಿ ಮುನಗಿಲು ಹೊರತೆ ಕೊಟ್ಟಿರಿದಾಯಿಗೆ ಚಂದ್ರಿಕೆಗೆ ದೊರೆ ಅಭಯ ನಿಜ ನಾಟ್ಯವೋ ಸರಿ ಒಂದು ಪಲ್ಲೆ ಅಪ್ಪೆ ನಲಿಪಡು ಅದಕ್ಕೆ ಅವಕಾಶ ಮಂತು ಕೊರಕ ಉಂತಾಲೆ ಎನ್ನ ಪ್ರಶ್ನೆಗೆ ಉತ್ತರ ಕೊರಲಿ ಬೊಕ್ಕ ನಾಟ್ಯ ಮಲ್ತಿನ ಮಾತಿರ್ಲ ತೂಪೇರು ಒಂದು ಪೊಂಜು ಬತ್ತು ಉಂತಾಲೆ ಬಂದೊಂದುಂಡು ಪೊಂಜು ಪೊಂಜು ಬಂದಾನೆ రెండు ಬಾಲ್ ಅಪ್ಪೇನ ಅಪ್ಪಲಕ ದೋಜು ನಾನು ಪೊಣ್ಣು ಪೊಣ್ಣು ಎಲ್ಲಿಯ ಪ್ರಾಯದ ಪೊಣ್ಣು ಪದ್ನಾಜಿ ಕರ್ದಿ ಪದ್ನೇನೆ ಕಾರ್ದಿ ಪಿರದೆಪ್ಪು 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 ನಿಗೋ ತೆರಿಯನಕುಲು ನಿಗೋ ಮಲ್ಪನ ಒಂದು ಸರಿ ಅದಕ್ಕೆ ಏನೇ ದಾದಾಡು ತಪ್ಪುದಾದಂದು ಗೊತ್ತಾಯ್ತಾ ಪ್ರತಿ ತಪ್ಪು ಮಲ್ತಾರೆ ಇಜ್ಜಿ ಎಂಕು ಗೊತ್ತಾಗ್ತದೆ ತಪ್ಪ ಇಜ್ಜಪ್ಪ ಯಾನ್ ತಪ್ಪು ಮಲ್ಪುನೇ ಇಜ್ಜಿ ಅಪ್ಪನ ತಪ್ಪ ಆಯ್ನ ಮಲ್ಪಂದ ಅವಡ ಸ್ವಾಮಿ ಓ ನರ್ತನ ಸೇವೆಗೆ ಅವಕಾಶ ಮಂತುಕೊಂಡು ಒಂದು ಸರಿ ಅದಕ್ಕೆ ಏನು ಔಚ್ಯತೆ ಇಪ್ಪುನ ಹಕ್ಕದಾಲಿ ಯಾನುಪ್ಪುನ ಗಲಗೆಂಚ ಅವಕಾಶ ಕೊರಿಯರು ಎಂದು ಈ ಜಾಗಡಿ ಏತು ವರ್ಷ ಬೋಲ್ ನಲ್ಪರೆ ಬರಲಿಲ್ಲ ಒಂದು ಎನ್ನ ವೃತ್ತಿ ಅವೇ ಸಮಸ್ಯೆ ನೆಲ್ಪುನಗಲೇ ನೆಲ್ಪುಡಿ ಯಾರ ಬತ್ತ ನಲ್ಪರೆ ಅವೇ ಸಮಸ್ಯೆ ಪೋಯಿ ವರ್ಷ ಬೈದರೆ ನಾಟ್ಯ ಮಲ್ಪರ ಏತು ಜನ ಸೇರಿದಿದ್ದೀರಿ ನಿನ್ನ ನಾಟ್ಯ ವೈಭವ ಎಲ್ಲ ಕಾಂಡೆ ಪತ್ತಿರದ ಬೊಕ್ಕ ಶುರುವಾಗ್ತು ಆನೆ ಎಲ್ಲ ಕೊರ್ಕ ಅವಕಾಶ ಕೊರ್ಕ ಇನಿ ಆನೆ ಇನಿ ಅಂಚ ತಪ್ಪೆ ಏಪಲ ವರ್ಷಲ ಬರ್ಪುನ ಕಲಾವಿದಿರಿ ಬತ್ತಿರ್ನಾಂಡ ಹಕ್ಲಿಗಿಲ್ಲ ಕೊಂಬು ಬರ್ಪು ನಿಕಲಿಗೆ ನಿಕಲಿಗೆ ಏರ್ಲಿಚ್ರಿ ಆನೆ ಬೋಡತ್ತೆ ಹೊರಬಲ್ಲಮ್ಮ ನಲ್ತ ಪೋಲ ಅವು ಬೋಡ ಆರು ಬರ್ಪಿನಾರ್ ಬೈಜೇರು ಬೊಕ ಏರ್ಲೈಕೆನ ಬೋಡು ಏರ್ಲೈಕೆನ రెండు ಮೂಜಿ ತಿಂಗಳು ಸುರುಕು ನಿಗಂಟೆ ಆರಪುಡು ಏರ್ಲ ಬರದಿನ ಪುನ ಒಂಜಿಗಳಿಗೆ ಬತ್ತು ಬೋಲೆ ಎಂದು ಅನ್ಪ ಆಗೇತು ಬೇಜಾರುಂಡ ಆ ಬಗ್ಗೆ ಅವಕಾಶ ಮಲ್ತುಕೊರ್ದು ಅಂಚತ್ತಮ್ಮ ಅವು ಮರ್ಯಾದೆ ಒರಿಪೆರೆ ಪಾತೆರ್ನ ಏನಪ್ಪಡು ಎಂಚ ಇರೆ ಲೆಪ್ಪು ಅದು ಅಕ್ಕಿರೆ ಅವೇ ಚಂದ್ರಿಕೆ ಚಂದ್ರಿಕೆ ಎಂಕ್ ಲೆಪ್ಪರ ಮನಸ್ಸು ಬರ್ಪುಜ ಅಂಚ ಅದಾನೆ ನಾನೆ ಆವ್ ಆವ್ ಇರೆಗ ಇರೆಗ ಆವುಂದಾನೆ ಎಂಕ ಎಂಚಲ ಲೆಪ್ಪಡು ನಮ್ಮ ವಿಷಯ ಮಲ್ಪ ವಿಷಯ ಮಲ್ಪಗ ದಾದೆ ಗೊತ್ತುಂಡೆ ಗೊತ್ತಿಜ್ಜಿ ಪಂಡ ಗೊತ್ತಾಪಣತೆ ಒಂದು ಈರೆಗ್ ನಾಟ್ಯ ಮಲ್ಪುನವು ವೃತ್ತಿ ಎನ್ನ ವೃತ್ತಿ ಅದೇ ಎಂಕ್ ನಾಟ್ಯ ಮಲ್ಪುನವು ಇನಿ ಅರ್ಚನೆ ಆತೆ ನಿನ್ನ ಸೇವೆ ಎನ್ನ ಸೇವೆ ಅಲ್ಲ ಸೇವೆಗೆ ಗಂಟೆಗೆ ಮೇಲೆ ಅವಕಾಶ ಎಲ್ಲ ಮಲ್ಪೋಲಿ ಆಂಡ ಚೌತಿದ ದೇವೇರಿ ಪೂಜೆ ಮೂಲು ಆವಂದು ಇಂಕ ಅವಕಾಶ ಮಲ್ತ್ಕೊಂಡು ಮಲ್ಪ ಅಂಚತ್ತು ಒಂದು ವರ್ಷ ಕರಿಂಡ ಬೊಕ್ಕ ಪರಕಿನ ಸಂದವರ ನಡೆದ ಆವಂದು ಐಕ ಓಡಾದ ದೇವರೆಲ್ಲರ ಮೂಲೆ ಮೂಲೆ ಉಪ್ಪೇರಿ ಯಾವಡೆಲ್ಲ ಪಪ್ಪುಚೇರಿ ಎಲ್ಲ ಇನಿ ವಿಸರ್ಜನೆ ಮಲ್ಪುವೇರಿ ಈ ಏರ್ ಬನ್ನಿ ಅಂದ್ ಬೊಕ್ಕ ಅರ್ಲೆ ಪುಲಿ ಅರ್ಲೆ ಪುಲಿ ಗೊಂಪದ ಅರ್ಲೆ ಪುಲಿ ಅರೆ ಅರೆ ಮೂಲು ಮೂಲು ಉಂತುದನ ಪುಣಕ್ಕಲ್ಲ ಮೂಲೆ ಎಂಕ್ಲೆ ಎಂಕ್ಲೆ ಅಕಲೆಲ್ಲ ಪುಣ ಬೋರ್ಚಿ ದಾಯಿಗೆ ಬನ್ನಿ ನಿಕ್ಕಳ ಪಾತ್ರ ಪ್ರಯೋಜನ ಇಜ್ಜಿ ಆರು ಬೋರ್ಡ್ ಮಲ್ಲ ಮೀಸಿದಾರೆ ಅಲ್ಲೇ ಬರಲಿ ಅದು ಮೆರೆಡ್ದು ಮಲ್ಲ ಏರ ಒಂಜಿ ಒಂದ ಅಲ್ಪ ಪೆಟ್ಟಿಗೆ ಮಲ್ಲ ಮೀಸಿದಾರೆ ಮೂಲೆ ಇಲ್ಲ ನೀವು ಮೀಸೆ ಕೈ ಬಣ್ಣ ಬರ್ಚಿ ವಾರ నేను ನಲ್ಪರ ಶುರು ಮಲ್ಪಲೆ ಓಕೆ ಒಂದು ತೀರ್ಮಾನ ಮಲ್ಪಲೆ ಇಂಚ ಇಂಚ ತೀರ್ಮಾನ ಮಲ್ಪಲೆ ವೇದಿಕೆ ನಮ್ಮನೆ ಅಂದ ಇರು ಮಾಮೂಲಿದ ಕಲಾವಿದೆ ಮಾಮೂಲಿದ ಕಲಾವಿದೆ ಆತ ನೀರು ಅತಿಥಿ ಕಲಾವಿದೆ ಆರ್ನ ಮಾಮು ಬುಳ್ಳೆ ಬರ್ತಿರಂತ ಆರ್ನ ಕಲಾವಿದರನ್ನು ಅನ್ಬಿಡ ಒಣ್ಣ ಮೂರು ನಾಲ್ಕು ಜಿಲ್ಲ ಕೊರ್ಪನ ಕೊರ್ಕ ಅತ್ತ ಬಜ್ಜಿ ಕೈ ತಿಂಗಳು ಕಡ ಪುಡ್ಜ ಬರ್ಚಣ್ಣ ಹೌದಾನೆ ಅವು ಬರ್ಚಿ ಅವರ್ಚಿ ಅಪಗ ಬರ್ಚಿ ಕಾಸು ಅಂಚ ಬಣ ಇಂಚದೀಕ ನೀವು ನಡ್ಕೆಲ್ಲ ನಲಿಪುನೆ ಬೆಳತ್ತಾರೆ ತಿಂತಾರೆ ಈಗ ಈಗನೇ ಕಂಗು ತೋಟ ನೀರು ನೀರು ಬಿಡ್ಲಿಕ್ಕೆ ಬುಕ್ಕ ಎಂಚಿನವು ಯಾನು ಎಂಚಿನ ನಿನ್ನ ಸಾಮರ್ಥ್ಯ ಎಂಚಿನವು ಇದಕ್ಕೆ ತೆರೆದಿದ್ದ ನಲಿಪುನಲ್ಲಿಗೆಲ್ಲ ಒಂಜಿ ಕ್ರಮ ಉಂಟು ಅಲ್ಲಿಗೆ ಒಂದು ಸಪೂರ ಸೊಂಟ ಅಲ್ಲ ಸರಿ ಇರ್ತಲ್ಲ ಬೆಳಕಲ್ಲ ಕೀತೋರಲ್ಲೂ ನಿಜವಾದ ಶರೀರವನ್ನ ನಿನ್ನ ನಲಿಪೇರೆ ಅವನಲ್ಲಿ ಅಂಬರದ ಮರ್ತಲ ನಾಟ್ಯ ಪಂಡ ಎಂಚಿನ ಪಂಡ ಅವು ಬುರ್ಚು ಅವು ಇತ್ತು ಬುಡ್ತು ಅವು ಇತ್ತು ಇನಿ ಬುರ್ಚು ಅಲ್ಲಿಗೆ ಅರ್ಥ ಆಡಂತ ಅರ್ಥ ಆಪುಜು ಅವು ಕನ್ನಡದ ನಾಟ್ಯ ಅವು ತುಳುತ ನಾಟ್ಯ ಅವು ಬುರ್ಚಿ ತುಗೋ ಅಂತ ನೀಕು ನಡಿಗೆಲ್ಲ ಸೇರಿ ನಲಿಪುಲಿ ನಲಿಪುಲಗೆ ನೆಟ್ಟಿ ಏರಿ ಆರಿಗೆ ದಾದನ ಒಂದು ಆಕ್ಷೇಪ ಉಂಡು ದಾದನ ನಮ್ಮ ಬೊಡ್ಚಮ್ಮ ತೀರನ್ನರ್ದ ಆವಂದು ಖಂಡಿತ ಪನ್ಪೆ ಸೊಂಟ ಜಾಗೃತಿ ಮಲ್ತುನ್ನು ಈರೇನೊಟ್ಟುಗು ನಲಿಪರೆಗೆ ಖಂಡಿತ ಆವದ್ದು ಪಂಡ ಪಂಡ ಈ ಆತ ನಲಿಪುನಾರು ನಲಿಪರ ಏತ ನಮ್ಮ ಕಂಡ ಪೊಡಿಯಾತನು ಮಣ್ಣು ಪೊಡಿಯಾತನು ನಾವು ಎಂಟೆಂಚಿನ ಕಂಡೊಡು ಬೋಲ್ ನಲ್ದನು ಅದ ಬಗ ಎಂಟೆಂಚಿನ ಪಾಡಿಡು ನಲ್ದು ಅವಳು ವಿಶೇಷವಾದ ಕಾರ್ಯಕ್ರಮ ನಮ್ಮ ನಮ್ಮ ಪಾಡಿಡ್ಲ ಕಾರ್ಯಕ್ರಮನ ಉಂಡಪ್ಪ ಒಂಜಿ ಹರಿವಣ್ಣ ಕೊರ್ಲ ಆಯ್ತು ಬಿತ್ತು ನಲಿಪು ವನಭೋಜನ ಇತ್ತಿಲಕ್ಕ ಮರಳಿ ಕೊಡ ಮರಳಿ ಕೊಡಪ ಅನ್ನೋದು ಲೆಕ್ಕವಾಲ್ತು ಮಾಡ್ತದೆ ನಲ್ಸದು ಕೊಡಪದ ಬಿತ್ತು ನನ್ನ ಚೊಂಬು ಬಾಕಿ ಉಂಟಾತಿ ಅಂದೆ ಚೊಂಬುದ ಬಿತ್ತು ನಲಿಪುವೇರು ಕೊಡಪನದ ಮಿತ್ತು ನಲಿಪುವೇರು ಪುಗಾರ್ನು ದಾಮಡ ಅಲ್ಲಿ ಪೋಡ್ದು ಬಲಿ ಪೋಡಿ ಐತೋ ನಲಿಪು ಅಂದು ಪೋಡಿ ಐದಾಲ ಎಲ್ಲ ಒಂಜಿ ಗೋಲಿ ಬಂದಿರ ಕಟ್ಟದಿಲ್ಲ ಐತ ಬಿಟ್ಟು ನಲಿಪು ನಾನು ಆತ ಬಿರ್ಸಾದಿ ಹೇಳುದು ಗೋಲಿ ಬಜೆಟ್ಲ ನಲಿಪೋರೆ ಇದು ಅವಳ ಎಂಚ ಬೆಚ್ಚ ಗೋಲಿ ಬಜೆ ಎನ್ನೆಡ್ದು ಎತ್ತಿ ಪಾಡ್ನ ತುಂಬ್ಕೊಡು ನಮಗ ನಾಟ್ಯ ತನ್ನಾತೆಗೆ ಬರ್ಕು ಗೋಲಿ ಬಜೆ ಮಲ್ಪುಟ್ಟು ವರ ಗೋಲಿ ಬಜೆ ನಲಿಪು ಓ ಸೀತಾರಾಮ ಮಾತಾಡಕ್ಕೆ ಮಾತಾಡ ಗೋಲಿ ಬಜೆ ನಲಿಪೇರ ಗೋಲಿ ಬಜೆ ತಿರುಪುರ they ರಾಹುಗಳಿಗೆ ಬರ್ಪುಡು ಆಯ್ನತ್ ಬೇಗ ದಾದ ಗೊತ್ತುಂಡೆ ಈರೆ ನಲಿಪರ ಸುರು ಮಲ್ತನ್ನ ಉಂತಾವು ಜರ ಗೊತ್ತುಂಡ ಇವುಲ್ಲ ಉಂತಾರೆ ಅಂಚತ್ತು ಬನ್ನಿ ಇರನೊಟ್ಟಿಗೆ ತೀರ್ಮಾನ ಬೊಕ್ಕ ಮಲ್ಪುನು ಜನಕ್ಕುಲ್ ಮಲ್ಪುನು ನಮ್ಮ ನಾಟ್ಯ ಮಲ್ಪುನ ಸಮಾನತೆ ಬೋರ್ಡು ಅವು ಪೂರ ಬೋರ್ಡ್ ಅತ್ತೆ ಹೆಂಗ್ ಸಮಾನತೆ ಇಜ್ಜಿ ಬರ್ಪುನೆ ಇರೆಗೆ ಇಜ್ಜತ್ತು ಇರೆಗೆ ಎನ್ನೊಟ್ಟಿಗೆ ನಲಿಪರ ಸಮಾನತೆ ಇಜ್ಜಿ ನಿಕುಲು ರಡ್ಡು ಜನಲ ನಲಿಪುಲೆ ಅಂದ ತಿರ್ಕೊಂದು ಕುಲ್ಲೊಡ್ಚಿ ಗಂಟೆ ತೀರ್ಮಾನ ಕೊರ್ಲ ತೀರ್ಮಾನ ಕೊರ್ಲ ನಿಕುಲು ನಲಿಪೆರೆ ಮಾತ್ರ ಪಾತರೆ ಎಂಕುಲುಲ್ಲ ನಲಿಪೆರೆ ಮಾತ್ರ ಹಾ ಶುರು ಹಾ ಸ್ಪರ್ಧೆ ಸ್ಪರ್ಧೆ ಇದನ್ನ ಸೋಪಾವೆಂದು ನಾನು ಖಂಡಿತ ಪನ್ವೆ ಸೋಪಾವೆಂದು ಪನ್ವೆ ಸೋಪುನ ಗೆಂದುನ ಪುರ ದೇವಿರ್ನ ಇಚ್ಛೆ ಬಚ್ಚಿಂಡ ಬರಿ ಕುಂತುಲವ ಖಂಡಿತ ತಾಗೊಚ್ಚಿ ಇರ್ಮನೆ ಬರಿ ಕುಂತೋಡೆ ನಾನು ವಾಚಿಕಂ ಸರ್ವವಾಂಗ್ಮಯಂ ಆಹಾರ್ಯಂ ಚಂದ್ರತಾರಾದಿಕಂ ವಂದೇ ಸಾತ್ವಿಕಂ ಶಿವಂ ಗುರುಕುಲ್ ಬಂದು ಕೊಟ್ಟಿದ್ದಾರೆ ಗುರು ಏತು ಜನ ಉಳ್ಳೇರು ಮನ್ಪುರ ಗುರು ಏರು ಆಂಡ ಗಣಪತಿ ದೇವಿನ ಸುಗಿಪೋಡು ಅಂದು ಮಲ್ಪುಗ ಆನೆ ಮಲ್ಲ ಬಲಬೈದ ಆನೆ ಮೋನಿದ ಮಲ್ಲ ಬಂಜಿದ ಮುಚ್ಚೂರುದೆ ದುರ್ಗಾ ಪರಮೇಶ್ವರಿನ ಸುಗಿತುಂದಿ ವಿಷ್ಣುಮೂರ್ತಿನ ನಿಲೆ ಲಿಂಗರೂಪೊಡು ಸೋಮನಾಥಿಲೆ ಉದಿತಿನ ನೆಲ್ಲಿ ತೀರ್ಥದ ನಿಲೆ ಆನೆ ಮೋನೆದ ಮಲ್ಲ ಬಂಜಿದ ಕುಂಪದ ಉದಗಣಪತಿನಲ ಸುಗಿತುಂದು ಲೋಕ ತಪ್ಪೆ ಮುಚ್ಚೂರುದ ದುರ್ಗಾ ಪರಮೇಶ್ವರಿನ ನಿಲೆ ವಿಷ್ಣುಮೂರ್ತಿನ ನಿಲೆ ಲಿಂಗರೂಪೊಡು ಸೋಮನಾಥಿಲೆ ಉದಿತಿನ ನೆಲ್ಲಿ ತೀರ್ಥೋ ನಿಲೆ ಈ ಮಣ್ಮಣೆ ಬೆಳಗೋಡು ಈ ಮಣ್ಮೆ ಬೆಳಗೋಡು ಕಲೆತ ಬಿಲೆ ಕಲೆತ ಬಿಲೆ ಒರಿಯೊಡು ಈ ಮಣ್ಣಡೆ ಬೆಳಗೊಡು ನಲಿತೆರೆ ಪೊನ್ನುಲು ತೆಲಿಗಿನ ತೋಜಾದ ನಲಿತೆರೆ ನಲಿತೆರೆ ಪೊನ್ನುಲು ತೆಲಿಗಿನ ತೋಜಾದ ನಲಿತೆರೆ ನಲಿತೆರೆ ಪೊನ್ನುಲು ತೆಲಿಗಿನ ತೋಜಾದ ನಲಿತೆರೆ ಪೊನ್ನುಲು ನಲಿತೆರೆ ತೆಲಿಗಿನ ತೋಜಾದ ನಲಿತೆರೆ ಊರ್ವಶಿ ಮೇನಕೆ ಐಸಿರೊಡು ಊರ್ವಶಿ ಮೇನಕೆ ಊರ್ವಶಿ ಮೇನಕೆ ಐಸಿರೊಡು ನಲಿತೆರೆ ಪೊನ್ನುಲು ಬುಳೆಯಿನ ಕಣ್ಣುಲೆ ತಿರ್ಗದೆ ತಿರ್ಗದೆ ಬುಳೆಯಿನ ಕಣ್ಣುಲೆ ತಿರ್ಗದೆ ತಿರ್ಗದೆ ನಾಟಡು ನಟನೆಲ ತೋಜಾಯೆ ನಾಟಡು ನಟನೆಲ ನಾಟಡು ನಟನೆಲ ನಾಟಡು ನಟನೆಲ ತೋಜಾಯೆ ಮೇನಕೆ ಊರ್ವಶಿ ಐಸಿರೊಡು ನಲಿತೆರೆ ಧೀಂ ತನನನ ತೋಂ ತನನನ ಧೀಂ ತನನನ ತಗ ಧಿಮಿತ ತೋಂ ತನನನ ಧೀಂ ತನನನ ತೋಂ ತನನನ ತಗ ಧಿಮಿತ ಧೀಂ ತನದಿರಿನ ತೋಂ ತನದಿರಿನ ಧೀಂ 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 ತಗ ಧಿಮಿತ ತೋಂ ತ ತೋಂ ತ ದಿನ ಧೀಂ ತ ಧೀಂ ತ ದಿನ ತೋಂ ತ ತೋಂ ತ ದಿನ ತಗ ಧಿಮಿತ ತಕ್ಕಿಟ ತಗ ಧಿಮಿ ತಗ ತಳಾಂಕ ತಗ ಧಿಕ್ಕಿಟ ತಗ ಧಿಮಿ ತಗ ಧಿಮಿತ ತಗ ಧಿಮಿ ತಗ ಜಣು ತಗ ಧಿಮಿ ತಗ ಜಣು ತಗ ಧಿಮಿ ತಗ ಜಣು ತಗ ಧಿಮಿತ ತಕ್ಕಿಟ ತಗ ಧಿಮಿ ತಗ ಜಣು ತ ಧಿಕ್ಕಿಟ ತಗ ಧಿಮಿ ತಗ ಜಣು ತ ಶಾರದೆ ವೀಣೆ ಶಾರದೆ ವೀಣೆ ನುಡಿಸಲೆ ಸಂಗೀತ ಸರಿಗಮ ಸಂಗೀತ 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 ಸರಿಗಮ ಸಂಗೀತ ಸರಿಗಮ ಸಂಗೀತ ಸರಿಗಮ ಸಂಗೀತ ಓ ಸಂಗೀತ ಒಪ್ಪಿದ ಕರುಪಿನ ನಾಟ್ಯದ ದೇವತೀರನ ಪಾದವು ಸಲ್ಮೆನಲ ಒಪ್ಪಿದೆ ಕೊರ್ಪಿನ ನಾಟ್ಯದ ದೇವತೆ ಈರನ ಪಾದವು ಸಲ್ಮೆನಲ ಸರ್ಪದ ಮಾಲದ ಈಶ್ವರ ದೇವರ ಗರ್ಭಣೆ ನಾಟ್ಯನಲ ಒಪ್ಪಿದ ಕೊರ್ಪಿನ ನಾಟ್ಯದ ದೇವತೆ ಈರನ ಪಾದವು ಸಲ್ಮೆನಲ ನಾಟ್ಯ ವಿಶಾರದೆ ಲಲಿತಲೆ ಆನಿಲ ಇನಿ ಗಣೇಶೋತ್ಸವದ ಕಡೇತ ಕಾರ್ಯಕ್ರಮ ಜೋಡ್ಲಿಕ್ಕೆಲ್ಲ ನಮ್ಮನೆ ನಲ್ತೊಂದಿಲ್ಲ ಬೇತೆ ಕಡೆ ಪೋಯಿರಿಜ್ಜು ಅದು ದೇವೇರ್ ನಲ್ಪ ಇಲ್ಲ ಯಾನ್ ನಲ್ತನ ಆವಡು ದೇವೇರ್ ಆರಂಡ ಆರೇ ನಲ್ತೀನಿ ಅದು ಪೂರ ನಿಗುಲನೆ ತೊಂಡ ನನ್ನ ಬರ್ಪಿನಗಲ ಇದಾದ ಅವಕಾಶ ನನ್ನ ಬರ್ಪಿನಗಲ ಮಸ್ತುಂಡು ಆಂಡಲ ಬಾರಿ ಪೊರ್ಲಾಂಡ್ ಬಾರಿ ಚಿನೋ ಬಾರಿ ಪೊರ್ಲಾಂಡ್ ಕಾರ್ಯಕ್ರಮ ಬಾರಿ ಪೊರ್ಲಾಂಡ್ ದೇಪೊಂಡ ಮೂಲ ನಲ್ತಿನೆಟ್ಟು ವಿಶೇಷವಾಯಿನಂಡು ಪೊರ್ಲಗಂಟದ ಮುಗುರು ತೆಲಿಕೆ ಲಾಲಿತ್ಯ ಪೂರ್ಣವಾಯಿನ ನಾಟ್ಯ ನಿಜವಾದಲ್ಲ ಏರ್ನ ಮನಸ್ಸನ್ನ ಆಕರ್ಷಣೆ ಮಲ್ಪಡು ನಿನ್ನ ಅನ್ಕೊಂಡೆ ಅದ್ಭುತವಾಯಿನ ಹೆಜ್ಜೆಗಾರಿಕೆ ಆತ ಸ್ಪಷ್ಟವಾದ ಅದ್ಭುತ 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 ಅದ್ಭುತವಾಯಿನಂತೆ ಹೆಜ್ಜೆಗಾರಿಕೆ ದೇವಣ್ಣ ನಿನ್ನಾತ ಸ್ಫುಟವಾದ ಪದ್ಯ ಮಾಡಲು ಬೇತೆ ಏರ್ಲಾಗಿ ಆಂಡ ವಿಶೇಷವಾಯಿನ ಅಲ್ಲ ಮೋನಿಡಿ ತಿಳಿಕೆತ್ತನು ಜನಕು ತೂಪಿ ಸೂಜಿ ಮಲ್ಲಿಗೆ ನಮ್ಮ ಕೈ ಒಡಿ ಒಬ್ಬರು ಅಡೇ ಕಣ್ಣು ಕಣ್ಣು ಕಣ್ಣೊಡಿ ಒಬ್ಬರು ಅಡೇ ಕೈ ಅಂಚಾದ ಬಾರಿ ಪೊರುಳು ನಲ್ತ ಸಂತೋಷ ಕೈ ಕಣ್ಣು ಹೋಗ್ನೆ ಅವಳು ಪನ್ಪತ್ತ ವರ್ಣನೆ ಮಲ್ಪತ್ತ ಪದ್ಯಂತೆ ಬಂಡೇರು ಬಂದ ಈರ್ನ ಬಂದಿಂತೂದು ತೊಂದೆ ಬಂದಿದ ಗಣಪತಿ ಬಂಡೇರಿ ಎಡ್ಡೆ ಸಾಹಿತ್ಯ ಎಡ್ಡೆ ಸಾಹಿತ್ಯ ಸಂತೋಷ ನೆನಪುದಿಲ್ಲ ಅಂಚೆ ಧ್ವಜಪವರ ಬಲ್ಲಿಗೆ ಇಂಚೆ ಇಂಚೆ ಮಲ್ಪರ ಬಲ್ಲಿಗೆ ದಾಯ ಗೊತ್ತು ನೀವು ಮೂಜಿ ಬೀರ ನಂಗೆ ಧ್ವಜಪ ಉಂಡಿಗೆ ಇಂಚೆ ಬಂಡ ನಮ್ಮ ಊರಿಗೆ ಇಂಚೆ ಗೊತ್ತು ಏ ಕೆತ್ತ ಮಾಡ್ನೆ ಅಂತ ಬಣ್ಣಾಗಿ ಮಾತ್ರ ಇಂಚೆ ಬೀರ ಧ್ವಜಪ ಬೇಜಾರು ಮಾಡ್ಕೊಚ್ಚಿ ಅಂಕಲ್ ಪಾಪ ಬೇಜಾರು ಮಾಡ್ಕೊಚ್ಚಿ ಅಂಕಲ್ ಪಾಪ ಅಂಚಾದ ಎಂಕಲ್ಲ ಸುರುಕೆ ತಾಳ್ದನು ಅಲ್ಲ ಬೇಜಾರು ಮಾಡ್ಕೊಚ್ಚಿ ಸಂತೋಷ ಗುರುಕರ್ಲೆ ಬಾರಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತದರಿ ಇದು ಎಂಕೊಂಜಿ ಅವಕಾಶ ಕೊದಿರತ್ತ ಐಕ್ ತುಂಬ ಈ ವೇದಿಕೆ ಏರು ತೋಜೋಡು ಏರು ತೋಜರ ಬಲ್ಲಿ ಪನ್ಪುನ ಪೂರ್ವ ಪೂರ್ವ ಚಿತ್ತ ಗಣಪತಿ ದೇವೇರ್ಲ ಆರು ಎಣ್ಣಿ ಲೆಕ್ಕ ಆರು ಎಣ್ಣಿ ಲೆಕ್ಕ ಮೂರು ತೋಜುವೆರೆ ಹೊರತು ಬಾಕಿ ದಕ್ಕಲಿ ಏರ್ಲ ಮನಸ್ಸು ಎಣ್ಣೆಲ್ಲ ಕಾಪುಜಿ ಒಣಸ್ತ ವ್ಯವಸ್ಥೆ ಪ್ರಮಾಣದರತ್ತೆ ಒಣಸಾದು ಇನ್ನಿತ ಒಣಸ್ತ ಖರ್ಚು ಪೂರ ಎಂಕಲ್ನೇ ಆವಡ ಆವಡ ಕೊರ್ಲದ ಪ್ರಸಾದಲ ಇನಾಮುಲ ನಿತ್ಯ ಉಂಡು ಒಂದು ವರ್ಷ ಪ್ರತಿಲ ಸೇವೆ ಮಲ್ಪುನ ಭಾಗ್ಯ ಗಣಪತಿ ದೇವರ ಆವಡ ಸರಿ ಪೋಯ್ ಪೋಯ್ ಒಂದು ಕಾತಿ ಒಡೆ ಪೋಗಿನ ಅಂತರಂಗಲದ ಓಡಡ ಬಂದೆ ಮಲ್ಲ ಓಡೆ ಪೋಯಿನ ಅಂಚತ್ತು ಬೇಗ ಬೇಗ ಪಾರನ್ನು ಬತ್ತೆ ನನ್ನ ಮೂರು ತಡಾಪಣದ ನಂದು ಈ ಓಲು ಸಾಧಿತು ಒಂದಿಲ್ಲ ನಂದು ಬಾರಿ ಬೇಗ ಬರ್ತಾನೆ ಇನಿ ಏಪುರದೊಂದು ಬೇಗನೆ ಬತ್ತೆ ಅಮ್ಮ ತಡ ಅಂಡಲೆ ಬೇಗ ಬತ್ತೆ ತಡ ಅಂಡಲೆ ಬೇಗ ಅವು ಸರಿಯಾದ ಮಾತಾಡ ಅವಿನ ಮಾಡಿಸ್ತೀನಿ ಅಂದದೆ ಅಂತಾನೆ ಫೋನಾಗ ಎರಡು ಬಂತಾನೆ ಈ ಫೋನಾಗ ಪನಿಯರ ಆಯ್ಜಿ ಎಂಕು ಬಾರಿ ಕಡಿಮೆ ಇಟ್ಟಿತ್ತೆ ಅಂತ ಮತ್ತೆ ಬಲಿ ಮೆದಿ ಹೊಡಿತೀನಿ ಆ ಪೊರ್ತುಗು ಬಲಿ ಮೆದ ಈಗ ಪನ್ನಡ ಪೊರ್ಚ ಪನ್ನಡ ಪೊರ್ಚ ಏತು ಪೊರ್ತುಗು ಪನ್ನಡ ಏಪ ಪನ್ನಡ ಆಲೋಚನೆ ಮಲ್ಪಡ ಅಯ್ಯೋ ಪನಿಯರ ಬಲ್ಲಿಂದ ಬರ್ಪದ ಉದ್ದೇಶ ಏನು ಪನ್ನಡ ಕಂಚಿನತೆ ಪನಿಯರ ಎಂಕ ಅವಕಾಶ ಇಜ್ಜಾಂಡ ಅವಕಾಶ ಪೊರ್ತು ಮೂರ ಮೀರೊಂದು ನಾನು ಯಾನು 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 ಇಜ್ಜಾಂಡ ಇಲ್ಲ ನೀನು ಇತ್ತರಮ್ಮ ಅಂಡ ವಿಷಯ ಇಂಚಿನ ಗೊತ್ತುಂಡೆ ಒಂಜಿ ದೇವಸ್ಥಾನದಡೆ ಪೋಪನ ಪೋಪನ ಪೊರ್ತುಗು ಒಂಜಿ ಅಪ್ಪಡ ಪಂಡದ ಪೋಡುದು ಗೊತ್ತಿದೆ ತನಿಖೆ ಸಮಯ ನಮ್ಮ ಏನು ಕಾಪುಜಿಗೆ ಸಮಯ ದಾಯಿ ಪೋಯಿನ ದಾಯಿಗೆ ದೇವಸ್ಥಾನಕ್ಕೆ ದೇವಸ್ಥಾನ ಅಯ್ಯೋ ದೇವಸ್ಥಾನ ದಾಯಿ ಪೋಯಿ ನಿನ್ ಕೇಳಿ ಉಂಡೆ ಅಮ್ಮ ದಾಯಿಗೆ ಪೋಯಿ ನನಗೆ ಕೇಳಿ ಅಂದಿನ ದೇವರಿಗೆ ಕೈ ಮುಗ್ಯಾರ ಬಜೆ ಕೈ ಮುಗ್ಯಾರ ಪೋಯಿನ ಅಂಚತ್ ಇನ್ನೀ ಒಂಜಿ ನಾಟ್ಯ ಮಲ್ಪಡೊಂದು ಇತ್ತ ಅಂಚ ನಾಟ್ಯ ಮಲ್ಪರ ನಾಟ್ಯ ಅಂದು ಎಂಚಿನ ನಾಟ್ಯವು ಅವು ಯಾನು ಐಗುಲ ಮಠ ಟಿಪ್ಪನ ಕಲ್ತದ ನಾಟ್ಯ ಅವು ಮರಪರ ಬಲ್ಯತ್ತೆ ಅಂದು ಅಂಚೆ ಯಾನು ಪೋಯಿನಿ ಕೊಂಪದವು ಅಯ್ಯೋ ಕೊಂಪದವು ನಿಕ್ ಕೊಂಪದವು ನಾಟ್ಯ ಮಲ್ಪರ ಅಡೆ ಪೋಡದಿಕ್ಕೆ ಮೂಲ ಜಾಗೆ ಇತ್ತೆ ಮೂಲ ಎತ್ಲ ಅರಮರಡಿ ಈತ ಜಾಗೆ ಉಂಡಿಯಾ ಮೂಲ ನಲ್ಪೇರೆ ಬಲ್ಲಿತ್ತು ನನಗೆ ನೋಡ್ತೀನಿ ಅರಮರದ ಉಲೈ ನಲ್ಪೇರೆ ಜಾಗಿ ಜಾರು ಜಿಂದಣ್ಣ ಹೋದ ಜಾಲಡು ನಲ್ಪುನಪ್ಪ ನಲ್ಪೇರೆ ಜಾಲಡು ಗಣಪತಿ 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 ದೀತ ಜಿರತ ಜಾಲಡು ಅಂತ ಗಣಪತಿ ದೀತ ನಾವು ಲತ್ತೆ ಗಣಪತಿ ದೀನ ಅಲ್ಪನೆ ಪೊತ್ತು ನಲ್ಪೊಡು ಪರಕೊಂಡು ನಾವು ಈರ್ನ ಬಾಯಿಡೆ ಬತ್ತಿನ ಅವೇ ಪರಕ್ಕೆ ಇತ್ತು ನಂದೆನ್ನ ಪರಕ್ಕೆ ನಿನ್ನ ಪರಕ್ಕೆ ಪೂರ ಅಂತವೇ ನೀ ಅಂದದೆ ನಿಕ್ಕ ದೇವಸ್ಥಾನ ಪೊತ್ತು ನಲಿಪೇರ ದಾದವು ಗಣಪತಿ ದೇವರನ್ನ ಎದುರು ನಲಿಪುನ ಏರು ದೇವರನ್ನ ಎದುರು ನಲಿಪುನ ಏರು ಗೊತ್ತು ನಿಕ್ಕೆ ಏರು ನಲಿಪುನು ಅವು ಸುಳ್ಳೆ ನಕ್ಕಳು ಗೊತ್ತರ ನಿಕ್ಕೆ ಶಬ್ದ ಎಚ್ಚರಿ ಶಬ್ದ ಈ ವಿಷಯ ಸರ್ ಈತ ಈ ಮಲ್ಪೊಲಿಗೆ ಯಾನು ಪನೇರವಲ್ಯ ಅಂಚತ್ತ ಇದು ಯಾನ ನಲಿಪುನಲ್ಲ ವಾಲ್ ನಲಿಪುನ ಒಂದೇ ಲೆಕ್ಕ ದೇವರೇ ಎದುರು ನಲಿಪುನಕ್ಕಳು ಸುಳ್ಳೆ ನಕ್ಕಳು ಅಯ್ಯೋ ನಾನಾ ಪತ್ತು ಸತ್ತು ಬಣ್ಣ ಬಂದ್ಬೇನು ಅಥವಾ ಈ ಅವ್ವ ವಿಷಯ ಈ ಅವ್ವ ಅಕ್ಕತ್ತ ಈರ್ನ ಮಗಳ ಅಂಚ ಬಣ್ಣ ಇರಬಲ್ಲಿ ಎನ್ನ ಮಗಳ ನಾನು ಯಾನು ಗುರ್ತು ಆಯ್ತು ಇದು ಗುರ್ತು ಒಂದು ಆಂಡಲ ಈರ್ನ ಮಗಳ ಲೆಕ್ಕದ ಮಗಳ ಲೆಕ್ಕ ಯಾತೆ ಐಕ್ಯ ಜನ ಬಂದೊಂದು ಯಾನು ಎನ್ನ ಇಲ್ಲದ ನಮ್ಮ ಇಲ್ಲದ ಮರ್ಯಾದೆ ತಾಯಿ ಅಯ್ಯೋ ದೇವರೇ ದೇವರೇ ದೇವರ ಎದುರು ನಾಟ್ಯ ಮಲ್ತನ ಮರ್ಯಾದೆ ದೇವರ ಎದುರು ಮೂರು ನಲಿತದ ಎನ್ನ ಎದುರು ನಲಿಪು ಆಯ್ತು ನಿಕ್ ಬಣ್ಣದ ಎನ್ನ ಎದುರು ಬಣ್ಣ ನಲಿಪು ಯಾರು ಬೋಡ ಲೆಕ್ಕ ಅಂತ ಒಂದಿರ್ತದೆ ಅವ್ವ ತಂದೆ ಹೋದೆ ಎರಡ ಪಣ ಅಂದೆ ಹೋದ ದೇವಸ್ಥಾನ ದೇವರ ಎದುರು ನಲಿಪುನ ಬಣ್ಣ ಪರಕ್ಕೆ ಅಂಚನೆ ಉರಿಯುನತ್ತೆ ಪರಕ್ಕೆ ಉರಿಪುನತ್ತೆ ಅಯ್ಯೋ ದೇವರೇ ಪರಕ್ಕೆ ಪೂರ ಅಯ್ಯೋ ದೇವರೇ ಅಯ್ಯೋ ದೇವರೇ ನಾನೇ ಈರಿಗೆ ಸಮಾಧಾನ ಅಂಡ ಸಮಾಧಾನ ಆತ ಎಂಕ ಹಾಕಿನನಿಗೆ ಸಮಾಧಾನ ಅಂಡ എനിക്ക് ಉಕೆಂಜಿನ ಬಾಲೆ ಓ ಬಾಲೆ ಇಂದು ಇಂದು ಬಾಲೆನಾ ಬಾಲೆ ತ ಉಕೆಂಜಿನ ಅದು ಬಪ್ಪರಿಯೇನ ಏರು ಬಪ್ಪರಿ ಅತ್ತಿ ಆ ಬಾಲೆಗೆ ಹಾಕೊಂಡು ಪಾಪ ಐಕಿದೆ ಬಾಯಿಂದ ಬೋಡ ಬಾಯಿ ಬೀಳಕ್ಕೆ ಬಣ್ಣ ಐನ್ ದಾನೆ ಮಾಡ್ಬಿಡ್ದು ಗೊತ್ತಿದೆ ಐಕಿ ಪಾಪ ಬಾಯಿಗೆ ತುರಾ ಓ ಇಂಚಿನ ಇಂದ ಏರೆಗೆ ಹಾಕಿರ ನಿಕ್ ನಿಕ್ ಹಾಕಿರ ನನ್ನ ನನ್ನ ಈರ ಹಾಕುವಾರ ಯಾನ್ ಬೇರೆ ಮನಿ ಬಂದಿ ಕೊಳು ಕೊಳು ದಾನೆ ಮಲ್ತಲತ್ತೆ ಹೋದ ದೇವಸ್ಥಾನದ ಬೋದ ನಲ್ಕ ಬತ್ತಾಲು ನಲಿಪಾಡು ನಲ್ಕೆದಲ್ಲ ಅಯ್ಯೋ ದೇವರೇ ದೇವರನ್ನ ಎದುರು ದೇವರೇ ಎದುರು ನಲಿಪುನಿ ಏರು ಸೂಳೆ ಸೂಳೆ ನಕ್ಕಳು ಈರ್ನ ಮಕ್ಕಳು ಸೂಳೆನಾ ಯಾವೇನು ಬಲ್ಲೆ ಇರು ಅಂದ ನನಗೆ ಏನು ಓದೋನು ಮನ ಅಂದೆ ಈರೆಗ್ ಮೇರು ಪತ್ತು ಬಾಡಿ ಇರದಲ್ಲ ಒಂದು ಈರು ಮೇರು ಗುಡ್ಡಡಿಪ್ಪನೆ ಮೇರು ಮೇರು ನಾನೇ ಈ ನಂಜಿಕಾರಣ ನಿಕ್ಕಿತ್ತ ನಲಿಪೇರಾಪಜಿಂದ ಇಂದ ಅವು ಬುಡಿ ಅವು ಬುಡಿ ಇರು ನಂಜತ್ತು ಎಂಕ ಬೊಂಡ ಬಂಜಿ ಬೊಂಡ ಬತ್ತೀಚಿ ನಂಜಿ ದಾಳ ಜನ ಪತ್ತು ಸರ್ತಿ ಬಂದು ನಂಜಿ ಇಜ್ಜಂದಿ ಕಾರಣನೇ ಬಂಜಿ ಬೈದು ಬಣ್ಣ 25 ಸರ್ತಿ ಬಂದು ಬಣ್ಣ ಹಾ ಮಾರಿ ಸಂತಾನದಲ್ಲಿ ಇಂದ ನನ್ನ ತುಮಕು ಮದುವೆ ಅದು ಹೋಯ್ಬೇಕ ನಿಕ್ಕ ನನ್ನ ಬಂಜಿ ಬರಂದೇ ಹೋಗುವ ಇಲ್ಲದಲ್ಲ ಶಾಪದಿಯರ ಬಲ್ಲಿ ಇಲ್ಲದಲ್ಲ ಈ ಶಾಪದಿಯರ ಬಲ್ಲಿ ನಂಡ ಇಲ್ಲದಲ್ಲ ಇಂಚಿತ್ತ ಬೇರೆ ಬರ ಮಲ್ಪೊಲಿ ಜೋಕ್ಲು ತೆರಿಯದ ಮಂತ್ರ ಈಕೆ ಹೊಂಡಿದೆ ಆಗುತ್ತೆ ನನ್ನ ತುಮಕು ಅಂಚ ಮಲ್ಪೇರ ಬಲ್ಲಿಂದು ಹೀಗೆ ಯಾನು ಹಣ್ಣ ಆಪುಜಿದಂಡ ಕೈ ಮುಗಿಪ್ಪೇನು ಕೊಡ್ತಿ ಮಲಿಪ್ಪನೆ ಕುಲ್ಲು ಏನು ಎಂಚಿನ ಬೋಂಡಲ್ ಲಾಗ್ಯಾಡು ಸೂದಕ್ಕೆ ಲಾಗಿದ್ ಸೈಯಡು ಸೂದಕ್ಕೆ ಲಾಗಿದ ಏರು ಜಪ್ಪನೇರಮ್ಮ ವೆಚ್ಚ ಮಲ್ಪಡ ವೆಚ್ಚ ವೆಚ್ಚ ಕೊರಿಯರ ಬಲ್ಲಿ ಒಂದರಪ್ಪೊಡು ಮದವಕ್ಕೆ ಬರುತ್ತಲಿದೆ ಮಾರಣ ಮದದಾನೆ ಆ ಓ ಓ ಗುಡಿದಿನ ಮಂಗೆ ಮಲ್ಕ ನನ್ನ ಜೊತೆ ಬೊಕ್ಕ ಪ್ರಾಯ ಏನಿರ್ಬೇಕು ಅಂಡ ಅದು ನಾನು ಉಂಡೇಗಪ್ಪ ನಾನು ಉಲೈ ಪೋಯಿ ಬೊಕ್ಕ ಇಂಚನ ಅಯ್ಯೋ ಯಾನ ತಡೆತ್ತೋಲ್ವ ಮಗ ಲಿಪುನ ಕಮ್ಮಿ ಮಾಡ್ಕೊಡ್ಚಿ ಲಿಪುನ ಕಮ್ಮಿ ಮಾಡ್ಕೊಡ್ಚಿ ಅಕ್ಲು ಪೇರು ತೀರ್ನ ಬೋಟಿ ಪುಣೆ ನಾಲೈದು ಸರ್ತಿ ಸೈತದೆ ಸುರುವೆ ಮಾರೆ ಬಿದಣ್ಣು ಧರ್ಮಪುರದ ಅಧಿಕಾರವನ್ನು ಒಂದೆಂದು ತುವಂದಿಪ್ಪು ಒಂದು ಬಂಡೇರಿ ಅವನಿಗೆ ಮಾತ್ರ ವಿಷಯ ಗೊತ್ತಿಜ್ಜಿ ಆರ್ ಭಾವೆಯನ್ನ ತುಯನ ಬಂಡೇರ ತುವಂದಿತ್ತೆ ಮಾರೆ ಫ್ರೆಂಡ್ ಎರಡು ಜನ ಬತ್ತದ ಬಂಡೇರಿ ಜವಣರಿ ಈ ಊರು ತಿರ್ಕೊಂಡು ಬರೋಡಿಗೆ ಏನ ಅಲ್ಪ ಕುಳ್ಳದನ ದಾಯ ತುಯ್ಯರೆ ಆತ ತುಯ್ಯರ ಬಲ್ಯ ಪುಸ್ತಕ ಬುಡಪ ತುಯ್ಯರ ಬಲ್ಯ ಎಂಜಿನ ಮರ್ಲೇನೆ ಅಂಚ ಆತನ ಗುರಿ ಬತ್ತದ ಬಂಡೆ ಇನ್ನು ಊರು ತಿರ್ಕೊಡ್ಗೆ ಯಾನು ಊರು ತಿರ್ಕರ ಬಂಡದ ಬಿದ್ದಡಿ ಎಲ್ಲ ಮನಸ್ಸಿಗೆ ಹಾಕೊಂಡು ಎಂಕ ಅಕ್ಕೆರಿಗೆ ದಾಲ ಇಜ್ಜ ಅಂದ ಯಾನು ಮಿತ್ತು ಪೋವೇನೆ ಎಂಚವು ಅಂಚತ್ಯ ಎಂಕಲ ಒಂಜಿ ಜಾಗೆ ಅಂದ ತಿಕ್ಕುವ ತಿಕ್ಕುಜಿ ಐಕ ಒಂದು ಅವ್ವಂದೆ ಯಾನು ಎನ್ನಾತೆಗೆ ಪಾತಿರನ ಎಂಚಿನೇನು ಅನ್ಪೇರು ಸೈಕ ರೆಡ್ಡಿ ಜನ ಆಂಡ ಮರಲೇರು ಅನ್ಪೇರು ಇದು ನಮ್ಮ ಜನ ಇರಂದು ಗೊತ್ತಾಯ್ತು ಊರು ಊರು ತಿರುಗುನ ಹೆಂಗ್ ಕೇರಳ ಗತಿಗೆ ಅಂತ ಅಂತ ಓಲ್ ಬಂಡಲ ಎಂಕು ಸರಿಗಟ್ಟು ಬೇಲೆ ದಿಗುಜಿ ಬುದ್ಧಿವಂತಿಗೆ ಉಂಟು ನೋಡ ಬೇಲೆ ದಿಕ್ಕುಜಿ ಅದೆಲ್ಲ ಓಲನ್ನ ಬೇಲೆ ದಿಕ್ಕೊಡೋದು ಬಂದಾಗ ಈರ್ದಾಗ ಮರ್ರೆಲ್ಲ ಹೋಗಿ ಒಂಜಿ ಯಾನ್ಲ ಒಂಟಿ ಈರ್ಲ ಒಂಟಿ ಅವಾಗ ಪಾತ್ಯರಿಗೆ ಮಾಡಿದ್ರೆ ಮರಲ ಏನನ್ನು ತುಣಗ ಮರಲಿರ್ಲಿಕ್ಕ ತೋಜುಂಡು ನೀನೇನು ತುಣಗ ಇಂಕಿಂಚಿಲ ತೋಜುಲು ಗೊತ್ತಿಲ್ಲ ಅರೆ ಮರಲಿ ತೋಜು ಅಪ್ಪ ಸರಿ ಆನತ್ತ ನಿಗಿಬಲ ಏನೇ ಈರೋನಿಗೆ ಸೇರಿನ ಪೂರ ಬರ್ತೀಯ ನಾನು ಅಂಚ ಅಂಚತ್ತೆ ಇಂದಕ್ಕೆ ಪನ್ಪುಣ ದೇವರ ದಯ ಯಾನು ಒರಿಯೇ ಬಂಗಾರ ಪುಣತ್ತೆ ಎನ್ನೊಟ್ಟಿಗೆ ಬಂಗಾರ ಬುಕ್ಕರಿ ದಿಕ್ಕೇತ ಸಂತೋಷ ನಿನ್ನ ಪುದರ ಎನ್ನ ಪುದರ ಎನ್ನ ಪುದರ ತಿಳಿತದೆ ಸರಿ ಅಂಚತ್ತು ಎನ್ನ ಪುದರಂಕೆ ಸಂಕು ಸೀತಾರಾಮೇಂದ ಅಂಚತ್ತಿ ಯಾನು ಒಂದಿನ ಸಂಕೊಡ್ತಿರ್ತ ಲಾಗಿಗ ಒಂದು ಬಿದಡಿಯ ತಾಯಿಗತ್ರ ಮಂಡೆ വെച്ചോಡು ನಿಕ್ಕಲ ಅಂಚನೆ ಹತ್ತಿರಪ್ಪ ಅನ್ನೊಂದು ಐದು ಆರು ಮನೆ ಸಂಘ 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 ಸಂಘವಾರ ಲಾಗಿ ಉಂಡೆ ಯಾನ್ ನಿಗಂಟ ಅವೇ ಸಂಕುದು ಉದರ್ನಿ ಉಂಡೆ ಅಪ್ಪಣ್ಣ ಈಲ ಸೈಕ ಅಂದ್ ಬಂದದು ಈರ್ ಬಣ್ಣ ಸೈಕ ನ್ಯಾಲ ವಿದಾಡ್ತೀನಿ ಅಂಚ ಅಂಚ ಈ ರಡ್ಡು ಜನ ಸೈತನ ಪ್ರಪಂಚ ದಾನ ಪುಂಡು ಅಗಲು ನೀರು ಇಜ್ಜಂದ ಪೆರ್ಬು ಕೇರೇನಲ್ಲ ಬೋತು ಸಂಕೋದ ಪತ್ತೊಂದು ಎನ್ನ ಪುದರ್ ದುರ್ಜಯ ಅದೇ ಎಲ್ಲ ಪುದರ್ ಸಂಕುದು ಅನ್ನಂದು ಎಂಚಿನನೇ ಅವಡಪ್ಪ ಮನಸ್ಸು ಗೊಂಜಿ ರೀತಿದ ಬೇನೆ ಇದೆ ಮುಲ್ಪಾಯ ನನ್ನ ಕುಳ್ಳಿಯರ ಬುಡು ಬಿಜೇರು ದಾದ ಮಲ್ಪಣಂದ ಅರ್ಥ ಪೂಜ್ಯ ಮಾನಸಿಕವಾಯಿನ ಬೇನೆ ನಂಗೆ ಉಪ್ಪುನ ಅಂಡ ನಮ್ಮ ಊರು ತಿರುಗೋಡು ಊರು ಊರು ತಿರುಗೋಡು ತಿರುಗೇ ತಿರುಗೊಂದು ತಿರುಗೋದು ದೇವರೇ ಪುರ ಕೋಟಿ ಕೋಟಿ ಸಮಸ್ಯೆಗಳಿಗೆ ದೇವರ ನಾಮ ಸಂಕೀರ್ತನೆ ಬಂದಿದ್ದೀರ ಅಂಚಾದ ನಮಗೋದು ದೇವರ ದೇವಸ್ಥಾನ ಬೋದು ಭಜನೆ ಮೀನು ಮಲ್ಪುಗ ಭಜನೆ ಭಜನೆ ಮಲ್ಪುಗ ಅಂದೆ ಈ ಭಜನೆ ಮಲ್ಪುಗ ಅಂದ ಬಣ್ಣ ಎಂಕ ನೆನಪಾಂಡೆ ನಿನ್ನ ಇಲ್ಲಡೆ ಮಿನಿ ಭಜನೆ ಮಲ್ಪುವಾಣ ದೇವರನ ಎನ್ನ ಕುಟುಂಬದ ಬಿಳಿತಿರ್ತೀರ ಭಜನೆ ಬಂದ ಶಬ್ದನಿಗೆ ಎಂದಿನ ಅಂಚನ ಬುಕ್ಕ ನಿಕ್ಕ ಭಜನೆದ ಸುದ್ದಿದ ಹೇಗೆ ಅಲ್ಪ ಅಲ್ಪ ದೇವಸ್ಥಾನ ಭಜನೆ ಹಾಕಿ ನೀನು ಅಂತ ಅಂದಣ್ಣ ಇದೇ ಒಂದು ನಗರ ಭಜನೆ ಕುಣಿತ ಭಜನೆ ಒಂದು ಪೂರ ಉಂಟು ವಾ ಭಜನೆ ಮಲ್ಪಡಲ್ಲ ಸುರುಟು ಒಂಜಿ ಭಜನೆ ನಿನ್ನೆ ಇಲ್ಲ ಮಲ್ತದ ಬುಕ್ಕ ಬಿದ್ದಡವ ಬುಕ್ಕ ಒಟ್ಟರಾಸಿ ಮಾರ್ಗಡು ನಲಿಪುಣತ್ತಬಹುದು ಅಂಚ ಮಲ್ಪರಲ್ಲಿ ಐಕ್ಯ ದುಂಬುದಾಕ್ಲು ಪೊರ್ತುಗಂತನಾಗ ತರೆಕ ಮೀಕ ಮೀದು ಆ ಜೋಗ್ಲೆನ್ನ ಮೀಪಾದು ವಾಸ್ತು ಪುರುಷ ಆಗಮನ ನಿರ್ಗಮನ ಆಪಿನ ಕೊರ್ತುಡು ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಅಂದು ಶಬಾಸ್. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನೀಕುತ ಸಾಧು ಸಜ್ಜನ ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯೊಂದೊಗೆ ಲಕ್ಷ್ಮೀ ರಡ್ಡಿ ಜನ ಸೈಕೋ ಅಂಚ ಭಜನೆ ಮಲ್ಪುಡು ಈ ಬಂಡೆ ಪಾತ್ರ ಸರಿ ನಮ್ಮ ಇಲ್ಲಡ ಭಜನೆ ಮಲ್ತದು ಬೊಕ್ಕ ಮಲ್ಪಾಂಡ ದೇವಸ್ಥಾನ ಭಜನೆ ಮಲ್ಪುಡು ಸರಿ ಅಂಚ ನಮ್ಮ ಭಜನೆ ಮಲ್ಪುಡು ತಯಾರು ಮಲ್ತಂದೇ ಪೋಯಿ ಅದೇ ಈ ದಾನ ಇಡೀಗ ಬತ್ತವನ ಯಾಲಂಚೇರಿ ಬಂಡೆ ಬಿಚ್ಚ ಉದ್ಯೋಗ ಓಲಣ್ಣ ಬೇಲೆ ತಿಕ್ಕುನ ನಾಟಕ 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 ಬಂಡೇರು ಏರನ್ನ ಪೋದು ಮಾತಾಕ್ರ ಪೋಟು ಪೋಲ ಅವುದಾದನ್ನ ನಿಕ್ಕು ಬೇಲೆ ತಿಕ್ಕು ಬಂಡೇರು ಬಜ್ಜೆ ಬಿರಿ ಸೇರ್ನ ಮಾತಾ ಕ್ರಪೊಟ್ಟು ಪೋಲ ಮಾತಾ ಕ್ರಮೊಟ್ಟು ಕ್ರಪೊಟ್ಟು ಪೋಲ ಮಾತಾ ಕ್ರಪ ಅಡೆ ಪೋಣ ನಿಕ್ಕು ದಾದಾಲು ಬೇಲೆ ತಿಕ್ಕು ಬಂಡೇರು ಅಂಚ ಇನಿ ಪೋಯೇನೋ ಅವಳು ಬಾಕಿಲ್ ಮಾಡ್ತೀರನ್ನ ಆಯ್ಕೆ ದುಂಬುದ ಕಾಲೋಟು ಪುರ ದುಂಬು ಪುರ ನಾವು ಇತ್ತೇದಾತ್ರಿ ಬಯ್ಯನಾಗ ಬಾಕಲ್ದೆ ತೀಡಿದ್ದೀರ ದಾಯಿ ಭಾಗ್ಯಲಕ್ಷ್ಮಿ ಉಳಾಯಿ ಬರಾಡು ಅತ ಇತ್ತದ ಕಾಲೋಟು ಬಯ್ಯಾಯಿ ಬೆಟ್ಟಿಗೆ ಬಾಕಲು ಬಾಡ್ಪೇರು ದಾಯಿ ದಾಯಿ ಬಾಡ್ಪೇರು ಉಮಿಲ್ ಬರೋದಿಲ್ಲ ಆಯ್ಕೆ ಇತ್ತದ ಭಾಗ್ಯಲಕ್ಷ್ಮಿ ತೂನಾಗ ಇಡೀ ಅಲ್ಪ ಮೀದು ಮತ್ತೆ ತರಗುಜಿ ಅಲ್ಪ ಬೀಕಿಡಬಾರ್ದು ತಾನೇ ಕಡಾರು ಬರ್ತಾರೆ ತಾನೇ ಸನ್ನಿ ಮೇಲೆ ಓಡೆ ಹೋದಾರೆ ಇದು ತಡವರಿ ಯಾರು ಭಾಗ್ಯಲಕ್ಷ್ಮಿ ಅಲ್ವಿಲ್ಲ ಆತನ ಕಂಡು ಏರಿಕೆಯನ್ನು ಬಿಡದಿ ಆತನ ಖಂಡನೆಯ ಮನಸ್ಸಿಗೆ ದಾನ ಪಡು ಇಂಚಿನ ದುರ್ದುಂಡಿನಿಯ ನಮ್ಮ ಮದಿಮೆ ಆತ ಬೇತ ತೂಕ ಅತ್ತಡ ಸೈಕೋ ಅಂಚಾರಲ್ಲಿ ಇತ ಈ ತಿನ್ನಟ ಇಂಕ ಮಸ್ತ್ ಲಾಭ ಒಂಜಿ ಮುಲ್ಪ ಅಂತಾರೆ ಬೊಕ್ಕ ನಂಗೆ ದಾಯ್ತಾನ ಈ ಮಂಡೆ ಬೆಟ್ಟ ಸರಿ ಮಂಡೆ ಬೆಚ್ಚೋಗು ನಮ್ಮ ಪರಿಹಾರ ಊರು ತಿರ್ಗೋಡು ಊರುಡು ಬೋಡಾಯಿನ ವಿಷಯ ಸಂಗ್ರಹ ಮಲ್ಪೋಡು ಅಪಗಂಡ ನಮ್ಮ ಒಟ್ಟಿಗೆ ಎರಡು ಜನ ಅಂಡ ನಂಗೆ ಬೇತೆ ಬೇತೆ ಮಂಡೆಲ್ಲ ಬಲಿಪೋಡು ಅಪಗಂಡ ಮಾಡ ಬುದ್ಧಿವಂತಿಗೆಲ್ಲ ಎಂಚ ಬಲಿಪೋಡು ಬುದ್ಧಿವಂತಿಗೆ ನಮ್ಮಡಲ ಉಂಡು ಹಾ ಗೊತ್ತಿದೆ ದುಂಬರಿದ್ದದೆ ನಾಯಿದ ಬೀಳೋನು ಓಂಡೆ ಮಾಡೋದು ತಿರ್ಗಾವಲಿತ್ತೆಗೆ ತಿರ್ಗಾವಲಿತ್ತೆ ಒರಿ ಬತ್ತ ಮಂಡೆಗೆ ನಮ್ಮ ಗರಿನ ಜನ್ಮೋಡಿ ಜನ್ಮುಡಿ ಪ್ರಯತ್ನ ಬತ್ತುಂಡಲ್ಲ ನಾಯಿದ ಬೀಲನ್ನು ಸರ್ತ ಮಲ್ಪರ ಆಪಿ ಬಂಡಿಗೆ ಐದು ಆಯ ಬಂಡಿಗೆ ಅಣ್ಣ ಯಾನ್ ನಾಯಿದ ಬೀಲನ್ನು ಸರ್ಪ ಸರ್ತ ಮಲ್ಪರ ಬಿದ್ದಾರ್ದಿನತ್ತು ಏನ ಓಂಟೆ ಒಂಚೂರು ಮಗ್ಗೋಡು ಐಕ ಐತಲ ಬೀಲದ ಪಾಡೋದಿಲ್ಲ ರಬಕ್ಕ ಬೇಲೆ ದಿಗಂಡಿಗೆ ಹೆಚ್ಚಿನ ಬುದ್ಧಿವಂತಿಗೆ ನಮ್ಮ ಖರ್ಚು ಮಾಡ್ಬೋದು ಬೇಲೆ ಒಲ್ಪಳ ತಿಕ್ಕೊಂಡು ನಮ್ಮ ಹೃದಯ ಶ್ರೀಮಂತಿಕೆ ಸರಿಬಿಡು ನಮ್ಮ ಮನಸ್ಸು ಎಡ್ಡೆ ಬಿಡು ದಯಕೊಡು ಗೊತ್ತುಂಡ ಏತೆ ಸುಳ್ಳು ಮಣ್ಣಾಡೆ ಆಡೆಗೆ ಪೋಣಗ ಪಚ್ಚಿಕೊಟ್ಟಿಗೆ ಕಲ್ಲದ ಕೆಲ ಕೊಡು ಆಗ್ಲಿ ಗೊತ್ತಾರ ಅವು ನಂಗೆ ಬದುಕೆರ ಬೋಡ ಏತೆ ಇತ್ತನ ತಾನೆ ಮಾರಾಯ ಮಾನಸಿಕ ಬೈನ ನೆಮ್ಮದಿ ಇದ್ದೀನಿ ಬೌಲ ನಷ್ಟ 25 ದೇವರ ನಾಣ್ಯಕ್ಕೆ ನಮ್ಮ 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 ಉಳ ಉಡಲ್ದಿರೋ ದೇವರ ನಮ್ಮ ಆರಾಧನೆ ಮಾಡ್ತಾರೆ ದೇವರ ನಂಗೆ ಪರಿಹಾರ ಸಾಧಿ ಬರುವೇರು ಅಂಚ ಅಂಚಾದ ನಮ್ಮ ದುಂಬು ಒಂಚಪ್ಪ ಪೋಪಿಡಿ ತೀರ್ಮಾನ ಬೈ ಭಾವನೆ ಇಲ್ಲ ಗೊತ್ತಂಡ ಇದೇ ಜನ ನಂಗೆ ಜಾಗೆ ಅಂತ ಕೊಡ್ತಾನ ಐಕೆ ಇದು ಮುಳುಗಿ ಏನಾರ ಇತ್ತೇರು ನಾಟ ಕೊಂಚ ಎಲ್ಲ ತಂಗಡಿ ಕೊಡ್ತಾ ಇರ್ತಾರೆ ಕೊಂಚ ನೀರು ಬರೋಡು ನಮಗೆ ನೀರು ಬರ್ಕ ನಮ್ಗೆ ಭಾರಿ ಲಾಭ ನೀರು ಬರ್ಕ ಅವಕಾಶ ತಿಕ್ಕಂಡ ಅಕಲಿಗೆ ನೀರು ಬರ್ಪ ಆಗ ಅವೇ ಬಿಡ ಅವಳ ತಿಕ್ಕಜ ರಡ್ಡು ಜನ ನಾನಾರೇಜು ಅವು ಸುರುಕು ಒರಿಯರಿ ಮಾತ್ರ ಆತು ಸೈಕ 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 ಎರಿಲಡೆ ಓ ಬಾಬಾ ಏರು ಪೊಣ್ಣನ ಸೊರತೆ ಅಂದು ನಮ್ಮ ನೀರು ಬರ್ಪಿಂದೆ ಅಲ್ಲೇ ಮಂಜೊಂದು ಕುಪ್ಪಿಂಡ ಬೆಳೆದು ಕೊಡು ದಾಲ ಬಂಡೆ ಅವು ಅವೇನೊಂದು ಸುರುಟು ತೂಗೋಡು ಆಯ್ತು ಬಂದೆ ನಂಗೆ ವಿಷಯ ಎಗ್ಲೆ ಒಂಚೂರು ನೀರು ಕೊಡ್ಲಪ್ಪ ನೀರತ್ತೆ ಅವತ್ತು ಸುರತು ಒಂದು ಬರ ವರ್ಷ ಆಯ್ತಾಂಡ ಬರಂದೆ ಎಲ್ಲಿ ಎಲ್ಲಿ ತುಂಡು ಲಂಗ ಬಡೋದು ಅಂಚಿಡ್ದು ಇಂಚಿ ಇಂಚಿ ಎರಡು ಜನ ಕತ್ತಿಯ ವೃತ್ತಿ ಒಂಜೆ ಬೀಳ್ತು ಸುತ್ತು ನಾವು ಅಂಚೆ ಅವನಿಗೆ ಗೊತ್ತೈತಿ ಮಾಡಿ ಬಂದು ಅವಳು ಓಲೋಲು ಕಾತುಗಳೆಲ್ಲ ಪೂರ ಅನ್ಬೈತೆ ಮೂಗುಡು ಸುರಳ ಜಪಡವನೆ ಅಂಚ ಅಪ್ಪಗ ತೂತನ ಮೂಲೆ ನೀನು ಅಪ್ಪಗೆಂಚ ತುಂಬು ಊದುಬತ್ತಿದಲ್ಲ ಕಣ ಸಪುರ ಇತ್ತೆ ಬಾರ್ದ ತುಪ್ಪದಲ್ಲ ಕಾತಿ ನೋಡು ಎಂಚಿನ ಇನ್ನ ಕುದುರೆ ಮರತದ ಕಾಂತಿ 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 ಇಂದ ಬಣ್ಣಕ್ಕೆ ನೆನೆಪಾಂಡ್ಯ ಕಾಂತಿ ಮೂಜಿ ಜಾತಿ ಒಂಜಿ ಸೂರ್ಯಕಾಂತಿ ಬುಕ್ಕೊಂಜಿ ಚಂದ್ರಕಾಂತಿ ಬುಕ್ಕೊಂಜಿ ಕಾಂತಿ ಅಲ್ಲಲ್ಲ ಬುಕ್ಕೊಂಜಿ ತಿನ್ನ ಗಣಪತಿ ನಿತಾಂತ ಕಾಂತ ದಂತ ಕಾಂತಿ ಮಂತ ಕಾಂತ ಕಾತ್ಮಜಂ ಅಚಿಂತ್ಯ ರೂಪ ಮಂತ ಹೀನ ಮಂತ ರಾಯ ಕ್ರಂತನಂ ಪ್ರದಂತರೇ ನಿರಂತರಂ ವಸಂತಮೇವ ಯೋಗಿನಂ ತಮೇಕ ದಂತಮೇವ ತಂ ವಿಚಿಂತಯಾಮಿ ಸಂತತಂ ನಿತಾಂತ ಕಾಂತ ಗಣಪ ಬಾಜಿಲ ಪಡತೆ ಅಂತ ಕಾಂತಿ ಕಾಂತಿ ಎಂಜಲ ನೀರು ಬರ್ಪಿನೇ ಬರ್ತಲೆ ನೀರು ಬರ್ಪಿನೇ ಬರ್ತಲೆ ನೀರು ಬರ್ಪಿನೇ ಬರ್ತಲೆ ಹೌದಾ ಯಾವ್ದೋ ಬರೀ ಚುಳ್ಳೆ ಜವನೆ ಇಲ್ಲ ಕಡೆ ನೆನಪು ಜವಳಿ ಇರಗ ನೀರು ಬೋಡ ನೀರ್ದ ಲೋಟೆ ಬತ್ತನಪ್ಪ ಏನ ಕೈ ಹೆಂಚಿದ ಬರ್ತೀನಿ ಅಭ್ಯಾಸ ಅಭ್ಯಾಸ ಬಲ ಅಭ್ಯಾಸ ಅಭ್ಯಾಸ ಯಾನು ಎನ್ನ ಒಂದು ಬಣ್ಪುಡವು ಶಾಶ್ವತವಾಯಿನ ಬದುಕತ್ತೆ ನಮ್ಮ ನಮ್ಮ ಒಂದು ಬಣಪುಡವೇ ನಿಜವಾಯಿನ ಸೊತ್ತು ಯಾರು ಎಂಚಿನೆಲ್ಲ ಎನ್ನ ಒಂದು ಬಣಪು ಜೊತ್ತ ಪೂರ ನಮ್ಮ ನಮ್ಮನೆ ನಮ್ಮನೆ ಮುಂದು ಪೂರ ನಮ್ಮವೇತ ಎಲ್ಲ ಮತನಾಂಡಲ ಕೊಡದಿ ನಮ್ಮನೆ ಅತ್ತ ಅವು ಬೇತೆ ಬೇತೆ ನಿನ್ನ ಬೇತೆ ಎನ್ನ ಬೇತೆ ಮನೆ ಬಂದವಳಲ್ಪ ನಂಗೆ ಜನ್ಮ ಕೊರ್ನ ಅಮ್ಮೆ ನಮ್ಮ ಬೇತೆ ಎನ್ನಮ್ಮೆ ಬೇತೆ ಎನ್ನಮ್ಮೆ ಬೇತೆ ಪೂರ ನಮ್ಮ ಮಾತಲ ನಮ್ಮನೆ ಕುಡಿಯೋದಿಲ್ಲ ಅಮ್ಮೆಲ್ಲ ಬೇತೆ ಬೇತೆ ಅವು ಪಾಡ್ದ ಬುಜಿ ಒಂದು ಪ್ರಾಯೋಗ ವೈದ್ಯನ ಪೊಣ್ಣಡ ಎಂಚ ಪಾತಿರುಡು ಒಂಚ ಕಲ್ಪ ಯಾನು ಮಾಮಂದತ ಮಾಮಂಡದಾನೆ ಮಾಮಂಡದಾನೆ ಇಡಲ್ಲ ದಾದಯ ಬಂದರು ಇರಿಯೋ நடத்தை கருத்திட புள்ளையாரத்தையே ஆனந்த தரையே ஆனே தானே ஆனே சன்மனே இது மாம் ಮಂಡೆ ಆಳ ಪಿಂದಾದ ನಿತ್ಯ ಗೊತ್ತಾನು ಮಂಡೆಗೆ ಕುರುವಾಯಿ ಹೋಗ್ತಿದ್ರು ದೇವರೇ ಅತ್ತ ಒಂದು ಮಂಡೆಗೆ ಕುರುವಾಯಿ ಬಗ್ಗುದು ಅದು ಕುರುವಾಯಿ ಬತ್ತೊಂದು ಬರ್ತೀನ ಎಂಚಿನೆ ಎಂಕಲ ರಡ್ಡಿ ಅವರ ಆಲೋಚನೆ ಮಾಡ್ತಿತ್ತು ಈ ಪ್ರಪಂಚನೇ ಬೊರ್ಚಿ ಸೈಕೋ ಸೈಕೋ ಅದು ಬಕ್ಕತಾನೆ ಬದುಕುದು ಬದುಕಲ್ಲ ದಿಕ್ಕು ಮಾಡೋದಿಲ್ಲ ದಿಕ್ಕು ಮಾಡೋದು ಅಂಚದ ಪ್ರಪಂಚ ಪೂರ ಸರಿಯಾದ ನಮ್ಮ ಒವ್ವ ಸತ್ಯ ಒಂದು ಎನ್ಯನ ಈತ ಜೋರು ಮಾತಾಡ್ತದ ಅಂದ ಅವೇ ಒವ್ವ ಸತ್ಯ ಅಂದ ಎನ್ಯನ ಅವು ಪೂರ ಸುಳ್ಳಾಪುಡು ಯಾನಿರನ್ನು ಬಾರಿ ಎಡ್ಡೆಂತನಾರ ನೆಂದನೆ ಮಾಮು ಬೊಕ್ಕೆಂಚಿನೆ ಒಂಜಿ ಪೊಣ್ಣು ಮಗಲ ಮಿತ್ತ ಕೈ ಪಾಡೊಂದುಲ್ಲರು ಅವಳ ಇನ್ನ ವರ್ತನೆ ಪೂರ ತುಂಡೆ ಕೈ ಪಾಡಂದ ಬೊಕ್ಕೆಂಚಿನ ಕೊಡು ಇತೆ ಅವು ಏನೇ ಬುಟ್ಟಿ ತೀರ್ಮಾನ ಆತ ಇತೆ ಯಾನು ನಿನ್ನ ಮಿತ್ತ ಕೈ ಮಾಡ್ತೆ ಕೈಯ ಮಾಡ್ತಾರಲ್ಲ ಇಂಚ ಪತ್ತನಪ್ಪ ಇತೆ ಇದು ದಾದ ತಪ್ಪು ನಾನೇ ನನಗೆ ಅಡವು ದಿತ್ತದ ಎನ್ನ ಮೈ ಮುಟ್ಟ ತಾನೆ ಅಡವು ದಿತ್ತನ ಇರಲಿ ಬೊಕ್ಕೆಂಚಿನ ಪಾತೆರ್ಲಕ್ಕನೆ ಪಾತೆರಡು ಇಪ್ಪುಲೆಕ್ಕನೆ ಇಪ್ಪೋಡು ಇರ ನಡವಳಿಕೆ ನೀವು ಸರಿ ಮಾಡ್ತಲ್ಲ ಬರ್ಚಿಂದ ಬರ್ಚಿ ಬರ್ಚಿಂದ ಬರ್ಚಿ ಅವನಿಗೆ ಬಂದವಡ ಬೊಡ್ಚಿಂಡ ಅಂತ ಬೊಡ್ಚಿ ಬೊಡ್ಚಿಂಡ ಅಂದಿಜ್ಜೆ ನೀರು ಕುರಿತು ಎಟ್ಟೆ ಕುದ ಒಂಜಿ ಎರಡು ಮಾತಾಡ ಮಾತಾಡ ನೀರತ್ತು ಇನ್ನ ದೊಂಡೆಗೆ ಒಂದು ಬೆಚ್ಚ ನೀರು ಬೈಪೋಡು ನೀರಿಗೆ ನಿಗಲಕ್ಕೆ ನೀರು ಮತ್ತೆ ಕೊರತೆ ಅಲ್ಲ ಅಂಚವಣ ಬಿಡದ ಎಂದು ಗೊತ್ತಾಣ ಈ ಒಟ್ಟುಗಳು ಏರು ಒಟ್ಟು ಬಿದ್ದನಲ್ಲ ಆತಿ ನಂಗೆ ತುಂಬುದಲ್ಲ ನಮ್ಮ ನಡೀತಲ್ಲ ಸೈಕೋ ಹೊರಜಿ ನನ್ನ ಮೂಲ ಒಂದು ಬೆಲೆ ಅತ್ಯ ಸುರುತ್ತ ಜಾಗೆಗೆ ಕಾರ್ದಿಡ್ನಗನೇ ಅಪಸಕೋಣ ಬಕ್ಕ ಇಂಚಿನ ಒಂಜಿ ಇಲ್ಲಿ ಹೋಗ್ಬೇಕ ಮಾಟ ಮತ್ತಿಲ್ಲ ಕೈತೆ ಏರ್ನೋಟಿ ಬರ್ತದೆ ಎನ್ನಂಕ ಅವೇ ಅವು ಐನಾಲ್ ಬೋನಂಚ ಸರಿ ಅಪ್ಪಜಿ ಇದು ಒಂಜೆ ದಿಕ್ಕಡು ಅಪಸಕೋಣ ಇದು ಒಂಜೇನಾ ನಮ್ಮ ತೆನ್ಕಾಯಿ ಬೋಪಿನ ಬರ್ಚಿನ ನನ್ನ ಉಡೈ ಮಾನೆ ಮಾಡ್ದು ಭೂಮಿದ ಮಗಳಿನ ರೂಪದ ಮದಿಮಾಲೆ ತೂದುಲ ಪೊಲ್ಲು ಮಲ್ಲಿಗೆ ತಾರೆಗೆ ಮುಡಿದಿನ ಪೊರ್ಲುದಾಲಿನ ತೂದ ಮರ್ಲು ಕಟ್ಟುವೆ ತಿಳಿದು ನಲಿದು ಪೊಲ್ಲು ದೈಸಿರಯೇರು ಮೋಲು ಭೂಮಿದ ಮಗಲಿನ ರೂಪದ ಮದಿಮಲ ಬಾಮಿದ ಕೇಂದ್ರ ಏರುತ್ತಿಯೋ ಆ ಆ ಆ ಸ್ವಾಮಿನ ಚಿತ್ತುದ ಕಾರಣಿ ಕೋಲನಿದೆ ಕಾಮನ ಸಗುಮಲ್ ಪೊಲ್ಲು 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 ಸ್ವಾಮಿನ ಚಿತ್ತುದ ಕಾರಣಿ ಕೋಲನಿದೆ ಕಾಮನ ಸಗುಮಲ್ ಪೊಲ್ಲು ಭೂಮಿದೆ ಮಗಲಿದೆ ರೂಪದ ಮದಿಮಾಲ ಬಾಮಿಗೆ ಸ್ವಾಮಿನ ಚಿತ್ತದ ಕಾರಣಿ ಕೋಲನಿದೆ ಕಾಮನ ಸಗುಮಲ್ ಪೊಲ್ಲು ಪೊಣ್ಣೆ ಏಪ ಮನಸ್ಸಿಗೆ ಸೈಕೋ ಅಂತ ತೋಜಿಂಡ ಸೈ ಅಂತ ಏಪ ಬದುಕದ ಬತ್ತನ ಐದು ಒಕ್ಕ ನಮ್ಮ ಸರಿಯಾಯ ಅಂದನ್ಯ ಅತ ಛೇ ಆಲೆ ಇಂಚಿನ ಮಾರೆ ಒಂಜಿ ಕೈಯಿನ ಮುಟ್ಟಿನ ಗಾಲಿಗೆ ದರ್ಶನ ಬತ್ತನೆ ತುಲಾ ಎಂಜೆಂಚಿನ ಪೊರ್ಲುದ ಪೊಣ್ಣು ಜೋಕುಲು ಎಲ್ಲೋ ಕೊಡು ಅದ ಬಲ್ಲೆನ ತುಡಾಲು ದಾಲತ್ತೆ ಅತ್ತೆ ಅಯ್ಯೋ ದೇವರೇ ಬರಿ ಪೊರ್ಲುದ ಪೊಣ್ಣು ಮದಿಮಾಲ ಚೂರು ಉದ್ದಲ ಬಂಡಿನ ಮುಂಡೆ ಪೊರ್ಲು ಪೊರ್ಲಿದ ಉದ್ದಲು ಓಪಣ್ಣೆ ಪೊಣ್ಣೆ ಪಾಪ ಅಲ್ಲಿ ತೊರ್ತು ವಾಹನಲನ್ನ ಮೂನೆಡು ತೂತಿನಾಲತ್ತು ಪಕ್ಕ ನಮ್ಮನ್ನು ತೂನಾಗ ರೆಡ್ಡಿ ಜನ ಪೊರ್ಲು ಜವನೇರು ತೂನಾಗ ನಾಚಿಗೇಡು ನಾನು ಕೆಲವು ಮೋನೆ ತೊರಿಪೋಜಿಕೊಂಡು ಬರೀ ಮರತ ಮುದಿಲ್ಲಿ ಕೂತು ತರೆಕಂತ ಬಂದು ಉಂಟು ಅಲ್ಲ ಎಂಚ ಪುಗರ್ರ ಏನಮ್ಮ ಭೂಮಿದ ಸಿರಿ I ಸಿರಿ ಭೂಮಿ ದೇವತೆ ಇಂಚ ಪಂಡಿ ಬಿಟ್ಟು ಪೊಣ್ಣಲು ಒಂಜಿ ಮಾರ್ಪು ಮಿತ್ತು ಹೋಪೇರು ನಾನು ಪಾವದೆಲ್ಲ ಕಬಕ ಮಿತ್ತಲ್ ತಿಕ್ಕುಜಿ ತಿರ್ತಲ್ ತಿಕ್ಕುಜಿ ಮಧ್ಯೋಡು ನೇಲೊಂದು ಇಂಚ ಬಣಕ ಪುಗರ್ ಪೊರುಳೆ ಪೊಣ್ಣೊರುವಾದ ಬತ್ತಿನ ತರತ ರೂಪಶಿ ಮೋಲೇರು ನೆಲದ ಭಾಗ್ಯಗೂ ಮಚ್ಚ ರಾಪುಡೆ ಕಲ್ಲ ಪಾಪೆಯನ್ನು ಕೆತ್ತಿ ಕಲ್ಕುಡೆ ತನ್ನ ಮೈಮೇಲೆ ಜೀವ ಕಲೆ ಹೊರದು ನಮ್ಮ ತುಂಬು ಉಂತಾಯಿನ ಶಿಲ್ಪಶಿಲಾ ಬಾಲಿಕೆನೋ ಮತ್ತು ನಮ್ಮ ಮನಸ್ಸೊಳಗೆ ಭ್ರಮೆನೋ ಪಂಪಿಲಕ ಅಲ್ಲಿ ಪುಗಾರ್ಗ ಪುಗಾರಿ ಬೆಟ್ಟಿಗೆ ಒಂದು ಚಿಲ್ಲರೆ ಉಂಟು ಒಂದು ಚಿಲ್ಲರೆ ಉಂಟು ಅದು ವಿಶೇಷ ಚಿಲ್ಲರೆ ನಮ್ಮ ಉಂಟು ಒಂದು ವಿಶೇಷವಾಗಿ ಪೊಣ್ಣೆ ಭಾರಿ ಪರ್ವತ ರಂಬೆ ಊರ್ವಶಿ ಅವ ಮಣ್ಣು ಬಡ್ದು ಬಾಡ ಬರ್ತನವೇ ತುಂಬ ಅಕ್ಕಲೇನ ಪೂರಾ ನೆಲಟ್ಟು ಉಂಟದೆ ಈ ವರ್ತಿ ವೈಟೆ ಪೋಯನಂಡ ಸಾವಿರ ಜನ ನಿನ್ನನೇ ತೂದು ಭಜನೆ ಮಲ್ಪನ ಏತು ಪೊರ್ಲುಂಡು ಪೊರ್ಲು ಪೊರ್ಲುಗು ಪಣಿಯರ್ನೇ ಇಜ್ಜಿ ಓ ಭೂಮಿದ ಮದಿಮಾಲೆ ಭಾರಿ ಪೊರ್ಲುಲ್ಲ ಈ ಭೂಮಿ ದೇವಿನ ಈ ಭವಿ ಭೂಮಿ ಪಂಪಿನ ಈ ಪವಿತ್ರ ಸ್ಥಳಟ್ಟು ಒಂದು ದರ್ಶನ ಭಾಗ್ಯ ಆಪುಂಡು ನಿರ್ಮಿತದಾಗಬಹುದು ಪವಿತ್ರವಾಯಿನಂಚಿನ ಕ್ಷೇತ್ರಡು ದರ್ಶನ ಒಂಜಿ ದರ್ಶನ ಭಾಗ್ಯ ಆಪುಂಡು ನಾಂಡ ಪವಿತ್ರ ದರ್ಶನ ಪವಿತ್ರ ದರ್ಶನ ಈ ಮನ್ನಡು ಒಂಜಿ ಇಂಚಿತ್ರ ಪೊಣ್ಣನ ಒಂಜಿ ದರ್ಶನ ಆಪುಂಡು ನಾಂಡ ನಮ್ಮ ಭಾಗ್ಯವಂತಿರಿ ಭಾಗ್ಯವಂತಿರಿ ಪಕ್ಕದಲ್ಲಿ ಹೆಚ್ಚು ಕಮ್ಮಿ ಅದು ಲೈವ್ ನೋಡವ ಬಿಡ್ಚೆ ಬಿಡ್ಚೆ ಎಂಚಿನ ನೋಡು ಈತ ಈ ಪೊನ್ನಡ ಇಂಕ ಪಾತ್ರ ಈ ಏರಿ ಮೂಲದನ ತಿರುಗುವ ಅತ್ತತ್ ಮೂಲ ತುಳುದಂಡ ದಾದನ ಒಂಜಿ ಕಳೆಯೊಣ್ಣ ಲೆಕ್ಕ ತೋಜೊಂದುಂಡು ದಾನ ಇಡಲಿಕ್ಕೆ ಇನ್ನ ಪುದರಿಂಚ ಉಂಡು ಪಣ ಉಂಡು ಅಂತ ಏರು ಪಣ್ಣು ಒಕ್ಕಡು ಅಂಟಲ ಉಂಟಿಯ ಅಂಚ ಏರು ಪಣ್ಣೊಲಿಯಾ ರಾಯಗೆ ನೆಲೆ ಪುದರ್ ಚಂದ್ರಿಕೆ ಸಾಯುಗಿಲ ದೇವಿರೇ ಅಲ್ಲ ಒಳಂಡ ಸೈಕೋ ಅಂದ ಹೋತಲ್ಲ ಮೀನು ನಮ್ಮ ಮಾತ್ರ ನಮ್ಮ ನಮ್ಮ ಸೈಕೋ ಐಟ್ಲ ಸುರುಕು ಈರು ಅನ್ಕೋದು ಹಿಡ್ದು ಕೈಯ ಐಟ್ಲ ಸುರುಕು ಈರು ಮುಖ ಬೈಕ್ ವಿದಾಡ್ತೀನಿ ಸೈಕೋ ಏಯ್ thank you ಇಚ್ಚಿನ ಎಂಕಿದಾನೆ ಮುಡ್ತೋನೆ ಗಾಯ ನನ್ನ ಸಟ್ಲ ಒಂದು ಅಪ್ಪ ಗುಂಬಾದ ಕಾರ್ ಗಡ್ಡ ಪೂರ ದೇವರೆಡ್ಡೆ ಮಲ್ಪಾಡ ಎಂಚಿನ ಒಂಜಿ ವಿನಯ ಪೊನ್ನಡ ಅಂತನ ಅಂಚತ್ ಓ ಇಂಕಿಂಚ ಮತ್ತೆ ಆಣಜುಗುಳ್ಳ ಪಾತಿರ್ದ ಶಿವ ಶಿವ ಶಬಾಸ್ ಶಬಾಸ್ ಆಣಜುಗುಳ್ಳ ಎಂಚಿನ ಮರ್ಯಾದೆ ಕುಟುಂಬದ ಪೊಣ್ಣು ಮೂಲು ಅತ್ತ ನಿಮ್ಮಲ್ಲಿ ಅಮ್ಮೆ ಇರೋ ಅಪ್ಪೆ ಇರೋ ಅವು ಹಾಕುಲೆ ಕಣ್ಣನೆ ಉಳಿಸಿ ಅಂಚತ್ತೆ ನಿಂಬಲ್ಲ ಅಣ್ಣೆ ಮೆಗ್ಗಿ ಮತ್ತ ಏರ ಪುಣ್ಯಾತ್ಮರಿ ಇತ್ತಲ್ಲ ಕುಟುಂಬದ ಬಿದಾಯಿಬೋದು ಪೋಡು ಒಂಜಿ ಅಣ್ಣೆ ಮೀನು ಇತ್ತೆ ನಾಂಡ ಐತೆ ನಿಜವಾದ ಬಲ್ಲದೆ ಅಂತ ಒಂದು ಪರ ಸುರು ಮಲ್ಪೊಡಿ ಸುರುಡ್ದೆ ಸುರು ಮಲ್ಪುದಮ್ಮ ಸುರುಡ್ದ ತಾರ್ದು ಏತು ನಾಚಿಕೆ ಈ ಪೊಣ್ಣುಲಿಗೆ ನಾಚಿಕೆ ಬೋಡಿಗೆ ಅಂಚಿನ ನಾಚಿಕೆದ ಪೊಣ್ಣುಲೆ ಇಲ್ಲಡಿತ್ತಿನ ತವರ ನಮ್ಮ ಇಲ್ಲದಿದ್ದರೆ ತುಳಸಿ ಗಿಡ ಸಮೃದ್ಧವಾದ ಬುಳೆ ಉಳಿದು ಅಂತೇರು ಎತ್ರ ನಾರಿಷ್ಟು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಎಲ್ಲರೂ ಪತಿವ್ರತ ಪೊಣ್ಣುಲು ಉಪ್ಪೇರ ಅವನು ದೇವತೆಲ್ಲ ಸಾನ್ನಿಧ್ಯ ಉಂಡು ಬಂತೇರು ಅವಳು ಆ ಸಾಲಿಗೆ ಸೇರ್ರೆ ಫಿದಾರ್ತಿನಾಲ್ ಬಂಡ ಇಂಚಿನ ಒಂದು ಪೊಣ್ಣನ ದರ್ಶನ ಕಾಪುಂಡ ಭಾಗ್ಯತೆ ನಮ್ಮ ಅವಳ ಈ ಕ್ಷೇತ್ರ ಈ ಪಂಡ ಬುಲಿಪಡ ಅರಣ ಅರಣ ಏನೇನು ಈ ದೇರಣ್ಣನ ತಂತಾನೆ ಬುಲಿಪಡಪ್ಪ ಬುಲಿಪಡ ನಿನ್ನ ಸಂಕಷ್ಟನು ಪನ್ಲ ಎಂಚಿನ ಮಾರ ಏನು ದರ್ಶನದ ಪಾತ್ರೆ ಲೆಕ್ಕ ತೋಜ್ಬೇಡ ನಿಮಗೆ ನಾನು ಸಂಕಷ್ಟವನ್ನು ಪನ್ಲ ಬಣ್ಣಗ ಅಯ್ಯ ಮರಕ್ಕೆ ಮೂಲವು ಪನ್ನೆ ಮರಕ್ಕೆ ಮೂಲವು ಮರಕ್ಕೆ ಮೂಲ ಅಂದು ಆಧಾರ ಆಧಾರವು ಅಂಚಿನ ಪ್ರತಿಯೊರಿಯರಿಗೆ ಅಪ್ಪೆ ಅಮ್ಮೆ ಬಂದ ಅಂದೆ ಮರಕ್ಕಿಂಚ ಬೇರೆ ಪ್ರಧಾನನ ಜೋಕ್ಲಿಗೆ ಅಪ್ಪೆಮ್ಮೆ ಗಟ್ಟಿ ಓಡು ಅಪ್ಪೆಮ್ಮೆ ಏರುಂದೆ ಗೊತ್ತು ಈ ಅಪ್ಪಗ ಪುಟ್ಟದಿನಿ ಅಲ್ಪ ಪುಟ್ಟದಿನ ಮೂಳು ಕೊಂಪದವರು ಎಂಚ ಕರ್ಮೆ ನಿನ್ನೆ ಅಕಲನ್ನು ಒರಿತೊನ್ನ ಯೋಗ ಭಾಗ್ಯನ ಪಾಲಿಗೆ ಇಜ್ಜಾಂದೆ ಅಪ್ಪೆಮ್ಮೆ ತೀರಿಯರ ಅನಾಥೆ ಪಲ್ಲೆ ಎತ್ತಿನ ಪಲ್ಲೆಲ್ಲ ಸಾಯ್ತದೇನಾ ಎಂಚಿನ ಒಂಜಿ ಕಟುಕೆರಿಯೇ ಅದೇ ಒಂಜಿ ಇದ್ದೇ ನಡಲ ಇಂಚಿತ್ರ ಒಂಜಿ ಪೊಣ್ಣನ ಒಂಜಿ ಬುಡುತಾಯಿ I ಬದುಕಡ I I ಅಲ್ಲ ಕುಟುಂಬಕ್ಕೆ ನವೋದಯ ಚಂದ್ರಿಕೆ ಚಂದ್ರಿಕೆ ತುಲ ಚಂದ್ರ ಚಕೋರಿ ಎಡ್ಡೆ ಪುದರ್ ಅಂಚಿನ ಚಂದ್ರಿಕೆ ಪಣಪುರ ಅಂಚಿನ ಪುದರ್ನ ದೀತನಂಚಿನ ನಿನ್ನ ಅಮ್ಮೆ ಅಪ್ಪೆಮ್ಮೆ ಭಾಗ್ಯ ಬಂತೀರಿ ಅಪ್ಪೆಮ್ಮೆ ಅನಾಥಾಶ್ರಮದ ನಿನ್ನ ಅಮ್ಮೆ ಇಜ್ಜಿ ಇಜ್ಜಿದು ಮನಗ ಏರ ಅಮ್ಮಲಕ ಪೂಲಕ ಉಂಡು ಆಹಾ ಅನಾಥಾಶ್ರಮ ಕಣ್ಣು ಎದುರು ಇಂಕ ಅವು ಇಂಚೊಪ್ಪು ಅಮ್ಮೆ ಎಂದು ಕಲ್ಪನೆ ಮಾಡ್ಕೊಂಡು ಚಿತ್ರಣ ಅತ್ಯ ಅನಾಥಾಶ್ರಮ ಹೊಡಿತಿನ ಪೊಣ್ಣಿಗೆ ಎಲ್ಲ ಮನಸ್ಸುಗಳ ಆಸೆ ಐತದೆ ಅನಾಥಾಶ್ರಮಕ್ಕೆ ಎಪ್ಪಲ್ಲ ನಮ್ಮ ಉಪಕಾರ ಮಲ್ಪಡು ತೀರ್ಣ ಉಪಕಾರ ಮಲ್ಪಡು ಇರ್ಚಿಂದ ಉಪದ್ರ ಒಂಜಿ ಮಲ್ಪೇರ ಬಲ್ಲಿ ಏನು ಮುರಣಿ ಮುರಣಿ ಅಂತೆ ಒಂತೆ ಪಣ ಕೊಡ್ತು ಅತ್ತ ಅನಾಥಾಶ್ರಮ ಅಲ್ಲ ಏನು ಪುದರ್ ಪಣ ಹೊಡ್ಚಿ ಅಂತಾನಲ್ಲ ಏನು ಪುದರ್ ಪಣ ಹೊಡ್ಚಿ ಯಾನ್ ಏತು ಗುರಿ ಎಲ್ಲ ಪುದರ್ ಬಣ್ಣ ಮಲ್ಲ ಮನಸ್ಸಿ ಅನ್ನಂದ್ರೆ ಅಂಚ ಅನಾಥಾಶ್ರಮ ಹೊಡಿತನಲ್ಲ ಇಂಚು ಬರಿಯರ ಕಾರಣ ದಾದನ ಒಂದು ರೀತಿದ ವ್ಯಕ್ತಿ ಅಯ್ಯೋ ದೇವ್ರೆ ಐಕ್ ಬೋಡಾದು ಇಂಚೆ ತಿರುಗೊಂದು ಬರ್ಕ ಅಂದ ಬತ್ತಿನಲ್ಲಿ ಮುಗುರು ಮಲ್ಲಿಗೆ ಬಲ್ಲಯ್ಯ ಬಲ್ಲ ಬಲ್ಲ ಪಗಲ ರಾಜ ಯಾನೆಯ ಯಾನೆ ಬಲ ಬಲ ಮಿಗಿನ ಸಂಪದ ಗುರುವೆ ಮಿಗಿನ ಸಂಪದ ಗುರುವೆ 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 ನಿನ್ನನೆ ತಿಗೊತ್ತ ಕಾಯೋನು ಕೊಲ್ಲಯ ಮಿಗಿನ ಸಂಪದ ಗುರುವೆ ನಿನ್ನನೆ ತಿಗೊತ್ತ ಕಾಯೋನು ಕೊಲ್ಲಯ ಮುಗುರು ಮಲ್ಲಿಗೆ ಬಾಲಯ ಬಲ ಬಲ ಪಗಿಲ ರಾಜನಿಯಾನಯ ಬಲಯ ಒಂಜಿ ಗಳಿಗೆ ಓ ತುಲ ಅಲ್ಪ ಗುರುಕುಲನ ಗ್ಲಿಪೇರಿ ಅನಾಥಾಶ್ರಮ ನನ್ನ ಗೋಪಿನೇ ಬರ್ಚಿ ಅನಾಥ ರಕ್ಷಕ ಮೇರಿದ್ದೀರ ಅವು ಬಿಡೋಣ ಅವೇ ತೋ ಜನಕ್ಕೆ ಬಾಳಕೋರ್ನೇ ಮೇರಿ ಏತು ವರ್ಷ ಅನಾಥಾಶ್ರಮ ಇತ್ತೇರಿ ಏನು ಪೊಣ್ಣು ಜೋಕುಲು ಬಂಡ ನಮ್ಮ ಆರಾಧ್ಯ ಮೂರ್ತಿ ಮೂರ್ತಿ ಆನಂದ್ ಎತ್ತು ಜನತ ಬಾಯಿಗೆ ಏನು ಕೊಡ್ತೇನೆ ನುಪ್ಪು ಕೊಡ್ತಾರೆ ಅಂಚ ನಿಕ್ಕಲ ಗೊತ್ತಿದೆ ಯಾನೇ ಕೈ ಮಾಡಿದ್ರು ನೀನು ಅಂಚ ಚಂದ್ರಿಕಾ ಯಾನ ಮಸ್ತ್ ಪಾತೆರೆ ಪೂಜಿ ಎಲ್ಲ ಒಂಜಿ ಕೂಡ ಆಸೆ ನೀ ನಡೆ ಅನ್ಪಂಪೆ ಮುಗುರು ಮಲ್ಲಿಗದಳ ಪುರ್ಪದ ಅಲಂಕಾರ ಈ ನಿನ್ನನ್ನು ತೂನಕ ಅಂಚನೆ ತೋಜುಲು ಮಲ್ಲಿಗೆನ ನೇಯ್ದು ತೀಣು ನಡ ಮುಖ್ಯ ಅಂಚ ತೋಜು ಅವು ಎಲ್ಲೇ ಗಿತ್ತಿನ ಬದುಕೆ ಐಕ ಅರಲ್ಲೇರು ಒಂಜಿ ದಿನ ಬೋಡು ಅಂಚಾದೆ ಆ ಮಲ್ಲಿಗೆ ಈ ಹಿಂದೆ ಯಾನ ತೆರಿಯುಂಡೆ ಈ ಮಲ್ಲಿಗೆ ದೇವಿಯನ್ನು ಮುಡಿ ಸೇರಡು ಆ ದೇವರು ಏನಂದೇ ಆಲೋಚನೆ ಮಾಡ್ತಾರೆ ಬೇರೆ ಸಾಕ್ಷಾತ್ ಗುಡ್ಡಪ್ಪಿ ಈಶ್ವರ ಅಂಚ ಆರೇ ಉಲ್ಲ ಕಡಪದ ರಡ್ಡು ಜನಕ್ಕೆ ತರೆಟೊಂಜಿ ಆನಂದ ಇಲ್ಲಿ ಬೇರೆ ಒಂಜಿ ಓಲ ಬೇತೆಜಿ ತರೆಟಿದ್ದ ಅಂಚಂಬ್ಯಾ ಒಂಜಿ ಗೊತ್ತುಂಡು ಈಗರ ತರೆ ತರೆಟಿತ್ತಿರ ನಿನ್ನ ನೋಡೋದು ಬರ್ಬೇರೆ ಅಂಚ ಅಂಚ ಈ ಏನನೆ ಮದಿಮೆ ಆದ ಎನ್ನ ಮಹಾರಾಣಿ ಆದ ಈ ಬರುವನ ಅವು ಹತ್ತು ಆಂಡ ನೀನು ತರ್ಕದ ಪತ್ತದ ಬೋಲ ಸುಖ ಪಡೆದ ಅಂಚಿನ ಭಾಗ್ಯನ ಎಂತ ಕೊರುವನ ಬುಡದಿಯಾದೆ ಬುಡದಿಯಾದ ಬುಡದಿಯಾದೆ ಅವು ಯಾಪರ ತರ್ಕೊಂಡೆ ಹೋಗ್ಬೋದು ಇದು ಹೊರ ಮಾತ್ರ ತರ್ಕದ ಆಂಡ ಒಂಜಿ ಪಾತ್ರ ಉಂಡು ಇತ್ತೆ ಹೊರ ತರ್ಕದ ಬುಡ್ಲಂದಾಂಡ ಅಡಿಗೆ ಯಾರು ತುಂಬ ಉಪ್ಪುದು ಇಲ್ಲಕ ಬುಕ್ಕ ಬಲಸನ ರುಚಿ ಅಂಚೆ ಬರ್ತಿ ಅವನ ಪೊಣ್ಣ ಜೀವನ ಎಂಚ ಪೊಣ್ಣ ಜೀವನ ಎಂಚ ಪೊಣ್ಣ ಜೀವನ ಮಣ್ಣಭಾಜನ பொண்ணு பூமிடு கீழிலே கை தட்டது பாஷை கொருவரா கை தட்டது பாஷை கொருவரா கைன புடையே பண்டுதே கை புடையே பண்டிதே புண்ண ஜீவன மண்ண போஜன புண்ணு பூமியிலே கைன தட்டது போசை குருவர கைன புடையினை பண்டலே கைன புடையே ஆ ஓய ஓய ha ah nana ಆ ವಿಜಯ ಬರಲಿ ನಾನು ಕೈ ಕೈ ಇಂದು ಬಣ್ಣಗ ನೆನಪಾಕೊಂಡು ದುಂಬು ಅದೊಂದು ಉಚಿತ ಭಾಗ್ಯಲಕ್ಷ್ಮಿ ಯೋಜನೆನಾ ಅಯ್ಯ ಈರ್ನ ಪಾತ್ರಕ್ಕೆ ನನಗೆ ಸಂತೋಷ ಆಣೆ ಆಂಡ ಒಂಜಿ ಪಾತ್ರ ಉಂಡತಿ ಪೊಣ್ಣ ಜೀವನ ಮಣ್ಣದ ಭಾಜನ ಇತ್ತಿಲಕ್ಕ ಪಂತೆ ಹೊರ ದರಿತು ಪೊಂಡ ಸರಿ ಮಲ್ಪರ ಸಾಧ್ಯ ಹೊಟ್ಟೆ ಅಂಡಲ ಗಿಟ್ಟ ಮಾಡೋದು ಪೊಣ್ಣು ಜೋಕುಲು ಜಾಗದೆಡು ಉಪ್ಪೊಡುಗೆ ಏಪಲ ಅದ ಅದ ಅವು ಒಂದು ನಿನ್ನ ಸಂಕ ಅಂದತೆ ಪುದರ್ ಸಂಕು ಅಂದೆ ಅನ್ನ ಸಂಕೋಡ್ತು ತೀರ್ಥ ಸಾಯರಂದು ಪೋಯಿನಿ ಊರ್ದು ಸೈಕೋ ಅಂದು ಪೋಯಿ ಸೈಕೋ ಅಂದು ಪೋನಾಗ ಒರಿ ಎಂಗ್ ತೊಂಜೆ ಬೇರೆ ಅಲಾವು ಸಂಕ ಸಂಕ ತೀರ್ಥ ಬೂರೊಚ್ಚಿ ಅಡಿಟ್ಟು ಪಾದಗಲ್ಲು ಉಂಟು ಮಂಡ ಅಂಚೆಂಬಿ ಅವೇ ಪುದರ್ ನಂಬಿ ಅಗದಿ ಒಣ್ಣ ಅಂಚ ಸಂಕೋಡ್ದು ಬೂರ್ನಯ ಸಂಕು ಈರ್ನ ಪುದರ್ ದುರ್ಜಯ ಆಪರ ಗಂಡ ಮೇರ್ನ ಮೇರ್ನ ಅಪ್ಪೆಗೆ ಬಾರಿ ನುರ್ಗೆ ತಿನ್ಪಿನ ಆಸೆ ಇತ್ತು ಅಂಚೆ ಅದೇ ತಿರ್ಗಬೇಕು ದುರ್ಜಯ ಅಂತೀನಿ ಅಂಚ ಅಲ್ಲ ಅಲ್ಲೊಂಜಿ ಪಾತ್ರ ಕೇಂಡಲಿಯ ಆಪರ ಆಪೆ ಆಪೆ ಅಲ್ಲ ಏರು ಬಣ್ಣ ಆಪೆ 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 ಅಂದು ಉತ್ತೋಜ್ ಬಣ್ಣದ ಆಪೆ ಬೊಕ್ಕ ನೀನೇ ಇದ್ದ ಪನ್ಲೆ ಬೊಕ್ಕ ಪೋಯಿ ಆಪೆ ಖಂಡಿತ ಆಪೆ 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 ಪತ್ತುವರ ಅಲ್ಲ ಇಂಚ ಇದೆಲ್ಲ ಸಂಕ ಪತ್ತುವರ ಅಂದು ಕೇಂಡಲ್ಲ ಪ್ರಶ್ನೆ ಮಾಡಿ ಪತ್ತುವರಕ್ಕೆ ಎಂತ ಆದ ಉಂಡು ಎಂಕಲ ಇದು ಉಮೇದುಂಡು ಒಂದು ಕೈನು ಪತ್ತುವರ ಐದು ಉಮೇದುಂಡು ಕೈ ಪತ್ತದು ಭಾಷೆ ಕೊಟ್ಟಿದ್ದುಕೊಂಡ ಇಡೀ ನಮ್ಮ ಬದುಕಿಗೆ ಆಧಾರವಾದ ಉಪ್ಪಿನ ಲಕ್ಷ್ಮೀದೇವಿ ಆಯ್ನ ಆ ನುಪ್ಪು ನಮ್ಮ ಉಂಪಿನ ಕೈ ಐಟು ಹೂ ಭಾಷೆ ನಮ್ಮ ಕೊರ್ಪನ ನಮ್ಮ ದೇವರಿಗೆ ವಾ ಕೈಟು ನಮ್ಮ ತುಡರ್ ದೀಪನ ವಾ ದೇವರಿಗೆ ನಮ್ಮ ಆರತಿ ದೇರ್ಪನ ವಾ ದೇವರಿಗೆ ನಮ್ಮ ಊದುಬತ್ತಿ ಬತ್ತವನ ಅಂಚಿನ ಪವಿತ್ರವಾದ ಕೈ ಕೊರದು ಭಾಷೆ ಕೊರಂಡ ಐದು ಬಿತ್ತು ಬೇತ ಸಾಕ್ಷಿ ಬರ್ತಿದ್ದು ಅವು ತತ್ತೇನ ಮಾಡಿ ಆಯ ಅಲಕ್ಕಾಯನ ಕುಟುಂಬ ಸರ್ವನಾಶ ಲೆಕ್ಕ ಅಂಚಾದ ಕೈಟು ಕೊರದು ಭಾಷೆಗೆ ತೊಂದಾಗ ಆತ ಪಾವಿತ್ರತೆ ಬೋರು ಶುದ್ಧ ಹೃದಯ ಬೋರು ಮಾಡಿದ್ರು ಬೇತೆ ದೇವರನ್ನ ಅಣ್ಣತ ನಮ್ಮ ಉಡದ ದೇವರ ಸಾಕ್ಷಿ ಅದು ಕೊರತಿನ ಪ್ರಮಾಣ ಶಬಾಸ್ ಭಾರಿ ಖುಷಿ ಅಣ್ಣ ಈ ಒಂದು ಸುರು ನನ್ನ ಒಂದ ದಿನ ಬೋಡಿ ಏತಲ ಹಾಕಿರುವೆ ಈ ಒಂತೆ ಉದ್ದ ಹೊಡಿತು ಅದು ನಾನು ನಮ್ಮ ಅಂಜಲಿ ನಮ್ಮ ಅಡ್ಗೆ ಈ ಭಾಷೆನ ಕೊರು ನಿಕ್ಕ ಖಂಡಿತ ಭಾಷೆ ಬಿಡು ಎನ್ನ ಸರ್ವಸ್ವನೇ ನಿಕ್ಕ ಕೊರ್ಪೆ ಎನ್ನ ಬಿಡದೆ ಅದು ಈ ಬರುವಣ ಭಾಷೆ ಎನ್ನ ಜೀವನ ಪರ್ಯಂತ ಈ ಅತ್ತಂದೆ ಬೇತೆ ಪೊಣ್ಣನ ಕಣ್ಣದಿರ್ತಲ್ಲ ತುಪ್ಪಜಿ ಮಾಂಗಲ್ಯ ತಂತು ನಾನೇನ ಮಮ ಜೀವನ ಹೇತುನ ಕಂಠೆ ಬದ್ನಾಮಿ ಶುಭಗೆ ಯಾ ಜೀವತಂ ಶರಶತಂ ಕೈಪಥ್ಯೇ ಅರಿ ಅರಿಬಿರ್ಕಿಯ ಅರಿಬಿರ್ಕಿಯ ದುರ್ತಿ ಬಿರ್ಕದು ಹೋತು ನಂಗೆ ಖಂಡಿತ ಏನ ಮದುವೆ ಆಪೆ ಉದ್ದಾರ ಮಲ್ಪೆ ಒಂದು ಇತ್ತೇನೆ ವಿಷಯದ ಬಗ್ಗೆ ಇಲ್ಲ ಆಲೋಚನೆ ಈಗ ನಾನು ಅನಾಥಾಶ್ರಮ ಬಿಡೋಡು ಎನ್ನೊಟ್ಟಿಗೆ ಬರೋಡು. ಈಗ ಮಾಡಿದೆ ಪುಚ್ಚದಕ್ಕೆ ನೀನು ಬತ್ತಿಲ್ಲ ಬತ್ತು ಅದೆಲ್ಲ ತಿಳಿದು ಹೋಗಲ್ಲ ಹೇಳಿ ಮರ್ರೆ ಬಲ್ಲಿಗೆ ಅಡ್ಡ ಮಾಡುದು ಕೂಡ ಜೀವ ಬತ್ತಿಲ್ಲ. ನಮ್ಮ ನಾಟಕ ಮಲ್ತಿನ ದೇರಿಗಳ ಗೊತ್ತಾರ ಬಲ್ಲಿ ಮೀನುಗಾರಗ ಬೋರ್ಡು ಆನಂದ ಮಿತ್ತು ಒಯ್ತಿರ್ಗ ತೂಕ ಬಕ್ಕದಾದನ್ನು ದಸಿಯ ಕಜಿ ಬಂದು ಬಕ್ಕ ತೂಕ ಅವ ಒಂಜಿ ನಮ್ಮನೆ ಮಾನಸಿಕ ಒಂದು ನಾನು ಅಲ್ಲಿ ಕೈ ಬತ್ತಿರ್ಬೇಕಂಡ ನಾವು ಸರಿ ಇಜ್ಜಿ ಇಜ್ಜಿ ಅವು ಜಾಸ್ತಿ ಆಯ್ ನಂಗೆ ಅಂಚತ್ಯ ಅಲ್ಲಿಂದ ನಾನು ಬಿಡು ಗೊತ್ತಲ್ಲ ಎಂಕ ಐನು ಕೊರ್ಲಿ ಎತ್ತಿನ ಕೊರ್ಲಿ ಎತ್ತು ಬಂಗಾರ ಕೊರಿಯ ಮಾರೆ ಇತ್ತನ ಬರ ಖಾಲಿ ಹೆಜ್ಜೆ ಅಲ್ಲ ಖರ್ಚು ತೂನಾಗ ಐತೆ ನಿಜವಾದ್ರೆ ಈ ಫೋನ್ ಸಾವಸ ಬರ್ತಿಲ್ಲ ಏತು ಖರ್ಚು ಮಾಡ್ಬೋದು ಮೊರಳಿ ರಂಜನೆ ಪ್ರಕರಣ ಆತನಿಗೆ ಅಲ್ಲ ಬೋರ್ದು ಎಂಕ ನಂಬೆ ಕೊರ್ಚಿ ಅಲ್ಲ ಖರ್ಚಿಗೆ ಕೊರ್ಪುಜಿ ಅಂದು ಐಕ ಬೋರ್ದು ಇದು ಪೂರ ನೆಟ್ಟು ಅಧಿಕಾರ ಎಲ್ಲ ಕೊರಿಯರಿಗೆ ಕೊರಿಯಗೆ ಆಯ್ಕೊಡುದು ಇಂದೇ ಮೊಲ್ಲ ವರ್ಷ ಗೀತ ಖರ್ಚು ಹಾಪುಡು ತಿಂಗಳು ಗೀತ ಖರ್ಚು ಹಾಪುಡು ಐಕ ಅಲ್ಲೇ ನಿತ್ತೇನೆ ಬಿಡೋಡು ಒಂಜಿ ಒಂಜಿ ಹೊಟ್ಟೆ ಮುಕ್ಕಲ್ಲ ಕೊರ್ರೆ ಬಲ್ಲಿ ಬಂದು ತೀರ್ಮಾನ ಮಾಡ್ತನಿಗೆ ಕಚೇರಿ ಅಂಚ ಈತ ಮಲ್ಲಿ ನಾನು ಬಿಡೋಡು ಬುಡುಪುನ ಬಿಡ್ಚ ಈತ ಮಲ್ಪ ಖಾಲಿ ಹಣ್ಣು ಇಟ್ಕೊಂಡು ತೋರು ಈತ ನನಗೆ ಸಂಗತಿ ಮಲ್ಪ ಎಂಚಿನ ಅಂದೆ ಬೇತಗತ್ತಿಜ್ಜಿ ಈತ ಮೂಲತನ ಮೈಪುಣ ಈರ್ನ ಬಾವಡ ಬೋರ್ತಿನ ತುಂಡು ಎಂಚಿ ಸಾವುಗ ಕುರಿಯರ್ನ ಆ ಜನನೇ ಸರಿ ಸರಿ ದುಂಬೋರಿ ಎನ್ನೋರಿ ಮಿತ್ರತೆ ఆయన ಅಜ್ಜೆರಡ 300 ಕೋಟಿ ಇತ್ತಿಗೆ 300 ಕೋಟಿ 300 ಕೋಟಿ ದಾದಾಪುಣ ಆ ಜನ ಕುಂಡತೆ ನೆಟ್ಟು ಕಡೆದು ಒಂಜಿ ಇದು ಓಂಟಿ ಬಾಯಿ ದೀಪಿನಿ ಆಯ್ತಲ್ಲ ಈ 300 ಕೋಟಿನ ಬಾಯಿಡೆ ಇಂಚನೆ ಲೆಕ್ಕೊನೆ ಅಲ್ತರ ಪೇ ಪೇ ನುಪ್ಪುನು ಕಡೆದು ಕೊರ್ಪಿನಿ ಓಲುಲ್ಲೆ ದಾದ ಮಲ್ತೊಂದುಲ್ಲೆ ಸೈತದೇನ ಬದುಕನ ವಾ ಸ್ಪರ್ಶ ಜ್ಞಾನಲಾಜಿ ಅಂಚಾದ ಮಕ್ಕಳು ಈತ ನಮ್ಮನೆ ಕಟ್ಟದೀಪಿರತ್ತ ಈ ಈ ದುಡ್ಡುನು ಪೂರ ಈ ತೂಲೆ ಓಲಾಂಡ ಏತು ಮಲ್ಲ ಶ್ರೀಮಂತೆ ಕೋಟಿಗಟ್ಟಲೆ ಮಲ್ತೀತೆ ಪೊತ್ತಾನಗ ಒಂಜಿ ಈತು ಮಲ್ಲ ಕಟ್ಟಣ ಬಾಡಿ ಗೊತ್ತಾವೇರ ಸಾವುಗಲ್ಲ ಈ ಬಂಡಿನ ಸತ್ಯನಿ ಏರೇ ಸೈಯಾಡು ನಮ್ಮ ಎಡ್ಡೆ ಅವಳು ಯಾನ ಮದುವೆ ಅಂಚರಿ ಈ ಚಂದ್ರಿಕಾಗ ಬೋಡಿತನ ಅಂತ ಕೊಡು ಅಲ್ಲಿ ವಾಕರಣಗಳ ಇಚ್ಚಿಂದ ಬಂಡಿರಬಲ್ಲ ನಮ್ಮದು ಬೈಗಲ್ಲ ಐಕ ಬೋಡದ್ದು ಉಪ್ಪುನ ಸಾದಿ ಒಂಜೇನ ಯಾವ್ದ ಬಣ್ಣ ಶಬಾಸ್ ಮುಲ್ಪಡ್ದೆ ಮೈ ಬುಟ್ಟದು ಮೈ ತಟ್ಟದು ಲಕ್ಕಾಯಿಲೆ ಕಾಂಡು ಕೆಬಿಕ್ ಧರ್ಮರಾಯ ಲಕ್ಕೋನು ಅನ್ಪನಸ್ವಿನ ಶಬ್ದಕ್ಕೆ ಕುಟುಂಬದ ದೇವರು ಏನು ನಮ್ಮನ ದೇವರೇ ಲಕ್ಕಾಯಿನೆ ಆಡೆ ಅನ್ಪಂತೆ ಏರೆಲ್ಲ ಲೆಪ್ಪೋಡ್ಚಿ ಅಂಚನೆ ಪತಂಪಲ ಏರ್ ನೀನು ನಮ್ಮ ಜೊತೆಲ್ಲ ಅಲ್ಪ ಕಣ್ಣು ಹಚ್ಚಿದು ಅಮಸರಡು ಲಕ್ಕೊಂದು ಬತ್ತು ತೂಪೇನ ಬಂಡಾರದ ಕೋಣೆದವಳು ಅವಳೇ ಮೂಲೆ ಏರೋ ರಟ್ಟು ಜನ ಆಂಜಿಲೆ ಕಾಂಡು ಪಕ್ಕನ ಇಡ ಬತ್ತು ತೂಪ ನಿಕ್ಕಲು ಬಂಡಾರಡು ದಿನ ಆ ಪದ್ದೆ ಬಂಗಾರ ಪೂರ ಕಂಟು ಕಟ್ಟದು ದೇವಸ್ಥಾನ ಪೈರ ಬಿದ್ದಾಡ್ತಾರೋ ಎನ್ನ ಬಾಯಿಡ್ ಬತ್ತು ಹೋಯಿನಿ ಎನ್ನ ಬಾಯಿಡ್ ಬತ್ತು ಉಂಡು ಮರಣಿಯರ ಗಣಪತಿ ಲಕ್ಕೇರೆ ಪೋನಾಗ ಏರೋ ಪಾತೆಲ್ಲ ಕಾಯಿಜ ಅಂಜನೇ ನಿಂಕು ಅಂದು ಏರ್ನ ಪಣ್ಣ ಸತ್ಯ ಪಣ್ಣ ಅವು ಏರ್ನವು ಇಂದು ಆಯನ ಮನೋರ ಏರ್ನ ಅವ ಹೇಗಿದೆ ಏಕೆ ಇಂದೇನೆ ಕಟ್ಟೊಂದು ಆಯ ವರಾರಣಿ ನಿನ್ನಯ ಬಲ್ಲು ಎಸ್ ಅಂಕೋ ಏ ಬುದ್ಧಿ ನಿಕ್ಕು ಹೋಯ್ನವಳು ಪೂರ ಕೈ ಕೊರ್ಪುಣ ಯಾನ್ ಬೇಟೆಗೆಲ್ಲ ಒಟ್ಟು ಸೇರ್ದು ಸೋಸಿನ ಎಂಕಲ್ ಮುರಾಣಿ ಮುರಾಣಿ ರಡ್ಡು ಜನಲ ಯೋಚನೆ ಮಾಡ್ತ ನಾನು ಒವ್ವುಲಜ್ಜಿ ಪ್ರಪಂಚೋಟಿ ಎಂಕಲ್ ರಡ್ಡು ಜನಲ ಸೈಕ್ ಎಡ್ಡೇಂದ್ರ ಎಂದು ಯಾನ್ ಎನ್ನಿ ಎನ್ನ ಬುಡಿಯದಿನ ಫಲಯೇ ಇಪ್ಪಡಪ್ಪ ತಿಂದೊಂದು ಆ ಒಳನ ಮೂಲಡು ಬೂರೊಂದೊಂದು ಯಾನು ನಿಕ್ಕಲ್ನ ಮಿತ್ತ ಕರುಣೆ ದೋಜಾಂಡ ಎನ್ನ ಇಲ್ಲಿಗೆ ಗಲ್ಲ ಮಾಡುವ ಇಲ್ಲಿಗೆ ಪಕ್ಕದ ಕೊಲ್ಲುವುದಿಯರೋ ಕನ್ನಡ ಮಾತು ನಮ್ದೆ ಅಬ್ಬಾನಿಕಲ್ನ ಸೊರ್ಕೆ ಇಪ್ಪುನ ಇಲ್ಲಿಗೆ ಕೊಳ್ಳಿದಿಯರ ಮನಸ್ಸು ಮಂತನ ದಾನಂಬೆ ಅತ್ತೆ ಬಂಡಾರಡು ಎತ್ತಿನ ಪದ್ದೇನು ಬಂಗಾರ ಪೂರ ಲಕ್ಕಾದು ಧರ್ಮರಾಯ ಗತಿದ್ಯಾಂದನ ಯಾವುದು ಪೋಡುನು ಪನ್ಪುನಂಚಿನ ದುರುದ್ದೇಶ ದೀವೊಂದೇ ನಿಕ್ಲು ಈ ಇಲ್ಲಲು ಉಲ್ಲಾರಿಂದ ಎಂಕಿತ್ತೆ ಸ್ಪಷ್ಟ ಅಂಡು ಉಡು ಪೊಕ್ಕನ ಇಲ್ಲ ಅವಳು ಏರ್ಲ ಇಪ್ಪಿರ ಬಲ್ಲಿ ಆ ಅಂಚನೆ ಅಂಕಲ್ನ ಇಲ್ಲಿನ ನಿಕ್ಲು ಚಟ್ಟುಗೊರಿಯರ ಬತ್ತನಕ್ಕಲು ಒಂಜಿ ಕ್ಷಣ ಮೂಲು ಇಪ್ಪಿರ ಬಲ್ಲಿ ನಿಕ್ಲೆನಿ ಯಾನು ಮೂಲು ಉಂತುಲೇಂದು ದಯ ತೋಜಾದು ನಿಕ್ಲೆಗೆ ಬದುಕೆರೆ ತಾದಿ ತೋಯ್ಪಾಯಂದಾಂಡ ಇನಿಯತ್ತು ಎಲ್ಲೆ ಎಂಕು ನಿಕ್ಕ ಅಪಾಯ ಆ ಐಡ್ದಾರ ದುರ್ಜಯ ಸಂಕೋ ಗಾಡಿ ಕಟ್ಟೋಡು ಒಂಜಿ ಗಳಿಗೆ ಎನ್ನ ಕಣ್ಣೆದುರು ಪೆರಬಲ್ಲಿ ಆಣಿ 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 ಅತ್ತಿ ಗೋಣಿ ಆಣಿ ಒಂಜಿ ಪಾತ್ರ ಇದು ಬಂಡರು ಹೊಲಂಬೆ ಈ ಮುಳು ಅಂತ ಮುದ್ದಂಡ ಅರಮನೆಗೆ ಕಾರ್ದು ಏರಬಲ್ಲಿ ಇಂಚಿ ಕಣ್ಣು ಇಂಚ ಕಣ್ಣು ದೀದು ತೀರಬಲ್ಲಿ ತಿರುಗುತ್ತಿ ಓಲಾಲ್ನ ಬತ್ತನ ಸುದ್ದಿ ಗೊತ್ತಾನದಂಡ ನೀಕಲ್ನ ಕೈ ಕಾಲು ಕಡ್ಕ ಹೋಲೆ ಗತಿದಂತೆ ಮಂತೆಂದು ಪಣೋಡ್ಚಿ ನಿಕ್ಲೆಗೆ ಬಂಜಿ ದಿಂಜೇರ ಏತು ಬೋಡು ಆತ ವ್ಯವಸ್ಥೆ ಉಂಟು ಹೋಲೆ ಸಂಕುರು ಎಂತೂ ನಮ್ಮನ್ನು ಪೋಯರ ಬಂಡೆ ಅಪ್ಪಣ್ಣ ನಮ್ಮ ರಡ್ಡು ಜನ ಹೋದು ನಮ್ಮ ಗೋಪಿನ ಮಲ್ಲ ಸಂಗತಿ ಅತ್ತು ಇತ್ತಿನ ಒಂಜಿ ಜಾಗಡೆ ರಡಡು ಮೂಜಿ ಮೂಜಿ ಜನ ಬದಲಾವೊಂದು ಉಪ್ಪುನಾಗ ನಮ್ಮ ರಡು ಜನ ಗೋಪಿನ ಮಲ್ಲ ಸಂಗತಿ ಮುಗಿದು ಬುಡದಿಡ ಕೊಡು ಮಡಕು ಬಂಡಿ ಅಧಿಕಾರಲ ಯಾವು ಪಟ್ಟದ ಮನೆಲ ಯಾವು ಮುಕ್ತರೇಡ ಮುರಿಯಾಚಾರ ಕೇಂದ್ರ ಯಾವು ಒವ್ವೇ ಕ್ಷೇತ್ರ ಇಪ್ಪಾಡು ಆಯೇ ಬುಕ್ಕರಿ ನನ್ನ ಬಾಯಿ ಹಿಡಿದು ಪೊಚ್ಚಾನ ಪಾತ್ರ ಕೇಂದ್ರಕ್ಕೆ ತುಂಬಿ ಆ ಕ್ಷೇತ್ರದ ಆಯ ದೂರ ಇಟ್ಕೊಡು ಬುಡ್ದು ಬುಡ್ದು ಅಧಿಕಾರದ್ದು ಜತ್ಕೊಡು ಅಂಚನೆ ತಾನೋ ತಂತ್ರಗಾರಿಕೆ ಎಂಕಲ್ನ ಬೂಟು ನಡಪ್ಪಣ ಒಂದು ಎಂಕಿತ್ತೆ ಗೊತ್ತಾ ಅವನು ತರೆತ ಬುದೇನು ಜಪ್ಪುಡಾವ ಮುಲ್ತ ಅಧಿಕಾರೋ ಎನ್ನ ಮಗಕ್ಕೆ ಕೊರೊಂದು ಪನ್ಪುನಂಚನೆ ಬಾಯಿ ಖುಷಿ ಸುಮತಿ ಅದು ಪನಂದೆ ಈ ಬೇಲೆ ಯಾನು ಮಲ್ಪುಜಿ ಅತಿ ಎನ್ನಡ ಪನಂದೆ ವಾ ಬೇಲೆ ಮಲ್ಪುಜರಿ ಏತು ಸಮಯ ಅಂದ ಯಾನು ಈ ಪಟ್ಟಣ ಮಲ್ಪುಜಿ ಅಂದಪ್ಪ ಅಂದತ್ತ ಅಂದಂದಂದ ಏತು ಪ್ರಾಯ ಅಂದೈತು ಏತು ಪ್ರಾಯ ಇಂದ ಪನ್ಪುನತ್ವಲ್ ಪ್ರಾಯ ಆತಿಜಿರಿ ನಮ್ಮ ಮಗಿ ಏತೆತ್ತರ ಬುಳಿತಿ ಪೊಗೆಲ್ದಾದ ಎತ್ತರ ಬುಳಿತಿ ಅಂದತ್ತ ನನ್ನ ಯಾನೇ ಪಟ್ಟದ ಮಣ್ಣಿಟ್ಟುಕೊಳ್ಳೋಡೋ ಪಂಡ ಯಾನೇ ಅಧಿಕಾರ ಚಲಾವಣೆ ಮಾಡ್ಕೊಡೋ ದಾನೆ ಮಲ್ಪುನ ಅಂದಜಿ ಓಡ್ಚೀಂದುಲ್ಲೆ ಪಂಡ ಮಗೆ ಆಯ್ನ ರಾಮರಾಯ ಮುಲ್ತ ಅಧಿಕಾರ ಕೊರುಣು ಪನ್ಪುನಂಚನೆ ನಿರ್ಧಾರ ಮಾಡ್ತದೆ ನಿನ್ನೆಲ್ಲ ಅಮಸರದಾಯಗಿ ಪಲ್ಲೆ ಸತ್ಯೋಗು ಮಿಲುನ ಪ್ರಾಯೋನೆ ಮಗ ಗತ್ತೆ ಕೇಳೆ ತಮಸುಂದು ಎಲ್ಲೆಡೆ ಮೂಲೆ ಒಂತೆ ತಮಿಳಿದ ಕುರಲಿ ಪಟ್ಟೊನು ಹೀರಿ ಅಮಸರದಾಯಗಿ ಪಲ್ಲೆ ಸತ್ಯೋಗು ಮಿಲುನ ಪ್ರಾಯೋನೆ ಮಗ ಗತ್ತೆ ಕೇಳೆ ಅಯ್ಯ ಬಾರಿ ಅವಸರದ ತೀರ್ಮಾನ ಇರುವಂತ ಲೆಕ್ಕ ಉಂಟು ದಾನೆ ಇತ್ತ ಇದ್ದ ಆತಲ್ಲ ಪ್ರಾಯ ಅಂಡ ಇರಗಿತ್ತೆ ದಾನೆ ಲಕ್ಕದ ನಡಪೆರ ತೀರದ ಸ್ಥಿತಿ ಏರಾಂಡ ಪಂಡೇರ ಇರೇಗ ಊರು ದೂರ ಆತಂದೆ ಕಾಡು ಮುಟ್ಟ ಆತಂದೆ ನನ್ನ ಬಲೆ ಪೋಲೆ ಎಂದು ಬಂಟೇರದಲ್ಲ ಏರ್ಲ ಪಂಚಿ ಬೊಕ್ಕ ಏರ್ಲ ಪಣಂದೆ ಇರು ಹೊರನೆ ತೀರ್ಮಾನಕ್ಕೆ ತಂದು ಜೋಕ್ಲೆಗ್ ಅಧಿಕಾರ ಕೊರ್ಪೆ ಯಾನು ಓಡೆಗಾಂಡ್ಲ ಪೋಪೆ ಅಪ್ಪ ಯಾನ್ ಸೈಯೋಡು ಮೂಲು ಇತ್ತ ಜೋಕ್ಲೆಗ್ ಇರ ಅಧಿಕಾರ ಕೊರ್ಲ ಈರೋಲನ್ನ ಇಲ್ಲಿ ಬಿದಾಡ್ದು ಬಿದಾಡ್ದು ಪೋಯಾರ್ದಂಡ ಯಾನ್ಲ ಈರ ಪಿರಾವಡೆ ಬರೋಡ್ಚ ಅಂಚಿನ ಸ್ಥಿತಿ ಎಂಕುಂಡ ಬೊಕ್ಕ ಈರೆಗ್ ದಾಯಗವು ಯಾನೊಂಜಿ ಪಾತೆರೆ ಬಂತೆ ಈರೆಗ್ ದಾಳ ಪ್ರಾಯ ಆತಿಜಿ ಅಂಚಿನ ಪ್ರಾಯ ಆತಿಜಿ ಯಾರು ಸರಿ ಇಟ್ಟು ನಾನಲ್ಲ ಅಧಿಕಾರ ಮತ್ತಾರೆ ಈರೆಗ್ ಒಂಚೂರು ಬಂಗ ಪುಂಡ ಸಲಹೆ ಕೊರಿಯರೆ ಯಾನ್ಲ ಒಟ್ಟು ಪಂಡ ಯಾನೊಂಜಿ ಮಂತ್ರಿ ಸ್ಥಾನ ಅಂಚ ಯಾನಿಗೆ ಸಲಹೆ ಸಹಕಾರ ಒಂದು ಮಾತು ಎರಡು ಇಪ್ಪು ಏಪತ್ತುಗಲ ತಲ ಇರ್ನ ಬಡಿತಲ ಕಡಿಮೆ ಅಂಚಾದಿಪ್ಪನ ಅಂಚಾದಿಪ್ಪನ ಜೋಕ್ಲೆ ಮತ್ತೆ ಇಂಚ ಆ ಜೋಕ್ಲಾಟಿಗೆ ಇತ್ತ ನನ್ನ ಸರಿ ಆತಿಜ ಮೋನೆಡು ಸರಿ ಮೀಸೆ ಬತ್ತಿ ಅವು ಉಲೆದುಂತೋಡು ಮೋನೆಡು ಮೀಸೆ ಬತ್ತನ ಯಾರಂದ್ರೆ ಅವು ತಿರ್ಕಾನಗ ಸರಿ ಉಂತೋಡು ಅವು ಇಂಚ ಕೈ ಬಾಡುದು ಒಕ್ಕಡೆ ಮೀಸೆ ಬತ್ತಂದು ಬಂದು ಯಾರುವ ಅಂಚಿನ ಜೋಕ್ಲೆ ಪೂರ ಎಲ್ಲೆ ಅಧಿಕಾರ ಕೊರಿಯ ತಾನೇ ಅವು ಗೊತ್ತುಂದೆ ಮಂಗೆ ಬೋದು ಮರಟುವುದು ಕುಲ್ಲೆ ಕಾವು ಆನಂದದ ಮೇಲೆ ಮಗನ ಪ್ರಾಯಗು ಸಿಕ್ಕಿದೀಗಿಲ ಅಗಲ ಮೈಮಿನ ದೇವೆರುಳ್ಳಿರಿ ರಗಲೆ ಬಾರುಜಿ ಸತ್ಯವೂರುನು ಪುಗಿಲಿಗಿ ರವಿಯ ರಗಲೆ ಬಾರುಜಿ ಸತ್ಯ ಊರುನು ಪುಗಿಲಿಗಿ ರವಿಯ ಸುಮತಿ ಅವಸರದ ತೀರ್ಮಾನ ಬರಲಿಲ್ಲ ದಿಂಜ ಯೋಚನೆ ಮಂತದೆ ಈ ನಿರ್ಧಾರವೂ ಇದೆ ಹಿಂಗೆ ದಿಂಜ ಯೋಚನೆ ಮಲ್ಪಿರಲ್ಲ ಬಲ್ಲಿ ನಮ್ಮ ನಡಪ್ಪನಿಗೆ ದುಂಬು ಕನ್ನಡ ನೆಲ ತೂದು ಪಜ್ಜದ ಊರಿಗೆ ಅಮಸರಡು ನಡತೆರ ಬಿದಾಂಡ ಗಂಟದ ಊರು ಅಂದತ್ತ ಅಂಚನೆ ನಾನೆಲ್ಲ ದಾಯಿ ಆಗಿತ್ತು ಅಯ್ಯಯ್ಯೋ ಈ ರಂಚ ಮಂಡನ ನಾಪಗಂಡು ಯಾನ್ ಹೆಚ್ಚಿನಪ್ಪ ನೋಡಿ ಕೆಕ್ಕಲ್ದ ಬಲ ತೂದು ಉದೇನು ತುಂಬ ಅವನೇ ಉದೇ ತುಂಬ ಅಂದ ಹಿಂದಕ್ಕೆ ನನ್ನ ಬಲ ಬೈದಿಜ್ಜಿ ರಾಮರಾಯನ ಬಗ್ಗೆ ವಿಶ್ವಾಸ ಉಂಟು ಈರು ಈರ್ನ ಬುಡಿದಿನ ತುಂಬುದ ಬುಡಿದಿನ ಜೋಕ್ಲು ಬಾ ಆವೇನೇ ತುಂಬೊಂದುಲ್ಲಾರ ಹತ್ತು ಊರದ ಪುದರೇ ಧರ್ಮಪುರ ಜನಕ್ಕಲು ಪೂರ ಧರ್ಮಾತ್ಮೇರು ಆದಿಪೋಡು ಸತ್ಯಾತ್ಮೇರು ಆದಿಪೋಡು ಪನ್ಪುನಂಚಿನ ಆ ನೆಲೆಟ್ಟೆ ಎಂಕಲ್ನ ಹಿರಿಯಾಕಲು ಆ ಪುದರ್ ದೀದಿಪೋಡು ಎಂಕುದೋಲ ಧರ್ಮರಾಯನ್ನು ಪುದರ್ ಅಂದಪ್ಪ ಆ ಕಾಲದ ಆ ಪಾಂಡವರನ ಧರ್ಮರಾಯ ಪೋತೆ ಹಿಡಿದು ಬುಕ್ಕ ಈರೆ ಅಜಾತ ಶತ್ರು ಯಾನು ಅಂದಪ್ಪ ಬೊಕ್ಕ ಏರ್ಲ ಎನ್ನ ಬಗ್ಗೆ ರಡ್ಡು ಪಾತಿರ್ನ ಅಂಚನೆ ಎನ್ನ ಮಗನ ಬಗ್ಗೆ ಪೂರ್ಣ ವಿಶ್ವಾಸ ಐಡ್ದ ಅವರ ಇಂದ ಇನ್ನೀತ್ನೇಟ ತುಂಬುನ ಈ ಕುದೇನು ಇಂಚಾನವರ ಜಾರಾವಡು ಪನ್ಪುನಂಚಿನ ನಿರ್ಧಾರ ಎನ್ನವು ಅವು ಬದಲೇರಿಜ್ಜಿ ಇಂದು ತೀರ್ಮಾನ ತೀರ್ಮಾನನೆ ಅವು ಪೂರ ಈ ಪಲ್ಲಕ್ಕೆ ಅವು ಬದಲೇರ ಇಜ್ಜಿ ಆ ಕುದುರೆ ಕೆಂಜ ನಾವು ಸವಾರಿ ಮಾಡ್ತಾರ ಮುಂಚಿದಕ್ಕೆ ಅರೆಪ್ಪ ಅರೆಪ್ಪ ಉಂಟಾ ಏನೇ ಏನು ತಪ್ಪು ನಿರ್ಧಾರ ತೀರ್ತಾರನೆ ಏರ್ ಜಂಚಿನ ಪಂಡಲ ಅವು ಬದಲುಜಿ ಹಾಂ ಗೊತ್ತಲ್ಲ. ತೀರ್ಮಾನನೆ ಹಾಗ ಅಧಿಕಾರನ ಪಾರೆ ಬಿಡುವೇನಾ ಮುಂದಕ್ಕೆ ಇತ್ತೇನೆ ಮರ್ದು ಅರೆ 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 ಬಿಡು ಎಂಟಂತ ತೂಲೆ ಏರು ಸೈಕೋ ಏರು ಏರು ಸೈಕೋ ಮಾತ್ರ ಈ ಅಲ್ಲಿನ ಏಪದುಂಡಲ್ಲ ಬೇಡಿಕೆ ದಂಜಿ ಪಟ್ಟಿ ಬುಡ್ನ ಬೇಕು ಅಲ್ಲೊಂಜೆ ಮನ್ಮುಡು ಎಂಚ ಬಂಗಾರ ಬೋಡು ಅದ್ದೈ ಬೋಡು ನಿನ್ನ ಬಾತರ ಗೆಣ್ಣೆ ಅರಮನೆ ಹೋದು ಭಂಡಾರ ಹೋಗಿ ಮಾಡಿ ಇದು ಇತ್ತಿನಲ್ಲ ಬೋಡು ಗೊತ್ತು ಉಂತಿನಡೆ ಪೋಯನ ಪೋಯನ ಉಂಡ ಉಂಡ ನನ್ನ ದಾಲ ಒಂದು ಒಂದು ಪಕ್ಕ ಉಂಡು ಕನವೆ ಈ ಬಂಡಿನ ಬಂಡಾರ ದೆಪ್ಪು ಕಾಂಡು ಬಂಡಾರ ದೆಪ್ಪುನ ಹೋಯಿನಂಚಿನ ಪರಿಣಾಮ ದಾನಂಡಿ ಬಂಡಾರ ಕೈ ಬಂಡಗಳು ಎಲ್ಲ ಒರಿದರೆ ಇಂದ ಹಿರಿಯಕ್ಲ ಬಣ್ಣ ಪಾತ್ರದಲ್ಲೇ ಕಾಣುತ್ತ ಇದ್ದದ್ದು ಹೋಯ್ತು ಮದ್ದಿನ ಗುಣದಿಂದಾಂಡು ಇತ್ತನೆಲ್ಲ ಪೊಂಡ ತಮಾರಯ ತುಂಬ ಅವ್ರು ಹೋದ ಅರಮನೆ ಎನ್ನವೇ ಅಧಿಕಾರ ಇತ್ತು ಇತ್ತು ಪೂರ ಕರಣಿಗಡ ಬರ ಇಷ್ಟು ಕೊಂಡೋದ್ರು ಇಷ್ಟು ಇಟ್ಟು ಇಷ್ಟು ಬಿಟ್ಟು ಅಂಡ ಇತ್ತೆ ದಾದ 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 ಒಂಜಿ ಮಲ್ಪೊಡು ಆಲೋಚನೆ ಬಾಲೆ ಬಾಲೆ ಪಕ್ಕದ ಮಗ ಮುಗ್ಯ ಮುಗ್ಯ ಎನ್ನ ತರೆಯೇ ಹಾಳಾತನಿತ್ತೆ ನಿನ್ನ ತರೆಯೇ ಬಸರಿ ಅಂಚ ಹತ್ತು ಮಾರಾಯ ನಿಕ್ ಅಧಿಕಾರ ಪಣವು ನಿನ್ನ ಕೈ ತಿಪ್ಪುನಾಗ ನಿಕ್ಕು ಏರೆ ಕೊರ್ಪುಡು ನಿಕ್ ವಿಷಯ ಗೊತ್ತಿತ್ತು ನಾ ಪೈ ಪಾತೇರು ಗೊತ್ತಿದ್ದೆ ಪಾತೇರ್ರೆ ಬಲ್ಲೆ ದಾನೆ ಆತನ ಗೊತ್ತುಂಡ ಇಂದು ಬಾರು ಬಲ್ಲಾಳಗ ದೂರು ಕುಂಡೆ ಆತನ ಎಂಜಿನಾತರು ಬೊಕ್ಕ ಇಂಚಿನವು ನಿಕ್ಕದಾನೆ ಕಡಿಪುಡು ಎಂಕ್ ಗೊತ್ತುಂಡ ಎಂಕ್ ಬಾಯಿಗೆ ನೀರುಂಡ ಸರಿಯಾದ ಈ ಮೂಜಿ ಕಾಸ್ತ ಬತ್ತೇನೆ ಬಿರವರ್ದು ನೆಲೆ ಉಂಡು ಬೇಕು ಎಂಕ್ ನಿಲೆ ಉಂಡ ಇದು ನೆಲೆ ಉಂಡ ಈ ಜನಕ್ಕೆ ಮನೆ ಮಂಚ ಉಂಡ ಬಾಯಿಗೆ ನೀರು ಉಂಡ ನನ್ನ ಸೈನ್ಯಗಳ ಬಾಯಿಗೆ ನೀರು ತುಕ್ಕುಂಡ ಪಂಪಿನ ವಿಶ್ವಾಸ ನಂಗೆ ಬರ್ತಿ ಯಾರ್ದಾನೆ ಭೂತಾನೆ ಅದು ಬಂದಿದ್ದಾನೆ ಇಂದ ಯಾನೊಂಜಿ ಪಂಪೆ ಊರುಡ್ದು ಕಳವೆ ಕಳುವೇರು ಬತ್ತದ ಕಂಡದು ಕೊಂಡ ಏರು ಬಂಡದು ನನ್ನ ಎಂಕ ಅಧಿಕಾರ ಬುಡ್ಚಿ ಅಧಿಕಾರ ಪೂರ ಬಾ ಜೋಕ್ಲೆಗ್ ತೀರ್ಮಾನ ಮಾಡ್ತೀರಿ ಎನ್ನ ಯಜಮಾನ ಎನ್ನ ಯಜಮಾನ ಈ ಆತ ಸುಲಭ ಮಲ್ತನೆ ಎಂಚಯ ಅಧಿಕಾರ ಆತ ಬೇಗ ಕೊಡು ಬುಡ್ದು ಕೊಡ್ಕೊಂಡ ನಮ್ಮ ಆಹಾ ಊರು ನಮ್ಮ ಕೈ ಟೈಪೋಡು ಅನ್ನ ಕೈ ಟೈಪೋಡು ಮಹಾರಾಜರ ಮಹಾರಾಣಿ ಅಧಿಕಾರ ಓಡಿ ಓಡಿ ಈ ಇದನ್ನ ಅಂಚಾಯಿನಿ ಯಾರು ಅರಸು ಆಯ್ನೆ ಎನ್ನಿನ ಯಾರು ಎನ್ನಿಂದ ಯಾರಂದು ಆವಡು ಅಕ್ಕ ಅರಸೊತ್ತಿಗೆ ಜತಂದ್ರ ಬೋಡದು ವಾ ಕೈವಾಡ ಮಲ್ಪಡ ತಂತ್ರನ ಯಾನ್ ರೂಪಿಸವೆ ಎಂಚಿನ ಬೋಡಿ ಮಲ್ತು ಬಿಡು ಯಾನ ಅತ ಇಂದಕ್ಕೆ ಯಾನ್ ನಿಕ್ಕೆ ಎಂಚಿನ ಸಹಕಾರ ಕೊರಡು ಪನ ಸಯ್ಯರ ಬಲ್ಲಿ ಕೋಲು ನನ ಯಾನುಲ್ಲೆ ಉಳ್ಳತ್ತ ಈತ ಮಲ್ಕೋನ ನಿನ್ನೆ ಕೈತ ಅಧಿಕಾರ ಇತ್ತನೆ ಹೆಂಗ್ ಬೊಕ್ಕ ಬೊಗ್ಗೆರಾಂಡು ಬೊಕ್ಕ ಈತ ಮಲ್ತುಲ್ಲ ಬೊಕ್ಕದಲ್ಲಿ ಯಾನ್ ಅಲ್ಲಿ ಪಾತ್ರೆ ಕೊಡ್ತಾನೆ ಅಂದು ಪಾತ್ರೆ ರಿಪೋರ್ಟ್ ಪರಿಪೋಡು ನಾನು ಇಂಜಿನ ದಾದ ಮಲ್ಪೊಲಿ ಐಕೊಪ್ಪನ ಸಾದಿಯ ಒಂಜಿ ಏರಿಗಳ ಗೊತ್ತಾಯರ ಬಲ್ಲಿ ಪ್ರಚಾರ ಬಲ್ಲಿ ಅಣ್ಣ ಚಿಕ್ಕಪ್ಪಲೆ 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 ನಾನು ಫಾರ್ರೆ ಕಾಪುಲೆ ಅದೇ ಅದೇ ಅಂತ ಸ್ಥಿತಿ ಬರ್ತನ ನಾನು ಜಪಡಾಯಿ ಕೂಡ ಅಂತ ಆಯ್ಬಿಟ್ಟಿಗೆ ತಿಗಲಿಗೆ ಬೊಟ್ಟೋಡಿಗೆ ಕಡ ಮಲ್ಪಡತ್ತಿ ಇನಿಯೇ ರಾತ್ರದ ಬರ್ತು ಕರ್ಮಸಾಕ್ಷಿ ಭಗವಂತ ಎಂದು ಪನ್ಪುನೆ ಪೊರ್ತು ದೇವಿರಿಗೆ ವಾ ಅಡೆತಡೆ ಜ್ಞಾನ ಆರ್ನ ಕರ್ಮನು ಸರಿಯಾದ ರೀತಿಗೆ ಮಾಡ್ತೀವಿ ನರಮ್ಮನಿಲೋ ಅವೇ ರೀತಿರು ನಡತ್ತೊನ್ಲೇಂದು ಪನ್ಪುನಾಯ್ತು ಆರೇ ಆದರ್ಶ ಓ ಪಡ್ಡೆ ದೇವಿರ ಕಂತೊಂದು ಶರೀರವು ಜಾತಿ ಉಚ್ಚಾವ ಅಂತಪುರ ಹೋದು ರಾತ್ರಿ ಪೊರ್ಲು ನಿದ್ರೆ ಮಂತದು ಸರಿ ಸರಿ ಜಡತನ ದೂರ ಮಂತದು ಐದು ಬುಕ್ಕ ಎಲ್ಲೆ ಪಗೆಲಿಗೆ ಆ ಕಾರ್ಯ ಮನ್ಪುನೆ ಎಂದು ಐದು ಬುಕ್ಕ ನಿರ್ಧಾರ ಕತ್ತಲೆದ ಕೋಣಿಗ ಗುಟ್ಟುಡೋಲ ಚಂದ್ರಿಕಿನಿ ಗುಟ್ಟುಡೂಲ ಚಂದ್ರಿಕಿನಿ ಬತ್ತಿದಿಲ್ಲ ಬಾಗಿಲಿನಿ ಅತ್ತಿಡಿಲೆ ಬಾಗಿಲಿನಿ ಕತ್ತಲೆದ ಕೋಣಿಗ ಗುಟ್ಟುಡುಲ ಚಂಚಕೆನ ಒಟ್ಟು ಬದುಕಿದ ಬಾಗಿಲು ದೆತ್ತಿ ಅರ್ತಿಡಿಲ ಓರಾಯ ಬೆತ್ತನಿಡ ಬಲೆ ಬಲೆಯೇ ಅರ್ತಿಡಿಡ ಓರಾಯ ಬೆತ್ತನಿಡ ಬಲೆ ಬಲೆಯ ಬೆತ್ತು ಉಂದುಲ ಸತ್ಯ ಕೇನಿಯೇ ಕಣ್ಣ ಕನ್ನಡ ಧರ್ಮರಾಜನೇ ಒಳ್ಳ ಸೊಣ್ಣನು ತೂಯ ಚೋದಿಗ ಕಣ್ಣ ಗಾಯನ ತೂಯ ಗೀರಿಗ ಬಲ್ಲ ಮೂಲೊಂದು ಅಯ್ಯೋ ದೇವರೇ ಸೂಟೆ ಕೈ ಮುಗಿಯ ರಾತ್ರಿ ಹೊತ್ತು ನಾನು ಜೆತ್ತನಾಡಿ ಏತ್ ಬರ್ತಿ ಬರ್ತೇನೆ ಅಮ್ಮನ ಕಾರ್ಬಾರು ಎಂಚ ಬರ್ತೇನೆ ಕೋಣದ ಬಾಕಿ ನೀರು ರಾತ್ರಿದ ಪುರ್ತು ಏರ್ಲ ಇಜ್ಜೇರು ಬರಡು ಪನ್ನೀರು ಯಪ್ಪ ಬೊಕ್ಕ ಜೋರು ಮಾಡ್ತಾರು ಪಚ್ಚಡಿ ಇಲ್ಲಕ ಸೂಪ್ ಮಾಡುವ ಅಂದು ಯಾರು ಪೋಡ್ದು ಬರ್ತೀನಿ ಓ ಸೂಟೆ ನಿನ್ನ ನಾಲ್ಕು ದಾನ ಸರ್ವ ಈರಿನ ಅಯ್ಯಯ್ಯೋ ತಪ್ಪುನ ಒಣ ತೋಜೋಡುತ್ತಿ ಈ ತೋಡಿ ಒಣ ತೊಪ್ಪಿ ಪಾರಿ ಪರ್ಲುಂಡಿ ಪಾರಿ ಪರ್ಲುಂಡಿ ಇಂದ ನಾಟಕ ಅಯ್ಯಯ್ಯಯ್ಯಯ್ಯಯ್ಯಯ್ಯಯ್ಯಯ್ಯ ಸುಮತಿ ಇದಕ್ಕೆ ಸೂಳತ ಕನಸು ಮನಸ್ಸಿಡ್ಲ ಯಾನ್ ಎಣ್ಣೆ ಅಂದನ ಮೂರು ನಡತು ವಾ ಮುಂದಕ್ಕೆ ಬಯಕಿನಿ ಕನಟ್ಲೈಜಿ ಮನಸ್ಸಡ್ಲೈಜಿ ಅತ್ತ ನಿಜಟ್ಟು ಪೂರ ಉಂಡು ಅದೇ ಮರ್ಯಾದೆ ಬೋಂಡು ಅಯ್ಯೋ ದೇವರೇ ಎನ್ನ ಮರ್ಯಾದೆ ಬೋಂಡು ನಿನ್ನ ತರಕ್ಕದಾದ ಕಳ್ಳ ಬುರುಂದ ಅಂದೆ ಈ ರಿಚ ಮಲ್ತನ ಬುಕ್ಕ ಈ ಊರ ಎನ್ನ ಅಜ್ಜನ ಪ್ರಾಯದ ರೊಟ್ಟಿಗೆ ಚಂದ್ರಿಕೆ ಚಂದ್ರಿಕೆ ದೇವಸ್ಥಾನದ ಬಾಕಲ್ಡ್ ನಲಿಪುನಾಲು ಲೋಕದ ರಂಬೆ ನಿನ್ನ ರಂಬೆ ಮಗಳು ಸೂಳೆ ಶಿವ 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 ನಮ್ಮ ಮನೆತನಕ್ಕೂ ಹೆಚ್ಚಿನ ಒಂದು ಅಪಕೀರ್ತಿ ಬರ್ತದೆ ದೇವರೇ. ಎನ್ನ ಕಂಡ ನೀನಿದ್ದ ರಾತ್ರಿ ಸೂಳೆ ಅಕ್ಕ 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 ನೀರು ಮಂಡು ಬಿಟ್ಟು ಅಕ್ಕ ಹೋದ ಕೂರ್ತೀನಿ ಏರಿ ಈಯತ್ತ ನನ್ನ ಅಕ್ಕ ಬಲ್ಪನ ಮುಲ್ಪ ಎನ್ನ ಭಾವನ ಬರಿ ಎನ್ನ ಮಾನವ ಮರ್ಯಾದೆ ಮಾತ ಮಾತಪ್ಪ ಅರೆ ಕಳಿಗೆ ಮೂಳು ಅಂತ ನನ್ನ ದೊಂಪೆ ಪೊಂತು ಮರ್ಯಾದೆ ಪೋ ನನ್ನ ನಿನ್ನ ಜಾಗಕ್ಕೆ ಯಾನ್ ಬಂದೆ కొంచెం ಹೊಂದಾಣಿಕೆ ಮಾಡ್ತೀನಿ ಹೊಂದಾಣಿಕೆ ಈರ್ಲ ಯಾನ್ನ ಸೇರ್ದು ಆನ ಕೈಕಾರಿಗೆ ಎಣ್ಣೆ ಪೂಜೆಗೆ ಅಯ್ಯ ದೇವರನೇ ಎಣ್ಣೆ ಪೂಜೆಗ ಅಯ್ಯೋ ಕೊಚ್ಚಮ್ಮ ಕೊಚ್ಚಿ ಹೊಸ ಜಾಲಿಗೆ ಕೊಲಿ ಮನೆ ಹಾಕಿಲ್ಲ ಕಡಿಮೆ ಅಂತೆ ಯಾರಿಗೆ ತಾನೇ ಕಡಿಮೆ ಅಂತೆ ಜನ ಪರಪು ಅಂತೇನೋ ಯಾನ್ ತುತ್ತೂರ ಸೀರೆ ಬರ್ಲಿಜ್ಜ ಎನ್ನ ಮೈಕಟ್ಟು ಬರ್ಲಿಜ್ಜ ಎನ್ನ ಮೋನೆ ಬರ್ಲಿಜ್ಜ ಇರಗೆ ಇರಗೆ ಈ ಪ್ರಾಯಡು ಹಾಲು ಕೊಡ ಆ ಸೂಳೆ ಹತ್ತು ಜನಕ್ಕೂ ಮೇಯ್ ಮಾಡ್ಬಿಡ್ತೀರ ಸೂಳೆಲ್ಲಿ ಎನ್ನ ಮರ್ಯಾದೆ ತಿಗಲದಾತ ಎತ್ತರ ಬುಳೆ ತುನ್ಸುದ ಮಾರೆ ನಿಕ್ ಕಣ್ಣು ತೋಚ ಯಾನ ಇಲ್ಲಲು ನಮ್ಮ ಎನ್ನಲೆಕ್ಕನ್ನ ಮರ್ಯಾದೆ ಮಂತ್ರ ಪೂರ ನಂಬುದಿ ಜನನಿಲ ಕಿರಡಯ ಇಂಬುನು ಕೆರೆಯರೆ ದೇವರಿಗೆ ಕುಂಬುದು ಬೇಲೆ ಬಾರಿ ಕುಂಬಡ ಪಾಪನು ನಂಬುದಿ ಜನನಿಲ ಕಿರಡಯ ಇಂಬುನು ಕುರಿಗಿರಿ ಜೀವಿಗೆ ಮಗ ಮಗಳೇ ಹೆಂಚಿನ ನಡಪುಡುವ ಕೊಂಜಿನ ಗೊತ್ತಾಪುಜಿ ನರಮ್ಮನ ಎನ್ನಿನ ಊಲ ಆಪುಜಿ ದೇವರನ್ನ ಸಂಕಲ್ಪ ಬೇತೇನೆ ಪುಣೋದಮ್ಮ ಅವತ್ತನ ಏರ್ನವೋ ತಂತ್ರಗಾರಿಕೆ ಈ ಉಲ್ಲದ ಮುಲ ನಡಪುಣದು ಪನ್ಪುನಂಚಿನ ಆ ನಿಜನೋ ಅರ್ಥವಂತರೇ ಎಂಕ ಸಾಧ್ಯ ಉಂಟು ಈ ಪ್ರಕರಣಡು ನಿಜವಾದನೋ ಯಾನು ಭಾಗ್ಯಾತಜಿ ಯಾನು ತತ್ತು ನಡತ್ತಜಿ ಮಗ ನಡತ್ತಜಿ ನ್ಯಾಯ ಧರ್ಮದಾತಿಯ ದೇವಸ್ಥಾನ ಇತ್ತು ಲೆಕ್ಕ ಈ ಊರಿಗೂ ಅರಸು ಮಂಡ ದೇವರಿತ್ತು ಲೆಕ್ಕ ಪ್ರಜೆಕ್ಕಲು ಪೂರ ಆತ ಮರ್ಯಾದೆ ಕೊಡ್ದು ಆತ ಎತ್ತರದ ಜಾಗೃತ ತೋದಾಗ ಇರು ಬೋದು ಬೋದು ಈ ಕುದ್ದಲಿಗೆ ಕೈ ಬಾಂಡ ಈ ಕೆಸರಿಗೆ ಲೆಕ್ಕದ ಆದ ಪ್ರಮಾಣ ಬೋಡು ಇರ್ನ ಕೋಣೆದಲ್ಲ ಓಲ ಅಂಚಿನ ಅಂಚಿನ ಬರ್ಪೋಲು ಒಂದು ಮಂಟ ಏಳು ಕೊರ್ಪುನ ಅವಕಾಶ ಪಂಡದ ಮಲ್ಪೇರ ಕಂಡದ ಮಲ್ಪೇರ ಒಂದು ಚಿತ್ತವರ ಆನಿ ಆನಿದ ದಿನ ಲಡಾಯಿಗೆ ಪೋಯಿನಾರ್ಲ ಮದಿಮಾದ ಮನ್ನ ಎಂಕುಲು ಎಂಕುಲ್ನ ಬಂಡರಿ ಅಪ್ಪೆ ಲೆಕ್ಕ ಆಲ್ಬೋಡು ಎಂಕುಲು ಆಕ್ಷೇಪ ಮಾಡ್ತಿದ್ದ ಇಂಚಿನಲ ಒಂಜಿ ತಿರ್ತ ಬೇಲೆಗೆ ಬಿದಾಡುವರಿಂದ ಬಂಡ ನರಮಾನ್ಯ ಆಯ್ನೆ ಪ್ರಾಣಿಲರ್ದು ಕಡೆ ಅದು ಪೋಯರತ್ತ ಅಮ್ಮೇರು ಅರಸು ಸಾಕ್ಷಿ ಅಯ್ಯೋ ಪ್ರಾಯೋಗ ವೈದ್ಯರ ಮಗಳು ಆ ಮಗಳ ಪ್ರಾಯದ ಕೊಟ್ಟು ಜೈದರತ್ತ ಇದಕ್ಕೆ ನಾಚಿಕೆ ಆಪುಜಿ ಊರಿಗೂ ನೀತಿ ಬರ್ಪಿನಾರು ಊರಿಗೂ ನ್ಯಾಯ ಕೊರಪಿನಾರು ಈರು ಈರೇ ನೀತಿ ತತ್ವ ನಡತಲ್ಲ ನ್ಯಾಯ ತತ್ವ ನಡತಲ್ಲ ಈ ಜಾಗಡಿ ಯಾನಿತ್ತು ಕೂದು ಬಲ್ಲೆ ತೊಂದ್ರೆ ಇದು ವಿಷಯಕ್ಕೆ ತೊಂದ್ರೆ ಇದಕ್ಕೆ ಮೋನೆ ಉಂಡೆ ಇವ್ರು ಇರ್ನ ಮೋನೆನ ಅಯ್ಯೋ ದೇವರೇ ಎಂತ ತೂವರ್ನೆ ಆಪುಜಿ ಪೊಣ್ಣ ಬರ್ಲಿ ಇದು ಪೊಣ್ಣ ಬರ್ಲಿ ನರಮಾನಿ ಉಸುಲು ಇತ್ತಂಡೆ ಅವನಿಗೆ ಮರ್ಯಾದೆ ಬೋಡು ಇಂಚ ಒಂಜಿ ಅರಸು ಮಗ ಇಂದು ಹೋಲಣ್ಣ ಇಂಚಿತ್ನ ಅಪ್ಪ ನಿಕ್ಲೋಟಿ ಇಪ್ಪನ ಅಮ್ಮನಿಗೆ ಇಂಚಿತ್ನ ಬುದ್ಧಿಯ ಮಗ ನಮ್ಮನ ಅಪ್ಪಾಜಿ ಪೊಣ್ಣ ಮಗ ಊರಿಡಿ ಬರ್ಪಲೆ ಕಾಣತ್ತ ಇಡೀ ನಮ್ಮ ಮೋನೆ ದೋಷ ಬದುಕಲೆಕ್ಕ ಐತಿ ನಮ್ಮ ಊರುಡಿ ಎಂಚ ತಿರುಗುನು ಮೋನೆಗೆ ಕರ ಮಾಡೋದೇ ಬದುಕೊಡತ್ತೆ ನಮ್ಮ ಅಲ್ಲ ಪಾತೆ ನೆನೆ ಬರ್ತೀವಿ ಕೋಪ ನಮ್ಮ ಪೈ ನಮ್ಮ ದಾನ ಪಡೆ ಮಾನು ಕುಂದು ಕಾರುನಿ ಮೋನೆ ತೋ ಜಮೂರೋ ಆಣಾದಿ ಗಿಳಿಸೋನು ತಾನೆ ಸುರಿಯೋನು ಪಾಪಿ ಆಣಾದಿ ಗಿಳಿಸೋನು ತಾನೆ ಸುರಿಯೋನು ಪಾರ್ತಿ ಪ್ರಾಣ ಕೊಟ್ಟಿನ ದಿನ ತುಂಬುರಾಗಿ ದಾನೆ ಮಲ್ಪಡಿ ಮಾನ ಕುಂದುನ ಕಾಲುನಿ ಅಕಟ ಸತ್ಯಗೂ ಸಾವಿಜ್ಜಿಗೆ ಅಂಡ ಸತ್ಯದ ಪಾತೆರಿಗೂ ಬೆಲೆ ಇಚ್ಚಿಂದ ಗೊತ್ತಾಂದ ನಿಜನು ಪಂಡೆ ಗೊತ್ತೊಂಟಿ ತಿಗಳೇನೆ ತಿಗಿರ್ತದೆ ತೋಜಾಂಡ ಗೊತ್ತಾಕೊಂಡೋದ ವಿಂಚ ಸಾಧ್ಯ ದೇವರೇ ಮಾನ ಪೋಂಡು ಮರ್ಯಾದೆ ಪೋಂಡು ಊರ್ದ ಜನಕ್ಕುಳ್ಳೇದರು ತರೆದಿರ್ತದೆ ಮೋನೆ ತೋಜಾದು ಪಾತೆರ್ಲೆಕ್ಕ ಹೆಜ್ಜಿ ಅರಸೆರಂಚಿನಾರು ಸೂಳೇನು ಅರಮನೆಗೆ ಮೆತ್ತೊಂದು ಆ ಒಟ್ಟಿಗೆ ಜೆತ್ತೊಂದು ಇತ್ತನಾರು ಪತ್ತು ಬಾಯಿಡು ಪತ್ತು ಜನಕ್ಕೆ ಪಾತೆರು ಇತ್ತನ ಆ ಪಾತೆರು ಈಕೆ ಬಿಟ್ಟು ಯಾರು ಇಂಚಕ್ಕೆ ನಡು ಅಪಮಾನ ಅವು ಸಾವುಗೂ ಸಮಾನ ಬದುಕೆರೆ ಬಲ್ಲಿಯಪ್ಪ ರಂಜಿನಗಳು ಬದುಕೆರೆ ಬಲ್ಲಿ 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 ಪುಡೆದಿಗೆ ಬೊಡ್ಚಾಂದನ ಕಂಡನಿ ಜೋಕ್ಲೆಗೆ ಬೊಡ್ಚಾಂದನ ಅಮ್ಮೆ ಅದು ಪೋಯೆ ಊರದ ಜನ ಕುಲೆಡ್ದು ದೂರಾಪನ ಜನ ಪರಿಸ್ಥಿತಿಯನ್ನು ಯಾನಾದೇ ಕನತ್ತೆ ಯಾನಾದು ಮಂತೊಂದನೆತ್ತಿ ಇದೇನ ಪ್ರಾರಬ್ಧ ಅವತ್ತನ ಏನೋ ಪಿರ ಹೊಡೆದು ಈ ಪಿತೂರಿನ ಮಂತೊಂದಿಲ್ಲ ಇರಲು ಪಲ್ಪನಂಚಿನ ಸತ್ಯ ಎನ್ನ ಗೇನು ಅರ್ಥ ಬದುಕೆರೆ ಬಲ್ಲಿ ಈ ಅರಮನೆಡಿ ಕೆರೆ ಬಲ್ಲಿ ಬದುಕಿಗೆ ವಿರಾಮ ಅವೇ ನಿರ್ಧಾರ ಸರಿ ವಂಚನೆ ಮನ ನಮ್ಮದು ಇಷ್ಟ ಬಂದು ಬದುಕು ಹುಟ್ಟು ನೆಲೆ ಆತು ನಮ್ಮ ಇಷ್ಟದ ಲೆಕ್ಕ ಬದುಕಲ ಆತು ಸಾವುಲ ಆತು ಆಂಡ ಇತ್ತನ ಇಲ್ಲಲ್ದಕ್ಲೆಗ್ ಬೋಡ್ಚಾಂದ್ರೆ ಅದು ಬೋಡ ಆ ನರಮಾನಿತ್ಯರ ಬರಲಿ ಅಂಚಾದ ಈ ಊರಿಗೂ ನನದು ಒಬ್ಬೇ ರೀತಿದ ಕಷ್ಟವಾ ಬರಿಯರ ಬರಲಿ ಜನಕ್ಕೂ ನೆಮ್ಮದಿದೆ ಸುಖಟ್ಟು ಬದುಕೋದು ಐದಾವರ ತುಂಬುದ ಅಧಿಕಾರ ಎನ್ನ ಜೋಕ್ಳಿಗೆ ಎತ್ತಿಕೊಡು. ವ್ಯವಸ್ಥೆಯಾನು ಮಂತದೆ ಈ ಲೋಕ ಬುಡಿದು ಹೋಗುದು ಬರೆದು ಪಾಡು ಐದು ತಿಥ್ಯರ ಉಂಡು ಮಂತನ ಬ್ರಹ್ಮದೇವರಿಗೆಲ್ಲ ಸಾಧ್ಯ ಇರಬಲ್ಲ. ಮುಕ್ಕುರಿನ ಮನಸ್ಸಿಗೆ ಬೇನಾಪನೆ ನಡತ್ನಾಯೇ ಎನ್ನ ಅಪ್ಪಾಜಿ ಧರ್ಮರಾಯೇಂದು ಪುದರ್ದಿಯೇ ಧರ್ಮದ ತಾದಿದು ನಡುತ್ತೆ ಸತ್ಯದ ಪಾತೆರನು ಈ ನಾಲ್ಗೇಡು ಪಂಡೆ ಇನಿ ದೇವರೇ ಈರಿನ ಪಾದಗು ಯಾನು ಬರೋಡು ಪನ್ಪುನಂಚಿನ ಸಂಕಲ್ಪನು ಈ ನಾಡ ಐನು ತಪ್ಪಾಯರೆ ಸಾಧ್ಯಜ್ಜಿ ಐದಾವರ they ವಿಷವನ್ನು ಬೇರೆದ ಲೆಕ್ಕ ಸಂತೋಷಡು ಪರಂದುಲ್ಲೇ ಈರ್ನ ಈರ್ನ ಪಾದದಲ್ಲಿ ಏನಲ್ಲೇ ತೊಂದರೆ ದೇವರೇ. ಓ ದೇವರೇನೆ ಓನಗಲ ಮನಿಪ್ಪನ್ನೇ ಕೊಲ್ಲುದಿಜಿ ಮನುಷ್ಯ ಇಂಚಲ ಮಲ್ಪೆ ದುರ್ಜಯಣ್ಣ ಓ ದುರ್ಜಯಣ್ಣ ಅಲ್ಲ ಅಲ್ಪ ತುಲ ಅವೆಂಚಿನ ಗೊತ್ತು ನದಿಕ್ಕೆ ಓಡೇ ಹೋಗ್ತೀನಿ ಬರತ್ತೀರ ತೂಲ ಅತಿಯ ಸರ್ವಾಧಿಕಾರ ರಡ್ಡು ಜೋಕ್ಲಿಗೆ ಬರೆದಿತ್ತನೆ ಅಧಿಕಾರ ಪರಭಾಗ ಅಕ್ಲಿಗೆ ಫೋನ್ ನಾಂಡ ಎಂಕ್ ತುಂಬೆ ಗತಿಜ್ಜಿ ಪುಣದ ಬುರ್ಚಿ ಐದು ತುಂಬ ಈ ಜೋಕ್ಲಿನ ವಿಮರ್ಶೆ ಅನ್ಪ ಪುಣದೆಪ್ಪುಗ ಐದು ಜೋಕ್ ಇಂಬು ಸತ್ಯ ತುಂಬುಗುತ್ತಿನ ಪಾಪ ಪಲುಕೋ ಇಂಬುದಾತಿಲಿ I ಪೋಯಿರಿ ಮಸಣುಗು ಕೊಂಬು ಜೀವನ ಆದೆ ಮೂಲು ಓ ಮರ್ಯಾದೆ ಮಲ್ಲೆ ಮರ್ಯಾದೆ ಮಲ್ಲೆ ರಾಮಯ್ಯ ಅರ್ರ ಜೀವನೆ ರಾಮಯ್ಯ ಈ ಅಮ್ಮೇರೆ ಬರೋ ತ್ಯಾಗ ಮಲ್ಪು ಇಡೇ ಬರ ಅಮ್ಮೇರೆ ಬರೋ ಈ ಬುಲಿ ಪುಡು ಅತ್ತ ಇಡ ಅಣ್ಣ ಇಡೇ ಬರ ಅಣ್ಣ ಓಲ್ರೆಡಿ ಎಂಚಿನ ಬರುತ್ತೀರಿ ಎಂಚಿನ ಬರುತ್ತೀರಿ ನನ್ನ ಬರೆಯರೆ ನೀನು ಯಾರು ಓತು ಪೂರ ಬರುತ್ತೀರ ಆರ್ನ ಮರಣವು ಕ್ಲಿಯರ್ ಬೇರೆ ಕಾರಣ ಅಯ್ಯೋ ದೇವರೇ ಹಾ ಎಂಕುದಾದ ಮಲ್ತದ ಏರ್ ಬನ್ನಿ ಓತು ಬನ್ನಿ ಆರ್ ಬರೆತೀರಿ ಎಂಕುಲ ಆ ಎಂಕುಲ ದಾದ ಮಲ್ತ ಆರಿಗೆ ಬುಡ್ಚದ್ರ ಪಾತ್ರ ಬಂಡರಿಗೆ ಊರಡು ಕೋಪಡು ಬಂಡಿನೆ ಆರ್ನ ಮನಸ್ಸಿಗೆ ಕಂದನು ಆರ್ ಬರೆತಿರವೇನಿ ಏ ಪೈನನ್ನ ಜೀವಪೈನ ಜೋಕಲೆ ಕೆರಿಯರ ಯಾನು ಬದುಕುಜಿ ಎನ್ನ ಮರಣ ಕಾರಣಕರ್ತರಾಯಿನಕ್ಲು ಎನ್ನ ಊರು ಡಿಪ್ಪಿರವಲ್ಲಿ ಅಕ್ಲೇನ ಗಡಿಪಾರು ಮಲ್ಪು ಸುಮಿ ಸುಮತಿಗೆ ಅಧಿಕಾರ ಎಂಕತ ಅಂದು ಅತ ಬೊಕ್ಕ ಇಂಚಿನ ಮುಕ್ಕು ಚಲಿ ಇತ್ತು ನಮ್ಮ ದೀವಾಲ ಆನಿ ಈರತೆ ನೆರ್ನಿ ಏರ್ನೆ ಬನ್ನಿ ಪಾತ್ರೆ ಪಲ್ಲೆ ಅಮ್ಮೇರಿಗೆ ಇದ್ದ ತುಂಡ ಬೇತನೆ ಪಾತ್ರೆ ಅಂದು ಯಾರು ಅಂಚೆ ಮಾಡ್ತೇನೆ ಪಾತ್ರೆರ ಅಮ್ಮೇರಿಗೆ ಮರ್ಯಾದೆ ಕೊಡ್ಪಾರ್ರಿಗ್ಲೆ ಅಮ್ಮೇರಿಗೆ ಮರ್ಯಾದೆ ಕೊರ್ಪ ಆರು ಬಾರಿನ ಓಲೆಗೆ ಮರ್ಯಾದೆ ಕೊಡ್ಪಾರ ಈ ನಾಡ್ದ ಜನಕ್ಲೆ ಮಾನಿವಾರ ಇತ್ತೇನೆ ನಡಪಡು ಉಳ್ಪಾಡು ಓ ಇತ್ತೇನೆ ನಡಪಡು ದಾಲ ಕೇಂದ್ರದಲ್ಲಿ ಬೋನಾಗ ಈರೇನು ಬನ್ನಿ ರಜಗನ್ಯಾನ ಆರು ರಾಜ ಶಾಸನನ್ನು ಬರೆದು ಮಾಡ್ತೀರಿ ಅವೇ ತೋಜ ಅವರ ತೋಜ ಅದು ಜೀರೆ ಅವಳು ಅಪ್ಪ ಅವಳು ಅಪ್ಪ ಯಾನಿದ್ದೇನೆ ನನ್ನ ಸೈತೇನೆ ಮೂಲು ಜೀವೈತೇನೆ ಮೂಲು ನಾನು ಓದೋಣ ಬಿಡ್ತೀವಿ ಏನು ಓದಿ ಓದಿಯ ಸರಿ ಓದಿ ಅವರ ಸರಿ ಓದು ಕೇಳ್ವಿ ಲೆಕ್ಕ ನನ್ನ ಮಡದಿಯಾಗಿದ್ದಂತಹ ಸುಮತಿ ಯಾನೆ ಯಾನೆ ಅನ್ನಂದು ಭಾವ ಸಂಕು ಹಾಗೂ ನನ್ನ ಮರಣಕ್ಕೆ ಕಾರಣಕರ್ತರಾದಂತ ರಾಮಯ್ಯ ಮತ್ತು ಕಾಂತಿಯನ್ನು ಇಬ್ಬರನ್ನು ಮನೆಯಿಂದ ಹೊರಗೆ ಹಾಕಿ ಅಧಿಕಾರವನ್ನು ಸುಮತಿಗೆ ಕೊಡಿ ದುರ್ಜಯನನ್ನು ಆಧಾರಕ್ಕೆ ಇಟ್ಟುಕೊ ನಾನು ಬದಲಾವಣೆ ಮಾಡ್ತಾರೆ ಎಂಕ್ಲ ಏರಿಯಾ ಅವು ಶಾಸನ ಗೊತ್ತುಂಡ ಬರೆದು ಮಾಡ್ಲಿ ಮಂಡ ಮೂಲು ಒಂಜಿ ಅಕ್ಕದ ಕಡ್ಡಿನಿಕಾಗಿ ಲೆಕ್ಕ ಮಲ್ತು ಮಾಡ್ತಾರೆ ಸಯ್ಯರ ಕಾರಣ ನಿಕ್ಕುಂದೆ ಬರುತ್ತಾರೆ ಇತ್ತೆ ಯಾನ್ ಪನ್ಪುನ ಒಂಜಿ ನಿಕ್ಕ ಅಧಿಕಾರ ಬೋಡ ಬೋಡ ಅಮ್ಮೆ ದಂಟು ದೀಪ ಅಧಿಕಾರ ಜೊತೆ ಬೊಡ್ಚಿ ಅಮ್ಮೆ ಪಂಡಿನ ದಂಟು ದೀ ಊರು ಉಂಟುವರ ಬೊಡ್ಚಿ ಅಪ್ಪ ಈ ಅಮ್ಮ ಪುಟ್ಟ ಪೂಂಗುಳು ಅವು ಅಂದಾಯಿನಕ್ಕೆ ಬಂದ್ಪುಣ್ಯ ಮೂಲ ಉಪ್ಪುನವು ಒವ್ವ ಒಂಜಿ ವೈಭವ ಭಂಡಾರ ಸತ್ಯ ಧರ್ಮ ದೇವರು ಮಣ್ಣು ಗಾಳಿ ಇಂದೇನು ಪೂರ ದೇವರು ಅಂದೇಳಿ ಅರ್ಥ ಆಗ್ತಿರ್ದ ಒಗೇಂಜಿನ ಅನರ್ಥ ಮಾತಾಡ ಅರ್ಥ ಮಾತಾಡ ಎಲ್ಲ ಮಧ್ಯಾಹ್ನ ಅವಕಾಶ ಕೊರು ಕಂಪ್ಲೀಟ್ ಆಗಿ ಇತ್ತ ಮಾತಾಡ ಇಡೀ ದಿನ ಈಯೇ ಪಾತ್ರ ಸಂಕು ಒಂಜಿ ಊದುನ ಸಂಕ ಊದಡಪ್ಪ ಒಂಜಿ ಬೇನೆ ಮಲ್ತನ ಅಂದುಂಡ ಬೇನೆ ಮಲ್ತನ ಅಮ್ಮೇರ್ನ ಜಾಗ ಇಂಕ ಅಕ್ಕಿಡ್ದ ಕಡ್ಡಿ ಬಿಟ್ಟು ಅಮ್ಮ ಬಿಟ್ಟ ಮಾತಾಡ ಆನಿದ ಕಾಲೋಡು ನಿಕ್ಲೆಗೆ ಉಪ್ಪಡು ಎಂಕ್ಲೆಗೆ ಓಲಾಂಡ್ಲ ಅಕ್ಕಸಲ ಉಂಡು ಭೂಮಿಲ ಉಂಡು ಜೆಪ್ಪರ ಜಾಗಲ ಉಂಡು ಬಿತ್ತ ಅಕ್ಕಸನೆ ಛತ್ರ ಎಂಕಲು ಓಲಾಂಡ್ಲ ಬದುಕು ಹುಟ್ಟಿನಾಯಕ ಓಲಾಂಡ್ಲ ತಿಕ್ಕು ಯಾನೆಂಚಿನ ಗುತ್ತುನು ಅಣ್ಣನೊಟ್ಟಿಗೆ ಯಾನು ಒಪ್ಪೆ ಯಾನ್ ದಾಯಿ ಉಂಟು ಅಣ್ಣ ಇಂಚಿನ ಎಂಕದಲ ಬರುತ್ತಿರತ್ತೆ ಇಟ್ಟು ಆಯ್ತು ಏರು ಎನ್ನವರು ಏನೇನು ಬದಾರ ಬರುತ್ತನಾ ಈ ರೀತಿ ಹದಿನೈದು ಸರ್ತಿ ಹೋದ್ರೆ ಅಂಚೆನೆ ಓದ್ ಬರಬೇಕು ಈರ್ನ ಒಂಜಿ ಸರ್ತಿ ಒಂಜಿ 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 ಸರ್ತಿ ಅಣ್ಣ ಓ ಅಣ್ಣ ಒಂಜಿ ಸರ್ರಗು ರಡ್ಡು ಕಣ್ಣು ರಡ್ಡು ಕೈ ರಡ್ಡು ಕಾರ್ ಒಂದು ರಡ್ಡಲ ಪಾಡು ಬಲೆ ಬಲೆ ಊರಿನ ಮಾರಿ ಹೋಯಿತು ರಾಮ ರಾಮ ಊರಿನ ಮಾರಿ ಅದೇ ಕೇಳಿ ಪುಟ್ಟದೊಂದು ಗಿಳಿಯ ಸಾಕಿ ನಾನು ಇಲ್ಲ ಸಮಯ ನೋಡಿ ಪುಚ್ಚಕೊಂಡು ಹೋಯಿ ತನ್ನ ಮಧ್ಯರಾತ್ರಿ ಒಂದು ಶುಭಗಳಿಗೆ ಅಕ್ಕಲು ಪೋಯಿನೊಂದು ಶುಭಗಳಿಗೆ ಓಡಿ ಓಡಿ ಅವು ಜಾಗ ಏರಿಗೆ ಬಿಡ್ತು ಪೋಯಿನೆ ಐಟ್ ಬರೆದು ಪಾಡ್ನೆ ಇಂಚಾಂದು ಈ ಓದಿನಿ ಐಟ್ ಜೋಕ್ಲೆಗೆ ಬರುತ್ತೇನೆ ಬೇನು ಸುಮತಿಗೆ ಅಂದ ಪಂಡಿ ಬುಕ್ಕ ಎಡ್ಡ ಮತಿ ಇತ್ತನಲ್ಲ ಯಾನತ್ತ ಸುಮತಿಯೇ ಎಂಚಿನವು ಅಧಿಕಾರ ಅತ್ತೆ ಸುಮತಿಯು ಯೋದೀಜ ಸುಮತಿ ಇದ್ದು ಮಕ್ಕಳಿಗೆ ಪಟ್ಟಾಭಿಷೇಕ ಅಂತ ಬರೆದಿತ್ತು. ಅಧಿಕಾರ ಎನ್ನ ಕೈತಿ ಯಾನೇ ಪಟ್ಟೊಡು ಕುಲ್ಲುನು ಈ ಪರಮಂಡಲ ಸೊರೆ ಪೆರಂದರೆಡು ಕುಲ್ಲುಲಿ ಇಯೇ ಕುಲ್ಲು ಯಾನೇ ಕುಲ್ಲುನು ಅಧಿಕಾರ ಯಾನ ಪಂಡ್ಲೆಕ್ಕ ಆಂಡ ಎಂಕು ಸರಿಯಾದ ನಡತೋಡು ಮಾತ್ರ ಪಂಡಿ ಲೆಕ್ಕ ಕೇನು ಏನಂದೇ ಪೆರಬಲ್ಲಿ ಎಂಕು ಕಷ್ಟ ಅಂಚ ಅಪಗಂಡ ಈ ನೀಡಿದೆ ಹೊಸ ಅಧಿಕಾರಡು ಎಂಚೆಂಚಿನ ಆವಡು ಅವನ ಯಾನ ಪಂಡಿ ಲೆಕ್ಕನೆ ನಡಪ್ಪ ಒಂದು ಗೋಲೆ ಇತ್ತೆ ಒಂತೆ ಬರೆದು ಕೊರ್ಪುನೇನು ಪೂರ ವ್ಯವಸ್ಥೆ ಮಲ್ಪೆರೆ ಜನ ಈ ಎತ್ತನ ನೀರು ಉಲಾಯಿ ಪೋದಮ್ಮ ಒಂದು ಪುನಃ ತೆಗೆದ್ರು ಪುಲಿ ಪುಲಿ ಕಣ ನೀರು ಊರ್ದಕ್ಲೆ ಗಣ್ಣ ತೂಪ ಹೊಡ್ಚ ಕಾಡತಾದಿಡುಗಂಗೆ ನಡಪರೆ ತೀರುಜಿ ಬೋಡನಂಕಿನ ಗಂಡ ಜನ್ಮ ಈಡಿದೇವರೆ ಮಲ್ಲ ಕಷ್ಟನೇ ನಂಕಾಂಡೆ ಓಡೆ ಪೋಡುವ ನಮ್ಮ ಧರ್ಮ ಓಡೆ ಪೋಡನ ನಂಗೆ ಕರ್ಮ ನಮ್ಮ ಧರ್ಮ ಅಣ್ಣ ಎಂಚಿನ ಜೀವನ ನಡಪಿನಕಲು ನಮ್ಮ ಅರಮನೆದ ಜೀವನ ನಮ್ಮ ಸಾಗಿ ಸಾಗಿನಕಲಿ ಇನಿ ಕಾನಗ ಕಾಡುದ ಸಾದಿಪತ್ತೊಂದು ಬತ್ತ ಎಂಕ ನಡಪರಲ ತೀರುಜಿ ಕಾರಗ ಮುಳ್ಳು ಚುಚ್ಚೊಂದುಂಡು ಕಲ್ಲು ತಾಗೊಂದುಂಡು ಕಲ್ಲು ಕಂತೊಂದುಂಡು ಅಣ್ಣ ಇಂಚಿತನ ಒಂಜಿ ಸ್ಥಿತಿ ನಂಗೆ ಬರ್ಪುಡುಂದು ಯಾನು ಕನಮ ನಟ್ಟಲ ಎನ್ನಿ ದಿನಾಲತ್ತು ಅತ್ತ ಅರಮನೆಡು ಪೇರನೇ ಪರದು ಬದುಕಿದ ನಾಲು ಇನಿ ಕಾನಗ ಒಂಜಿ ಪೊರ್ತು ಪರಿಯರ ನೀರೆಲ್ಲ ಎಂಕ ದಿಕ್ಕೊಂದಿಜ್ಜಿ ಅಣ್ಣ ಎಂಕ ಆಪು ಜನ ನಡಪರ ವಿಧಿನ ಬರವುನು ಮೀರರಿಗೆ ಮದತ ಮಂದಿಗೆ ಸಾಧ್ಯನಾಪನೆ ವಿಧಿನ ಬರವುನು ಮೀರರಿಗೆ ಮದತ ಮಂದಿಗೆ ಸಾಧ್ಯನಾಪನೆ ಒದಗುವಿರಿ ಮಲ್ಲಾರು ದೇವರಿ ಅದೊಡು ನಡಪುಗ ಮಗ ನರಮಾನಿನ ಬದುಕು ಬಂಡ ಅಂಚೆನೆ ಅಪ್ಪೆ ಏಪಲ ಸುಖ ಬರ್ಪುಡು ಒಂದು ನಮ್ಮ ಎಣ್ಣೆರೆ ಆಪುಜಿ ಎಂಚೆಂಚಿನ ಪೆಟ್ಟನು ಎಂಚೆಂಚಿನ ತೆಡಿಲನು ಎಂಚೆಂಚಿನ ಕಷ್ಟದ ಗುಡ್ಡೆನ ಪೂರ ತುಂಬೋಡ ಆಪು ನಾವು ಜೀವನಡು ಉಪ್ಪುನನೆ ದಾದ ಮಲ್ಪುಗ ನಮ್ಮ ಅರಮನೆಟ್ಟು ಬುಳೆಯ ಪೇರುನುಪ್ಪುನೇ ತಿಂದ ನಮಕ್ ತರೆಟ್ಟು ದೇವರ ಇಂಚಿನನೇ ಬರೆತ್ತುಂಡ ನಮ್ಮ ಐನು ತಿದ್ದರ ಏರು ಬಲ್ಲಗೆ ನಮಕ್ ಆಪು ಜತ್ತ ನಮಕ್ ಬಾಲ್ಯ ಕೌಮಾರ್ಯ ಇಂಚಿನ ಮತ ಸ್ಥಿತಿ ಉಂಡು ಬಾಜೆಲುಂಡು ಬಡವುಂಡು ದೇವರ ಅಂಚತ್ತ ಅಂಚ ಒಂಜಿ ಒರಿಯನ ತರೆಟ್ಟು ಬರೆತ್ತಿರ ಬಂಡ ತಿದ್ದರೆ ದೇವರೇ ಬರ್ಪುಜಿ ಓಲಾ ಒಂಜಿ ಗುಡ್ಡೆಡು ಪುಟ್ಟಿನಂಚಿನ ಒಂಜಿ ದೈ ಐಕೇರಳ ನೀರು ಗೊಬ್ಬರ ಮಾಡುವೆರ ಪಲ್ಲಗೆ ಅವು ಸರೀತ ಬದುಕುಜ ನಮನೇ ಸಾಂಕಿನ ತಾರ ದೈ ಬದುಕುಡು ಮನೆಯರಾಪುಂಡ ದೇವರೊಂಜಿ ಉಲ್ಲೆರಿಂದ ಅಂಡ ಓಲಾಂಡ್ಲ ಸಾದಿ ತೋಜಾವೇರು ಓಲಾ ಉಪ್ಪುನ ಕಕ್ಕೆಗ ಓಲಾ ಉಪ್ಪುನ ಕೋರಿಗ ಓಲಾ ಉಪ್ಪುನ ಕೋಗಿಲೆಗ ಬದುಕುಂಡಿಗೆ ಪಕ್ಕಿ ಬರಣೆಗೆ ಬದುಕುಂಡಿಗೆ ನರಮಾನಿ ಅದು ಪುಟ್ಟಿನ ನಮಕೊಂಜಿ ಬದುಕು ದಿಕ್ಕಂದ ಓಲಾಂಡ್ಲ ತಿಕ್ಕು ಪೋಯಿ ಕೋಚೆ ಕಾಡ ಬನ್ನಗಲ್ಪ ಕುಳೇರೆ ಪಲ್ಲೆ ಸತ್ಯೋ ಊರೋಳು ತಿರಿಪಾಲೆ ಮೂಲೆ ಏರಪ್ಪ ಏನ ಜೋಗೋಳು ಉರಿದುಂಬುಡುಲ್ಲರೆ ಸಾರು ಪಲ್ಪಲೆ ಒಲಿಪಾವೆ ಕೋಚಿರೆ ಏರಪ್ಪ ಕುಳೀರಿ ಪಲ್ಲೆ ಸತ್ಯ ಊರೋಳು ತಿರಿಪಾಲೆ ಮೂಲಿಗೆ ಎಂಕಲಿ ಈ ಕಾಡು ಇನಿ ಕೋಡಿ ಆಶ್ಚರ್ಯ ಒಂದು ಕಾಡಿಗೆ ಬತ್ತದ ನಮ್ಮ ಬುಟ್ಟಿ ಬುಡ ಇವರ ಕಣ ಬತ್ತಿನದು ನಮ್ಮ ಜನಕ್ಕೆಲ್ಲ ತೋಜಂದಿದ್ದೀರಿ ಅಂದಪ್ಪ ಆಶ್ಚರ್ಯ ಒಂದು ನುಡಿಗ್ಲಿ ಕಾಡದ ನಡುಟು ನಿಖಲು ಉಪ್ಪುರಗಲ ಅತ್ಯಂತ ಸ್ಪಷ್ಟ ಗೊತ್ತಾಗು ದಾಯ ಬಂದಾಂಡ ನಿಖಲ್ನ ತುತ್ತೈತ ದೂರಾಗ ನಿಖಲ್ ಕಾಡು ರೂಪೋಡ ನಕಲ ನಿಖಲ್ ನಾಡಡೆ ಉಪ್ಪೋಡ ಆಂಡ ನಿಖಲನ್ ಎಕ್ಕಡ್ದು ಬೊಕ್ಕ ಎಂದು ಒಂದುಲ್ಲ ಹೊರ ಅಂಚಿ ಬೋಪಾರಿ ಸಾದಿ ದೋಜಿಂದ ಇಂಚು ಬರ್ಪಾರಿ ದಾದ ಅವಸ್ಥೆ ಎಂದು ಗೊತ್ತಾವಂದಿ ದಾಯ ಇಟ್ಟು ಬರ್ತಾರೆ ದಾದಾಂಡ ನಿಖಲಿಗೆ ಪನ್ಪರ ಹೆಂಗಿಲ್ಲ ಎಂಚ ಬನಡಿಯ ಇಂಕ್ಲು ಕರ್ಮದ ತಂಚೆಡುಲ್ಲೆಯೇ ಕೇನಿ ದುಂಬುಗುವೋ ಒಲ್ಚಿ ಪೂವಡಿ ದೇವಿರಾರಿ ಕೊರುವೆ ರಾಶಿಯುನು ಎಂಚ ಬನಡಿಯ ಕೆಂಕ್ಲೆ ಕರ್ಮನ ಸ್ವಾಮಿ ನಿಗಳು ಕಾಡದಕ್ಕಲು ಒಂದು ತೂನಗನೇ ಗೊತ್ತಾ ಏರ ಗೊತ್ತಾಯ್ತು ಆಂಡ ನರಮಾನ್ಯನ ಬಂಗುಗು ಕರಕು ನಂಜಿನ ಒಂಜಿ ಎಡ್ಡೆ ಮನಸ್ಸುದಕ್ಕಲು ಒಂದು ಗೊತ್ತಾ ಖಂಡಿತವಾದ್ಲುಂಟು ದಾದ ಪನ್ಪುನು ಎಂಜಿನ ಪನ್ಪುನು ಒಂಜಿ ಬಾರಿ ಶ್ರೀಮಂತಿಗೆ ಹಿಡಿತಿನೇ ಬಡೆ ಪತ್ತದ ವಿಷಯವನ್ನು ಬಂದಾಗ ಬಾರಿಯಾಗಿ ಸಂತೋಷ ಆಪುಡು ಎಂಗ್ ಉನಿಯರ ನುಪ್ಪಿಜ್ಜಾಂಡು ಪರಿಯರೆ ನೀರಿಜ್ಜಾಂಡು ಜೆಪ್ಪರೆ ಇಲ್ಲಿಜ್ಜಾಂಡು ಬದುಕರೆ ಬೋಡಾಯನ ವ್ಯವಸ್ಥೆ ಇಜ್ಜಾಂಡು ಶ್ರೀಮಂತಿಗೆ ಮಿತ್ತ ಮುಟ್ಟುಡಿತಿನೇ ಬಡೆ ಪತ್ತಿನ ಕುಸಿಟ್ಟು ಬನ್ಪಿ ಮಲ್ಲಾದಿಗೆ ಮಿತ್ತ ಮುಟ್ಟುಡಿತಿನ ಅಕ್ಕಲು ಬೊಕ್ಕ ಬಡೆ ಪತ್ತಕ್ಕೆ ಬತ್ತುಂಡ ಐನು ಪಣಿಯರೆ ನಾಲೈ ಮಗುರು ಜಪ್ಪ ಎಂಚಿನಗ್ಲೆಗ್ಲ ಕಷ್ಟ ಆಪಿನಿ ಅತ್ತ ಎಂಕುಲ್ಲ ಅಂಚೆನೆ ಇತ್ತಿನಕುಲು ಒಂಜಿ ಆ ಊರದ ಅರಸುನ ಜೋಕುಲು ಮುಲೆ ಕೈತಲುಪುನ ಧರ್ಮಪುರ ತಕ್ಕು ಅರಸುನ ಜೋಕುಲ ಅನ್ನ ಇಡೆ ಬತ್ತಿನಂಚಿನ ಕಾರಣ ದಾದ ಬನ್ಪುನು ಈ ಒಯ್ಪು ಬನ್ಪುನವು ಜೀವನ ಬನ್ಪುನವು ಒಂಜಿ ಸುದೆಟ್ಟು ನೀರು ಪೋನಗ ಕನಕದ ಕಟ್ಟ ಪೋಯ್ಲೆಕ್ಕನೆ ಒಂಚಿ ನೂಕುಂಡು ಅಂಚಿ ಪೋವಡಾಪು ಎಂಕ್ಲೆಲ್ಲ ಜೀವನ ಬನ್ಪುನ ಸುದೆ ಇಂಚಿ ನೂಕುದು ಒಂಚಿ ಪೋವಡೊಂದು ಗೊತ್ತುಜಿ ಆ ಜೀವನ ಬನ್ಪುನ ಸುದೆ ಒಂಚಿ ಕೊನಪುಣ ಅಂಚಿ ಪೋಪುನು ಒಂಚಿ ಪೋವಡೊಂದು ಗೊತ್ತಾ ಅಂದ ತೂವೊಂದುಲ್ಲ ಇತ್ತೆ ಆತ ಶ್ರೀಮಂತಿಗೆ ತಿನಕಲು ಬಡತನಗೂ ಬರ್ತದೆ ಕಾಡಗೆ ನಿರ್ಗತಿಕೆ ಅದು ಬತ್ತಿನಕಲು ನನ್ನ ತುಂಬಗೂ ಒಂಚಿ ಪೋವಡೊಂದು ನಿಕ್ಲೆಗೂ ಗೊತ್ತಾವೊಂದು ಸಾರಿ ಗೊತ್ತಾಪುಜಿ ಒಂಜಿ ವಿಷಯ ಬಂತು ನಿಕ್ಲೆಗೆ ಆಪುಂಡ ಇಜ್ಜನ್ನ ಎಂಕ್ಲೆಗೂ ಗೊತ್ತುಜಿ ನಿಕ್ಲೆನ ಸರ್ರನ್ನು ತುನಕ ಎಂಕ್ಲೊಟ್ಟಿಗೆ ಉಪ್ಪೇರ ಆಪುಂಡ ಇಜ್ಜನ್ನು ಸಂಶಯ ಅವನು ಅತ್ತ ನಿಕ್ಲ ಸರ್ರ ಇಂಚೊಂಡು ಅವ ಅಪ್ಪಗ ಅಂಚೆ ಇತ್ತು ತಿನ್ಯಾರ ಬೋಡ ಐನ ತಿತ್ತು ಅಂದೆ ಅಂಡ ನನ್ನ ತುಂಬ ಎಂಕ್ಲೊಟ್ಟಿಗೆ ಬತ್ತರು ಬಂದಾಂಡ ಅವಳು ತಿಕ್ಕಿನಂಚಿನ ಸೌಕರ್ಯ ನಿಕ್ಲೆಗೆ ತಿಕ್ಕಂದು ಎಂಕಲು ತಿನ್ಪಿರೇಟು ಒಂತೆ ಪಾಲು ಮಲ್ತದೆ ನಿಕ್ಲೆಗೂ ಕೊರುವ ಆಶ್ರಯ ಎಂಕಲು ಕೊರ್ಪ ನಿಕ್ಲೆ ನಿರ್ಗತಿಕೇರಿ ಎಂಕ್ಲೊಟ್ಟಿಗೆ ಉಪ್ಪೋಲಿಂದ ನಿಕ್ಲೆ ಮನಸ್ಸಿತ್ತಂದ ಎಂಕಲ ಅವಕಾಶ ಮಲ್ತು ಕೊರ್ಪ ಕುಚ್ಚೆನಡು ಕೊರ್ಪುನ ನೇಯ್ನು ಪುಡ್ದು ಎಡ್ಡೆ ಎಡ್ಡೆ ಪ್ರೀತಿಡು ಕೊರ್ಪುನ ಒಂಜಿ ಪುಂಡಿ ತಂಜನ ಲಾವು ಎಂಕ ಅಂಚಾದ ಅಂಚಾದ ಎಂಕ್ಲೊಟ್ಟು ಬರಿಯರ ನಿಕ್ಲೆ ನೆಮ್ಮದಿ ಓಲುಂಡ ಅವಳು ನುಪ್ಪು ಇಂಚಿನ ಅಂದ ವಿಷಯ ಎಂಕ್ಲೊಟ್ಟು ಬರಿಯರ ಒಪ್ಪಿಗೆ ಉಂಡು ನಾನು ತಡ ಮಲ್ಪುಂದೆ ಎಂಕ್ಲು ಒಟ್ಟಿಗೆ ಅಕ್ಕ ಕೇಂಡಿ ಕೇಂಡ್ಲೆಗ ಹೊರಪಾಲು ಹೊರಪಾಲು ಆಂಡ ಒಂಜುಂಡಣ್ಣ ಮೂರನೇ ನಮ್ಮ ದಿನವಾಲ ಹೋದ ಅಕ್ಕಡ ಕೇನು ಅಕ್ಕಡ ಕೇನು ಅಕ್ಕವರ ನೆಟ್ಪಿನಿ ಅಕಲ್ಲ ಮೋನೆ ಇಂಚೊಂಡು ಮನಸ್ಸು ಇಂಚೊಂಡು ತೆರಿಗೆ ನಮ್ಮ ನಡಬಟ್ಟ ತಕ್ಲೂರು ಬಿಡ್ದು ಬೋಯಿರತ್ತ ಅಣ್ಣ ಅಕ್ಲು ಬೋದೆ ಅಕ್ಲು ಬೋದೆ ಅಂಚಾದು ನಮ್ಮ ಇತ್ತ ಒಂಜಿ ಅಕ್ಕಡನೇ ವಿಷಯ ಅಂತ ಅಂದ್ರೆ ತಾನೇ ಅವು ಕೋಚನ ದುಂಡು ದೋಣಿದ ಪೊಣ್ಣನ ಪರ್ಣದ ಪೊನ್ನಾಳೆ ಕಾಂತಿಗೆ ಅರ್ಲು ಸಿರಿಮೂಲು ಇರ್ಲಿ ರಾಜನ ಕಾತೆ ನೀನು ನಿಕ್ಕಲ ಮಂಡೆ ಸಮಾಜ ಅತ್ತ ನಿಕ್ಲಿಗೆ ಮಂಡೆ ಸಮಾಜ ಅವನಂತೂ ಹೆಂಗೆ ಸರಿ ಬದುಕರ ಗುಡಿಜರ್ ಇಲ್ಲದ ಬಿದೆ ಬಾಡಿಯರು ಇದು ಮೂಲ ಬತ್ತು ಮೂಲ ಇಪ್ಪರ ಬಲ್ಲಿಂದ ನಿಂಗಳ ಚಿಂತೆ ನಿನ್ನ ಬದುಕು ಯಾನು ತೂತ ಕೊಳ್ಳಿಯತ್ತು ನಿನ್ನ ಜೀವನಗೂ ಅರಲೋನ ದೀಪ ಎಂಚಿನ ದೀಪ I ಕಾರಣ ಉಂಟು ಎಂಕ್ ನಿಜವಾದ ನಿನ್ನ ಕಡಪಟ್ಟ ಮನಸ್ಸು ಜಾಸ್ತಿ ಎನ್ನ ಅಕ್ಕ ಒತ್ತಾಯ ಅಂತಂದು ಮಾತ್ರ ಮಣಿ ಬದುಕುಲ್ಲ ಇದು ಹಿಡಿಗೆ ದಾಯ ಬೈದಿರಿ ಬಲ್ಲಿ ಕಾರಣ ಉಂಟು ಆನಿದ್ದಿದ್ದು ನಿನ್ನ ನಾನು ತುಯ್ಯ ಚೆಂಬುಡು ನೀರು ಕೊರ್ನಾಗ ಇಂಕ್ ಪಂಡಿನ ಪಾತಿರಲಿಲ್ಲ ಎಂಜಿನೆ ಎಂಜಿನ ಬಂಡಿ ಹೆಂಗೆ ಎಂಜಿನ ಬಂಡಿ ತೇರು ನೀರು ಕೊನತ್ ಕೊರ್ನಾಗ ಎಂಜಿನ ಬಂಡಿ ಅಂದ ಬಂಡೆ ಯಾರು ಎನ್ನ ಮನಸ್ಸದ ಅಭಿಪ್ರಾಯ ಬಣ್ಣ ತಪ್ಪ ವರೇನಿ ಎಂಜಿನ ಯಾರ ಮುಟ್ಟಿನ ತಪ್ಪ ತಪ್ಪತ್ತೆ ತಪ್ಪ ಇನ್ನಕ್ಕೆ ಇದನ್ನ ನಾನು ದಯೆ ದಯಗೆ ಓ ಯಾನು ಮುಟ್ಟಿ ಬೆಟ್ಟಿಗೆ ತಪ್ಪು ಬೊಕ್ಕ ಒಂಜಿ ಅಂಚ ಪೊಣ್ಣುಲೇನು ಮುಟ್ಟೋಲಿ ಅತ್ತತಿ ಅಂಚ ಪೊಣ್ಣುಲೇನು ಮುಟ್ಟೋಲಿ ಎಂಚಿನ ವಿಚಿತ್ರದ ಪಾತ್ರ ಪೊಣ್ಣನ್ನು ಮುಟ್ಟಿಜಿನ ಈ ಬುಟ್ಟರುಂಡ ಅಂಚತ್ತಿ ಏರು ಒಲ್ಪ ಮುಟ್ಟೋಡು ಅನ್ಪನ ಶಾಸ್ತ್ರ ಉಂಡ ಅತ ಓಲು ಮುಟ್ಟೋಡು ಶಾಸ್ತ್ರ ಉಂಡು ಐತೆ ಪನ್ಪನ ಅಗತ್ಯ ಇಜ್ಜಿ ಏರು ಏರನ್ನು ಮುಟ್ಟೋಡು ಅಂದ್ರೆ ಪನ್ಪನ ಶಾಸ್ತ್ರ ಉಂಡು ನಿನ್ನ ಉಪದೇಶ ಎಂಕ್ ಬರ್ತೀನಿ ಇತ್ತೆ ಯಾನ ಬೈದ ತೀರ್ಮಾನ ಇದ್ರಕೇನು ಉಡಲ್ಲು ಆಸೆ ಎಂಕ್ ಪುಟ್ಟುಡು ನಾನು ಅವು ಆಸೆ ಏಪಲ ಪುಟ್ಟೊಂದೇ ಇಪ್ಪನ ಈಗ ನರಮನೆ ಐಕೊಂಜಿ ಪೂರ್ಣ ವಿರಾಮ ಇಜ್ಜಿ ನರಮನೆ ಆಯ್ನ ಹಿಡಿದು ಬೊಕ್ಕ ಬೆಳವಣಿಗೆನೆ ಅವನು ಒಬ್ಬನು ಗೊತ್ತಾಡ ನಿನ್ನ ಅಮ್ಮಗೆ ಬಾಯಿಗೆ ನೀರು ಇದ್ದ ಸೈತಿ ಅಂದ ಈ ತಿಂಬಿ ಎಲ್ಲ ಸೈಪಿ ಇಂಬಿ ಸೈಪಿ ಆ ನಿರೀಕ್ಷೆ ಸುಳ್ಳಾಪುಡು ಎರಡು ಬಂಡಿನಕ್ಕಲೇ ಸೈ ಒಂದು ಬೈದಿನ ಹೆಚ್ಚ ನಮ್ಮ ಈ ವರ್ಷ ನಂಚೆನೆ ಉಲ್ಲ ಬದುಕೊಂದುಲ್ಲ ಬದುಕರ ಬಿಡ್ಲಿ ಬದುಕರ ಬಿಡ್ಲಿ ದೇವರೇ ಬದುಕರ ಬಿಡ್ಲಿ ಯಾನು ಪರಪಣೆ ಕೇಳು ಇಂಬೆಗಿತ್ತೆ ಎಲ್ಪತ್ತೈ ನಾನು ಮುರಣಿ ಮುರಣಿ ಮಣ್ಣಿ ಆಸ್ಪತ್ರೆ ಎಲ್ಪತ್ತೈ ನಾನು ಎಂಕ್ 27 ಮಗರಿಗೆ 21 ನಿಕ್ಕಲ ಜೊತೆ ಆಪಡು ಮೂಲ ಬತ್ತು ಮೂಲ ಬೈಂದ ಬದ್ದು ಕರ ಬಿಡು ಪೂಜಾರಿ ನಿಕ್ಕಲಿಗೆ ದಾನೆ ನಾನು ಎಡ್ಡೆ ಎಡ್ಡೆ ಪೊಡು ಅನ್ಪನ ಜನ್ಮಗೂ ಬೈದಿನಿ ಇಂಚ ಮಲ್ಪೇರೆ ಅಯ್ಯೋ ದೇವರೇ ಸುರ್ಪನ ಇದು ಇಲ್ಲ ಸುರ್ಪನ ಇದು ಮಾಮೇಂದು ಪಂಡ್ರೆ ಹಿಂಗೆ ನಾಚಿಕೆ ಆಪುಂಡು ಬಕ್ಕ ಮರ್ಮಲ ತೀರ್ನ ಮರ್ಮಲ ಇಂಚ ಈ ದೃಷ್ಟಿ ಹಿಡಿದು ಉಪ್ಪನ ಇದು ಇರೆಗೆ ಒಂಜಿ ಶಬ್ದ ಉಂಡು ಎನ್ನ ಅಕ್ಕನ ಬಂಜರಿ ಪುಟ್ಟಿನಾಲೈ ಅಂದು ಪುಟ್ಟಿನಾಲೈ ಅತ್ತ ಅತ್ತ ಅಕ್ಕನ ಬಂಜಿನ ಹತ್ರ ಒಂದು ಸಂಬಂಧ ಅಂಚೆನೆ ಇರೆಗೆ ಒಂದು ಶಬ್ದ ಉಂಡು ಈ ಎಲ್ಲಿ ಶಬ್ದ ಎಡ್ಡೆ ಮಲ್ಲ ಶಬ್ದ ಅವೇನು ಪನ್ನೀರ ತಡಮಲ್ಪರೆ ಬಲ್ಲಿ ಆಯ್ನದು ಬೇಗ ಬಂದು ಮುಗಿಪೋಡು ಎಲ್ಲೇ ಶಬ್ದ ಅಣ್ಣ ಇದೇ ಕವು ಮಲ್ಲ ಶಬ್ದ ಇಂಚಿನ ಗೊತ್ತುಂಡೇವು ಬಜಿ ಒಂಜಿ ನಾಯಿ ಈ ನಾಯಿದು ಹೊರ ಬಂಡೆ ಕಾಳು ಹುಡ ಬಂದಿದ್ದಾಗಿದೆ ನಾಯಿದು ಬಂದ ಅಲ್ಲ ನಾಯಿ ಬಂದ ನಾಯಿದು ಬಂದ ಯಾನು ಸಾಕು ನಾಯಿ ನಾಯಿ ಮೂರು ಸರ್ತಿ ಬಂತೆ ಹತ್ಯ ಈ ಎರಡು ಪಾತ್ರ ಗೊತ್ತುಂದ ಈ ವಾ ಜಾಗೆಡು ಉಲ್ಲಂದ್ರಿಗೂ ಗೊತ್ತುಂದ ಎನ್ನ ಜಾಗೆಡು ಏ ವಾ ಜಾಗೆ ಇಂದು ಎಂಕಲ ಎಂಕಲಗೆ ಸೇರಿನಂಚಿನ ಜಾಗೆ ಇಂದು ಕಾಡದ ಜಾಗೆಡುಲ್ಲ ಯಾನು ಒಂಜಿ ಗೊಬ್ಬೆ ಬಾಂಡ ಯಾವ ಮಾತ ಮುಲ್ಪ ಇತ್ತಿನ ಜನಕುಲು ಪೂರ ಬರ್ತದೆ ನಿನ್ನ ಮಂಡೆ ಪುರತ ಮಾಡಿದ್ರು ಮಾತ ಎನ್ನ ಜನಕುಲು ಕೊರುಮೆ ಕೊರುಮೆ ಆಯ ಕೊರ್ಪಿನ ಓಡೆಗಾಯ ಹೊರ್ರೆ ಬಿಡುವ ನಂಗೆ ಅಂಜಿಲ್ ಬರ್ತೀನಿ ನನ್ನ ವೈಪುನೊಂಜಿ ಬಿಡ್ತಿದ್ದಾರತ್ತ ಸೈನ್ ಇಟ್ಟ ಅವಳು ಪುನಗ ಬಿಡ್ತಾರೆ ಇಡ ಮುಟ್ಟ ಬರ್ತದೆ ಹಾಯನ ಪಾಪದ ಕೇಳ್ತೀನಿ ತರೆಟ್ಟು ರಡ್ಡು ಕೊಂಬಿಜ್ಜಿ ಪಿರೌಡೊಂಜಿ ಬೀಲ ಇಜ್ಜಿ ಬುಂಡ ಇರು ಬುರ್ಗನೆ ವ್ಯಾಪಾರ ಸೊಟ್ಟ ಬಲ್ಪಡ Bye. ತೋಜಿನವಪುರ ಸತ್ಯ ಅರ್ಥ ಆಪುಂಡು ಅವು ಏನಿನಿ ಯಾನ್ ತೋಜಿನಪುರ ಸತ್ಯನೇ ಮಾನವತಿ ಪೊಣ್ಣುರ್ತಿ ಈ ನಮನೆ ಬೊಬ್ಬೆ ಮಾಡೊಂದಿಲ್ಲ ಮಾನ ಕಾಪುಲೆ ಮಾನ ಕಾಪುಲೆ ಅಂದು ಪೊಣ್ಣನ ಮಾನನ ಜವನೆ ಕಾಪಾಡಿದ್ದೀನಿ ಯಾನು ಕೆನಡ ಎಂಚಯ್ಯ ಮಾನ ಕಾಪುಲೆ ಮಾನ ಕಾಪುಲೆ ಅಂದು ಪೊಣ್ಣು ಬರ್ಪಲ್ದಾಡ ಅಲ್ಲ ಅರ್ಥ ಬೇತಿನುಂಡು ಎಂಚ ಈರ್ಬಲೆ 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 ಏನಲ್ಲ ಎತ್ತೀನಿ ಅಲ್ಲ ಈರ್ಬಲೆ ಈರ್ಬಲೆ ಸುಡ್ತಾರ ಕನ್ನಡ ತುಂಡು ಮೂಜಾಡು ಮಗ ಒಂಜಿ ಕಾಲಡು ಕುಡು ತಿಂದದ ನೆನಪುಡಿತೆ ಮರೈನ ಕುಡಿ ಮಲ್ಲಜ್ಜಿ ಮರೈನ ಕ್ರಮನಿಗೆ ಇರೇ ಬುಡ್ಪುಣಕ ಬೇರೆ ಇರ್ನೂದು ಇರ್ನೂದು ಲಾಗಿನಗಳಿಗೆ ಬೇರೆ ಕೊಡ್ತಿಲ್ಲ ಅಪ್ಪಗಲ ಇರ್ನೂದೇ ಬಗ್ಗೆ ಇರ್ನೂದು ಇರ್ನೂದು ನೀನು ತೂನಗ ಗೊತ್ತಾಗ್ಬಿಡು ಈ ಜನತ ಏತ ಇರ್ನೂದು ಇರ್ನೂದು ಈ ಲೆಕ್ಕದ ಅಲ್ಲಲ್ಲಿ ಅವು ಬರೀ ಬಿಡ್ಪುರಕ್ಕೆ ಇಷ್ಟ ದಾಗ್ಯನಿಗೆ ಶಾಂತರಾಜ ಎಂದು ಶಾಂತವಾದಿ ಪೋಡು ಶಾಂತವಾದಿ ಪೋಡು ಈ ಕಡಲ್ ತೂತನ ಕಡಲು ಹೋತೆ ಅನ್ನ ಐಕ್ ಶಾಂತ ಗಂಭೀರ ಸ್ವರೂಪ ಒಂದೊಂಜಿ ಪನ್ಪೇರು ಅವು ಕೆಲವು ಸರ್ತಿ ತಾನೇ ಮಲ್ಪುಂಡು ಬಿಸುರುಡು ಮಿತ್ತು ಉರ್ಕಾರ್ದ ಬರ್ಪುಂಡು ಅಂತಾನೆ ಶೇಷಾಪುರದ ಅಧಿಕಾರಿ ಗುಣರಾಜರ ಮಗೆ ಶಾಂತರಾಜೇ ಪೆಟ್ಟು ಕೊರಿಯರ್ನೇ ಬೈದಿನಿ ಎನ್ನಂಜಿ ತೀರ್ಮಾನ ಪೆಟ್ಟು ತಿನಿಯರ್ನೇ ಬೈದಿನಿ ಈ ಫಂಡ್ ಪಂಡ ಅವು ಈ ತಿನಿಯರ ಬೋಡಾದಿ ಏನೋ ದೇವರ ಕಡಪಡ್ತೀನಿ ಯಾನ ಅಯ್ಯ ತೂಕಮಲ ಬೀರುಡು ಪೊಣ್ಣು ಪೋಗಿಲ ಪನಗ ಎಲ್ಲ ಮಾನನು ಉರಿದು ಕಾದಿನ ಪೊಣ್ಣ ಪಾಲಿದ ದೇವಿ ಅಯ್ಯ ಮಾನ ದೆಪ್ಪನ ಚಿತ್ರ ಪೊರ್ತುಗು ಎನ್ನ ಮಾನಲ್ಲ ಪ್ರಾಣಲ್ಲ ರಕ್ಷಣೆ ಮಲ್ತಿನಾರು ಅಂದಯ್ಯ ಆನಿ ಗುರುಮಠದ ಪಿದಾಟ್ನಾಗ ನೀನು ಅಂತೂತೆ ಅಂದು ಐದು ಬೊಕ್ಕ ಇನಿಯೇ ತೂಪುನಿ ಆ ಎಲ್ಲೇ ಪೋದು ಮಲ್ಲಾಯಿನ ನಿನ್ನ ಈ ರೂಪ ಉಂಡತ್ತ ಈ ಸುರ್ಪ ದಾದ ಅಂಚೆ ಪಾತಿರು ಸುರ್ಪ ಅಂದು ಸುರ್ಪ ಬಂಡ ಸ್ವರೂಪ ಅಂದು ರೂಪ ಅವು ಈ ಭಾಷೆಡು ಸುರ್ಪ ಬಂಡ ಬಾರಿ ಎಡ್ಡೆ ಅಂದ್ರೆ ಒಂದು ಲೆಕ್ಕ ಕೆಲವರಿಗೆ ಗೊತ್ತಿದ್ದಂದ ನೆರಿಯೆ ಎಂದು ಅನ್ಪೇರು ಅಂದು ನಿನ್ನ ತೂಣಗುಣ ಅವತ್ತು ಈ ಮೂಲು ಈ ಪೊರ್ತುಗು ಇಂಚ ಆಯನ ಕೈಕ್ ತಾನೆ ಎಂಕ್ಲೇನು ಇಲ್ಲಾರ್ದು ಪಿದೈ ಬಾಡ್ದಿರು ಕಾಡು ಸಾದಿರು ಪತ್ಯ ಕಾಡು ಸಾದಿರು ಕೋಚಣ್ಣೆ ಪನ್ಪನೆ ಎಂಕ್ಲೆ ಒಂಜಿ ಆಶ್ರಯ ಕೊರಿಯರು ನಿಕ್ಕಲೇನು ಪಿದೈ ಪಾಡ್ದಿರು ಪಂಡ ನಿನ್ನಲ್ಲ ನಿನ್ನ ಅಣ್ಣಲ್ಲ ಎನ್ನ ಅಣ್ಣಲ್ಲ ಪಿದೈ ಪಾಡ್ದಿರು ಅಣ್ಣವಲ್ಲೇ ಅಣ್ಣಗ್ಲ ರಡ್ಡು ಪೆಟ್ಟು ಹಾಕದಿರು ಮಂಡೆಗ್ ಅವಳು ಕೋಚಣ್ಣನ ಇಲ್ಲಡು ಆಯನೆ ಬೆಲೆ ಬೆಲೆ ಅಣ್ಣ ಜರಿದ ಊರಿನ ಅಣ್ಣ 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 ಬೂರಿ ಪೆಟ್ಟಿಡಿ ಮದಿ ಮಾಯಿದು ರಾಮೇನೆ ಜೋರು ತೆಲಿಪುವಿ ಬಲ ಕೊಡ್ತು ಊರಿ ತೆಲಿಪುವಿ ಬಲ ಕೊಡ್ತು ವೀರಪ್ಪ ಊರೋಲು ದಾಯಗಿ ಬತ್ತರೆ ಏರಪ್ಪ ಊರೋಡು ದಾಯಗಿ ಬತ್ತರೆ ಪೂರ ಮರಳಿರು ಲೋಕಗುಂಡು ಪೂರ ಮರಳಿರು ಲೋಕಗುಂಡು. ಅಮ್ಮೇರು ನಿನ್ನ ಅಮ್ಮೇರು ಪೂರ ಮರ್ಲೆಲ್ಲ ಸತ್ತ ಒಂಜೆ ಕ್ಲಾಸ್ ಹಾಕಿದ್ರೆ ಓಡಿಗೆ ಮಂಡೆಗೆ ಪೀರ ಮಂಡಿಗೆ ನೀವು ಒಟ್ಟಿಗೆ ಬರ್ತಿರಲ್ಲ ಮಂಡೆ ಪೂರ ಮರ್ಲೆಲ್ಲ ಸತ್ತ ಪೂರ ಮರ್ಲಿ ಪೂರ ಮರ್ಲಿ. ರಾಮರಾಜ ನಿನ್ನ ಪುದರು ರಾಮರಾಜ ಆತ ಅವು ಮೇಯ್ಕು ಅಣ್ಣನ ಓ ಓ ಕುಂಟ ಬಕ ಐಕ್ಯತ ಉದಾರ ಯಾವ ಐಕ್ಯ ಏನು ಹೆಂಗೆ ಗೊತ್ತಿರ್ತದೆ ಅಣ್ಣೆ ಅಣ್ಣೆ ಮಣ್ಣದಿಂದೆ ಈ ಪೊಣ್ಣಗೆ ಮರ್ಯಾದೆ ಇದ್ದ ಈ ಪೊಣ್ಣ ಕೈತಡೆ ಕೈತಡೆ ಬರು ಈ ಲೋಕನೇ ಮರಲಿ ಪಾತ್ರೆಗಳ ಮರಲು ಒಂಚೂರು ಸರಿ ಇರಲಿ ನಿರಡ ಪಾತ್ರೆ ಎಂಕಲ ಮರಲು ಪಾತ್ರೆ ಪೌನಕ ಮರಲು ಅಲ್ಲ ಪಿಳವುಗಳೊಂದು ಈ ಪೊರ್ತುಡ್ಲ ತೆಲಿಪು ಇರತ್ತ ಇಲ್ಲ ಜೆಪ್ಪುಣ ಅಕ್ಕಳಿಗೆ ಜೋರು ಮರಲು ಅಂತಪ್ಪ ನಾನು ಒರಿಯ ಸಾರಿ ನಮ್ಮ ಶೇಷಪುರಕ್ಕೆ ಹೋಯಿ ಬೈಕಲ ಈ ಬರ್ಪನ ಅದಕ್ಕೆ ತಿಂದ್ರೆ ಬೇಡ ತಿಂದ್ರೆ ಬಡ ಬಡ ಬಡ. ಪಟ್ಟಗು ಏರಿನ ಮನ್ನಮದ ಮುತ್ತಿನ ಮುಟ್ಟಲ ಸಂತದ ಕೇತನ ಚಂದ್ರಿಕ ಅಟ್ಟನೆ ಎಂತದೆ ಆಜನ ಎತ್ತದು ಈ ಪೇರ್ನ ಅಕ್ಕ ಕೊರಡು ಅಂತೇರಿ ಇಂಕ ಆಜನ ದಾದ ಎಂತ ಕೊರ್ಪುಂದು ಗೊತ್ತಿಜಿ ನಾನು ಪರ್ತೂಕನ ಎನ್ನ ಜೀವ ಬೋಂಡ ಬಕ ಬಕ ತೂಕ ದಾದಾಪುಣ ಪರಿಣಾಮ ದಾದ ಬೊಕ್ಕ ತೂಕ ಮಹಾರಾಣಿ ಓಡಿ ಮುಟ್ಟಿ ನಮ್ಮ ಈತ ಮಲ್ಕೊಂಡು ಗೊತ್ತೇ ಇದ್ದಾನೆ ಮುರಣಿ ಮುರಾಣಿ ಏರಿಯ ಮುರಣಿ ಅಮ್ಮ ಮಹಾರಾಣಿ ಬಂದ ಎನ್ನ ಒಂಜಿ ಕಬಿಲ್ತಿ ಪೆತ್ತ ಹೊಸತ್ತು ಕಂಜಿ ವಾರ್ತದೆ ಸಂಕೋ ಸಂಕೋ ನಿಕ್ಕ ದಾನೆ ಅವಡು ಪನ ಇತ್ತೆ ಕೇಂಡ ಪೂರ ನಡಪುಂಡು ಬೊಕ್ಕ ಕೆಂಡ ಆಪುಜಿ ಮುಗಿನ ಬೊಕ್ಕ ದಾನ ತಿಕ್ಕೆಲ್ಲ ದಿಕ್ಕಂದು ಅಂಚದ ಇತ್ತೆನೆ ಕೇಂಡೊಂದು ಇಂದು ಎನ್ನೊಂಜಿ ಕಬಿಲ್ತಿ ಪೆತ್ತ ಹೊಸತ್ತು ಕಂಜಿ ವಾರ್ತದೆ ಯಾರು ತೀರ್ಮಾನ ಒಂದು ದೇವರೇ ಕೊರಕಾಂಡು ದೇವರೇ ಬರ್ತಿ ನಮ್ಮ ನಾಡದ ಮಹಾರಾಣಿ ಸಾಕ್ಷಾತ್ ದೇವಿ ಇರುಪ್ಪುನಾಗ ಬಾಕಿದಗಳಿಗೆ ದಾಯಬಂಡು ನಿಕ್ಕು ಗೊತ್ತು ಅಂದು ಐಕು ಗೊತ್ತುಂಟ ಗೊತ್ತುಂಜಿ ಅಂಚಾದು ದೇವೇರ ಬಣ್ಣ ಏರಿ ಮಹಾರಾಣಿ ಯಾನು ಅಂಚಾದು ದೇವರಿಗೆ ಸಮರ್ಪಣೆ ಮಾಡ್ತಾರೆ ಮಾಡೋದು ಈ ಬೇರೆ ಹೊಸ ಸ್ವೀಕಾರ ಮಾಡ್ಕೊಡ್ರಿ ಭಾರಿ ಎಡ್ಡೆ ಬೇಲೆ ನಿದ್ರೆ ಕಜರಿದಿತ್ತ ಕೋಡೆ ಅಂಚಾದು ಬೇರೊಂಜಿ ಪರ್ಪುನ ಪಾರ್ಪುನ ಸ್ವಾಮಿ ದೇವರೇ ಇಂಚಿತ್ನ ಬೇಲೆ ದಕ್ಕಲು ನಂಕ ಬೋಡೈನೆ ಬೇರೆ ಬರ್ದು ಯಾನೊಂಜಿ ಗಳಿಗೆಡ್ ಬುಕ್ಕ ಸೈತ್ ಸೈಪುನ ಸೈಪುನ ಸುದ್ದಿ ಬರ್ತಿ ಈ ಸೈತಾನ ಎಂಕಲಿಗೆ ಕಟ್ಟಿಯೇ ಅಪ್ಪಾಜಿ ಅಮ್ಮ ಆತ ಮಲ್ಪೇರು ಉಂಡು ನಾನಲ್ಲ ಅಂಚಾದು ಅಕ್ಕಗ ಸೈಪು ಜನ ಅಮ್ಮ ಅಕ್ಕ ಏರೇರೇನು ಪೂರ ತೆಪ್ಪೇರು ಉಂಡು ಗೊತ್ತುಂಡ ಅಂಚಾದು ಅಂಚ ಬಂಡಿನಗಲು ಏಟೇನ ಪೋಟೇರಮ್ಮ ಸಂಕೋ ಇಂದ ಯಾನು ಪರ್ಪುನ ಒಂಜಿ ಪೊರ್ಲುಂಡು ತೋಲಂದ ಈ ಪೇರಿಗೆ ದಾದ ಪಡ್ದೆ ದಾಲಜವು ಹೊಸ ಪೇರತೆ ಕೆರ್ಂದೆಲ್ದ ದೇವರಿಗೆ ಸಮರ ನನ್ನ ಕಂಜಿ ಬಾಯಿ ಮಾಡ್ತಿದೆ ದಾದನೋ ಒಂಜಿ ಬೇತೆ ನಿಜಪ್ಪ ಅಂಚ ಎಣ್ಣೆ ಬಲ್ಲಿ ಅಂಚ ಎಣ್ಣೆ ನಾವು ಸಂತೋಷನ ಆದುವು ಒರನೆ ಬರ್ಪೈತೆ ದಾದಯ್ಯ ಕಟ್ಟಿಲ್ ಬುರ ಕಟ್ಟಿಲ್ ಬುತ್ತಿಲೆ ಕಾಪುಡಿಯ ಅಯ್ಯೋ ತಿಗಲಿ ಬುರ ಅಯ್ಯೋ ಸಾಧನ ಮುತ್ತ ಸಕ್ಕೋ ಇದ್ದಯ್ಯ ಎನ್ನ ಜನ ಜೀವ ಮೈಲೆ ಕಾಪುಡು ಮಾರಾಯ ಓ ದೇವರೇ ಅಪ್ಪ ಅಯ್ಯೋ ದೇವರೇ ಕಣ್ಣು ತಿರುಗಿ ಅಪ್ಪಗಂಡ ಆ ಜನ ಕೊರ್ತೀನಿ ಈ ಸಂದೆಂಕಿತ್ತ ನಿಗಂಟು ಗೊತ್ತಾಡು ಈ ನೀಡ್ದು ಬೊಕ್ಕ ಆ ಜನ ದಾದ ಕೊರ್ಂಡಲ ಯಾಲ್ಲ ಮುಟ್ರೆನೇ ಬಲ್ಲಿ ಜಾಗ್ರತೆ ಶೇಷಪುರ ಆಳುವಿರಿ ಆ ಆ ಆ ಜಾತನಿಲ ಸೀಮೆಯುಪ್ಪಿನ ಭಾಗ್ಯೋಗಿಗೆ ರಕ್ಷಣೆ ಮಲ್ಪುಲಿ ಶೇಷಪುರದ ಅರಸೋದು ಗುಣರಾಜೆ ಪನ್ಪಂಚಿನ ಪುದರುಡು ಎಡ್ಡೆ ಈಗ ಆಳ್ವಿಕೆನೆ ಮಲ್ತಂದುಲ್ಲೆ ರಾಜಕೀಯವಾದ ಮಾನಸಿಕವಾದ ಅಂಚನೆ ದೈಹಿಕವಾದ ಅಂಚನೆ ಸಾಂಸಾರಿಕವಾದಲ ಬಾರಿ ಸುಖ ಸಂತೋಷಡು ಉಲ್ಲೆ ಪಂಡ ತಪ್ಪಾವಂದು ಒರಿ ಆಣಮಗೆ ಶಾಂತರಾಜೆ ಪೋರ್ತನ ವಿದ್ಯಾಬುದ್ಧಿರುವಂತ ಕಲ್ತದ್ದು ಅರಮನೆಗೆ ಬತ್ತೆ ಇಂಚಿಪ್ಪ ಬಂಡೆ ಮನಸ್ಸು ಕೊಂಜಿರಿತ ಬೇಜಾರಾತನ ಪಾಜಿ ಅಂಚೆ ಊರು ತಿರ್ಕೊಂಡು ಬರ್ಪೆ ಅಂದ್ ಪಂಡದು ಬಿದಾಟ ಗೊತ್ತಿ ಓದು ಕೆಲವು ದಿನ ಅಂಡು ತಾನೇ ಸುತ್ತಿರ ಪತ್ತಿನ ಜಾತಿನಿ ಐಯನ ಪಾದವು ಎತ್ತವೆ ತುಂಬಿಲ್ಲ ಪತ್ತಿನ ಕೋಕುಲು ಏರು ಕೀಡು ಕತ್ತುದರಾಯುನಿಲ ಊರು ತಿರುಗಿರೆ ಪೋಯೆ ಅಂದೆ ಮೆಗ್ಲು ಬೇತೇರ್ಲತ್ತು ಬೊಕ್ಕ ಧರ್ಮಪುರದ ಅಧಿಕಾರಿಗಳು ಧರ್ಮರಾಯರ್ನ ಜೋಕುಲು ಬೇಕು ಧರ್ಮರಾಯರ ಜೋಕುಲು ಬೇರೆ ಪುದರ್ ಎಂಚ ರಾಮರಾಜೆ ರಾಮರಾಜೆ ಬಂಡ ಇಂಚನ ದೊಂಬುಗುದಿತ್ತನ ಎಂಚಿನ ದೊಂಬಲು ದೊಂಬುಗೆ ಮುಟ್ಟಾಳೆ ದಿತ್ತಂದಾನೆ ಅಲ್ಲ ಹೆಚ್ಚಿನ ಕಾಂತಿ ಕಾಂತಿ ಅಪ್ಪ ಅಪ್ಪಾಜಿ ಎಂಕ್ಲ ಐಗುಲೆ ಮಟ್ಟಟ್ಟು ಒಟ್ಟಿಗೆ ಇತ್ತು ಒಟ್ಟಿಗೆ ಇತ್ತು ನಾನು ಊರು ತಿರ್ಗೊಂದು ಪೋನಗ ದುರ್ಜಯ ಪನ್ಪುನಂಚಿನ ಒಂಜಿ ದುಷ್ಟೆ ಆನ್ಲ ಮಿತ್ತು ಬಲತ್ಕಾರ ಮಾಡ್ತೇನೆ ದುಂಬ ಲಡೆಯಿಡು ಬೆರಿಬತ್ತಂಡ ಆಲ್ ಪಂಡಲು ಆಲಿನ ಬೆರಿಬತ್ತನಿಗೆ ದುಂಬು ಆನ್ಲ ಪಲಾಯನಂಚಿನ ಮ್ಯಾಗ ಪಿರಮಂಡಿಗೆ ಏರೋ ಆಯನ ಜನಕ್ಕುಲ ಹಾಕದೇನು ಓ ಒಂದು ವಿತ ಮಂಟೆ ಬೆಟ್ಟ ಆ ಜನತೆ ಏತು ಮಾತಿರ್ದು ಎಂಚಿನ ಮಾತಿರ್ದು ವಿಷ ಮಂದಿ ಗೊತ್ತಾಗ ಆಯಲ ಸಮಯಕ್ಕಿಂತ ಕಡಿಮೆ ಅಪ್ಪಾಜಿ ಕಂಡ ಎಲ್ಲ ಊರ್ದಾಗ್ಲೇ ಪೂರ ವೀರಮಂಡಿ ಬೆಟ್ಟಿ ನಾನು ಏತೋ ಸಮಯ ಹಿಡಿದು ಬುಕ್ಕ ಎರಡೊಂಜಿ ಪನ್ನೊಂದು ಒಂದು ಎನ್ನಿದಿತ್ತೆ ಆಲೋಚನೆ ಮಾಡ್ತಾರೆ ಆಲೋಚನೆ ದಾಲಜ್ಜಪ್ಪಾಜಿ ನೀರು ಏಪನೋ ಪಣ್ಣದಿತ್ತರ ಮಗ ಮನುಷ್ಯರು ಇಡೀ ಆವಡು ತಂಡ ಮದಿಮೆ ಆವಡು ಸಂಸ್ಕಾರ ಮದಿಮೆ ಮದಿಮೆ ಅಂತ ಪನ್ನಗ ಇಂಕ ನೆನಪಾವಂದಿತ್ತು ಈ ಮಲ್ಲ ಮಟ್ಟೊಟ್ಟೆ ಯಾನ್ ಆಲೇನ್ ತೂತೆ ಆಲೇನನ್ ತೂತಲ್ಲ ಹೆಚ್ಚಿದ ಎಂಕಲ ಪಾತಿರಗತ್ತೊಟ್ಟೆ ಪಂಡೊಂದು ಜಾಗ ಬುಡ್ನಲ್ಲ ಎಂಕಲ ಮನಸ್ಸು ಆಲೇನು ಯಾನು ಯಾನು ಆಲೇನು ಒತ್ತುದಿನ ಉಂಡಪ್ಪ ಮಾನಸಿಕವಾದ ಒತ್ತೊಂದರ ಎಂಚ ಕಾಂತಿ ಮದಿಮೆ ಅಪ್ಪನ ಒಪ್ಪಿಗೆ ಉಂಡು ಆಂಡ ರೂಕಾದಿಯನ್ನ ಅಣ್ಣೆ ಒಂಜಿ ಸರಿಯಾವಡು ಅಲ್ಲ ಅವು ಐದು ಬೊಕ್ಕ ಮದಿಮೆ ಐಕ್ಕ ಮನುಷ್ಯತ್ವ ಅನುಮಾನ ಪಡ್ತದೆ ಸಾಧಾರಣ ಎಂಕ ಬಚ್ಚಿದ ಆಲ ಬಲ್ಲಿ ಎಲ್ಲ ಕುಡಿ ಸಾಧಾರಣ ಸರಿಯಾಯ್ತೆ ಅಂದು ಒಂಜಿ ಕಡೆ ಕುಳ್ಳೋಡು ಬಂದ ಪ್ರಜ್ಞೆ ಆತ ಬುದ್ಧಿ ಸೌಖ್ಯಜ್ಞಕ್ಕೆ ಕುಳ್ಳು ಜೀರು ಏರು ಏರು ಅಂಚಿಂಚಿ ಸರಾದ ಪೋಪೇರ ಅಟ್ಲೆ ಒಂಚೂರು ಸೌಖ್ಯಜ್ಜಿಂದೆಲ್ಲ ಅಪ್ಪಡ ಬತ್ತದ ಸೇರ್ತನ ಜಾಗೆ ಹೋಗು ವಿಶೇಷಪುರ ಗೋಪಾಲಕೃಷ್ಣ ಏರು ದಿನಕ್ಕೂ ನಾಲ್ ನಾಲ್ಕು ಕೋಡಿಗೆ ಹೋಗ್ಬೇಡ ಅಕಡೆ ಸೌಖ್ಯಜ್ಜಿಂದೆಲ್ಲ ನಾಲ್ಕು ಕೋಡಿಗೆ ತಿರ್ಗಾಟ ಹೋದು ಹೋಯರ್ ನನ್ನ ಸೌಖ್ಯ ಅವು ತಂದ ತೆಗಿದ್ದೆ ಅಂದ್ರೆ ಕಾಪು ಎಂಕ್ ಬಚ್ಚುಡುದು ದಿಕ್ಕು ಬಚ್ಚು ನಂದು ಮಾರೆ ಅಪ್ಪಾಜಿ ಇತ್ತೆ ನಿನ್ನ ಅಣ್ಣಗ ಸೌಖ್ಯ ನೋಡಿದಕ್ಕೆ ನಮ್ಮ ಮದುವೆ ಎಡ್ಡೆ ಒಂಜಿ ವೈದ್ಯರನ್ನು ನಾಡ್ದು ರಾಜ ವೈದ್ಯರು ರಾಜ ವೈದ್ಯರನ್ನು ಓ ಆರ್ನ ಗುರ್ತದಾರವರು ಇಲ್ಲಿ ಎಡ್ಡೆ ಪಂಡಿತ ಆರ್ನ ಒಟ್ಟಿಗೆ ಇತ್ತಿನವರೆಗೆ ಮುರಾಣಿ ಮುರಾಣಿ ಸೌಖ್ಯ ಆಯ್ತು ಅಂದ ಐಕು ಸಾರಿ ಜನ ಸಾರಿ ಜನ ಆರೆ ಗುರ್ತುಂಡು ಅಪ್ಪ ಅಂಡ ಬೇತೇರನ್ನು ನಾಡು ಅವಶ್ಯಕತೆ ಅದು ಕೊಡ್ತೀನಿ ಬಲೆ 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 ಓಯ್ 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 ಪಟ್ಟೆಯಲ್ಲಿ ಚಂದ್ರಿಕೆ ಪಟ್ಟೆಯಲ್ಲಿ ಪೊಳ್ಳು ಚಂದ್ರಿಕೆ ಗಟ್ಟಿಗೆಲ್ಲ ಉಳ್ಳೆ ಒಳ್ಳೆ ಮೆಗ್ಗೆ ಸಂಕುಗೆ ಕೊಟ್ಟ ಬತ್ತಿ ನಾಯಿ ಕೊಟ್ಟ ಬತ್ತಿ ನಾಯಿ ಮುಲ್ಪ ಗೋಣೆ ದುರ್ಜಯೇ ಜುಟ್ಟು ಮತ್ತು ನಿಂಜ ಮೆಗ್ಗೆ ಹನ್ನದು ಸಂಕುಗೆ ನಮ್ಮ ಇಂದಿನ ಮಾತಾಡ ಆಂಡ ಒಂಜಿ ಆನೆನ್ನು ಇತ್ತ ಅಧಿಕಾರಡು ಪುನೀರು ಆಯನೆ ಆ ಇಪ್ಪರ ಬಲ್ಲಿ ಅಣ್ಣನ ಅವೇ ಯೋಚನೆ ಮಲ್ಪುಣ್ಯಾನು ಪೂರಾ ಆಯ ಪಂಡಿ ಲೆಕ್ಕನೇ ನಮ್ಮ ಕೇನೋಡಾಪುಡು ನಂಗೆ ಲೆಕ್ಕಾಚಾರಗಳು ಇತ್ತು ಬರೆದ ಆಯನೇ ಕೊರ್ಪಿನಿ ಆಯನ ಜುಟ್ಟು ಪತ್ತೋಡು ಜುಟ್ಟು ಪತ್ತೋಡು ಐಕುಪ್ಪನ ಸಾದಿ ಒಂಜಿ ನಮ್ಮ ಇಂಚಾಲ್ತನೆ ಇಂಚಾವು മനസ്സിലായോ? എന്റെ പേരെന്താ മനസ്സിലായോ? ഓഹോ, നിങ്ങളെ തുളുവാണ് ഞാൻ സംസാരിക്കണേ. തുളുട്ട് മാത്തരുവേ ಯಾನು ಮಾಮಲ್ಲ ಮಂತ್ರವಾದಿಗಳೇ ಎಂಕು ಪೂರಾ ಭಾಷೆಲ ಬರ್ಕೊಂಡು ದಾಯಿಂದ ಬಂಡ ಏನಡ ಮಾತ್ರನಲ್ಲ ಸಮಸ್ಯೆ ಪರಿಹಾರ ಮಲ್ಪರೆ ಜನ ಬರ್ಪೇರಿ. ಕೇರಳ ಹಿಡಿದು ಬರ್ಪೇರಿ, ತಮಿಳ್ನಾಡು ಹಿಡಿದು ಬರ್ಪೇರಿ, ತೆಲಂಗಾಣ ಹಿಡಿದು ಬರ್ಪೇರಿ, ಮಹಾರಾಷ್ಟ್ರ ಹಿಡಿದು ಬರ್ಪೇರಿ, ಕರ್ನಾಟಕ ಹಿಡಿದು ಬರ್ಪೇರಿ, ತುಳುನಾಡು ಹಿಡಿದು ಬರ್ಪೇರಿ. ಅಂಚಾದ ಮಾತಾ ಭಾಷೆ ಯಾನು ಬಾತಿರುವೆ ತೂಲ ಏನನ್ನ ತುಯರಿ ಎತ್ತು ಸಭೆ ಬತ್ತಿತ್ತು ಎಕ್ಕಡು ಇತ್ತ ಪೂರ ಖಾಲಿ ಆಗಿ ನಿಂಚ ಸಮಸ್ಯೆ ಪೂರ ಪರಿಹಾರ ಅಂಡು ಕೆಲವೇರ್ನ ಕೆಲವೇರ ನೆಕ್ಕಂದೇ ಬತ್ತನ ಇತ್ತು ಪರಿಹಾರ ಅಂದ್ರೆ ಲಕ್ಕೊಂದು ಹೋಯ್ತಿರ್ನೆ ಪೂರ. ಕೆಲವು ಚಾ ಸೆಪ್ಟೆಂಬರ್ಗೆ ಬತ್ತನ ಇತ್ತು ಸಮಸ್ಯೆ ಪರಿಹಾರ ಅಂದ್ರೆ ಲಕ್ಕೊಂದು ಹೋಯ್ತಿರ್ನೆ. ನನ್ನ ಕೆಲವು ಉಲ್ಲೇರಿ ದಯಗೆ ಅಕು ನನಗೆ ಸಮಸ್ಯೆ ಉಲ್ಲೇರಿ ಬನ್ನಾಗ ಕುಡೋರು ಗಾಡಿ ಇಡು ಬತ್ತಿ ನಾಯ ಲಕ್ಕಂದು ಬೆಗಲೆ ಲಕ್ಕರೆ ಗೊತ್ತು ಆ ಸಮಸ್ಯೆ ಕೆಲವೆಲ್ಲ ಕುಲ್ಲದೆ ಬಕ್ಕ ಕೆಲವು ಈ ಮೇಟ್ ಪೊಂಜನಕಲು ಪೂರ ಕುಲ್ದಿರ್ ದಯಗೆ ಕಂಡ ನೆಡ್ಲೇನು ಬುಡ್ದು ಪೋಯರ ಧೈರ್ಯಜಿ ಆ ಎಕ್ಕದಂಚಿ ಬರಿತ ಪೊಂಜು ನಿಂಚಂಚಿ ನಿಲ್ಕತ್ತು ಹೊಂದಿತ್ತೇನೋ ಯಾನ್ ಲಕ್ಕೊಂದು ಪೋಯಿಂದಂಡು ಉಂಬೆ ಪೋದ ಅವಳು ಕುಲ್ವೆ ಎಂದು ಮಾಲೆಗೆ ಮಂಡೆ ಹಚ್ಚ ಅಂಚ ಕೆಲವು ಕುಲ್ದಿನ ನನ್ನ ಕೆಲವು ಕಂಡನೆಲ್ಲ ಮಾತ ಕುಲ್ಲುದ ದಯಗೆ ಬುಡದಿನ ಬುಡ್ದು ಪೋಯರ ಧೈರ್ಯಜಿ ದಯಗೆ ಪಿರಾವ್ ದಯ ಬುಡದಿನ ಉಂದೆ ಕಡದಂಚಿ ಆ ಸಮಸ್ಯೆ ಕೆಲವು ಕುಲ್ಲುದ ಇಂಚ ಪೂರ ಸಮಸ್ಯೆ ಪಣ ಅಲ್ಲಿ ಆರೋಗ್ಯದಲ್ಲಿ ಇತ್ತೇನೆ ಬರೆ ಸುರ ಆರನ ಸಮಸ್ಯೆ ಪರಿಹಾರ ಆವಡಂದ ಒಂಜಿ ಪಜೆ ಕೊಡ್ನಾಂಡು ನಿರ್ಮಲಾಡು ಪರಿಹಾರ ಮುಕ್ಕಲ್ನ ಸಮಸ್ಯೆ ಬಕ್ಕ ತೂಕ ಏನನ್ನು ತೂವೋಡುಂದ ಏರೋ ದೂರೋಡ್ದು ಬೈತರಿಗೆ ಬೇಡ. ಪಣಿಯ ಪೇರೆ ಕಾರು ಗಡ್ಡಲ ಸಾರು ಗಿರಿ ಬಾರಿ ದುರ್ಜಯ ಗುಲ್ಜಿ ಏರಿ ಪಾಲ ಪಣಿಯ ಪೇರೆ ಕಾರು ಗಡ್ಡಲ ಆ ಕಾರು ಪಣಿಯಪ್ಪೆ ಪಣಿಯಪ್ಪೆ ಪಣಿಕಪ್ಪೆ ಪಣಿಕಪ್ಪೆ ಮರಿಯಲ್ಲ ಬರೋದು ಜ್ಞಾನ ಪಣಿಕಪ್ಪೆ ತನಿಯಪ್ಪೆ ತನಿಯಪ್ಪೆ ದಾನೆ ಮಗನ್ಲ ತಂದು ಬರ್ತಾನೆ ದಾನೆ ಮಗನ್ಲ ತಂದು ಬರ್ತಾನೆ ಏನು ಮಗೆ ಮಗನಕ್ಕೆ ತೋಜು ಮಗೆತ್ತ ಇನ್ನು ಮೆಕ್ಕಿ ಮೆಕ್ಕಿ ಹಾ ಮೆಕ್ಕಿ ಮೆಕ್ಕೆ ಬಣ್ಣ ಪಲ್ಲಿ ಅಪ್ಪೇನೆ ಹಾ ಹಾ ಸರಿ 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 ಸಂಕು ಸಂಕು ದಾನೆ ಸಂಕು ಎಂಜನ ಬತ್ತನ ಒಲ್ಪಡೆದ ಬತ್ತಾರೆ ದಾನ ಬತ್ತಾರೆ ಸಮಸ್ಯೆ ಓಡಾಡ್ಸಿ ಯಾನು ಪೂರ ನಮ್ಮನದ ಸಮಸ್ಯೆ ಪರಿಹಾರ ಮಲ್ಪೆ ಹಾ ಯಂತ್ರ ನಿನ್ನ ಯಂತ್ರೀಕರಣ ಪೀಠೋಪಕರಣ ದಾಮರೀಕರಣ ವಶೀಕರಣ ಏನ ಸ್ತ್ರೀ ವಶೀಕರಣ ಮಲ್ಪೆ ಪುರುಷ ವಶೀಕರಣ ಮಲ್ಪೆ ನಪುಂಸಕ ವಶೀಕರಣ ಎಲ್ಲ ಮಲ್ಪೆ ಐಟಿನ ವಾಸಿ ಉಸಾರ ನಂಗೆ ದುಂಡೆ ಗೊತ್ತು ಎಂಚಿನ ದುಂಬು ಗೊತ್ತುಂಡು ಮುರನೆ ಕೊಂಚ ವಶೀಕರಣ ಮಲ್ಪರಬಹುದು ಯಾನೆ ಹಾಕ್ಲಾಗ ವಶ ಅದು ಕಡೆ ಕೆಂಚನ್ಲ ಬತ್ತೆ ಅಂಚಾದು ದಾದ ಬೋಡು ಅಂಚ ಸಮಸ್ಯೆ ದಾದನಿಗ ಸಮಸ್ಯೆ ದಾಲಜಿ ಎಂಕಲ್ಲ ಒಂಜಿ ಸಮಸ್ಯೆ ನೋಡೋಣ ಅಂಚಾವುಡು ಆತನ ನೆಕ್ಕಿ ಏನಡ ಉಂಡು ಕೊರ್ಲಿ ಭಸ್ಮ ಕೊರ್ಲಿ ಆತೆತ್ತ ಮರಲತ್ತ ಉಂಬೆಗಿತ್ತ ಮರಲತ್ತ ಏನಿಗೆ ಮರಲು ಎಂಕತ್ತೆ ಪಣ್ಣಿನ ಜನಕ್ಕೆ ಪಣ್ಣಿನ ಜನಕ್ಕೆ ನೀ ಬೇಡಿಕೊಂಡ ನಾನು പൊട്ടിക്കണ്ടു അതത് നീ പേടിക്കണ്ട ഞാനുണ്ട് എൻ്റെ ഇവിടെ ಭಸ್ಮ ಈ ಭಸ್ಮ ಅಲ್ಪನೆ ಅಲ್ಪನೆ చెప్పు ಬೇತಕలు ಕಂಡು ಒಂದು ವಿಶೇಷ ಭಸ್ಮ ಈ ಭಸ್ಮನ ಕೊರಿಯಂದಾಂಡ ನನಗೆ ಬತ್ತೋದು ಪೇರಡು ಪಾಡ್ದಾಕ್ಲೆ ಅವೇ ಅವೇ ಭಸ್ಮ ಇಜ್ಜಿ ಒಂದು ಎನ್ನ ಬೇತೆ ಉಂಡು ಒಂದೇ ನಾಯ್ಕ ಪಾಂಡ ಪೇರಿಗೆ ಪಾಡ್ದು ಮಿಶ್ರಣ ಮಲ್ತದ ಒಂಚೂರು ಕೊರ್ಲಿ ಆ ವ್ಯಕ್ತಿಗೆ ಆ ಓಲಾಪುಣ ಆಯ ಓ ಪರ್ಪುನ ಅಭ್ಯಾಸ ಉಂಡು ಐಟು ಪಾಡ್ದು ಕೊರ್ಲಿ ಒಂದೇ ಪೊರ್ತು ಕೊರಂಡೆ ಅವು ಆಯಾಗ ಪಾಡಲು ನೆಕ್ಕಿದಲ್ಲ ಬೇತಲಗ ಮೂಜಿ ಪೊರ್ತುಂದಲ್ಲ ಮೂಜಿ ಪೊರ್ತುದಲ್ಲ ಹೊರನೆ ದೊರ್ತುಂಡತ್ತೆ ಹೊರನೆ ದೊರ್ತುಂಡಲ್ಲ ಉಂಡು ಒಟ್ಟು ಈ ಇಂದಟಿತ್ತಿನ ಪೂರ ಕೊರಡೆ ಅಂಡ ಒಂಜಿ ಒಂದೊಂದು ಯಾನು ಕೊರ್ಪೆ ಎಂಕದಾಗ ಕೊರ್ಪಾರು ಪಣವ ಕೊರ್ಪೆ ಪಣವ ಪಣವ ನಾವು ಮಾತ್ರ ಒಕೆಂಚಿರವು ಬೆತ್ತದಲ್ಲ ಅಜ್ಜ ಬೇತೆ ಬಂಗಾರು ಹೌದು ಬಂಗಾರದ ಇದೇ ಬಂಗಾರ ಕೊಡ್ತೀನಿ ಎಂಕುಲು ಕರ್ಬ ತುಂಡ್ರು ಸಂತ ಕೊರ್ಪ ಈಚ ರಾಶಿ ಈರ್ನ ಮಂತ್ರ ಏನು ಬಂಗಾರ ಬಂಗಾರ ಮಲ್ಪಲೆ ಅಲ್ಲ ಅಲ್ಲ ಮಂತ್ರವಾದಿಗೆ ಮಾಟ ಅಲ್ಪನರೈ ಅವಳು ಪನಿಯಪ್ಪೆರೆ ಸರಿ ಪನಿಯಪ್ಪೆ ಹಾ ಪನಿಯಪ್ಪೆ ಬನಿಯ ಪೈತೆ ತನಿಯ ಹಾ ನೇ ಪತನ್ಲೆ ಏರೆ ಒಂದು ಪೂರ ವ್ಯವಸ್ಥೆ ಭಾರತ ವ್ಯವಸ್ಥೆ ಬೊಕ್ಕ ಪೂರ ಆಯ್ ಬೊಕ್ಕ ಆಯ್ ಬೊಕ್ಕ ನಿಘಂಟ ಹಾಕೊಂಡು ಓಡಾಡ್ಚಿ ಮುರಾಣಿ ಒಂಜಿ ಪೊಂಜೋ ಬೈತು ಇಂಚನೆ ಬರ್ತದೆ ಅವು ದಾಯಗ ಬರ್ತೇನೆ ಪೊಂಜೋ ಬೈತು ಕಂಡನೆ ಕಂಡನೆ ವಿಚ್ಛೇದನ ಕೊರೋಡಿಗೆ ಐಕ್ ಇಂಚನೆ ಭಸ್ಮ ಬತ್ತೋದು ಕಂಡನಿಗೆ ಗಂಜಿಡು ಬಾರ್ದು ಕೊಡ್ತೇನೆ ಕಂಡನೆಲ್ಲ ಕೊಂದು ಹೋಯ್ನಿ ವಿಚ್ಛೇದನ ಇಜ್ಜಿದ ಆಲಜ್ಜಿ ಆಸ್ತಿ ಬದುಕು ಪೂರ ಆಸ್ತಿ ಬದುಕು ಪೂರ ಬುಡೈತಿ ದಾಲಜ್ಜಿ ಸರಿ ಆಯ್ನಡ ಬಕ್ಕ ಬಲೆ ಬಕ್ಕ ಸಾಮಸ್ಯ ಯಾನ್ ಬರ್ಯಾರ ಸುದ್ದಿ ಮುಟ್ಟಾವ ಬಕ್ಕ ಇರಬಲ್ಲಿ ಸರಿ ನಿನಗೆ ಏತ್ ಬೋರ್ಡ್ ಆತು ತಗೊಂಡು ಹೋಗಲಿ ಸರಿ ಅವ ಹೋಯ್ ಸರಿ ನಮಸ್ಕಾರ ಬರ್ಬಾ ಬರ್ಬಾ ಸರಿ ಸರಿಯಪ್ಪ ಇನಿತ ಬೇಲೆ ಮುಗಿಂಡು ಏನಂತೂರು ವಿಶ್ರಾಂತಿ ತೊಂದ್ರೆ ಏಪ ಬಿದಾಡ್ದೆ ಮರ ಸಾವು ಅಂದಿತ್ತೆ ನಮ್ಮ ಪೇರಡು ಬಾರ್ದು ಕೊಡ್ದು ಒಂತ ದಿನ ಒಂತ ದಿನ ಬಿಡಿಗೆ ಆದನೆ ತಿದ್ದಕನೆ ವಿಕಾರ ಅವನುಂಡು ಅಯ್ಯೋ ಫಂಡದ ಪ್ರಯೋಜನಜಿ ಇತ್ತಿನ ಅಂಗಿ ಗುಂಟು ಪೂರ ಅಂಚಿತ್ತೆತ್ತು ತಕೊಂಡುಂಡು ನಮಕ್ ಸರಿಯಾದ ಒಂದು ಸಂದರ್ಭ ಈ ಸಂದರ್ಭವನ್ನು ಸರಿಯಾದ ಉಪಯೋಗ ಮಲ್ತಂದು ರೋಗಿ ಬಯಸಿದ್ದು ಅಲ್ಲಿ ವೈದ್ಯ ಕೊಟ್ಟದ್ದು ಮಂತ್ರ ಭಸ್ಮ ತುಗ ದುರ್ಜಯ ಗಂಡನಗಾರ ಗುಲ್ಡುದಿಯರ್ ಬಾಳಗೆ ಗುಲ್ಡುದಿಯರ್ ಬಾಳಗೆ ಸತ್ಯರನ ಚಂಡಿಯಲ ಪಡೆದು ದುರ್ಜಯ ದೇಹ ಕುಕ್ಕೊಂದು ಮೇಟುಪುರ ಅಲ್ಪ ಅಲ್ಪ ಒಂಜಿ ಜಿರಿತಿದ್ದ ಗಾಯ ಅವನುಂಡು ಎಂಚಿನ ಅಂದ ಅರ್ಥ ಆಪುಜಿ ಏನಾದ್ರು ಪ್ರೀತಿ ಮಲ್ತು ಎನ್ನ ಕೈತಡೆ ಪಾರು ಬತ್ತೊಂದು ಇತ್ತರಗ್ಲು ಪೂರ ಏನದು ದೂರ ಅವನುಲ್ಲೇ ಬೇಲದಕ್ಲು ಸಮಿತ ಏನನ್ನು ತೂಂಡಾಂಡ ಅಧಿಕಾರ ಏನಡು ಉಂಡು ಬಂದು ಏನು ಮರತದು ಏನನ್ನು ಒಂಜಿ ಕುರ್ತೆಲ್ಲ ತೂಯಿಲೆಕ್ಕ ತೂಪೆ ದಾಯಿ ಕನ್ನಡಿದ ಮೋಣೆ ತೂಪೆ ವಿಕಾರವಾಯಿನ ಜನ ಸ್ಥಿತಿ ಆಂಡ ಏರು ದೂರ ಆಡಲ್ಲ ಹಾಲೊಂದು ದೂರ ಆಪ್ಯಾನ ಚಂದು ಅಂದ್ರು ಅಂದ್ರು ಹೋಲ್ಲ పేరు ಚಂದ್ರು ಒಂಚೂರು పేరు ಕಾಣ ಸಂಕು ಸಂಕು ಅದೇ ಈ ಸಂಬಂಧ ಬಾ ಈಗೆಲ್ಲ ಸತ್ಯ ಪುರ ಗೊತ್ತಾನೆ ಈ ఆయన ನೆಗ್ಗಿ ನೆಗ್ಗಿ ಅಂತ ಗೊತ್ತಾನೆ ಐದಕ್ಕೂ ನನ್ನ ದೆಂಗ వచ్చి ದೇವೇರು ಕೊಡ್ತೀನಿ ಪೂರಾ ಕೊಡಿಯರು ನನ್ನ ದೆಂಗ ಉಂಟಾಗ ಏನೇನು ಮೋಸ ಒಂದು ಉಲಯ ಮಾಡಲಿ ಅಣ್ಣ ಆಯನ ಪಟ್ಟಿನಿ ಬರೀದಿತ್ತ ಇದು ಬರ್ತೆ ಇದು ಬರ್ತೆ ಇದು ಬರ್ತೆ ಉಂಟು ನಾನು ಅಂಬಿ ಓಲು ಪೂರ ಬರೆದಿತ್ತೇನೆ ಬರೆದಿದ್ದೆ ಅಂದೆ ಅಂತ ಅವ ಅಪ್ಪಗನೇ ತಿಕ್ಕೊಂಡು ಈ ಜವನಾದಿಗೆ ಏನೇನು ಆಸಕ್ತಿಯ ನಂದಿನೆಟ್ಟು ಅವು ತಿಕ್ಕೊಂಡು ಆನಂದ್ ಅಪ್ಪ ಇಷ್ಟು ಧೈರ್ಯದಿಂದ ಎಲ್ಲ ಮುಂದೆ ನಿಂತಿದೆ. ಇಷ್ಟು ಧೈರ್ಯದಿಂದ ಎಲ್ಲ ಮುಂದೆ ನಿಂತಿದೆ. ಏನು ನಿಕ್ಕಲ್ಲ ತೆರಿಯೇ ಅಂದು ಕೂಡ ಏನು ನಿಕ್ಕಲ್ಲೊಂದು ತೆರಿಯೇ. ಸಂಕು ಇಂಚ ಸಂಕು ಇಂಚ ಇಂಚ ನಿಕ್ಕ ಎನ್ನೊಟ್ಟು ಮಾತ್ರ ಆತುಕಲ್ಪ. ಬೋಡು ಸಹವಾಸ ದೋಷ ಬೋಡು ಸಹವಾಸ ದೋಷ ಮಾತ್ರ. ನಿನ್ನೆ ಘಾಟ್ ಚೇಂಡ್ ಕೇಳಿದ ಅಕ್ಕು ಸಾಹೇಬ್ರವರೆಗೆ. ಮಾಗಿದೆ ಮೊಗಲೆ ತೋಜಿದಿ ಕತ್ತಲ ಕೊನ ಬಗೆಟೆ ಉಳ್ಳಲೆ ಕಾಂತಿಗೆ ಮದಿಮಿದ ದಿನನು ಇರುವುದು. ನಿನ್ನ ಅನ್ನೇ ಗುಣ ಸಂತೋಷದ ವಿಷಯ. ವೈದ್ಯರು ಹಣವನ್ನೆಲ್ಲ ದಿನೋಡು ದಿನ ದಿನೋಡು ದಿನ ಆರೋಗ್ಯ ಹೆಚ್ಚು ಇತ್ತೆ ಪಾತೆರ್ನಗ ಪಾತೆರುಡ್ದು ಪಾತೆರ್ಗು ಸಂಬಂಧ ತೋಜುಂಡು ಐದವರ ಗುಣ ಆಪೇಯ ಬಾರಿ ಬೇಗ ಅಂತ ಐತ ಬಗ್ಗೆ ಆಲೋಚನೆ ಮಾಡ್ಕೊಳತ್ತು. ಇತ್ತೆ ಮದುವೆದ ಬಂದ ಈ ಆನೆಯೇ ಪಂತ ಅಣ್ಣೆ ಸರಿ ಅಂಡ ಹುಷಾರ ಆಯನ ಆರೋಗ್ಯ ಸುಧಾರಣೆ ಆಡದಾಂಡ ಮದುವೆಗೆ ಯಾರು ಒಪ್ಪಿಗೆ ಕೊಡ್ತಾರೆ? ಎನ್ನ ಒಪ್ಪಿಗೆ ಉಂಟು, ನಿನ್ನ ಒಪ್ಪಿಗೆ ಉಂಟು. ನಿನ್ನ ಈ ತುಂಬೆ ತಯಾರಾದುಲ್ಲ. ಮುಹೂರ್ತ ಒಂಜಿವಂತ ಕಡಿಸಿನಲ್ಲ ಬೇಗನೆ ಬೇಗನೆ ಪಾಡು. ಯಾರ ಮಾತ ತಯಾರು ಮಾಡ್ತಂದ್ರೆ ಇಲ್ಲೇ ಪರಪ್ಪನ ಗುರುವಾರ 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 ಎಟ್ಟಾತ ಗುರುವಾರ ಎಲ್ಲ ಉಂಟು, 4 ದಿನ ಉಂಟು. ಗುರುವಾರ ಹೆಣ್ಮ ಗಡಿಗೆ ಸಪ್ತಮಿ ಬರ್ಪದ ಮುಹೂರ್ತಕ್ಕೂ ಆ ಒಂಜಿ ಎಡ್ಡೆ ಲಗ್ನ ಉಂಟು. ಒಂದು ಪಂತೀರು ಜೋತಿ ಐಕ್ ಮದುವೆ ಪೂರ ತಯಾರಾಕ ಆ ಜೋಯಿಸೇರಿ ಇರ್ನ ಮುಹೂರ್ತ ಬಣ್ಣ ಜೋಯಿಸೇರಿನ ಬಗ್ಗೆ ಅಂದಪ್ಪ ನಾನು ಐತ ಬಗ್ಗೆ ಅನುಮಾನ ತೊಂದರೆ ಇದ್ದ ಆ ಮಾಡಿ ವ್ಯವಸ್ಥೆ ಪೂರ ಬಂತು. ಏರಿಗು ಏರುಂಡು ಈ ಪುಲ್ಲ ಸಂಸಾರ, ಏರಿಗು ಏರುಂಡು ಈ ಪೊಲ್ಲು ಸಂಸಾರ, ನೀರ ಮೇಲಿದ ಗುಳ್ಳೆ ಸತ್ಯ ಪೂರ ಪ್ರಕಡೆ ಕುಷ್ಠ ರೋಗಿನ ಪಡವು ಚೂರು ಕೊಲ್ಲೆಯೇ ನೊಪ್ಪುನಿದ್ದೇ ಅಯ್ಯ. ದೇವರಿಗೆ ಕೈ ಮುಗಿಪುನ ಹೊರ್ತುಗು ದೇವರೇ ಕೈ ಮುಗೀಚಿ, ಹಿರಿಯಕ್ಲಿನ ಮಾನಿನ ಹೊರ್ತುಗು ಹಿರಿಯಕ್ಲಿನ ಮಾನಿಚಿ ಐತ ಫಲ ನಿತ್ಯ ಉಂಡೊಂದು ಅಧಿಕಾರ ಐಶ್ವರ್ಯ ಬದುಕು ಭಾಗ್ಯದ ಬಗ್ಗೆ ಚಿಂತನೆ ಮಲ್ತೆ ಮನುಷ್ಯತ್ವನ ಮರತಿರತೆ ಬಿಲೆ ಎಂಚಿನ ನಿಂಗೆ ಇತ್ತೆ ಗೊತ್ತು ಅವನು ಇಂಜಿನ ಬದುಕು ಬೋಡ ಆ ನಿಧಿ ದಿನಟ್ಟು ಅಲ್ಲ ಸೀರೆದ ಸೆರಗ ಕೈ ಕೊರ್ನಾಗ ಏನನ್ನು ನಾಯಿ ಬಂಡಲ್ ಆನಿ ಯಾನ ನಾಯಿ ಆಯ್ತು ಇನಿಯಾಯ ಯಾನ ನಾಯಿ ಇನಿ 10 ಜನತೆ ಇಲ್ಲ ಬಾಕಿಲು ಪೋದು ಅಯ್ಯ ದಾಲ ಕೊರ್ಲೆಂದು ಕೇಳಿನಾಗ ಇಲ್ಲ ಪಿದೈ ಬಂತೂದು ಥೋ ಆ ನಿನ್ನ ಮೋನೆ ಕಾಂಕ ತುಬ್ಬಿಯಂದು ಅಪಗ ಅಪಗಂದು ಶೃಂಗಾರ ಮಲ್ತದನೆ ಇಲ್ಲಿ ವ್ಯವಸ್ಥಿತ ಬಾರಿ ಇಲ್ಲಿ ದಾದನೋ ಗೌಜಿ ಗಮ್ಮ ತುಪ್ಪೊಡು ಅಪಗ ದಾದ ನಮ್ಮನ್ನು ಸಿಕ್ಕರೆ ಸಾಧ್ಯ ಉಂಟು. ಅಯ್ಯ ಅಯ್ಯ ಒಂಜಿ ಪುಂಡಿ ಗಂಜಿ ಕೊರ್ಲಿ ಬಡಾಬ್ರೆ ನಮಗ ಶಾಂತಿ ನ ಪಾಪ ಬಡವೇ ಏನೋ 우리 ಬಡವ ಪಾಚಿದ ಬಂದಿದೆ ಅರೆ ದಾದಾ ನನ್ ಕೊಂಡು ಕಡಪುಟ್ಟ ಮಗ ಇಂದೆ ಕುಷ್ಠ ರೋಗಿನ ತೂದು ಕಾಂತಿಗೆ ದಿಟ್ಟಿದೀಯಲೇ ದಿಷ್ಟಿದೀಯಲೇ ಚೋರ ದುರ್ಜಯ ಮುಟ್ಟ ಬಂದದ ಕಥೆಗೆ ನೋಡಿ ಗಟ್ಟಿ ಮನಸ್ಸಿಡಲ ದುರ್ಜಯ ಆ ಕಥೆದಾದ ದುರ್ಜಯ ಪಲ್ಲ ಇಂಚಿ ಗತಿಡುಲ್ಲ ಪಾಪೊಡು ಲೀಲಾ ದುರ್ಜಯ ಮದಿಗಿಲಿ ಪುಲ್ತಿರಿ ಅತಿಯಾದ ದೇವಿರಿ ಮಿತಿ ಮೀರಿ ಬಾಳ್ವೆದ ಗತಿದಾದ ಗಿನಿಲ ಕಥೆದಾದ ಕಥೆದಾದ ದುರ್ಜಯ ಪಲ್ಲ ಇಂಚಿ ಗತಿಡುಲ್ಲ ಪಾಪುಡು ಲೀಲ ಬಂಜಿ ಮುಟ್ಟದಿಂದರೆ ನೀರು ಬರಿಯರೆ ಒಂದು ಈರು ಏರು ಈ ಸ್ವರಲ್ಲ ನಾನು ಓಲಕ್ಕೆಂದೆ ಒಂದು ಅಪ್ಪೆ ಮುಂದಿನ ಮಾಮು ದುರ್ಜಯ ಯಾರು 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 ಕಾಂತಿ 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 ಈರೆಗಿಂಚಿನ ನಟ್ಟು ನಂತಿದ್ದ ಸ್ಥಿತಿ ಈ ಪರಿಸ್ಥಿತಿ ಈ ಸ್ಥಿತಿ ದಾಯಗುಲ್ಲರಿ ನೆನೆದಿದು ಕೊಡು ಬಾರಿ ದುರ್ಜಯ ಮನಸ್ಸು ಕರಗಿದೆ ಬೇರೆ ದುಯಿಲಿಡಿ ಪಣುವೆ ಪಾಪದ ಫಲನು ಚಂದ್ರಿಕೆ ತಿರುಪಯುಲು ತೆರಿಲ ಪಾಪದ ಫಲನು ಚಂದ್ರಿಕೆ ತಿರುಪಯುಲು ತೆರಿಲ ಆ ಏರು ಏರೇರು ವಾ ತಪ್ಪು ಮಲ್ತೀರ ಐಕ್ ಸರಿಯಾದ ಶಿಕ್ಷೆ ಹಿರಿಯಕಲು ಪುರ ಬಣ್ಣದಿತ್ತೀರ ನಾನು ಜನ್ಮಡು ತಿಕ್ಕೊಂಡು ಸುಳ್ಳು ಈ ಜನ್ಮಡು ತಿಕ್ಕೊಂಡು ಈ ಬಾಲದ ಬಿದ್ದು ಕಾವಲ ಕಣ್ಣು ಐಕ್ ಎನ್ನ ಮೋಣ ತುಯರ ಎನ್ನ ಸ್ಥಿತಿ ತುಯರ ಅಧಿಕಾರಕ್ಕೂ ಬೋರಾದ ಬಾಂಧವ್ಯಂದು ತುಯಿಜಿ ಬಂಧು ತುಯಿಜಿ ಕೆಲವರನ್ನು ವಿಷ ಬಾರದು ಕೆರಿಯೆ ಕೆಲವರನ್ನು ಪಿರಡದು ಕುತ್ತದು ಕೆರಿಯೆ ಅಧಿಕಾರ ಯಾಕ ಅಧಿಕಾರ ಈ ಚಿಂತೆ ಮಾತ್ರ ಇತ್ತೀನಿ ಆಂಡ ಹೋವುಲ ಶಾಶ್ವತ ಬದುಕಡ ಎಡ್ಡೆಂದ್ರೆ ಓವು ಮಲ್ಪೇರ ಅವು ಮಾತ್ರ ಆಯನ ಜೀವನದ ಕಡೆಮುಟ್ಟ ಸೈತಿನ ಆಯನ ನೆನಪು ದಿಪ್ಪೇರಿ ಏತೋ ಜನಗಳು ಸೈತಿರ್ದ ಅಣ್ಣ ಆಯ ಸೈತಿನ ಸೈತಿ ನೆಲಕ್ಕಾಯ ಹಾಕ್ಬೇಕು ಗೊತ್ತಿದ್ದ ಆಯಾ ಊರಿಗೆ ದುನ್ನ ಅವೇ ಎಡ್ಡದನ ಬೇಲೆ ಮಲ್ತದಾಯಿ ಸೈತದನ್ನು ಪತ್ತು ಬಾಯಿ ದೇವರ ಕಡೆ ನರವನನ್ನು ದೇವರು ಕೊಡೋಲ್ಲಂತ ಅದು ಕಣನೀರು ಪಾಡುವೇರು ಅಕ್ಲಿ ಕಣನೀರು ಪಾಡ್ನತ್ತಿ ಅಕ್ಲಿ ಅಕ್ಲ ಆ ಉಪಕಾರ ಮಲ್ತರ ಜನಟ ನಟ್ಟೊನ್ನು ಅಯ್ಯ ಈರೆಲ್ಲ ಕಣ್ಣಗಳು 10 ಜನ ಪುಟ್ಟಾಡೋದು ಬಾಲ ಮಾಮು ನಿತ್ಯ ತಪ್ಪು ಮಲ್ತೆಮ್ಮ ಪ್ರಾಯಡು ಎಲ್ಲಿ ಹನುಪ್ಪು ದಾದನ ಒಂದು ವಿಷಯಗಳಿಗೆ ಕಾಮದ ಕಣ್ಣದ ಎದುರುಡು ಮನುಷ್ಯತ್ವನ ಬಲಪಡ ಪಾಪ ಮಲ್ತರಂಡಲ್ಲ ಪಾಪ ಪ್ರಜ್ಞೆ ಇರಿಗುಂಡಂತೆ ಅಲ್ಲಿ ಯಾವು ಯಾರು ಅಂಡ ಈ ಸ್ಥಿತಿ ದಾಯಿ ಬಂತಿದ್ದೀರೇಗೆ ಚಂದ್ರಿಕೆ ಅಂತ ಪಡ್ಪಣೆ ನಂಬಿ ಆಳಿನ ಜೀವನದ ಕಡೆಮುತ್ತದ ಸಂಗಾತಿಯಿಂದ ತೆರೆಯೊಂಡೆ ಸಂಕು ಪಡ್ಪಣೆ ವಿಶ್ವಾಸದ ವ್ಯಕ್ತಿಯಿಂದ ಅರ್ಥ ಬಲ್ತೊಂಡೆ ಆ ಈ ವಿಶ್ವಾಸ ದ್ರೋಹಿಯಿಂದ ಅರ್ಥ ತೆರೆಯಲಿ ಅಕ್ಲಿ ಇರುವೆರಡು ದಾತ್ರ ಎನ್ನ ಈ ಸ್ಥಿತಿ ಬರ್ತದೆ ಅಣ್ಣ ಯಾರು ತಪ್ಪು ಮಲ್ತೆ ಅಂದ ಯಾರು ತಪ್ಪು ಮಲ್ತೆ ಆಂಡ ದೇವರ ಮೆಚ್ಚದ ಈ ತಪ್ಪು ಮಲ್ತೆ ದಾದವು ಧರ್ಮಾತ್ಮೆ ಆದ ಆಡಳಿತ ಬಲ್ತದೆ ನಿಕ್ತರೆ ನಿಖಿಲ ಅಂಬೇರು ನಿಖಿಲ ಜೊತೆ ನಿಖಿಲ ಅಂಬೇರು ಕೋಡೆಗೆ ಆ ಸೂಳೆ ಚಂದ್ರಿಕೆರು ಕೊಡದು ಜೆಪ್ಪಡ ಪೂರ್ಣ ಜನಕಲು ಪೂರ ನಿಖಿಲ ಅಂಬೇರು ಸಹಿತ ಬೆಟ್ಟಿಗೆ ಪಡ ನಿಕ್ರೆಚ್ಚಿನ ಗೊತ್ತದ ಆ ಪರಬಗಲು ದರ ಪೊಟ್ಟು ಐಕೆ ಕಾರಣ ಯಾನಿಯ ಎರರು ಎರರು ಮಂದಿಪುಲೆ ನಿಖಿಲ್ ಇರುವಲ್ಲ ಎರರು ಮಂದಿಪು ಶರಣನನ್ನು ಮರಣದಲ್ಲಿ ಕಾಣು ಸಯ್ಯರ ತಯಾರಾಯಿನ ನರಮಾನಿ ಯಾಪಲ ಸುಳ್ಳು ಪಾತಿರುಜಿ ಸತ್ಯನೇ ಪಂತಿರು ಒಂಜಿ ಚೂರು ದೆತ್ತೊಂಡ ಆಯನ ಬಂಜಿಡಿತ್ರ ಸತ್ಯ ಪೂರ ಪಿದೈ ಬರ್ತದೆ ಇಂಬಿಯ ಜೀವಮಾನಡು ದೆತ್ತೊಂಡವೇ ಈ ರೂಪಗಾದು ಸೈಪಿ ಕಾಲಗು ಪಂಡಿ ಪಾತಿರ ಪೂರಲ ಸತ್ಯನು ನಿಜೋನಿ ಅಂಚಾಂಡ ನೆಕ್ ಪೂರ ಅಲ್ಲೆದ ಮುಳ್ಳಾದು ವಿಷ ಬೀಜಾದು ಆಯೆ ಸಂಕು ಆಯನ ಮೂಜಿ ಕುಕ್ಕುದಾತು ಉದ್ದೋಪುಡೆ ಮೂಜಿ ಕಾಸುನೆ ಆಯನ ತರಗಡ್ಪುಡ ಆಯನ ಅಕ್ಕ ಮಹಾರಾಣಿ ಅಲೆ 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 ಅಲೆಗಂಜಿ ಪ್ರಾಯ ಮೋರಣಿಗೆ ಮಹಾರಾಣಿ ಮಂತ್ರಿ ನಾನು ಮಂತ್ರಿ ಆತ ಈತು ಬಂಗವತ್ತು ಕೋಟಿ ಕಾಲಿಂಜಿ. ಏನೇನು ಇಲ್ಲ ತೂಬರ್ರೆ ಬಂದದು ಐತ ಪಾಪಡು ಪೂರ ಯಾನೇ ತರಟು ಯಾನು ಬಂದ ವೈದ್ಯನ ಏ ಪಾಪ ಇದೆ ಅಂಚಾದ ಯಾನು ಮಂತ್ರಿ ಆತ ನರಮಾನಿಗೆ ಮಾತ್ರ ಆಸೆ ಕೂಡ ಆ ಜಾಗ ಕುಳ್ಳೋಡು ಮಾಡುದು ಈ ಕುಲ್ಲಿ ಆತ ನಾನು ಹೆಂಗು ಕುಳ್ಳೋಡು ಮಾಡ್ತೀನಿ ಆಸೆ ಅಂಚಾದ ಹೆಂಗ ಆ ಜಾಗ ಕುಡಿದು ಈ ಮೂಲದ ತೀರ್ತು ಈ ಕೊರೋನೆ ಏರೆಗ್ ಹೆಂಗು ಏರೆಗ್ ಯಾನು ಮರ್ಲು ಬತ್ತೋಡು ಆಗ ಕೊರೋನಿಯ ಇತ್ತವೆ ಪೀಠ ಕಡೆ ಬರ್ತದ ಕಲೆನೆ ಏರು ಏರು ಕೊರೋನೆ ಕೊರ್ಪುಜಿಯ ಕೊರೋನೆ ಅಕ್ಕ ಕೊರ್ಪುಜಿಯ ಅದ ಸಂಕು ಅಕ್ಕ ಕೊರೋಡು ಕೊರ್ಪುಜಿಯಿಂದ ಈ ಕೋರಯನ್ನ ಯಾನಲ್ಲ ಬಿಸಾಲೇನ ಕೊರ್ಪುಜಿ ಬನ್ನಿಯಾನ ಈ ಕೋರಯನ್ನ ಯಾನ್ ಬಿಸಾಲೇನ ಜಾಗೃತ ಬಂದು ಕೊರೋಡಕ್ಕ ಕೊರ್ಪುಜಿ ಕೊರೋಡು ಕೊರೋಡು ನಿಕ್ಕಿಲ ಈತ ಬರವರ್ತನೆ ನಿಕ್ಕಿಲ ನಾನು ಎರಡು ನಿಕ್ಕು ಪೆದಂಪಾ ತಿಳಿಯೋಣ ನಾನು ಒಂದೇ ಬರ್ತದಲ್ಲ ನಿಕ್ಕ ಈ ಜಾಗ ನಿಕ್ಕಲ್ಲ ಇಲ್ಲ ಇಲ್ಲ ಕಡಪುಡ ದಾನ ಕೊರತೆ ಕಡಪುಡಲೇ ಉಂಟು ಅಂಚಾದ ನನ್ನ ಪೂರ ಇಂಚ ಎಡ್ಡೆ ವ್ಯವಸ್ಥೆ ಏಳು ಬಕ್ಕ ಮಹಾರಾಜ ಯಾನೆ ಏಳು ಕೇಳದು ಡಬ್ಬುಲ ಡಬ್ಬುಲ ಡಬ್ಬು ಡಬ್ಬು ಡಬ್ಬುಲ ಡಬ್ಬುಲ ಸೇರ್ತು ಅಂದು ದಾದವು ದಾದಾ ಏರಣ ಮತ್ತ ತೆತ್ತ ಸಿಂಹಾಸನೋಡು ಯಾರು ಕುಲ್ದೀನಿ ಎಂಜಿನವು ಸಿಂಹಾಸನ ಉಂಡವೆ ಏನೇ ಕುಲ್ಲುಂಡ ಮಸಾಲವು ಆಂಡೆ ಮಲ್ಲ ಕುಲ್ದಿಲ್ಲ ಅಂದತ್ತ ಅಂದಂದು ಮಂಗೆ ಕುಲ್ಲೆಕ್ಕ ನಾನೇ ಮಂಗೆ ಮಾತೆಲ್ಲ ತುಂಬ ಮಂಗೆ ಆದಿತ್ತಿನ ಕುಲೆ ಅವು ಏರಣ ಗೊತ್ತುಂಡ ಕೆಲವರು ಮಾತ್ರ ಒಂಚೂರು ತುಂಬ ಹತ್ತದ ಮಾನವರಾತೆ ನೀನಲ್ಲ ಹತ್ತು ಜನ ಹಾ ಅತ್ತೆ ಐತೆ ಕುಳ್ದತ್ತ ಒಂದು ನಿಕ್ಕಲ ಐಕಲ ಸಂಬಂಧದ ಯಾನು ರಾತ್ರಿ ಬಗೆಯಲ್ಲಿ ಭಂಗ ಬರ್ತದ್ದು ಎಲ್ಲ ಸ್ವಂತ ಸಂಪಾದನೆ ಉಳ್ಳದಿನ ಅವು ಎನ್ನಮ್ಮೇರ್ನ ಎನ್ನಮ್ಮೇರ್ನ ಅಂದೆ ಇದೆ ಯಾನು ಕುಳ್ದತ್ತ ಅಂದ ಅವು ಆಯನ ಅಮ್ಮೇರ್ನ ಇನ್ನಮ್ಮೇರಯ್ಯ ಯಾನು ಕುಳ್ದತ್ತ ಎರಡು ಬತ್ತಿಗೆ ನಿಕ್ಕುಲಿಯಾರ ಕಣ್ಣು ಪುಡಾದ್ರೆ ಎನ್ನ ಗುರ್ತಾಯ್ತದೆ ಕಣ್ಣು ಕುಳ್ದಿನಿ ಅಂತ ನಿನ್ನ ಪರಂಪರೆ ದೆಪ್ಪು ಪರಂಪರೆ ಜಾತಕ ವಿದಾಯ ಮಾಡು ಎನ್ನ ಚಂದುಗಿಡಿ ಎದುರು ಮಾಡಲಿಕ್ಕೆ ಮತ್ತು ನಿಗುಲಿ ಎದುರು ಈ ರಡ್ಡದ ಕೊಲ್ದೆ ಚಂದುಗಿಡಿಯ ಚಂದುಗಿಡಿ ಉಂಡ ರಡ್ಡ ಚಂದಗಿಡಿ ಅತ್ತಿ ಗಿಡಿ ಗಿಡಿ ಯಾನು ಕೆಂದ ಗಿಡಿ ಗೊತ್ತಾಡ ಎನ್ನ ದೃಷ್ಟಿ ಪೂರ್ಣ ಏತ ಪಾತ ಹೊಡಿತಿರಲ್ಲ ಯಾರು ಹೋಯ್ತು ಬಿತ್ತು ಮಾಡುವೆ ಓಡದ ತೆಡಿಲಿಗೆ ಇಣಿ ಬಿಟ್ಟಿದ ಲಾಂಬುದ ಜೋಕುಲ್ ನಿಕ್ಕುಲು ಎರಡು ಬಟ್ಟೆ ಮಾತಾಡುವೆ ನಿಕ್ಕಿ ಎಂಕಲ ನಡ್ಡಿ ಜನ ಹಾಕಣ ಎಂಚಾಡು ಗೊತ್ತಲ್ಲ ಎಂಚ ಜಾಲ್ದ ಕೊಡಿಟ್ಟಿತ್ತನ ಕೋರಾಯ್ದ ಮಿತ್ತ ತಾರಾಯಿ ಊರ್ಲ ಅತ್ತ ಅವು ಯಾನ್ ಯಾಪಲ ಹೊಂಟೆ ಇನಿ ಅಂತ ಜಾನ್ ತಿರ್ಗಾದ ಹೊಂಟೆ ನಿಕಲ ರಡ್ಡಿ ಜನಕ್ಕೆ ಒಂಜಿ ಬೆಟ್ಟ ಹಾಕಿಲ್ಲ ಹೊಸ ಜಾಲ ನಿಂತಿರು ಹೊಸ ಜಾಲಗು ಪೊಲಿ ಮಣ್ಣು ಹಾಕಿಲ್ಲ ಆಸೆ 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 ಪಟ್ಟದ ಮನೆ ಕುರಸೊಂದೇ ಹೋಗ್ಬಿಡೋಡು ಒಂಜಿ ಹಠ ಅನ್ನಲ್ಲ ಮುಗಿಪ್ಪ ಎತ್ತ ಒಂಜಿ ಅರ್ಥದ ಧರ್ಮಪುರದ ಧರ್ಮ ಸಿಂಹಾಸನ ಇತ್ತ ಸರಿಯಾತನು ಐಕ್ಕು ಮಡಿವಂತಿಗೆ ಬತ್ತನು ಸತ್ಯದ ಮಣ್ಣಡು ಧರ್ಮದ ತುಡರು ಪೊತ್ತಾವನಂಚಿನ ಕಾಲ ನಮಕ್ಕ ಬೈದುಂಡು ಒದಗದು ಬತ್ತನು ಅಂಚಾದು ಯುವರಾಜೆ ಆಯಿತರಂಚಿನ ಬಿಯೆ ರಾಮರಾಜೆ ನನದುಂಬುದ ಮಹಾರಾಜೆ ಮುಲ್ಪದ ಉತ್ತರಾಧಿಕಾರಿ ಕೈಯಾರ ಅನುಕೂಲ ಬಲಮ ಅರಸೊತ್ತಿಗೆ ನಿನ್ನ ಕೈ ಅರಸೊತ್ತಿಗೆ ತಿಕ್ಕಂಡು ಅಂದೆ ಎನ್ನ ತಂಗಡಿನ ಒಂಜಿ ಪುದೆ ಉಂಡತ್ತ ಮದಿ ಪುದೆ ಪುದೆ ಉಂಡವು ಮದುವೆದ ಕಾರ್ಯಕ್ರಮ ಎಂಚಿನನ್ನೇ ಅಧರ್ಮದ ತಾಂಡವನ್ನೆಲ್ಲ ಕಡೆಕಾನದ ಧರ್ಮನೇ ಒಲಿಪುಂಡು ಬಂಡ್ಪುಣೆ ನಿಕ್ಕಲೆಂತೂನಗ ಒಂಜಿ ಗೊತ್ತಾಗು ಏಪಲ ಈ ಪ್ರಪಂಚಡು ಧರ್ಮನೇ ಒಡಿಪುಣೆ ಐಕೆ ಬಂತಿನ ಕೆಲವು ವಾಕ್ಯ ನಿಂಚಿನ ಸಂಗೀ ಸತ್ಯದ ಮಣ್ಣು ಧರ್ಮದ ತುಡರು ತುಡರು ಅಂತ ಅದು ಆ ಧರ್ಮದ ತುಡರು ಉರಿಯೋಡನಾಗ ಒಂಜಿ ಮದುವೆ ಆವಡು ಈ ಲೋಕವು ಮಂಗಳ ಧರ್ಮದ ಮಣ್ಣೆ ಸತ್ಯದ ತುಡರೆ ಸತ್ಯದ ಮಣ್ಣೆ ಧರ್ಮದ ತುಡರೆ ವರ್ಮನ ಬೆಳಗಡೆ ಧರ್ಮಕ್ಕೆ ಬೆಳ್ಪುಗೆ ಸತ್ಯಕ್ಕೆ ಗೆಲ್ಪುಗೆ ಧರ್ಮಕ್ಕೆ ಜಯ ಜಯ ಸತ್ಯಕ್ಕೆ ಜಯ ಜಯ ಧರ್ಮದ ಮಣ್ಣೆ ಸತ್ಯದ ತುಡರು ಸತ್ಯದ ತುಡರಿಗೆ ಮಣ್ಣೆ ಧರ್ಮದ ತುಡರು ಧರ್ಮದ ತುಡರು ಧರ್ಮದ ತುಡರೇ. ಮಂಗಳ ತ್ರಿಗುಣಾತ್ಮಕ ಶ್ರೀದೇವಿಗೆ ಮಂಗಳ ಭಕ್ತರ ಪೋಷಕಿಗೆ ಮಂಗಳ ಮಹಿಷಾಸುರಮರ್ದಿನಿಗೆ ಮಂಗಳ ಶ್ರೀ